ಬಾದು ಈ ಕಾರ್ಯಕ್ರಮದ ಸಿರಿ ಚಾವಡಿದ ರಡ್ಡನೆ ಎಸಲದ ಟ್ರೈಲರ್ನ ನಮ್ಮ ಇತ್ತೆ ಬಿಡುಗಡೆ ಮಲ್ಪ ಆ ಟ್ರೈಲರ್ನ ತೋಪಿನ ಮೂಲಕ ಬಾದು ಮಾತಾರಿತ ಬಿನ್ನಿರನ ಇದಕ್ಕೊನ್ನ ಕಾರ್ಯಕ್ರಮ ದುಂಬಾದು ಟ್ರೈಲರ್ Pentopottini. ಬಂದುಲೆ ಒಂದು ನಮ್ಮ ವಿದ್ಯಾರ್ಥಿಲೇ ಆಯ್ತು ಸ್ಕ್ರಿಪ್ಟ್ ಬರೆಯಿತು ನಟನೆ ಮಾಡ್ತದ್ದು ಅಕ್ಲೇ ಚಿತ್ರಣ ಮಾಡ್ತದ್ದು ಈ ಒಂಜಿ ವಿಶೇಷವಾಗಿ ನಂಚಿನ ಟ್ರೈಲರ್ ಅಂತವ್ಯ ಒಂದು ಅಕ್ಕಲ್ನ ವಿಶೇಷವಾಗಿ ನಂಚಿನ ಮುತಾಲಿ ಗಿಡ ಅಂಡ ದಯಪಂಡ ಎಂಕಲ್ನ ತುಳು ಸಂಸ್ಕೃತಿನು ಎಂಕಲ್ನ ಒಂದು ವಿಶೇಷವಾಗಿ ನಂಚಿನ ಕಾರ್ಯಕ್ರಮನು ಒಂದು ಎಡ್ಡೆ ರೀತಿಡು ತೋಜಾವಡು ಅವು ಒಂದು ಎಲ್ಲೆ ಮಟ್ಟಡ ಆಯರಬಲ್ಲಿ ಮಲ್ಲ ಮಟ್ಟಡು ತೋಜೋಡು ಅವು ಈ ಕಾಲೇಜಿದ ವಿದ್ಯಾರ್ಥಿಗಳಿಗೆ ಮಾತ್ರ ಆಯ್ತು ಪಿದೇದಕ್ಲೆಗಳ ತೆರೆಯೋಡು ನಮ್ಮ ಸಂಸ್ಕೃತಿ ನಮ್ಮ ಈ ಒಂಜಿ ಗೋಕರ್ಣನಾಥೇಶ್ವರ ಕಾಲೇಜು ಆ ರೀತಿಡು ತುಳು ಸಂಸ್ಕೃತಿನ ಪಾಲನೆ ಮಲ್ಪುಣು ಪನ್ಪಿನಂಚಿನ ವಿಷಯನ ಜೋಕ್ಲು ವಿಶೇಷವಾದ ತಯಾರು ಮಾಡ್ತೀರು ಅಂಚಾದ ಆ ಜೋಕ್ಲೆಗೆ ನಮ್ಮ ಕೈದ ಮೂಲಕ ಬಾತು ಬಾರಿ ಬೊರ್ಲುಡು ಆಕ್ಲೆಗೆ ಒಂಜಿ ಚಪ್ಪಾಲೆ ಕೊರ್ಕ ಆಕ್ಲೆ ಒಂಜಿ ಎಡ್ಡೆ ರೀತಿಡು ನನ್ನ ತುಂಬಗಲ ಆಕ್ಲೆ ಎಡ್ಡೆ ರೀತಿಡು ಬೆಳೆಯಡು ಪನಂದುಲ್ಲ ಅಂಚನೆ ಒಂಜಿ ವಿಷಾದವಾಯ ನಂಚಿನ ಸಂಗತಿ ಘನ ಕರ್ನಾಟಕ ಸರ್ಕಾರದ ಸಚಿವರಾಯನಂಚಿನ ಡಿ ಸುಧಾಕರ್ ಉಂಬೇರು ನಮ್ಮ ಮಾತೆರ್ನ ಬೋಡ್ದು ನಿಧನರಾತಿರು ಅಂಚಾದು ಉಂಬೇರ್ನ ಬೇತೆ ಬೇರೆ ಸಾಧನೆ ಬೇತೆ ಬೇರೆ ರೀತಿಯ ಮಟ್ಟದ 6 ಮಂತಿನಂಚಿನ ನಮ್ಮ ರಾಜ್ಯಗ ಬೋಡಾಯಿನಂಚಿನ ಬೇತೆ ಅದನ್ನೆಲ್ಲ ಮಲ್ಲ ರೀತಿಯ ಮಲ್ತಿದ್ದೀರು 6 ಪೋಯರು ಪಂಪಿನ ವಿಷಯನ ನಮಕ್ ಮಾತೆರೆಗಳ ವಿಶೇಷವಾಯಿನಂಚಿನ ದುಃಖ ಸರಿ ಆ ದುಃಖನು ಖಂಡಿತವಾದ ಅಕ್ಲನ ಇಲ್ಲಗ ಬರಿಸಾವಿನಂಚಿನ ಶಕ್ತಿ ಕೊರಡು ಅಂಚನೆ ಅಕ್ಲೆ ಮಾತೆರೆಗಳ ಎಡ್ಡೆ ರೀತಿ ನರದುಂಬದ ಜೀವನ ಎಡ್ಡಾವಡು ಪಂಪಿನ ಉದ್ದೇಶವಾದ ಆಯ್ತೊಟ್ಟೊಟ್ಟಿಗೆ ನಮ್ಮ ಮಾತೆರ್ಲ 1 ನಿಮಿಷದ ಕಾಲ ಮೌನ ಪ್ರಾರ್ಥನೆ ಮಾರಪಿನ ಮೂಲಕವಾದ ಆರೆಗೊಂಜಿ ಸಂತಾಪ ಸೂಚಿಸವಡು ಪಂಪಿನ ಕೆನ್ನೋದಿಲ್ಲ 1 ನಿಮಿಷದ ಮೌನ ಪ್ರಾರ್ಥನೆ.
ಸೋಲ್ಬೇಲು ತುಳುವ ಜನಕುಲು ತುಳುವ ಪೆಲಕಾಯಿದ ಲೆಕ್ಕ ಮೆತ್ತನೆ ಮನಸ್ಸುದಕುಲು ಆದಿಕಾಲೋರ್ದು ಬೆನ್ನಿ ಸಾಗೋಲಿ ಆರಾಧನೆ ಜನಪನ ಕುಣಿತಲು ಪ್ರಕೃತಿಯೇ ಉಸಿಲಾದ ನಂಬಿಕೆನ ತರ್ಕದ ಪತೊಂದು ಬದುಕದ ಬತ್ತಿನಕಲು ನಮ್ಮ ತುಳುವೇರು ಬತ್ತಿ ಬೆನ್ನಿರಿಗೂ ಬೆಲ್ಲದೊಟ್ಟಿಗೆ ಹಸರು ಕೊರ್ಪುನ ಪುಣ್ಯದ ನೆಲನೆ ನಮ್ಮ ತುಳುನಾಡು ತುಳುನಾಡುದ ಪೊರ್ಲು ಎಂಚ ಉಂಡಾಂಡು ಪಂದಕೇಂಡ ಇಂಚ ಮೈ ಇರ್ಮೆನ ಮಲ್ತು ಪನೊಲಿ ದೈವಗೊಂಚಿ ನಿಲೆ ಕೊರ್ದು ಕಾಟು ಕಲ್ಲಡು ಸುಗಿಪುವ ದೇವರಿಗೊಂಚಿ ಗುಡಿ ಕಟ್ಟದು ಬಲಿ ಸೇವೆ ಕೊರ್ಪ ದೈವಗೊಂಚಿ ಬೀರ ಕಟ್ಟಡೊಂಚಿ ಸಂಧಿ ಕಂಡಡೊಂಚಿ ಓ ಬೇಲೆ ಕೆಸರ್ದ ಕಂಡಗೊಂಚಿ ಕಂಬುಲ ರಟ್ಟೆದ ಬಲಕ ತಂಜನ ಗಂಜಿ ಪರಶುರಾಮನ ಕುಡಲಿ ಪೆಟ್ಟದ ಪುಣ್ಯದ ನಾಡಿಗೆ ಪಚ್ಚೆ ಸಿರಿಟನ್ನಾಗ ನಡೆದ ಸರ್ಪ ಚಿಡಿತ ಪಂಚವರ್ಣದ ಪಂಚೋಡಿ ಮಣ್ಣದ ಕಮ್ಮಿನದ ನಾಡಿಗೆ ನಮ್ಮ ತುಳುನಾಡು. ಬಂಧುಲೆ ತುಳು ಸಾಹಿತ್ಯ ತುಳು ಇತಿಹಾಸ ಬೊಕ್ಕ ಸಂಸ್ಕೃತಿ ಅವಲೋಕನ ಬೊಕ್ಕ ವಿಚಾರಗೋಷ್ಠಿ ಸಿರಿಚಾವಡಿ ಎಸ್ಎಲ್ ರಡ್ ಪ್ರಾರಂಭ ಮನ್ಪರುಲ್ಲ ಬತ್ತಿನಂಚಿನ ಬೆನ್ನಿರಿನ ನಮ್ಮ ಕಾಲೇಜಿದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಜಯಪ್ರಕಾಶ್ ಮಿತ್ತದ ಚಾವಡಿಗೂ ಲೆತನ್ಬೋದು ಆಸನಡು ಆಸಿನ ಮಲ್ಪೋಡು ಒಂದು ಕೇನಂದುಲ್ಲ ಲೇಸುದ ಉದಿಪನ ಮಲ್ಪರುಲ್ಲೆರು ಶ್ರೀ ತಾರನಾಥ ಗಟ್ಟಿ ಕಾಪಿಗಾಡು ಅಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಗುರುಕಾರ್ಮ ವಹಿಸೊಂದುಲ್ಲೆರು ಶ್ರೀ ವಸಂತ ಕಾರಂದೂರು ಸಂಚಾಲಕರು ಶ್ರೀ ಗೋಕರ್ಣಾಥೇಶ್ವರ ಶಿಕ್ಷಣ ಸಂಸ್ಥೆಲು ಗೇನದ ಮದಿಪು ಕೊರ್ರೊಲ್ಲೆರು ಶ್ರೀ ಅರವಿಂದ ಚೊಕ್ಕಾಡಿ ಲೇಖಕರು ಅಧ್ಯಾಪಕರು ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆ ಮುಂಡಾಜೆ ಮಲ್ಲ ಬೆನ್ನೆರಾದು ನಮ್ಮೊಟ್ಟುಗುಲ್ಲೆರು ಶ್ರೀ ಪದ್ಮರಾಜ್ ಆರ್ ಪೂಜಾರಿ ಕೋಶಾಧಿಕಾರಿ ಶ್ರೀ ಗೋಕರ್ಣಾಥೇಶ್ವರ ಕ್ಷೇತ್ರ ಕುದ್ರೋಳಿ ಅಂಚನೆ ಡಾಕ್ಟರ್ ತುಕಾರಾಮ ಪೂಜಾರಿ ಅಧ್ಯಕ್ಷರು ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಅಂಚನೆ ಗೌರವ ಉಪಸ್ಥಿತಿಯಾದ ನಮ್ಮೊಟ್ಟುಗುಲ್ಲೆರು ಡಾಕ್ಟರ್ ಬಿಜಿ ಸುವರ್ಣ ಉಪಾಧ್ಯಕ್ಷರು ಶ್ರೀ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘ ರಿಜಿಸ್ಟ್ರಾರ್ ಶ್ರೀ ಶೇಖರ ಪೂಜಾರಿ ಉಪಾಧ್ಯಕ್ಷರು ಶ್ರೀ ವೆಂಕಟೇಶ್ವರ ಶಿವಭಕ್ತಿ ಯೋಗ ಸಂಘ ರಿಜಿಸ್ಟ್ರಾರ್ ಶ್ರೀ ಚಂದನ್ ದಾಸ್ ಕಾಂಟ್ರಾಕ್ಟರ್ ಹಿರಿಯ ವಿದ್ಯಾರ್ಥಿ ಬೊಕ್ಕ ಕಾಲೇಜಿದ ಆಡಳಿತ ಮಂಡಳಿದ ಸದಸ್ಯರು ಅಂಚನೆ ರಿಜಿಸ್ಟ್ರಾರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪೂರ್ಣಿಮಾ ಮೇಡಮ್ ಉಲ್ಲೆರು ಪಾಂಗಳ ಬಾಬು ಕೊರಗ ಸದಸ್ಯರು ಸಂಚಾಲಕರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಮ್ಮೊಟ್ಟುಗುಲ್ಲೆರು ನಾಗೇಶ್ ಕರ್ಕೆರ ಆಡಳಿತಾಧಿಕಾರಿ ಅಂಚನೆ ಎಸ್ ಜಯ ವಿಕ್ರಮ್ ಅಧ್ಯಕ್ಷರು ಶಿವಭಕ್ತಿ ವೇಗ ಯೋಗ ಸಂಘ ರಿಜಿಸ್ಟ್ರಾರ್ ಅಂಚನೆ ಡಾಕ್ಟರ್ ಯತೀನ್ ಎಸ್ ಸಂಚಾಲಕರು ರಘು ರಾಜ್ ಕದ್ರಿ ಪ್ರಾಂಶುಪಾಲರು ಪದವಿ ಪೂರ್ವ ವಿಭಾಗ ಡಾಕ್ಟರ್ ಜಯಪ್ರಕಾಶ್ ಪ್ರಾಂಶುಪಾಲರು ಪದವಿ ವಿಭಾಗ ಮುಕ್ಳು ಮಾತಿರಲ್ಲ ಮೆತ್ತದ ವೇದಿಕೆ ಒಂದು ಮುಕ್ಳಿನ ಮಾತಿರಲ್ಲ ಕಾಡ ಪುರ್ಪಲ ತೋಡ ನೀರೆಲ್ಲ ಪತಿದು ಸುಗಿತಿನಲ್ಪ ಯಾನುಲ್ಲೆ ಪರತ ನಿಗಿಪಡೆ ಪೊಸತು ತೋಡಡೆ ಪಿಂಗಾರದ ಪುರ್ಪದ ಎಸಲು ಅಡ್ಕದ ಪೂ ಪುರ್ಪ ಗಿಂಡದ ನೀರು ಉಡಲ್ದ ಭಕ್ತಿ ಮುಂಡದ ಕರಿಗಂಧ ಓರಿತು ಕಾಪುನ ಸತ್ಯದ ಅಭಯನು ನಮ್ಮ ಏಪಲ ಮದಪುಲೆ ಕೈಜಿ ಎಂಕ್ಲೆ ಉಸುಲುದ ಎರ್ಕೆಡ್ಲ ದೈವ ದೇವೆರೆನ ಕಾಪುಂಡು ಇತ್ತೆ ಸುರುಕಾದ ದೇವೆರೆನ ಸುಗಿಪು. ಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ ಅಂಚಿತ್ತಿ ಬಾಲೆನು ತುಂಬುದಾರತಿ ಅಂಚಿತ್ತಿ ಬಾಲೆನು ತುಂಬುದಾರತಿ ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ ಎಂಚಿತಿ ಮಗನು ಪಡೆಯಲು ಪಾರ್ವತಿ ನರಮನಿ ಕಾಯುಗು ಆನೆದ ಮೋನೆಗೆ ಗುರಿಕೆದ ಬಂಜಿಗು ಮರಿತ ಕಟ್ಟುಗೆ ನರಮನಿ ಕಾಯುಗು ಆನೆದ ಮೋನೆಗೆ ಗುರಿಕೆದ ಬಂಜಿಗು ಮರಿತ ಕಟ್ಟುಗೆ ಮಿನುಕುನ ಕಿನ್ಯ ಪಿಲಿ ಪಿಲಿ ಕಣ್ಣುಗೆ ಮಿನುಕುನ ಕಿನ್ಯ ಪಿಲಿ ಪಿಲಿ ಕಣ್ಣುಗೆ ತಡುಪೆದ ಲೆಕ್ಕಂದ
ಪಡೆಯಲು ಪಾರ್ವತಿ ಎಂಚಿತಿ ಮಗನು ಪಡೆಯಲು ಪಾರ್ವತಿ ಅಂಚಿತಿ ಬಾಲೆನು ತುಂಬುದಾರತಿ ಅಂಚಿತಿ ಬಾಲೆಗು ತುಂಬುದಾರತಿ ಎಂಚಿತಿ ಮಗನು ಪಡೆಯಲು ಪಾರ್ವತಿ ಎಂಚಿತಿ ಮಗನು ಪಡೆಯಲು ಪಾರ್ವತಿ ಇತ್ತೆ ಎಂಕಲ್ನ ಕಾಲೇಜದ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಜಯಪ್ರಕಾಶ್ ಸರ್ ಬೈದಿನ ಮಾತ ಬಿನ್ನೆರೇನು ಮೋಕೆಡ ಎತ್ಕೊಂಡೋಡು ಪಂದು ಭಿನ್ನೈತೊಂದುಲ್ಲೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಕ್ಕ ಶ್ರೀ ಗೋಕರ್ಣನಾಥೇಶ್ವರ ಕಾಲೇಜ್ ಕುಡ್ಲ ಇಂದೆತ ಸಹಭಾಗಿತ್ವಡ್ ಈ ಒಂಜಿ ಸಿರಿಚಾವಡಿ ಪನ್ಪುನ ಒಂಜಿ ತುಳು ಇತಿಹಾಸ ಬೊಕ್ಕ ಸಂಸ್ಕೃತಿ ಅವಲೋಕನ ಬೊಕ್ಕ ವಿಚಾರಗೋಷ್ಠಿನ ಎಂಕುಲು ಈ ಕಾಲೇಜ್ ನಮ್ಮ ಮಲ್ತೊಂದುಲ್ಲ. ಈ ಪ್ರಯುಕ್ತವಾದ ನಮ್ಮಲ್ಲಿ ಮಸ್ತ್ ಬಿದ್ದೇರು ನಮ್ಮ ಸೇರ್ದೇರೆ ಈ ಒಂಜಿ ಉದೀಪನದ ಲೇಸಿಗೆ ಶ್ರೀ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಅಧ್ಯಕ್ಷರು ತುಳು ಸಾಹಿತ್ಯ ಅಕಾಡೆಮಿ ಮೇರೆ ನಮ್ಮೊಟ್ಟಿಗೊಲ್ಲೆರೆ ಮೇರೆಗೆ ಎಂಕುಲು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡಿಲ್ಲ. ಒಂಬೇರೆಗೂ ಸಂದೀಪ್ ಕಾರ್ವಿ ಬೇರೆ ತುಳುದ ಮನಾದಿಗೆ ಮಲ್ಪಡುವುದು ಕೆನ್ನೊಂದುಲ್ಲ. ಅಂಚನೆ ಈ ಲೇಸದ ಮಲ್ಲ ಬಿನ್ನೇರಾದ ಶ್ರೀ ಪದ್ಮರಾಜ್ ಆರ್ ಪೂಜಾರಿ ಕೋಶಾಧಿಕಾರಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿ ಮೇರ್ಲ ನಮ್ಮೊಟ್ಟಿಗೊಲ್ಲೆರೆ ಮೇರೆಗ್ಲ ನಮ್ಮ ಪ್ರೀತಿಪೂರ್ವಕವಾದ ಎತ್ಕೊಂಡೊಂದುಲ್ಲ. ಒಂಬೇರೆಗೂ ಕ್ಯಾಪ್ಟನ್ ಪ್ರವೀಣ್ ಬೇರೆ ತುಳುನಾಡದ ಮನಾದಿಗೆ ಮಲ್ಪಡು ಪನ್ನೊಂದು ಕೆನ್ನೊಂದುಲ್ಲ. ದುಂಬಾದ ಬಜ್ಜಿರೆ ಬಜ್ಜಾಯಿ ಅಂಚನೆ ಸಾಲದ ಅಂಚನೆ ಇದು ಏಪಲ ನೆನಪಿಪ್ಪಡು ಬಂದಿನ ಉದ್ದೇಶವಾದ ಸ್ಮರಣಿಕೆ. ಅಂಚನೆ ಈ ಒಂಜಿ ಲೇಸದ ಮಲ್ಲ ಬಿನ್ನೇರಾದ ಎಂಕ್ಲೆಗ್ ಸ್ಫೂರ್ತಿ ಆಯ್ನಂಚಿನಾರು ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲು ಅಧ್ಯಕ್ಷರು ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಮೇರೆಗ್ಲ ಪ್ರೀತಿಡ್ ಎಂಕುಲು ಎದ್ಕೊಂದೊಂದುಲ್ಲ. ಮೇರೆಗೂ ಉಮೇಶ್ ಹೆಗ್ಡೆ ಮೇರೆ ಬತ್ತದ ತುಳುನಾಡದ ಮನಾದಿಗೆ ಮಲ್ಪಡು ಪನ್ನೊಂದು ಕೆನ್ನೊಂದುಲ್ಲ. ಅಂಚನೆ ಈ ಲೇಸ್ಗೆ ಗೇನದ ಮುರಿಪುನು ಪನ್ಪುನಾರು ಶ್ರೀ ಅರವಿಂದ ಚೊಕ್ಕಾಡಿ ಲೇಖಕರು ಅಧ್ಯಾಪಕರು ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆ ಮುಂಡಾಜು ಮೇರೆಗ್ಲ ನಮ್ಮ ಪ್ರೀತಿಪೂರ್ವಕವಾದ ಎದ್ಕೊಂದೊಂದುಲ್ಲ. ಬೇರೆಗೂ ಬಾಲಚಂದ್ರ ಸಾರ್ ಬೇರೆ ಬತ್ತದ ತುಳುನಾಡದ ಮಾನದಿಗೆ ಮಲ್ಪಡುವುದು ಏನೊಂದಿಲ್ಲ. ಅಂಚನೆ ಈ ಲೇಸದ ಗುರುಕಾರ್ಮೇರಾಯನ ಶ್ರೀ ವಸಂತ ಕಾರಂದೂರು ಸಂಚಾಲಕರು ಶ್ರೀ ಗೋಕರ್ಣನಾಥೇಶ್ವರ ಶಿಕ್ಷಣ ಸಂಸ್ಥೆಲು ಮೇರೆಗ್ಲ ಪ್ರೀತಿಪೂರ್ವಕವಾದ ನಮ್ಮ ಎತ್ಕೊಂದೊಂದುಲ್ಲ. ಬೇರೆಗೂ ಲಾವಣ್ಯ ಮೇರೆ ಬತ್ತದು ತುಳುನಾಡದ ಮಾನಾದಿಗೆ ಮಲ್ಪಡುವುದು ಏನೊಂದಿಲ್ಲ.
ಶ್ರೀ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘದ ಉಪಾಧ್ಯಕ್ಷರಾಯನ ಡಾಕ್ಟರ್ ಬಿ ಜಿ ಸುವರ್ಣ ನಮ್ಮೊಟ್ಟಿಗೆ ನಮ್ಮನ್ನು ಪೊಲ್ಲೇರು ಅದೆಲ್ಲ ಪ್ರೀತಿಪೂರ್ವಕವಾದ ಎಂಕುಲು ಎತ್ಕೊಂಡೊಂದಿಲ್ಲ. ಮೇರೆಗೂ ಸುಜಾತ ಬನ್ಪಿನಾರು ತುಳುನಾಡದ ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ. ಶ್ರೀ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘದ ಉಪಾಧ್ಯಕ್ಷರಾದ ಆಯ್ನ ಶ್ರೀ ಶೇಖರ್ ಪೂಜಾರ್ಲು ಉಲ್ಲೇರು ಅದೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಹೊಂದಲ್ಲ. ಮೇರೆಗೂ ರೇಖಾ ಬನ್ಪಿನಾರು ತುಳುನಾಡದ ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ. ಹಿರಿಯ ವಿದ್ಯಾರ್ಥಿ ಬೊಕ್ಕ ಕಾಲೇಜ್ ಆಡಳಿತ ಮಂಡಳದ ಸದಸ್ಯರಾಯನ ಶ್ರೀ ಚಂದನ್ ದಾಸ್ ನಮ್ಮೊಟ್ಟಿಗಲ್ಲೇರೆ ಅರೆಗ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಎತ್ಕೊಂಡು ಹೊಂದಲ್ಲ. ಮೇರೆಗೂ ಮಿಸ್ಟರ್ ಆನಂದ್ ಮೇರೆ ತುಳುನಾಡದ ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯನ ಪಾಂಗಳ ಬಾಬು ಕೊರಗ ಮೇರ್ಲ ನಮ್ಮೊಟ್ಟಿಗಲ್ಲೇರೆ ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎತ್ಕೊಂಡು ಹೊಂದಲ್ಲ. ಮೇರೆಗೂ ವಿಠಾಲು ಮೇರೆ ತುಳುನಾಡದ ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ. ಪದವಿ ಪೂರ್ವ ವಿಭಾಗದ ಪ್ರಾಂಶುಪಾಲರಾಯನ ಶ್ರೀ ರಘುರಾಜ್ ಕದ್ರಿಲ ನಮ್ಮ ಮೂಲಲ್ಲೇರು ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎತ್ಕೊಂಡು ಹೊಂದಲ್ಲ. ಮೇರೆಗೂ ಸುಧಾ ಬನ್ಪಿನಾರು ತುಳುನಾಡದ ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ. ಅಂಚನೆ ಕಾಲೇಜ್ದ ಆಡಳಿತಾಧಿಕಾರಿ ಆಯ್ನ ಶ್ರೀ ನಾಗೇಶ್ ಕರ್ಕೇರೆ ನಮ್ಮೊಟ್ಟಿಗಲ್ಲೇರು ಅರೆಗ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಹೊಂದಿಲ್ಲ. ಮೇರೆಗೂ ವಸಂತ ಮೇರು ಬತ್ತದ ತುಳುನಾಡದ ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಚಿದಂಬರ್ ಬೈಕಂಪಾಡಿ ನಮ್ಮೊಟ್ಟಿಗಲ್ಲೇರು ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎತ್ಕೊಂಡು ಹೊಂದಿಲ್ಲ. ಮೇರೆಗೂ ಸುಪ್ರಭಾ ಮೇಡಮ್ ಮೇರೆ ಬತ್ತದು ತುಳುನಾಡದ ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ. ನಮ್ಮ ಕಾಲೇಜಿನ ಹಿರಿಯ ಉಪನ್ಯಾಸಕಿ ಆದ ಪ್ರಾಂಶುಪಾಲರಾದ ಕಾರ್ಯ ಮಲ್ತನ ಶ್ರೀ ಮೇಡಮ್ ಆಶಾಲತಾ ಮೇಡಮ್ ನಮ್ಮ ಮೂಲಲೇರು ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಹೊಂದಿಲ್ಲ. ಮೇರೆಗೂ ಡಾಕ್ಟರ್ ನಿಶಾ ಯುವರಾಜ್ ಬತ್ತದು ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ.
ಅಂಚನೆ ಡಾಕ್ಟರ್ ವಿಜಯಲಕ್ಷ್ಮಿ ನೇರಳಕೊಡಿ ಉಪನ್ಯಾಸಕರು ಗೋವಿಂದಾಸ ಕಾಲೇಜ್ ಸುರತ್ಕಲ್ ಆರ್ಲ ನಮ್ಮೊಟ್ಟಿಗುಲ್ಲೇರು ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎತ್ಕೊಂಡು ಹೊಂದಲ್ಲ ಬೇರೆಗೂ ಗೀತಾ ಮೇಡಮ್ ಬೇರೆ ಬರ್ತದ್ದು ತುಳುನಾಡಿನ ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ ಶ್ರೀ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘದ ಸದಸ್ಯರಾಯನ ಜಯರಾಮ್ ಕಾರಂದೂರ್ ನಮ್ಮೊಟ್ಟಿಗಲ್ಲೇರು ಅರೆಗ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಹೊಂದಲ್ಲ ಬೇರೆಗೂ ರವಿಕಲಾ ಮೇಡಮ್ ಬೇರೆ ಬರ್ತದ್ದು ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘದ ಸದಸ್ಯರಾಯನ ವಿಜಯರು ನಮ್ಮೊಟ್ಟಿಗಲ್ಲೇರು ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎತ್ಕೊಂಡು ಹೊಂದಲ್ಲ ಬೇರೆಗೂ ಪ್ರತೀಕ್ಷಾ ಮೇಡಮ್ ಬೇರೆ ಬರ್ತದ್ದು ಮಾನಾದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ ಅಂಚನೆ ನಮ್ಮ ಶಿಕ್ಷಕೇತರ ವರ್ಗದ ಪೂರ ಸಿಬ್ಬಂದಿಲು ನಮ್ಮಲ್ಲ ಅಕ್ಲೇಗ್ಲಯನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಹೊಂದಲ್ಲೇ ಅಂಚನೆ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆಯ್ನಂಚಿನ B.Ed ಕಾಲೇಜ್ದ ಬಕ್ಕ ಡಿಗ್ರಿ ಕಾಲೇಜ್ದ ವಿದ್ಯಾರ್ಥಿಗಳು ಕೂಡ ಎಂಕ್ಲೊಟ್ಟಿಗೊಲ್ಲೇರೆ ಅಕ್ಲೇನು ಪೂರರೆಲ್ಲ ಯಾನು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎತ್ಕೊಂಡು ಹೊಂದಲ್ಲೇ ಈ ಒಂಜಿ ಕಾರ್ಯಕ್ರಮಡು ಶ್ರೀಯುತ ವರದರಾಜ್ ಉಪಾಧ್ಯಕ್ಷರು ಹಳ ವಿದ್ಯಾರ್ಥಿ ಸಂಘ ಬೇರೆಲ್ಲ ನಮ್ಮೊಟ್ಟುಗುಲ್ಲೇರು ಬೇರೆಲ್ಲ ತುಳುನಾಡದ ಸಂಸ್ಕೃತಿ ಪ್ರಕಾರ ಅದು ಇದಕ್ಕೊಂದು ಮೇರೆಗೆಲ್ಲ ಮನದಿಗೆ ಮಲ್ಪಡೊಂದು ಅಮಿತ್ ಸರ್ ಮೇರಡ ಕೇನೊಂದುಲ್ಲ ಅಮಿತ್ ಸರ್ ಬರ್ತದ್ದು ಮೇರೆಗೂ ತುಳುನಾಡದ ಮನದಿಗೆ ಮಲ್ಪಡೊಂದು ಕೇನೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಶ್ರೀ ಪ್ರಶಾಂತ್ ವಿಜಯವಾಣಿತ ಹಿರಿಯ ಸಂಪಾದಕರು ನಮ್ಮೊಟ್ಟಿಗೆಲ್ಲರು ಬೇರೆಗೆಲ್ಲ ದತ್ತ ಸಾರ್ ಬರ್ತದ್ದು ತುಳುನಾಡದ ಮನದಿಗೆ ಮಲ್ಪಡೊಂದು ಕೆನ್ನೊಂದುಲ್ಲ ಬೇರೆಲ್ಲ ನಮ್ಮ ಈ ಕಾರ್ಯಕ್ರಮವನ್ನು ಎದ್ಕೊಂದುಲ್ಲ ಬಂಧುಲೆ ಬತ್ತಿನ ಅಂಚನ ಮಾತ ರೀತಿದ ಬಂಧುಲು ಮಾತ ರೀತಿದ ಅಂಚನ ಬೆನ್ನೇರನ್ನು ಎದುಕೊಂಡು ಕಾರ್ಯಕ್ರಮವನ್ನು ದುಮ್ಮುಕೊನೊಂದುಲ್ಲ ಮಾತೆರೆನ್ಲ ಮೂಕಿಡ ಎತ್ಕೊನ್ನ ನಮ್ಮ ಮಲ್ಲ ಶಾಲೆದ ಜಯಪ್ರಕಾಶ್ ಸರ್ ಮೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆಲು ತುಡರು ಕತ್ತಲೆ ಪಾರಾದು ಆರೆಗಲ ನಮ್ಮ ಕಾಲೇಜದ ಉಪನ್ಯಾಸಕರ ನಂಜನ ಗಜೇಂದ್ರ ಸಾರ್ ಒಂಬೇರು ಬರ್ತದ್ದು ಮಾನಾದಿಗೆ ಮಲ್ಪಡೊಂದು ಕೆನೊಂದುಲ್ಲ ತುಡರು ಕತ್ತಲೆ ಪಾರಾದು ಉಡಲುಗ ಸಂಪು ಕೊರ್ಪುಂಡು ಅಜ್ಞಾನ ಪನ್ಪಿನ ಪೋಡಿಗೆನ್ಲ ಪೊಡಿ ಪೊಡಿ ಮಲ್ಪುನವು ನನ್ನ ದುಂಬಗ ತುಡರು ಅರ್ಲಾದು ಸಮೃದ್ಧಿದ ಸಂಕಿತ ಆಯ್ನ ಕಲಸಿಗ
ತಾರೇದ ಕೊಂಬು ಊರುದು ಲೇಸ ಇಂಚಿನೆ ಪೊಲಿ ಆವಡ ಪಂದ್ ಉದಿಪನ ಮಲ್ಪೊಡು ಪಂದ್ ಮಿತ್ತ ಚಾವಡಿಡು ಬೈದಿನ ಮಾತ ಬಿನ್ನೆರೆಡ ಬಿನ್ನೈತೊಂದುಲ್ಲೆ. ಚೆಂಡೆ ಮಲ್ತಿನಂಚಿನ ಮಾತ ಬಿನ್ನೆರೆಗು ಉಡಲು ದಿಂಜಿ ಸೊಲ್ಮೆಲು ಈ ಲೇಸಿನ ಉದಿಪನ ಮಲ್ತಿನ ಮುಖಾಂತರ ಲೇಸಿಗ ನನಲಾತ್ ರಂಗದಿಂಜೈನ
ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಶ್ರೀ ತಾರನಾಥ ಗಟ್ಟಿ ಕಾಪಿಕಳ್ ಮೆರೆಡ್ದು ರಡ್ಡು ಉದಿಪನದ ಪಾತೆರ ಬಂಧುಲೆ ಮಾತೆರೆಗಳ ಮೋಕೆದ ನಮಸ್ಕಾರ. ನಮ್ಮ ಸುಮಾರು 1 ಗಂಟೆ ತಡ ಆತ. ಸಾಮಾನ್ಯವಾದ ಶಾಲೆ ದಾಖಲೆ ತಡ ಮನ್ಪೆರೆ ಬಲ್ಲಿ ಇಂಗ್ಲ ಅಕಾಡೆಮಿ ಹೆಚ್ಚ ಬಂಡ 4-5 ನಿಮಿಷ ಮಾತ್ರ ತಡ ಮನ್ಪುನಿ. ನಿಕ್ಲ ದಂಬುದ ಕಾರ್ಯಕ್ರಮಕ್ಕೆ ಅಕಾಡೆಮಿ ನೋಟು ಸೇರಾದ ಮನ್ಪುನಾಗ ಈ ಒಂಜಿ ವಿಷಯ ನಿಕ್ಲ ಗೇನ ಡುಪ್ಪಡಂದು ಪನೊಂದುಲ್ಲೆ. ಈ ಒಂಜಿ ಲೇಸ್ ಮುಲ್ಪ ಅಟನೆ ಮನ್ಪೆರೆ ಮುತಾಲಿಕ ವಿಷಯನ್ನ ಈ ಕಾಲೇಜ್ದ ಪ್ರಾಂಶುಪಾಲರಿಗೆ ಯಾನ್ ಸುರುಕು ಆಭಾರಿ ಆದುಲ್ಲೆ. ಸುಮಾರು ಸರ್ತಿ ಐಕ್ಯಬೋಡಾದಾರು ಜಯಪ್ರಕಾಶ್ ಡಾಕ್ಟರ್ ಜಯಪ್ರಕಾಶ್ ಐಕ್ಯಬೋಡಾದ ಅಕಾಡೆಮಿಗೆ ಬತ್ತದು ಇಂಚ ಕಾರ್ಯಕ್ರಮ ಈ ಒಂಜಿ ವಿಷಯದ ಮಿತ್ ಮನ್ಪೋಲಿ ಅಂತ ಪನ್ಪನ ಒಂಜಿ ವಿಷಯ ಇಡುವಂತೆ ಚರ್ಚೆ ಮಂತೇರು. ಐದು ಪಕ್ಕ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲ ನಡೆಯಲ್ಲ ಆಪೋದು ಚರ್ಚೆ ಮಂತೇರು. ಚರ್ಚೆ ಮಂತ ಅನ್ನಗ ತುಕಾರಾಮ್ ಪೂಜಾರ್ಲ ಪಂಡರಿಗೆ ತುಳುನಾಡದ ಇತಿಹಾಸ ಬೊಕ್ಕ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಪಾತೇರ್ ಗಾಂದ್ ಐನಡ್ದಾದ್ರೆ ಈ ಒಂಜಿ ಲೇಸ್ ಮುಲ್ಪೈನಿ ಆ ಒಂಜಿ ಸ್ವರೂಪ ಅಟನಾಯರೆ ಕಾರಣಾಂಡ್ ಈ ಒಂಜಿ ಲೇಸ್ದ ಗುರ್ಕಾರ್ಮೆ ವಯಸ್ಸಿನ ಏನು ಮಾರ್ಗದರ್ಶಕರು ಹಿರಿಯರೈನ ಮಾನ್ಯ ವಸಂತ ಕಾರಂದೂರ್ರೆ ಅಂಚನೆ ಈ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಪರ ನಾಯಕರಾಯನ ಪದ್ಮರಾಜ್ ಪೂಜಾರ್ಲೆ ಅಂಚನೆ ಡಾಕ್ಟರ್ BG ಸುವರ್ಣರೆ, ಶೇಖರ್ ಪೂಜಾರ್ಲೆ, ಸಂದನ್ ದಾಸರೆ, ಧೀರಜ್ ಜಮೀನ್ರೆ, ನಾಗೇಶ್ ಕರ್ಕೇರ್ರೆ, ಡಾಕ್ಟರ್ ರಘುರಾಜ್ರೆ ಬೊಕ್ಕ ಜಯಪ್ರಕಾಶ್ರೆ ಇಂಕ್ಲ ಅಕಾಡೆಮಿದ ಸದಸ್ಯರಾಯನ ಬಾಬು ಪಾಂಗಾಳ ಕೊರಗ ಅಂಚನೆ ಯಾರು ನಿಖಿಲ್ನ ಈ ಕಾಲೇಜ್ದ ಪೂರ್ವ ವಿದ್ಯಾರ್ಥಿಲ ಅಂದು ಬಾಬಣ್ಣೆ ಡಾಕ್ಟರ್ ಯತೀನ್ರೆ ಸರ್ವೇರಿಗಿಲ ಯಾನು ಏನ ನಮಸ್ಕಾರ ಪನೊಂದು ಸುದೀರ್ಘವಾಯಿನ ಭಾಷಣ ನಾನು ಖಂಡಿತ ಮನ್ಪುಜಿ ಒಂಜಿ ಆತು ವಿಚಾರ ಏನೇನು ತುಳು ಬದುಕು, ತುಳುನಾಡು, ತುಳು ಆರಾಧನೆ, ತುಳು ಆಚರಣೆ, ತುಳುತ ಪರಪೋಕು ಇಂಥ ವಿಷಯಡ್ ಇನಿ ಒಂಜಾತ್ ವಿಚಾರ ಮುಲ್ಪ ಮಂತ ನಾಯರಂಡು ವೇದಿಕೆಡು ಚಿದಂಬರ ಬೈಕಂಬಾಡಿಯಲ್ಲ ಉಳ್ಳೇರು ಮುರನಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಅಧ್ಯಕ್ಷರಾದಿತ್ತನಾರು ಎನ್ನ ಗುರುಕುಲು ಮಾರ್ಗದರ್ಶಕರು ಇನ್ನಿತ ಈ ಸಭೆಟ್ ತುಳುನಾಡದ ಒಂಜಾತ್ ಬದುಕದ ಬಗ್ಗೆ ಇನಿ ಚರ್ಚೆ ಯಾರಂಡು ಸಾಮಾನ್ಯವಾದ ಇನ್ನಿತ ಪುರ್ತು ಇನ್ನಿತ ಕಾಲ ಇನ್ನಿತ ಸಂದರ್ಭಡಿಂಚ ಬಂಡ ತುಳುನಾಡು ತುಳು ಪರ್ಬ ಅಂದ ಬಂಡ ಭೂತದ ಕೊಡಿಯಡಿಕೆ ಪೋಪನಿ 4 ಫೋಟೋ ತೆಪ್ಪನಿ ಅದನ್ನು ವಿಡಿಯೋ ಮನ್ಪನಿ ಐನು ಅಪ್ಲೋಡ್ ಮನ್ಪನಿ ಆ ತೇಟ್ ನಮ್ಮ ತುಳು ಒರಿಪಾಯ ಅಂತ ಪನ್ಪನಂಚಿತನ ಒಂಜಿ ವಿಚಾರ ಉಂಡು ಆತ್ ಮಾತ್ರ ಹತ್ತು ಬಂದುಲೆ ಜೋಕುಲೆ ತುಳು ಬದುಕು ತುಳುನಾಡ್ದು ಬಂಡ ಅವು ಅವ್ಯತೋ ವಿಚಾರಲುಂಟು ನಮ್ಮ ಬದುಕು ಈ ತುಳುನಾಡದ ಚರಿತ್ರೆ, ಈ ತುಳುನಾಡದ ಆಚಾರ ವಿಚಾರ ತುತ್ತೈತ ನಮ್ಮ ತೆನಸು, ನಮ್ಮ ಭಾಷೆಲು, ನಮ್ಮ ಮಣ್ಣು, ನಮ್ಮ ಕೃಷಿ ಬದುಕು ಒಂದು ಮಾತ ತುಳು ಬದುಕಿಗೆ ಸೇರ್ನಂಚಿತನ ನಮ್ಮ ಸಾಹಿತ್ಯ ಅಂದೇನು ಮಾತ ಒಂತೆ ಅಣ್ಣ ನಿಖಿಲೆಗೆ ಪರಿಚಯ ಆವಡು ಪನ್ಪನ ನೆಲ್ಲಿಟ್ಟು ಎಂಕ್ಲಿಂಚಿತನ ಲೇಸನ್ ಐನಾತ್ ಶಾಲೆ ಕಾಲೇಜಿನ ಮನ್ಪೆರೆ ಪ್ರಯತ್ನ ಬರೋದಿಲ್ಲ ತುಲೆ ಶಾಲೆ ಕಾಲೇಜಿನ ಮಂತ್ರಿ ಬೆಟ್ಟಿಗೆ ದಾದಾಪು ಮುಂಡ ಎಂಕಲ್ನ ತಲೆಟಿಂಚಿನ ಒಂದು ಆಲೋಚನೆ ಪುಂಡು ಎನ್ನಡಿದು ಹಿರಿಯಕ್ಕಲ್ನ ತಲೆಟ್ಟು ತುಳು ಬದುಕೊಂಡು ಬೇತಿನೊಂದು ಆಲೋಚನೆ ಪುಂಡು ಅವೇ ಜೋಕುಲು ಬತ್ತಿ ಬೆಟ್ಟಿಗೆ ತುಲ ಟ್ರೇಲರ್ ಕೊನತದು ಬಿಡುಗಡೆ ಬಂತೀರಿ ಅಕ್ಕಲ್ನೇ ಆಯ್ನ ಒಂಜಿ ಚಿಂತನೆ ಅದ ಒಂಜಾತ್ ಒಂಜಿ ಎಲ್ಲಿ ಮಟ್ಟ ಒಂಜಿ ಪ್ರಯತ್ನ ಆಪುಂಡು ಆವುಡು ಒಂದು ಪನ್ಪುನ ಅಭಿಲಾಷದ ನೆಲೆಟವು ಎಂಕಲ್ ಕಾಲೇಜಿದ ಅಪ್ಪನ ಕಾರ್ಯಕ್ರಮಗಂತ ವಿಶೇಷವಾಯಿನ ಪ್ರೋತ್ಸಾಹ ಮಂತೊಂದುಲ್ಲ ಕಾಲೇಜ್ ಜೋಕುಲು ಓದೋಡು ಒಂದಲ್ಲ ನಮ್ಮ ಚರಿತ್ರೆ ಐಕ್ಯಬೋಡದ ಎಂಕಲ್ ಅಕಾಡೆಮಿಡ್ ಒಂಜಿ ಕಾರ್ಯಕ್ರಮ ಮಂತೊಂದಲ್ಲ ಪ್ರತಿ ತಿಂಗಳು ಒಂಜಿ ಕಾಲೇಜ್ ಜೋಕುಲಿನ ಲಿಪ್ಪಾದು ಇಡೀ ದಿನ ಅಕಾಡೆಮಿಡ್ ಕುಲ್ಲಾದು ಇಡೀ ನಮ್ಮ ತುಳು ಬದುಕು ತುಳು ಸಾಹಿತ್ಯನ ಒಂಜಿ ದಿನ ಓದುಪಾದು ಆಯ್ತ ಬಗ್ಗೆ ಒಂಜಿ ಅಕ್ಕಲ್ದ ಅಭಿಪ್ರಾಯ ತೆರೆಯೋನಂಚಿತನ ಕಾರ್ಯಕ್ರಮ ಸುಮಾರು 15 ಕಾಲೇಜ್ ಅಕ್ಕಲು ಇಡಮಟ್ಟ ಬತ್ತೇರು ಗೋಕರ್ಣನಾಥೇಶ್ವರ ಕಾಲೇಜ್ದ ಜೋಕುಲ್ಲ ಬೈದೇರನ್ನು ಪನಿಯರ ಇಂಕೆ ಪೆರ್ಮೆ ಹಾಕೊಂಡು ಬಂದುಲೆ ಅಕ್ಕ ಕಾರ್ಯಕ್ರಮ ನಿರೂಪಣೆ ಮನ್ಪನಾರು ಅಕಡೊಂಜಿ ಪಾತೆರ ಪಂಡೇರು ಪರತನ ನಿಗುಪಡೆ ಪೊಸತನ ತೋಡಾಡೆಂದು ಇದೇ ವಿಷಯನ ಯಾನು ಎನ್ನ ಉದ್ಘಾಟನದ ಸಮಾರಂಭಡ್ಲ ಪನ್ನರಪ್ಪನೆ ಬಂದುಲೆ ಪರತನ ನಿಗಿಪಡೆ ಪೊಸತನ ತೋಡಾಡೆಂದು ಪಂಡ ಪೊಸ ಮಾರ್ಗನು ಅತನ ಹೊಸ ಸಾದಿನ ಅತನ ಹೊಸ ಪಂತನ ನಿಖಿಲದಾಲ ಕಟ್ಟರೆ ಪೋಡ್ಚಿ ಪರತನ ಮುಚ್ಚಡೆ ಪರತನ ನಿಗಿಪಡೆ ಪಂಡ ಎಂಕಲ್ನ ಹಿರಿಯಕ್ಕಲು ಅವು ಎಂಕಲ್ನ ದೈವಾರಧನದ ಕಲಾ ಉಪ್ಪು ಅತಂಡ ಎಂಕಲ್ನ ಹಿರಿಯಕ್ಕಲ್ನ ಅಭಯದ ಪಾತೆರಲ ಉಪ್ಪು ಎಂಕಲು ಸಾದಿ ಈ ಬದುಕು ನಿಖಿಲ ಇಂಚ ದುಂಬು ಕೊನೋಡು ಅಂದು ಪನ್ಪನ ಸತ್ಯದ ಸಾದಿ ಧರ್ಮದ ಸಾದಿ ಇಂಚಿನೇನು ನಿಖಿಲಿಗೆ ತೊಜಿಪಾದ ಕೊರ್ತಾ ಐನದಾದ್ರ ನಿಖಿಲದಾಲ ಪೊಸತ್ತದು ಕಟ್ಟದು ಅತನ ಪೊಸತ್ತು ತೋಡರೆ ಪೋಡ್ಚಿ ಪನ್ಪನಂಜಿ ಬಾರಿ ಪೊರ್ಲುದ ಒಂಜಿ ಆಶಯದ ಪಾತೆರ ಯಾನು ವಿದ್ಯಾರ್ಥಿಲೆಡಲ ಅತೇನೆ ನಟ್ಟೊನ್ನಿ ನಿಖಿಲು
ದಯಪಂಡ ಆ ಪಾತ್ರದ ಪಿರವಡುಪ್ಪನ ಬಹುಮುಖ್ಯమైన ಕಾಳಜಿ ಎಂಚಿನ ಪಂಡ ಈ ತುಳುನಾಡದ ಸೌಹಾರ್ದ ಬದುಕದ ಪರಂಪರೆ ಎಂಕಲ್ ಮಾತಿರಲ್ಲ ಪತ್ತಪ್ಪೆ ಜೋಕಲ್ಲ ಒಂಜಪ್ಪೆ ಜೋಕಲ್ಲಕ್ಕ ಬದುಕೊಂದು ಬೈದ ನಿಕ್ಕಲ್ಲ ಅಂಚನೆ ಬದುಕೊಂದು ಪೋಲೆ ಅಂತ ಪನ್ಪನ ವಿಷಯದ ಆಶಯ ಆ ಪಾತ್ರೆಡುಪ್ಪನ ಐನು ನಮ್ಮ ಒರಿಪಾಗ ಐನು ಒರಿಪಾವನಕಲ್ ನನದ ತಲೆಮಾರಿಗೆ ಪಂಡ ಅವು ನಿಖಲ್ ವಿದ್ಯಾರ್ಥಿಗಳು ತುಳುನಾಡದ ಇತಿಹಾಸದ ವಿಷಯ ಪಾತಿರಂದು ಪನಗ ಇನಿ ಸುಮಾರು ವಿಷಯನ ನಮ್ಮ ಅರವಿಂದ ಚೊಕ್ಕಾಡಿಯರ ಬಕ್ಕ ಇನ್ನಿತ ಉಪನ್ಯಾಸ ಕೊರ್ರಪ್ಪನ ತುಕಾರಾಮ್ ಪೂಜಾರ್ಲ ಬಕ್ಕ ವಿಜಯಲಕ್ಷ್ಮಿ ಮೇಡಮ್ ಪಾತಿರವುಲೇರು ಇತಿಹಾಸದ ಬಗ್ಗೆ ಇಟ್ಟು ಪೋನಾಗ ನಮ್ಮ 100 ವರ್ಷದ ದುಮ್ಮದ ಇತಿಹಾಸಕ್ಕೆ ಪೋಯಂದಾಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಬರ್ಪೇರು ತುಳುನಾಡದ ಇತಿಹಾಸ ಸಾಮಾಜಿಕ ಸುಧಾರಣೆ ಮಂತನಾರು ಆರ್ಲ ಈ ತುಳುನಾಡದ ಇತಿಹಾಸದ ಒಂಜಿ ಪ್ರಮುಖ ಕಾಲಘಟ್ಟದ ಒಂಜಿ ಪ್ರವರ್ತಕ ಅದು ಪೋಯಿರು ಅರಡದಲ ಒಂತ ಪಿರ ಪೋಣದಂಡ ಇನಿ ಅರವಿಂದ ಚೊಕ್ಕಾಡಿಯರು ಪಾತಿರುವೇರು ಈ ಭಾಗಡ್ ನಡತನಂಚಿತ್ತನ ಸುರೂತ ಒಂಜಿ ಸ್ವಾತಂತ್ರ್ಯದ ಅತ್ತನ ಬ್ರಿಟಿಷರ್ನ ವಿರುದ್ಧದ ನಡತನಂಚಿತ್ತನ ಚಳವಳಿ ಇಂಚಿನುಂಡು ಐತ ವಿಷಯ ಬಗ್ಗೆ ಪಾತಿರಲ್ಲೇರು ಅವೇ ನೂದು 75 ವರ್ಷದ ಪಿರೌದ ನಮ್ಮ ಚರಿತ್ರೆ ನಾಡೊಂದು ಪೋಂಡಲ ಮಹಾತ್ಮ ಗಾಂಧಿ ನಮಕ್ ತುಳುನಾಡು ತುಯರ ತಿಕ್ಕಿರು 1900 ಇರುವಾಗ 1927 1934 ಈ ಊರಿಗೂ ಈ ಪ್ರದೇಶ ಈ ಗಾಂಧಿನಗರ ಸಮೇತ ಸೇರ್ದು ಗಾಂಧಿಯರು ಬತ್ತದ ಸ್ವಾತಂತ್ರ್ಯದ ಚಳವಳಿಗೆ ನಮ್ಮ ಜನಕಲಿಗೆ ಪ್ರೇರಣೆ ಕೊರನಂಚಿತನ ಇತಿಹಾಸ ಉಂಡು ಬಂದಲೆ ಐದಲ ನಮ್ಮ ಪಿರ ಪೋನಾಗ ತುಕಾರಾಮ್ ಪೂಜಾರ್ಲ ಪಾತಿರುವೇರು ಅಬ್ಬಕ್ಕ ರಾಣಿನ ಬಗ್ಗೆ ಪೋರ್ಚುಗೀಸರ್ನ ವಿರುದ್ಧ ಎಂಚ ಅಬ್ಬಕ್ಕ ರಾಣಿ ತಂಕದ ಒಂಜಿ ಹೋರಾಟನ ಮಂತಲ್ಲ ಪಂಡದು ನೇನು ಮಾತ ತೆರಿಯೋ ನೋಡು ಆಯ್ತು ಒಟ್ಟಿಗೇನೆ ಇನಿ ಎರಡು ಮೂಜಿ ಜೋಕುಲ್ಲ ಪಾತಿರ್ರೆ ಕಾಲೇಜ್ ಜೋಕುಲ್ಲ ಪಾತಿರ್ರೆ ಒಳ್ಳೆರು ನಮ್ಮ ನಾಡದ ಬೇತೆ ಬೇತೆ ಆರಾಧನೆ ಆಚರಣೆ ಪರಂಪರೆದ ಮತ ನೇನು ಮಾತ ಗೊತ್ತುಂಡು ಭಾರಿ ಈ ತುಂಬುದ ಪೊರ್ತುಗು ನಿಖಲೆ ಎಂಚ ಸೈಸನೋರೊಂದು ಎಂಕಲ ಆ ಒಂದುಂಡು ಪ್ರಶ್ನೆ ಒಂದುಂಡು ಅಂಡ ಮಾತಿರಲ್ಲ ಅಂತ ದಿಂಜ ಸಮಯ ವಿಳಂಬ ಮನ್ಪಂದೆ ಇನ್ನಿತ ಈ ಗೋಷ್ಠಿನ ದುಂಬುಕೊನ ಪೇರಂದು ಯಾನು ಇನ್ನೊಂದು ವೇದಿಕೆ ಹಿಡಿತನ ಮಾತ ಹಿರಿಯ ಕಿಲೆಗಲ ಇಂಚಿತನ ಒಂಜಿ ಈ ಕಾಲೇಜ್ ಇಂಚಿತನ ಒಂಜಿ ಕಾರ್ಯಕ್ರಮ ಅತನ ಒಂಜಿ ಲೇಸ್ ಅಟನೆ ಮನ್ಪರೆ ಅನುಮಂತ ಕೊರಿಯರು ಯಾನು ಮನೆ ಜನಾರ್ದನ ಪೂಜಾರಿಲೇನು ನೆನಪು ಮಂತ ನೋಡು ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿನ ಸ್ಥಾಪನೆ ಮಂತನ ಮಾನ್ಯ ವೀರಪ್ಪ ಮೈಲಿಯರೇನು ನೆನಪು ಮಂತ ನೋಡು ಈ ಪೊರ್ತುಗು ಬಂದುಲೆ ಸೊಲ್ಮೇಲು ಪೊರ್ಲು ತಿರ್ಲದ ಪಾತೆರ ದೊಟ್ಟಗೂ ಕಿವಿ ಪಾತೆರ ಬಂದೇರು ಖಂಡಿತವಾದ ಆ ಕಿವಿ ಪಾತೆರ ನಮ್ಮ ಮಾತೆರಲ್ಲ ತೆರೆ ಬಗ್ಗದ ಕೇನುವ ಪನೊಂದು ಶ್ರೀಯುತ ತಾರನಾಥ ಗಟ್ಟಿ ಕಾಪಿಕಾಡು ಅಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬರೀ ಪೊರ್ಲುದ ಪಾತೆರೆಗೂ ನಮ್ಮ ಮಾತೆರಲ್ಲ ತರೆ ಭಾಗದ ಕೇನೊಂದು ಸೋಲ್ಮೇಲೆ ಪನೊಂದು ದುಂಬುದ ಪಾತೆರ ಗೇನದ ಮದಿಪು ಶ್ರೀ ಅರವಿಂದ ಚೊಕ್ಕಾಡಿ ಲೇಖಕರು ಅಧ್ಯಾಪಕರು ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆ ಮುಂಡಾಜೆ ಒಂಬೆರಡು ಈ ಚಾವಡಿತ ಗುರಿಕಾರ್ರೆ ಮಾಂತ ಬಂದುಲೆ ಸಮಯ ಒರಿಪಾಯರ ಬಡತ್ ಮಾಂತೆರೆಲ್ಲ ಪುದಾರಿಪಣಿಯರ ಪೂಪುಚೆ ಇತ್ತಿನ ಸಮಯನ ಅರ್ಥಪೂರ್ಣವಾದ ಬಳಕೆ ಮಲ್ಪುಕ ನಾವು ಸುಳ್ಯ ತುಳು ಒಂಚೂರು ಹೆಚ್ಚು ಕಡಿಮೆ ಅವು ಮಂಗಳೂರು ತುಳುಗಳ ಸುಳ್ಯ ತುಳುಗಳ ಚೂರು ವ್ಯತ್ಯಾಸ ಉಂಟು 1834 എടുത്ത് 37 ಮುಟ್ಟ ನಡತಿನಂಚಿನ ಕರಾವಳಿ ಭಾಗದ ಪ್ರಾರಂಭಿಕ ಬಂಡಾಯ ಏನು ಸ್ವಾತಂತ್ರ್ಯ ಹೋರಾಟ ಅಂದ್ಲ ಅರ್ಥ ಮಲ್ತು ನೋಡಿ ಐತ ಬಗ್ಗೆ ಪಾತೆರ್ರ ಪಣ್ತೇರು ಐತ ಬಗ್ಗೆ ಯಾನು ನಿಕ್ಲೆ ಪಣೋಡೊಂದ ಅಂಟ ಸರಿಯಾದ ಏನು ಒಂಜಿ ಅರ್ಥ ಓಡ ಅಂಟ 1 ಗಂಟೆ ಬೋಡು 1 ಗಂಟೆ ಸಮಯ ಇಜ್ಜಿ ಆತ ದೆತ್ತೊಣಜಿ ಓಡಿಗೆ ದಾಲ ಬಿಡ್ಸಿ ಉಂತಾಪೆ ಬೇಕು ಉಂತಾಪೆ ಐಕೆ ಹಿನ್ನೆಲೆ ಆಯ್ತು ಕೆಲವು ವಿಷಯನ ನಿಖಲ್ನ ಎದುರು ಪಣ್ಯಾರ ಪಣ್ಪೇರು 1834 ದುಂಬು ದಾಲ 10 ಗಂಟೆ ಆತಂಡು 1828 ಮೂಳು ಮುಲ್ಕಿ ಬುಕ್ಕ ಮೂಳು ಬಂಟ್ವಾಳ ಮೂಳು ಅಂತ ಬ್ರಿಟಿಷರ್ನ ವಿರುದ್ಧ ಕೂಟ ಬಂಡಾಯ ಅಂದ ಮಣ್ಪುನ ಬಂಡಾಯ ಆತಂಡು ಈ ಕೂಟ ಬಂಡಾಯ ಅಂದ್ಮಂಟ ಮಾಂತ ದೇವಸ್ಥಾನ ತಳಪ ಪೂರ ಕೂಟ ಸೇರುನ ಕೂಟ ಸೇರ್ತು ಅವಳು ಬ್ರಿಟಿಷರ್ನ ವಿರುದ್ಧ ಹೋರಾಟ
ಆ ಹೋರಾಟದ ಬಂಡಾಯ ಪೂರ ಅಕಲ್ನ ಕೂಟ ಪೂರ ಸೇರ್ತು ಮೂಳು ಕದ್ರಿಟ್ಟು ಮಹಾಕೂಟ ಅಂದ ಮಣ್ಪನ ಆತಿತ್ತಂಡು. ಕದ್ರಿ ದೇವಸ್ಥಾನ ಒಟ್ಟು ಮಹಾಕೂಟ ಅಂದ ಮಣ್ಪನ ಆತಿತ್ತಂಡು. ಆ ಕೂಟ ಬಂಡಾಯದ ವಿಶೇಷ ಎಂಚಿನ ಅಂದ್ವಂಟ ಐಟು ಒರಿಯಾಗಲ ಶಿಕ್ಷೆ ಕೊರಿಯಾರ ಸಾಧ್ಯ ಇಜ್ಜಿ ಬ್ರಿಟಿಷರಿಗೆ ಒಯ್ಟ್ಲ ತಿಕ್ಕತು ಬುಡ್ತಿಜ್ಜೇನು ಕಾನೂನು ಪ್ರಕಾರ ಒಳ್ಳ ತಿಕ್ಕತು ಬೂರ ಅಂತ ಲೆಕ್ಕ ಮಲ್ತೇರು ಪಂಟ ಒಂಜಿ ಟೈಪುತ ಅಸಹಕಾರ ಚಳವಳಿ ಮಾದರಿತ ಹೊರಟಾವು ಎಂಚಿನ ಅಂತ ಬ್ರಿಟಿಷ್ ಆಫೀಸರ್ ಒಳ್ಳ ಒಂದು ತೆರಿಗೆ ಕೇಣ್ಯಾರ ಬತ್ತೇಂದಂಟ ಆಯೆ ಬರ್ಪುನಾಡೆಗೆ ಬರ್ಪುನ ಸಾದಿನ ದರ್ತು ಪಾಡ್ನ ಮಲ್ಲ ಮಲ್ಲ ಆ ಗರ್ ಮಲ್ಪುನು ಕಡಪ್ಯ ರಾವಂತ ಲೆಕ್ಕ ಮಲ್ಪುನು ಮುಖ ಅವಳು ಕುಪ್ಪಿ ಚೂರು ಪಾಡ್ನು ಬಾಯಿಗೆ ಒತ್ತಂಚಿನ ನೆರ್ಪುನು ಎಡ್ಡೆ ಪೊಲೀಸ್ ಭಾಷೆಟ್ ನೆರ್ಪುನು ಅಪಗಾಯ ಬಲ್ತೊಂದು ಓಪೇನು ಮಾ ಅಂತೆಲ್ಲ ಪೊಂಜೋನಾಕ್ಲು ಅಂತ ಸೇರ್ತಾ ಗೆರಾವು ಪಾಡ್ನು ಇಂಚಿನ ಮಂತ ಮಲ್ತೊಂದಿತ್ತಿನ ಕೂಟ ಬಂಡಾಯ ಕೂಟ ಬಂಡಾಯ ಐಕ್ಲ ದುಂಬು 1816 ಒಂಜಿ ಬಂಡಾಯ ಆತುಂಡು ಇಂದೇನು ದಾಯಗೆ ಅನ್ ಪಂಡೆ ಅಂದ್ವಂಟ ಇತ್ತೆತ ನಮ್ಮ ಕರಾವಳಿನ ಅರ್ಥ ಮಲ್ತೊಂಡಾಗ 1834 ಇಸವಿತ ಹೋರಾಟನು ಅರ್ಥ ಮಲ್ತೊಂಡಾಗ ಒಂಜಿ ಪ್ರಾದೇಶಿಕ ವ್ಯತ್ಯಾಸ ಉಂಟಾಪುಂಡು ಆ ವ್ಯತ್ಯಾಸನ ಅರ್ಥ ಮಲ್ತೊಂಡು ದುಂಬು 1834-37 ಮುಟ್ಟ ನಡತನಂಚಿನ ಬಂಡಾಯ ಅವು ಕೊಡಗು ಕೇಂದ್ರಿತವಾದ ಆಯ್ನ ಬಂಡಾಯ ಕೊಡಗುತ ಹಾಲೇರಿ ವಂಶದ ರಾಜೇರಾಯನಂಚಿನ ಚಿಕ್ಕವೀರ ರಾಜೇಂದ್ರನ ಗಿಡತ್ತಾನಾಗ ಅಲ್ಪ ಉಂಟಾಯಿನಂಚಿನ ಸಮಸ್ಯೆ ಇತ್ತು ಶುರುವಾಯಿನಂಚಿನ ಬಂಡಾಯ ಆ ಕಾಲೋಟು ಕೊಡಗು ಬುಕ್ಕ ಸುಳ್ಯ ಪುತ್ತೂರು ಮಾಣಿಮುಟ್ಟದ ರಾಜ್ಯ ಒಂಜೇ ಅತಿತ್ತಿನ ಸುಳ್ಯತ್ತ ಮಿತ್ತತ ಕೊಡಗನು ಮಿತ್ತ ಕೊಡಗುಂದ್ಲ ಸುಳ್ಯ ಪುತ್ತೂರು ಈ ಭಾಗ ಮಾಣಿಮುಟ್ಟತ ಕೊಡಗನು ಸಿರ್ತ ಕೊಡಗುಂದ್ಲ ಪಂಡೊಂದಿತ್ತೇರು ಅಪ್ಪಗ ಈ ಕರಾವಳಿ ಈ ಭಾಗ ಮಂಗಳೂರು ಮಂತ ಎಂಚಿನ ಕುಡ್ಲ ಅಥವಾ ಮುಲ್ಕಿ ಕುಂಬಳೆ ಇಂದು ಮಂತ ಇಂದು ಆಲ್ರೆಡಿ ಬ್ರಿಟಿಷರ್ನ ಕೈಕು ಪೋತಿತ್ತುಂಡು ಅಕ್ಲು ಮದ್ರಾಸ್ ಇರ್ತ ಆಳ್ವಿಕೆ ಮಲ್ತೊಂದಿತ್ತೇರು ಮೂಳ್ಳ ಬಂಡಾಯ ಆತುಂಡು ಐಜಿಂದತ್ತು 1828 ಬಂಡಾಯ ಮೂಳು ನಡತನು ಮುಲ್ಕಿ ಕುಡ್ಲ ಈ ಭಾಗಟ್ಟು ನಡತನ 1834 ಶುರುವಾಯಿನ ಬಂಡಾಯ ಆ ಭಾಗಟ್ಟು ನಡತನ ಬಂಡಾಯ ಬುಕ್ ಅವು ಸೆಂಟರ್ ಆತ ಮಂಗಳೂರೇ ಕೆಲಸ ಮಾಡ್ತೀನಿ ಕುಡ್ಲ ಸೆಂಟರ್ಡ್ ಆಯ್ನಂಚಿನ ಬಂಡಾಯ ಆತ ಅವು ಲಾಸ್ಟ್ ಮೂಳು ಐತ ಕತೆ ಎಂಚಿನ ಬಂಟ ಕತೆ ಬಣ್ಣಿಯರ್ನೇ ಭಾರೀ ಸಿಕ್ಕುತ್ತ ಒಂಜಿ ವ್ಯವಸ್ಥೆ ಅವು ಕತೆ ಬಣ್ಣಿಯರ್ನೇ ಮಲ್ಲ ಕೆಲಸ ಉಂಡು ಸೂಕ್ಷ್ಮವತ್ತು ಪಂಪನ ಪ್ರಯತ್ನ ಮಲ್ಪೆ ಚಿಕ್ಕವೀರ ರಾಜೇಂದ್ರನ ಗಿಡತ್ತಾನಾಗ ಜನಕ್ಲೆಗಾಯನಂಚಿನ ಮೂಲಭೂತವಾಯಿನ ಒಂಜಿ ಸಮಸ್ಯೆ ಎಂಚಿನ ಅಂಟ ಬ್ರಿಟಿಷರ್ನಕ್ಲು ಅಪ್ಪಗ ಬ್ರಿಟಿಷ್ ಗೌರ್ಮೆಂಟ್ ಆಡಳಿತ ಅತ್ತು ಈಸ್ಟ್ ಇಂಡಿಯಾ ಕಂಪೆನಿ ಆಡಳಿತ ಇತ್ತಿನ ಅವು ರಡ್ಲ ಡಿಫರೆಂಟ್ ರಡ್ಡ ಆಡಳಿತ ಒಂಜೇಂದು ತೆರೆಯುಣ್ಯಾರ ಬಲ್ಲಿ 1857 ಬುಕ್ 58 ಬುಕ್ಕ ಬ್ರಿಟಿಷ್ ಗೌರ್ಮೆಂಟ್ ಆಳ್ವಿಕೆ ಶುರುವಾಯಿನ ಈಸ್ಟ್ ಇಂಡಿಯಾ ಕಂಪೆನಿ ಆಳ್ವಿಕೆಟ್ ಅಕ್ಲೆಂಚಿನ ಮಲ್ತೇರು ಈ ಉಪ್ಪುತ ಮಿತ್ತು ತೆರಿಗೆ ಬಕ್ಕ ಪುಗ್ಗೆರೆ ಬುಳೆಪ್ಪಾಯರ ಬಲ್ಲಿಂದು ಅನ್ಪುನ ಒಂಜಿ ಕಂಡೀಷನ್ ಅವು ಎಂಚಿನಿಗೆ ಒಂಟ ಅಕ್ಲ ಅಮೇರಿಕ ಅಡ್ತು ಪುಗ್ಗೆರೆ ಕೊಂಡೊಂತಿತ್ತೇರು ಐನು ಮೂಳು ಮಾರಿಯರ ವ್ಯವಸ್ಥೆ ಐಕು ಬೋಡತ್ತು ಮೂಳು ಪುಗ್ಗೆರೆ ಬುಳೆಪ್ಪಾಯರ ಬಲ್ಲಿಂದು ಬಕ್ಕ ಒಂಜಿ ಎಂಚಿನ ಮಲ್ತೇರು ಒಂಟ ಕ್ಯಾಶ್ ಆತೆ ತೆರಿಗೆಯನ್ನು ಕಟ್ಟೋಡು ಒಂದು ದುಂಬು ಮಂತ ದವಸ ಧಾನ್ಯ ತೆರಿಗೆ ಆತು ಕೊರೊಂದಿತ್ತ ಇತ್ತೆ ದವಸ ಧಾನ್ಯ ಕೊರಿಯಾರ ಹೆಜ್ಜಿ ಕ್ಯಾಶ್ ತೆರಿಗೆ ಕಟ್ಟೋಡು ಒಂದು ಮಾಡ್ಪುನ ಇಂದು ನಿಜವಾದ ರೈತರೇ ಗಾಯನಂಚಿನ ಸಮಸ್ಯೆ ಈ ರೈತರೇ ಗಾಯನಂಚಿನ ಸಮಸ್ಯೆಗೆ ಐನು ಕಾರಣವಾತದೀವು ಅಂತೂ ನಡತನ ಬಂಡಾಯ ಈ ಬಂಡಾಯ ನಡಪ್ಯಾರ ಐತ್ತ ಹಿನ್ನೆಲೆ ಒಂಜಿ ಬೇತೆ ಉಂಟು ಐತ್ತ ಹಿನ್ನೆಲೆ ಓಳು ಬರ್ಪುಣದು ಅಂಟ ಈ ಚಿಕ್ಕವೀರ ರಾಜ ಅಂದ ಮಣಪನ ಒಂಜಿ ಟೈಪು ತುಗ್ಲಕ್ ದರ್ಬಾರ ತಂಚಿನ ಆಡಳಿತ ತುಗ್ಲಕ್ ದರ್ಬಾರೇ ಅತ್ತು ಆ ಟೈಪುತ ಆಡಳಿತ ಆರ್ನ ನೇಲ್ಯಮ್ಮೇರ ಜೋಕ್ಲು 2 ಜನ ಇತ್ತೇರು ನೇಲ್ಯಮ್ಮೇರು ಅಪ್ಪಾಜಿ ಅರಸ ಅಂತ ಅಪ್ಪಾಜಿ ಅರಸನ ಜೋಕುಳು ನಂಜುಂಡರಸ ವೀರರಾಜ ಅರಸ ಅಂತ ಆ ನಂಜುಂಡರಸ ವೀರರಾಜ ಅರಸನ ಅಕ್ಲೇನು ಕೆರೋಡು ಒಂದು ಹೊಂಡತಿ ಚಿಕ್ಕವೀರ ರಾಜೇಂದ್ರರು ಆರ್ಡ್ರ್ ಮಲ್ತಿತ್ತೇರು ಅಂಚೆ ಆರ್ಡ್ರ್ ಮಲ್ಪ್ಯಾರ ಆರೇನು ಕೆರ್ತೇರಂದು ಸುದ್ದಿ ಅಂಟ ಉಳಾಯಿಡ್ ತುಳ ಇವತ್ತಿನ ಗಾಸಿಪ್ ಎಂಚಿನ ಅಂದ್ವಂಟ ಆರೆ ಅಕ್ಲೇನು ಕೆರ್ತಿಜ್ಜೀರು ಅಕ್ಲೇನು ಕೆರಿಯಾರ ಪೋನಾಗ ಕುಟುಕು ಜೀವ ಇತ್ತುಂಡು ಅಂಚಾತ ಅಕ್ಲೇನು ಮಣ್ಣು ಮಲ್ಪಂತೆ ಜನಕ್ಕಳು ಮಣ್ಣು ಮಲ್ತಿನ ಅಕ್ಲೇನು ಬುಡಿ ಏರಿಂದು ಅನ್ಪನ ಒಂಜಿ ಕತೆ
ಆ ಕಥೆನ ಆಧಾರವಾದ ದೀವಂತು ಅಕ್ಲು ಇತ್ತೆಲ್ಲ ಜೀವಂತವಾದ ಉಳ್ಳೇರಿಂದ ಮನ್ಪುನ ಒಂಜಿ ಕಲ್ಪನೆ ಮಾಂತೇರಿಗ ಆ ಕಲ್ಪನೆನ ದೀವಂತು ಬಂಡಾಯ ಶುರುವಾಯ್ನ ಇತ್ತೆ ಒಂಜಿ ವೇಳೆ ನಿಕ್ಲು ಅಕ್ಲು ನಿಜವಾದ ಸೈತ್ಯರ ಸರ್ ಅತ್ತು ಬದುಕುತ್ತಿತ್ತೇರ ಅಂದಕ್ಕೆ ಎಂಟ ಎಂಕ್ಲ ಉತ್ತರ ಜವ್ ಇನಿ ಮುಟ್ಟಲ್ಲ ಏರಿಯಾಗಳ ಗೊತ್ತುಜಿ ಅಕ್ಲು ಸೈತ್ಯರ ಬದುಕ್ತೇರ ಅಂದ್ ಮನ್ಪುನ ಲೀ ಹಾರ್ಡಿನ ದುಂಬು ಸಾಕ್ಷಿ ಕೊಡ್ನಾಗ ಅಕ್ಲೇನು ಮಣ್ಣು ಮಲ್ತ ನಕ್ಲಿ ಎಂಕಳ ಮಲ್ತು ಅಂದು ಬಣ್ತೇರಿ ಅವು ಸತ್ಯನ ಸುಳ್ಳು ಅಂದ್ ಮನ್ಪುನ ಇನಿಕ್ಲ ಏರಿಯಾಗಳ ಗೊತ್ತುಜಿ ಇಂಚಿತ್ತಿನ ಒಂಜಿ ಗಾಸಿಪ್ಪು ಅವಳು ಕೆಲಸ ಮಲ್ತಾನೆ ಐನು ಗಮನ ದೀವ ನೋಡು ಐಟ್ ಶುರುತಾರು ಸ್ವಾಮಿ ಅಪರಂಪಾರ ಅಂದು ಮಣ್ಪುನಾರು ಅವು ಅಪ್ಪಾಜಿ ಅರಸೈರನ ಮಲ್ಲ ಮಗೆ ಅಪರಂಪಾರ ಅಂದ್ಬಿಟ್ಟು ಜನಕ್ಳಿಗೆ ನಂಬಿಕೆ ಈ ಅಪರಂಪಾರ ಅಂದ್ ಪಣ್ಪುನಾರು ಒಂಜಿ ಚೂರು ಇಂಟೆಲೆಕ್ಚುವಲ್ ಆರು ಸ್ವಾಮಿ ಅಪರಂಪಾರ ಸ್ವಾಮಿ ವೇಷಟ್ಟು ಬರುವಂತು ಈ ಬ್ರಿಟಿಷ್ ವಿರೋಧಿ ಹೋರಾಟ ನಡಪಾವೋಡು ಒಂದು ಬಂಡತು ಸಕಲೇಶ್ಪುರ ಅಳ್ಪಾಡ್ತು ಸುಳ್ಯಟ್ಟು ಕೂಜುಗೋಡು ಕಟ್ಟೆಮನೆ ಎಂದುಂಡು ಕಟ್ಟೆಮನೆ ಎಂದು ಮಣ್ಪುನ ಗೌಡ್ರನಾಕ್ಳಿಗೆ ಅಂತ ಕಟ್ಟುಗಟ್ಟಳೆ ಎಂದು ಮಲ್ತೊಂತಿತ್ತಿನಂಚಿನ ಇಲ್ಲವು ಬೊಕ್ಕ ಮುಳು ಈ ಬಾಗೊಟ್ಟು ಅವು ಉತ್ತರ ಕನ್ನಡ ಮುಟ್ಟಲ್ಲ ಸ್ಪ್ರೆಡ್ ಆತಿತ್ತುಂಡು ಬೊಕ್ಕ ಅಂಚಿ ಕಾಸರಗೋಡು ಮುಟ್ಟಲ್ಲ ಸ್ಪ್ರೆಡ್ ಆತಿತ್ತುಂಡು ಹೋರಾಟ ನಡ್ಪುನು ಆ ಸೈಡ್ ವಿರಾಜಪೇಟೆ ಮುಟ್ಟಲ್ಲ ಸ್ಪ್ರೆಡ್ ಆತಿತ್ತುಂಡು ತಲಚೇರಿಗಳ ಕಾಂಟ್ಯಾಕ್ಟ್ ಉಂಡು ಬೊಕ್ಕ ಐಟ್ ಹುಲಿ ಕಡಿದ ನಂಜಯ್ಯ ಅಂದೋರಿ ಬರ್ಪೇರು ಆರು ಒಂಜಿ ಹೂಜಿ ಪತ್ತೊಂತು ಆರು ಲಾಹೋರು ಬುಕ್ಕ ಕಾನ್ಪುರಂ ಅಂತ ಪೋತು ಬತ್ತೇರಾರು ಐಟ್ ಆ ಒಂಜಿ ಆರು ಹೂಜಿ ಕೊಂಡೊಪ್ಪನು ಉಂಡತ್ತ ಅವು ಒಂಜಿ ಸಂಕೇತ 1857 ನಡತರಂಚಿನ ಭಾರತ ಸ್ವಾತಂತ್ರ್ಯ ಸಂಗ್ರಾಮ ಅಂದು ನಮ್ಮ ಪಣಪತ್ತ ಅವು ಐಟ್ ಚಪಾತಿ ಹಂಚಿಕೆ ಮಲ್ಪುನು ಚಪಾತಿ ಹಂಚಿಕೆ ಮಲ್ತಂಟ ಕ್ರಾಂತಿಗೆ ರೆಡಿ ಅಂಡು ಲೆಕ್ಕ ಮೆಕ್ಕಳು ಚಪಾತಿ ಎತ್ತು ಮೆಕ್ಕಳು ಹೂಜಿಕೊಂಡೋಪುನು ಅವು ಒಂಜಿ ಸಂಕೇತವಾತ ಇಟ್ಟು ಬಳಕೆ ಆತಿತ್ತುಂಡು ಬುಡಿ ಅವು ಮಂತ ಮಲ್ಲ ಬೇತೆ ಕತೆ ಆಪುಂಡ ಇನ್ಯಾನು ಪಡ್ಯಾರ ಪಂಟ ಸ್ವಾಮಿ ಅಪರಂಪಾರ ಈ ಹೋರಾಟನು ಮಾಂತ ಸಂಘಟನೆ ಮಲ್ತೊಂತು ಇಪ್ಪೇರು ಅದಾಗ ಇಂಚಿನ ಅಂಟ ಸಕಲೇಶ್ಪುರೋಟಾರು ಪೋನಾಗ ಆರೇನು ಈಸ್ಟ್ ಇಂಡಿಯಾ ಕಂಪನಿ ಪೊಲೀಸ್ ತಾಕ್ಲು ಅರೆಸ್ಟ್ ಮಲ್ತು ತಿರುಚನಾಪಳ್ಳಿ ಕೋಟೆಟ್ ಜೈಲಿಗೆ ಬಡಿಯರು ಬುಕಾರು ಒಂದು ಹೋರಾಟ ಅಂತ ಮುಗಿನಡ್ದಕ್ಕೆ ವಾಪಸ್ ಬರ್ಪೇರು ವಾಪಸ್ ಬಂದಾಗ ಶ್ರೀರಂಗಪಟ್ಟಣ ತಲುಪ ಸೈತು ಒಪ್ಪೇರಾರ ಆರ್ನ ಇತಿಹಾಸ ಅಡೆಗೆ ಮುಗಿಂಡು ಸ್ವಾಮಿ ಅಪರಂಪಾರನ ಅದಾಗ ಇಂಚಿನ ಪುಣದಂಟ ಸ್ವಾಮಿ ಅಪರಂಪಾರೇರ್ನ ಶಿಷ್ಯ ಓರಿ ಉಳ್ಳೆ ಆಯನ ಪುದಾರ ಕಲ್ಯಾಣ ಸ್ವಾಮಿ ಆ ಕಲ್ಯಾಣ ಸ್ವಾಮಿ ಉಳ್ಳೇರತ್ತ ಕಲ್ಯಾಣ ಸ್ವಾಮಿ ಯಾನೇ ಅಪ್ಪಾಜಿ ಅರಸೇರ್ ನಮಗೆ ಎಂದು ಡಿಕ್ಲೇರ್ ಮಲ್ತಂತು ಈ ಗುರು ಪೋಯಿನ ತೂಕ ಶಿಷ್ಯ ಎಂಟ್ರಿ ಆಪ ಶಿಷ್ಯ ಎಂಟ್ರಿ ಆತ ಆರು ಒಂಜಿ ಚೂರು ಕೊಡಗಿಟ್ಟು ಬುಕ್ಕ ಈ ಸುಳ್ಯ ಬಾಗಟ್ಟು ಆ ಬಾಗಟ್ಟು ಒಂಚೂರು ಹೋರಾಟ ಮಲ್ಪೇರು ಸೋಮವಾರಪೇಟೆಟಾರ್ನ ಹೋರಾಟ ಜಾಸ್ತಿ ಹಾಕೊಂಡು ಅವು ಏನಿಡ್ತು ಬುಕ್ಕ ಆರು ಮುಳು ವಿರಾಜಪೇಟೆಗೆ ಪೋನಾಗ ಆರು ಕೇರಳ ಪೋಯರ ಬಿದಾಡ್ನ ವಿರಾಜಪೇಟೆ ಬಾರ್ಡರ್ಟ್ ಆರೇನು ಅರೆಸ್ಟ್ ಮಾಡ್ತಾ ಆರೇನೆಲ್ಲ ಜೈಲಿಗೆ ಬಡಪೇರು ಒಂದು ರಡ್ಡ ಏನಿಡ್ತು ಬುಕ್ಕ ಮೂಜಿನೇ ತಾರುವರಿ ಬರ್ಪೇರು ಒಂದು ಮಲ್ಲ ಬಂಡಾಯ ಒಂದು ಮೂಜಿನೇ ತಾರು ಆರೇನು ಆರ್ಲ ಯಾನು ಕಲ್ಯಾಣ ಸ್ವಾಮಿಯಿಂದ ಬಂಡಂತೆ ಬರ್ಪು ಯಾನು ವೀರರಾಜ ಅರಸೇರ್ ಅಪ್ಪಾಜಿ ಅರಸೇರ್ ನಮಗೆ ಕಲ್ಯಾಣ ಸ್ವಾಮಿಯಿಂದ ಬಂಡಂತ ಬರ್ಪು ಈ ಕಲ್ಯಾಣ ಸ್ವಾಮಿನ ಇತ್ತ ಬಗ್ಗೆ ಯಾನು ಒಂಜಿ ಪುಸ್ತಕ ಬರುತ್ತೆ ಈ ಪುಸ್ತಕ ಒಟ್ಟು ಯಾನು ಆರೇನು ಅಭಿನವ ಕಲ್ಯಾಣ ಸ್ವಾಮಿಯಿಂದ ಪುದರ್ದಿತ್ತಾರೆ ಆರ್ನ ನಿಜವಾಯಿನ ಪುದಾರು ಪುಟ್ಟಬಸಪ್ಪ ಅಂದು ಈ ಮಡಿಕೇರಿ ಅರಮನೆ ಕಟ್ಟಿನಾಗ ಅಲ್ಪ ಮೇಸ್ತ್ರಿ ಕೆಲಸ ಅಂತ ಮಲ್ತೊಂತಿತ್ತೇರಾರು ಪುಟ್ಟಬಸಪ್ಪ ಅಂದು ಶನಿವಾರ ಸಂತೆತಾರು ಆರೇನು ಈ ಸ್ವಾಮಿ ಅಪರಂಪಾರ ಪ್ರಕಾರ ನಟ್ಟು ಕೂಜುಗೋಡು ಕಟ್ಟೆ ಮನೆತ್ತ ಗೌಡ್ರನಾಕ್ಲು ಬ್ರಿಟಿಷರ್ನ ಕೆಂಗಣ್ಣಿಗೆ ಗುರಿಯಾತು ಅಕ್ಲೆಗೆ ಬುಕ್ಕ ಕೆಲಸ ಮಲ್ಪೇರ ಸಾಧ್ಯ ಇಜ್ಜಿ ಅಪ್ಪಾಗ ಈ ಗೌಡ್ರನಾಕ್ಲನ್ನ ಕಟ್ಟುಗಟ್ಟಲೆ ಅಕ್ಲೆ ಅಂಟಲ್ಲ ಐತ ಹೋರಾಟದ ಕೇಂದ್ರವಾದ ಕೆಲಸ ಮಾಡ್ತಾನೆ ಕೆದಂಬಾಡಿ ರಾಮಯ್ಯ ಗೌಡ್ರು ಉಬರಡ್ಕತಾರಪ್ಪ ಅವ್ರನ್ನ ಇಲ್ಲಿತ್ತೇನೆ ಪೂಮಲೆಟ್ ಈ ಪೂಮಲೆಕ್ ಈ ಪುಟ್ಟಬಸಪ್ಪೇರೇನು ಲೆತ್ತೊಂತು ಬತ್ತತು ರಡ್ಡು ಮೂಜಿ ತಿಂಗಳು ಆರೆಗೆ ಟ್ರೈನಿಂಗ್ ಕೊರತು ರಾಜಕುಮಾರ ಎಂಚ ವರ್ತನೆ ಮಲ್ಪೇನೋ ಅಂಚನೆ ವರ್ತನೆ ಮಲ್ಪ್ಯಾರ ಆರೆಗೆ ಟ್ರೈನಿಂಗ್ ಕೊರತು ಆರೇನೇ ಕಲ್ಯಾಣ ಸ್ವಾಮಿಯಿಂದ ಮಲ್ತನು ಕಲ್ಯಾಣ ಸ್ವಾಮಿನ ಹಾವ ಭಾವ ಅಂತ ದೀವಂತು ಆರೇನು ಪ್ರೆಸೆಂಟ್ ಮಲ್ತು ಅಂತ ಆರೇನು ಕಲ್ಯಾಣ ಸ್ವಾಮಿಯಿಂದ ಮಲ್ತನ ಅಂಚೆ ಮಲ್ತಿನ ಬಂಡಾಯ ಅವು ಕೊಡಗು ತಕ್ಕಳನ್ನ ಸಪೋರ್ಟ್ ಕೊಡಗಟ್ಟು ಸುಬೇದಾರ್ ಗುಡ್ಡೆ ಮನೆ ಅಪ್ಪಯ್ಯ ಗೌಡ ಅಂದಾರು ಲೀಡರ್ ಕೊಡಗಟ್ಟು ಮೂಳು ಕೆಳಕೊಡಗು ಬತ್ತಂಟ ಅಲ್ಪ ಕೆದಂಬಾಡಿ ರಾಮಯ್ಯ ಗೌಡ್ರು ಕುಡೆಕಲ್ಲು ಪುಟ್ಟಗೌಡ್ರು ಚಿನ್ನಯ್ಯ ಬುಕ್ಕ ಬೀರಣ್ಣ ಬಂಟ ಬುಕ್ಕ ಉಪ್ಪಿನಂಗಡಿ ಮಂಜ ಇಂಚ ಸುಮಾರು ಜನ ಲೀಡರ್ ನಕ್ಲು ಉಳ್ಳೆ ಇಂಚಿ ಬತ್ನೇರ್ತಕ್ಕೆ ಅವು ಕ್ರಾಂತಿ ಶುರುವಾಯಿನ ಉಬರಡ್ಕರ್ತು ಶುರುವಾತು ಬೆಳ್ಳಾರೆಗೆ ಬೋತು ಬೆಳ್ಳಾರೆ ಟಿಪ್ಪುನ ಖಜಾನೆಯನ್ನು ಲೂಟಿ ಮಲ್ತತ್ತು ಬೆಳ್ಳಾರೆಟ್ ಈ ಕಲ್ಯಾಣ ಸ್ವಾಮಿಗೆ ಪಟ್ಟಾಭಿಷೇಕ ಆಪುಂಡು
ಪಟ್ಟಾಭಿಷೇಕ ಆತು ನಾಣ ಕೊಡಗು ಬೇರೆ ಯಾರ ಸೇರೊಂದು ಮಾಡ್ತು ಪಟ್ಟಾಭಿಷೇಕ ಆತು ಆರ ಅಲ್ಪ ಒಂಜಿ ನಿರೂಪಮ ಅಂತ ಇಶ್ಯೂ ಮಲ್ಪೇರು ಒಂಜಿ ಆರ್ಡರ್ ಇಶ್ಯೂ ಮಲ್ಪೇರು ಆ ಆರ್ಡರ್ ಇಟ್ಟು ಈ ತೆರಿಗೆ ಸಂಕಟನ ಮುಕ್ತಿ ಮಲ್ತೇರು 3 ವರ್ಷಗೂ ತೆರಿಗೆ ಮನ್ನಾ ರೈತರಿಗೆ ಎರೆಗಳ ತೆರಿಗೆ ಇಜ್ಜಿನ್ ಮುಖ ಪುಗ್ಗೆರೆ ಬಿಳೆಯಾರ ಪರ್ಮಿಷನ್ ಅಂತ ಸುಮಾರು ಉಂಡೋಯ್ ಆ ಡಿಕ್ಲರೇಷನ್ ಏತಿ ಇಫೆಕ್ಟ್ ಅನ್ನೊಂದುವಂಟ ಊರು ತಾಕಲು ಪೂರಾ ಬತ್ತಾಕಲು ಒಟ್ಟಿಗೂ ಸೇರೊಂಡೇರು ಜನಕ್ಕಳು ಸೇರೊಂಡೇರು ಬ್ರಿಟಿಷರನ್ನು ಮುಳ್ಪಡ್ತು ಗಿಡಪ್ಪ ಹೊಡು ಅಂಚ ಬತ್ತನಾಕ್ಲು ಬುಕ್ಕ ಅಳ್ಪಡ್ತು ಬೆಳ್ಳಾರೆಡ್ತು ನೆಟ್ಟಾರು ಮಾರ್ಗವಾತು ಬತ್ತತು ಪುತ್ತೂರ್ಗು ಬರ್ಪೇರು ಪುತ್ತೂರ್ಗು ಬಂದಾಗ ಮೂಳು ಮಂಗಳೂರು ಟು ಕಲೆಕ್ಟರ್ ಆಯ್ತು ಇತ್ತಿನಂಚಿನ ಲೆವಿನ್ ಪುತ್ತೂರ್ಗು ಓಪೇರು ವಶಪಡಿಸಾವಣಿಯಾರ ಅಂಟ ವಶಪಡಿಸಾವಣಿಯಾರ ಆಪುಜಿ ಲೆವಿನ್ನ ಬಂಗ್ಲೆತ ಸುತ್ತಮುತ್ತನೇ ಈ ಹೋರಾಟಗಾರರು ಭಾರಿ ಸಂಖ್ಯೆ ಉಳ್ಳೇರು ಮಾಡ್ತಾ ಆರು ಬುಕ್ಕ ಮನೀಪ ಅಂತ ವಾಪಸ್ಸು ಬರ್ಪೇರು ಅಳ್ಪಾಡ್ತಿ ಹೆಂಚಿನ ಆಪುಂಡು ಅಂಟ ಅವು ಸೇನೆ ಮೂಜಿ ಪಾಲಾತು ವಿಂಗಡಣೆ ಆಪುಂಡು ಪುತ್ತೂರು ಉಡ್ತು ಪುತ್ತೂರು ವಶಪಡಿಸಾವಂತ ಆಯ್ನ ಎಡ್ತು ಬುಕ್ಕ ಒಂಜಿ ಉಪ್ಪಿನಂಗಡಿ ಮಾರ್ಗವಾತು ಪೋತು ಗುಂಡ್ಯಾಡ್ತು ಬಿಸಿಲೆ ಘಾಟಿಗಾತು ಪೋತು ಮಡಿಕೇರಿ ಕೋಟೆಗೆ ಅಟ್ಯಾಕ್ ಮಲ್ಪ್ಯಾರ ಒಂಜಿ ಸೇನೆ ಬೋಪುಂಡು ಬುಕ್ಕೊಂಜಿ ಸೇನೆ ಪಾಣೆಮಂಗ್ಳೂರು ಬತ್ತು ಪಾಣೆಮಂಗ್ಳೂರು ಉಡ್ತು ಮೂಳು ಕುಂಬಳೆ ಈ ಆ ಸೈಡಿಗೆ ಬೋತು ಕಾಸರಗೋಡು ವಶ ಮಲ್ಪ್ಯಾರ ಆ ಸೈಡಿಗೆ ಒಂಜಿ ಬೋಪುಂಡು ಐಡ್ತು ಬುಕ್ಕೊಂಜಿ ಟೀಮು ಅವು ನೇರವಾತು ಮಂಗಳೂರು ಹೊರ್ಪುನ ನೇರವಾತು ಮಂಗಳೂರು ಬತ್ತದು ಮಂಗಳೂರು ಟು ಮೂಳು ಮಂಗಳೂರು ಖಜಾನೆಲ್ಲ ಆಕ್ಳು ವಶಪಡಿಸವಂತಿತ್ತೇರು ಏಪ್ರಿಲ್ 5, 1837 ಆನಿ ಮೂಳು ಬಾವುಟೆ ಗುಡ್ಡಟ್ಟು ಸ್ವಾತಂತ್ರ್ಯತ ಧ್ವಜ ರಾಪಾತಿತ್ತೇರು ಅವು ಹಾಲೇರಿ ವಂಶದ ಧ್ವಜನ ರಾಪಾಯನ ಬ್ರಿಟಿಷರ್ನ ಧ್ವಜನ ಜಪಡಾತ್ ಭಾರತೀಯರನ ಧ್ವಜನ ರಾಪಡಾದಿತ್ತೇರು ಐಕೆ ಬಾವುಟ ಗುಡ್ಡ ಅಂದು ಪುದರ್ವತ್ತನ ಹಿನ್ನೆಲೆಟೆ ಬಾವುಟ ರಾಪಾಯನ ಜಾಗ್ಯವು ಮೂಳು ಮಂಗಳೂರು 13 ದಿನ ಕಾಲ ಅಕ್ಕಳನ್ನ ಕೈಟಿತ್ತಿನಿ ಬುಕ್ಕ ಧಾರವಾಡ ತಲಚೇರಿ ಈ ಭಾಗ ಹೊಡ್ತು ಅಂತ ಬ್ರಿಟಿಷ್ ಸೈನ್ಯ ಬತ್ತು ಆಕ್ಯುಪೈ ಮಲ್ತಿತ್ತು ಬುಕ್ಕ ಹೋರಾಟ ಅಂತ ಆಂಡು ಬುಕ್ಕ ಅಲ್ಪ 1334 ಜನಕ್ಕದನ್ನ ಕೇಸ್ ಆಂಡು ಕೇಸ್ ಆತು ಕೆಲವೇರೇನು ಗಲ್ಲಗೆ ಬಾಡಿಯರು ಈ ಲಕ್ಷ್ಮಪ್ಪ ಬಂಗಾರ ಸೇರು ಸುಬೇದಾರ್ ಗುಡ್ಡೆಮನೆ ಅಪ್ಪಯ್ಯ ಗೌಡ ಪುಟ್ಟಬಸಪ್ಪ ಮೆಕ್ಲೆನ್ನುವಂಥ ಗಲ್ಲು ಬಾಡಿಯರು ಕೆದಂಬಾಡಿ ರಾಮಯ್ಯ ಗೌಡ್ರು ಎನ್ನುವಂಥ ಸಿಂಗಾಪುರ ಕಡಪುಡಿಯರು ಕುರ್ತಕುಡಿಯ ಮೆಕ್ಲೆನ್ನುವಂಥ ಸಿಂಗಾಪುರ ಕಡಪುಡಿಯರು ಗಡಿಪಾರು ಮಲ್ತೇರು ಅಂಚ ಏನು ಬಂಡಾಯನು ದಮನ ಮಲ್ತೇರು ದಮನ ಮಲ್ತಂಟ ಈ ಬಂಡಾಯಟ್ ನಮ್ಮ ತೆರಿಯೋಣಡಾಯನ ಒಂಜಿ ಪ್ರಮುಖವಾಯಿನ ಅಂಶಗಳು ಕೆಲವು ಉಳ್ಳು ಅವು ಇನಿಕ್ಕೆ ಇಂಪಾರ್ಟೆಂಟ್ ಐತ ಬಗ್ಗೆ ಕೆಲವು ಪಾತ್ರ ಬಂಡತ ಬುಕ್ಕಯನು ಅಂತಾಪೆ ಇತ್ತೇತ ಆಯ್ತ ಪ್ರಾಮುಖ್ಯತೆ ಎಂಚಿನದು ಅಂಟ ಒಂಜಿ ತುಳುನಾಡುತ್ತ ಮಾಂತ ಸಮುದಾಯದ ಜನಕ್ಕುಳ್ಳ ಸೇರ್ನಂಚಿನ ಬಂಡಾಯವು ನಮ್ಮ ವರ್ತಮಾನದ ಸಮಸ್ಯೆ ಎಂಚಿನದು ಅಂಟ ಸಮುದಾಯ ಒಟ್ಟು ಸೇರಿಯಾರ ಸಾಧ್ಯವಂತ ಇಪ್ಪುನ ನಮ್ಮನ ಸಮಸ್ಯೆ ಈ ಮಾಂತ ಸಮುದಾಯ ಎಲ್ಲ ಒಟ್ಟಾತುಕೊಂಡೋಯಾರ ಸಾಧ್ಯ ಏನಂಚಿನ ಒಂಜಿ ಹೋರಾಟ ರಡ್ನೇ ಪ್ರಾಮುಖ್ಯತೆ ಎಂಚಿನದು ಅಂಟ ಭಾರಿ ಮಲ್ಲ ವೆಲ್ ಎಜುಕೇಟೆಡ್ ಪರ್ಸನ್ಸ್ ಇಟ್ನಕ್ಲತ್ತು ರೈತೇರು ನಾಕ್ಲನ ಬಂಡಾಯವು ರೈತೇರು ಮಾಂತ ಸೇರುವಂತ ಮಲ್ತನಂಚಿನ ಬಂಡಾಯ ಅವು ಗಾಂಧೀಜಿಲ ಬಂಡ್ಪೇರು ಸಾಮಾನ್ಯ ಜನಕ್ಲೊಂದಕ್ಕೆ ಬರಂತೆ ಬ್ರಿಟಿಷರು ಬಾರೊಡ್ತು ಪೋಯಾರ ಸಾಧ್ಯನೇ ಇಜ್ಜಿನ್ ಜನಸಾಮಾನ್ಯರು ಸೇರ್ತು ಮಲ್ತನಂಚಿನ ಬಂಡಾಯ ಮೂಜನೇ ಮಹತ್ವದ ವಿಷಯ ಎಂಚಿನ ಉಂಟ ಅವು ನಮ್ಮನ ಸ್ವಾತಂತ್ರ್ಯ ಹೋರಾಟಟು ಸುಮಾರು ಹೋರಾಟ ಪೂರ ಪ್ರೋಗ್ರೆಸಿವ್ ಹೋರಾಟ ಒಂದು ರಿಗ್ರೆಸಿವ್ ಹೋರಾಟ ಐತ ಸ್ವಾರಸ್ಯ ಅವು ರಿಗ್ರೆಸಿವ್ ಹೋರಾಟ ಅಂದುಂಟ ಜನಕ್ಕಳು ಮಾಂತ ಸೇರ್ತು ದುಂಬ ಆಯ್ನೆಂಚಿನ ರಾಜೇರ್ನಾಕ್ಳು ಮಾಂತ ಬ್ರಿಟಿಷರ್ನ ವಿರುದ್ಧ ಹೋರಾಟ ಮಲ್ತೇರಿ ಇಂದು ಜನಕ್ಕಳು ಪೂರ ಸೇರ್ತು ರಾಜ್ಯ ಬೋರ್ಡ್ ಒಂದು ಹೋರಾಟ ಮಲ್ತಾನೆ ಅವೊಂಜಿ ಬಾರಿ ಗಮ್ಮತ್ತ ಹೋರಾಟ ಎಂಕಲ್ನ ರಾಜ್ಯನೇ ಅಂಟ ಬಾರಿ ಎಡ್ಡೆ ಹಾಪುಂಡು ಎಂಕಳಿಗೆ ಐನೇ ಬೋರ್ಡು ಆ ಲೆಕ್ಕೊಟ್ಟು ಅವು ರಿಗ್ರೆಸಿವ್ ಹೋರಾಟಲ್ಲ ಅಂದು ಬುಕ್ಕೊಂಜಿ 13 ದಿನದ ಮಟ್ಟಿಗೆ ಅಂಟಲ್ಲ ವೆಲ್ ಎಜುಕೇಟೆಡ್ ಅತ್ತಾಂತಿನ ಜನಕ್ಕಳು ಪೂರ ಸೇರುತ್ತು ಬ್ರಿಟಿಷರೇನು ಆ ಕಾಲೊಟ್ಟೆ ಕಂಟ್ರೋಲ್ ಟು ದೀತಿ ಇಡೀ ಮಂಗಳೂರನ್ನು ಸ್ವಾತಂತ್ರ್ಯ ಡಿಕ್ಲೇರ್ ಮಲ್ತೇರಂದು ಮಲ್ಪುನ ಅವು ಒಂಜಿ ಪ್ರಮುಖವಾಯಿನ ವಿಷಯ ಅವು ಬುಕ್ಕೊಂಜಿಂದೇನು ಪೆರಿಫೆರಲ್ ನ್ಯಾಷನಲಿಸಮ್ ಒಂದು ಮಲ್ಪುನ ಕಾನ್ಸೆಪ್ಟ್ ಮೂಳು ಅಪ್ಲೈ ಆಪುಂಡು ಇತಿಹಾಸಕಾರರಿನ ಪ್ರಕಾರ ಭಾರತಟು ಆಧುನಿಕ ಇತಿಹಾಸ ಅಂದು ಮಲ್ಪುನ ಅಥವಾ ರಾಷ್ಟ್ರೀಯತೆತ ಇತಿಹಾಸ ಅಂದು ಮಲ್ಪುನ 1858 ಉಡ್ತು 1885 ನಡುಟೆ ಶುರುವಾಂಡು ರಾಷ್ಟ್ರೀಯ ಪ್ರಜ್ಞೆ ಈ ಸಂದರ್ಭಟ್ಟು ಶುರುವಾಂಡು ಅಂದು ಮಣ್ಪೇರು 1885 ಇಂಡಿಯನ್ ನ್ಯಾಷನಲ್ ಕಾಂಗ್ರೆಸ್ ಸ್ಥಾಪನೆ ಆಯ್ತು ಅವು ಬುಕ್ಕ ನ್ಯಾಷನಲಿಸಮನ್ನು ಕ್ಯಾರಿ ಮಲ್ತೊಂಡಿರೋದು ಅಂತ ಆಧುನಿಕ ಇತಿಹಾಸಕಾರರ ಐತ ವಿವರಣೆ ಕೊರ್ಪುನ ಅಂಟ ಅವು ಆಪುನೆಗೂ ತುಂಬೆ ಮೂಳು ಒಂಜಿ
ನ್ಯಾಷನಲಿಸಮ್ದ ಫೀಲಿಂಗ್ ಕ್ರಿಯೇಟ್ ಆತನು ಅವಳು ಈ ಬಾಗೋಟು ಕರಾವಳಿ ಬಾಗೋಟು. ಆ ನ್ಯಾಷನಲಿಸಮ್ದ ಫೀಲಿಂಗ್ ಅನ್ವಂಟ ಓವರ್ ಆಲ್ ಇಂಡಿಯನ್ ನ್ಯಾಷನಲಿಸಮ್ ಅತ್ತವು, ಭಾರತೀಯ ರಾಷ್ಟ್ರೀಯತೆ ಅತ್ತು ಆಂಟ ಪ್ರಾದೇಶಿಕ ರಾಷ್ಟ್ರೀಯತೆ ಅಂದು ದಾಯಗವು ಪ್ರಾದೇಶಿಕ ರಾಷ್ಟ್ರೀಯತೆ ಅಂದಂತ ಆ ಕಾಲೊಟ್ಟು ಒಂಜೋ ರಾಜ್ಯರು ಹೋರಾಟ ಮಲ್ತನ ತನ್ನ ರಾಜ್ಯಗೂ ಓಡಾತು. ರಡ್ನೆತವು ಜನಕ್ಕಳು ಹೋರಾಟ ಮಲ್ತನ ಕೇವಲ ಅಕ್ಕಳನ್ನ ಆರ್ಥಿಕ ಸಂಕಷ್ಟಕ್ಕಾತು ಮಾತ್ರ. ಮೂಳು ಆರ್ಥಿಕ ಸಂಕಷ್ಟ ಇತ್ತುಂಡು ಅಂಟ ಆರ್ಥಿಕ ಸಂಕಷ್ಟಕ್ಕಾತು ಮಲ್ತಿನ ಹೋರಾಟ ಮಾತ್ರ ಬ್ರಿಟಿಷರೇನೇ ಗಿಡಪ್ಪೋಡು ಮಂಡತು ಮಲ್ತಿನ ಅಂಚಿನ ಹೋರಾಟ. ಅಂಚೆ ಗಿಡಪ್ಯಾರ ಏರು ಅಂತಂದು ಅಂಟ ತುಳುನಾಡು ಟಿಪ್ಪುನ ಮಾಂತ ಜಾತಿ ಧರ್ಮದ ಸಮುದಾಯ ತಾಕಲು ಮಾಂತೆರ್ಲ ಒಟ್ಟು ಸೇರ್ತಿತ್ತೆ ರೈಟ್. ಪ್ರತಿಯೊಂದು ಸಮುದಾಯ ತಾಯೆಲ್ಲ ಒಂಜೆತ್ತು ಒಂಜಿ ಪುದರುಂಡೈಟ್ ಈ ಬಂಡಾಯಗಾರ ರೇಟ್ ಮಾಂತೆರ್ಲ ಒಟ್ಟು ಸೇರ್ತಿ ಎಂಕಳ ಪೂರ ಒಂಜೆಂದು ಒಣಪುನ ಭಾವನೆ ಬತ್ತನವೇ ನ್ಯಾಷನಲಿಸಮ್, ಅವೇ ರಾಷ್ಟ್ರೀಯತೆ. ಅಂಟ ಈ ರಾಷ್ಟ್ರೀಯತೆ ಅಂತ ಮಣಪುನ ಒಂಜಿ ಪ್ರಾದೇಶಿಕ ವ್ಯಾಪ್ತಿ ಟಿತ್ತಿನಿರ್ತಾರ ಇನ್ನು ಪೆರಿಫೆರಲ್ ನ್ಯಾಷನಲಿಸಮ್, ಪ್ರಾದೇಶಿಕ ರಾಷ್ಟ್ರೀಯತೆ ಎಂದು ಮಣಪುನ ಅರ್ಥೊಟ್ಟು ನಮ್ಮದೆತ್ತೊಣಪಾಯಿನೆ. ಈ ಪ್ರಜ್ಞೆನು ಪುಟ್ಟಾತ ಪಾಡ್ನಂಚಿನ ದುಂಬುತ ಹೋರಾಟ ಒಂದು ಮಣಪುನ ನೆಲೆಟ್ಟು ಐಕ್ ಮಹತ್ವ ಉಂಡು. ಆ ಮಹತ್ವ ಅವು ಕ್ಯಾರಿ ಅವಂತು ಬತ್ತುಂಡು. ಬುಕ್ಕ ಗಾಂಧೀಜಿನ ಪೀರಿಯಡ್ ಇಟ್ಟು ಗಾಂಧೀಜಿ ಮೂಳು ದಾಲ ಕೆಲಸ ಮಾಡ್ಕೊಡುಂದ ಅಂಟಲ್ಲ ಐತ ತಳಹದಿಯಾತ ಕೆಲಸ ಮಲ್ತಿನಂಚಿನ ಹೋರಾಟ ಒಂದು ಅಂತ ಅಂದು ಬುಕ್ಕ ಒಂಜಂಚಿನ ಅಂಟ ಮೇಲ್ಕೊಡಗು ಕೆಳಕೊಡಗು ಇನಿತ್ತ ಕಾಲೊಟ್ಟು ಕೆಳಕೊಡಗು ತಪಾಗ ದಕ್ಷಿಣ ಕನ್ನಡ ಬತ್ತುಂಡು. ಐಕು ದುಂಬು 1828 ನಡತಿನ ಕೂಟ ಬಂಡಾಯ ನಡತಿನಂಚಿನ ಹೋರಾಟದ ಈ ಪ್ರದೇಶ ಕೆಳಕೊಡಗುತ್ತ ಸುಳ್ಯ ಪುತ್ತೂರು ಭಾಗವು ಸೇರ್ತುಂಡು. ಅಂಚಾತ್ 1828 ನಡತಿನ ಕೂಟ ಬಂಡಾಯಲ ಆ ಕೂಟ ಬಂಡಾಯ ಇತ್ತಿನಂಚಿನ ಉಪ್ಪಿನಂಗಡಿ ಮಂಜಾಂದು ಬಣ್ಪುನಾರು 1834 ಈ ಬಂಡಾಯಟ್ಲ ಇತ್ತೀರ ರಡ್ಡೆಟ್ಲ ಇತ್ತೀರ ಒಂಜಿ ಲಿಂಕ್ ಅಂದು ಪಂಟ ಒಂಜಿ ಬೆಸುಗೆನು ಬೆಸುಗೆ ಮಲ್ಪ್ಯಾರ ಸಾಧ್ಯಾಪುನಂಚಿನಂಚಿನ ಒಂಜಿ ಬಂಡಾಯ ಅಂದು. ಈ ಬಂಡಾಯದ ಬಗ್ಗೆ ಸರಿಯಾತು ಪಣೋಡುದಂಟ ಎಂಕೊಂಜಿ ರಡ್ಡರೆ ಗಂಟೆ ಬೋಡು ಒಂಜಿ ಗಂಟೆ ಒಂಜಿ ಮಾದರಿ ಪಣೋಳಿ ಇತ್ತೆ ಒಂಜಿ 20 ನಿಮಿಷ ಯಾನು ಪಣಿಯರ ಸಾಧ್ಯ ಆಪುನಾತು ಪಣ್ತೆ ಬುಕ್ಕ ಭಾಷಣ ಜಾಸ್ತಿ ಮಲ್ಪ್ಯಾರ ಬಲ್ಲಿಗೆ ಜಾಸ್ತಿ ಮಲ್ತುಂಟೆ. ಈ ಸ್ಟೇಜ್ ಫಿಯರ್ ಎಂದು ಅನ್ಪುನ ರಡ್ಡು ರೀತಿ ಟಿಪ್ಪುಂಡಿಗೆ ಒಂಜೆಂಚಿನ ಗೊತ್ತುಂಡ ಯಾನು ಬತ್ತು ಮೂಳು ಉಂತದಾನಾಗ ನಿಕ್ಲೇನ್ ತೂತಿ ಎಂಕು ಬೋಡಿಗೆ ಅಪ್ಪುನು ಪಾತಿರ್ನೆಂಚಾನ್ ಬುಕ್ಕೊಂಜಿ ಎನ್ನಂತ ತೂತು ನಿಕ್ಲೇ ಬೋಡಿಗೆ ಅಪ್ಪುನು ಇಂಬೆ ಪಾತಿರ್ನೇನು ಉಂತಾಪೇನೋ ಇಜ್ಜೇನೋ ಅಂದು ಅಂಚದಾಲ ಇಜ್ಜಿ ಉಂತಾಪೇನು ಸೊಲ್ಮೇನು. ನಮ್ಮ ದೇಶ ಒರಿಪಾಯರೆ ನಮ್ಮ ಕುಡ್ಲದ ಜನಕ್ಕಲು ಆ ರೀತಿಯ ಸಂಗ್ರಾಮ ಮಲ್ತೇರು ಆ ಮೂಲಕ ಬಾದು ನಮಗ್ ಕೊಡ್ತಿನಂಚಿನ ಆ ಕಷ್ಟ ನಮ್ಮ ಮಾತ ಆ ರೀತಿ ಎದುರಿಸಾಯ ಪನ್ಪಿನಂಚಿನ ಸಾಧನೆದ ಬಗ್ಗೆ ಬಾರಿ ಪೊರ್ಲುದ ತಿರ್ಲುದ ಪಾತೆರನ ಶ್ರೀ ಅರವಿಂದ ಚೊಕ್ಕಾಡಿ ಲೇಖಕರು ಅಧ್ಯಾಪಕರು ಮೊರಾರ್ಜಿ ದೇಸಾಯಿ ಪದವಿ ಶಾಲೆ ಮುಂಡಾಜೆ ಬಾರಿ ಪೊರ್ಲುಡು ಬಂಡೇರು ಖಂಡಿತವಾದ ನನಾತಕ್ಕೇನ್ಗೋ ನನಾತ ಎಡ್ಡ ರೀತಿಯ ಕೆಬಿಕೊಂಡೇ ಬಂತದ್ದು ಆಯ್ನ ವಿಷಯನ ನಮ್ಮ ಮಾತೆರಲ್ಲ ಕೇನನ್ಗೋ ಪನ್ಪಿನಂಚಿನ ವಿಶೇಷವಾಯ ನಂಚಿನ ತಿರ್ಲದ ಪಾತೆರ ಬಂಡೇರು ಖಂಡಿತವಾದ ಬತ್ತಿನಂಚಿನ ಮಾತೆರ ರೀತಿಯ ಬಂದುಲೆಟ್ಟು ಬಿನ್ನೇರ್ನ ಮಾತೆರ ಪರವಾದ ಸೋಲ್ಮೇಲೆ ಪನೊಂದು ಇತ್ತೆ ಮಾ ಮಲ್ಲ ರೀತಿಯ ಅಂಚಿನ ವಿಷಯ ಸನ್ಮಾನದ ಕಾರ್ಯಕ್ರಮ. ಸನ್ಮಾನ ಮಲ್ಪರುಲೇರು ಮಾತಾಡಿದ ಬಿನ್ನೇರು ಸನ್ಮಾನದ ಪೀಠದ ಕೊಲ್ಲುಡು ಪನ್ನೊಂದು ಕೇನೊಂದುಲ್ಲ ಡಾಕ್ಟರ್ ತುಕಾರಾಮ ಪೂಜಾರ್ಲು ಅಧ್ಯಕ್ಷರು ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಉಂಬೇರ್ನ ಸಾಧನೆ ಉಂಬೇರ್ನ ಬಾರಿ ಪೊರ್ಲುದ ತುಳುತ್ತ ಬಗೆಟ್ ವಿಶೇಷವಾಯಿನಂಚಿನ ಅಧ್ಯಯನ ತುಳುತ್ತ ಜನಕ್ಲೆಗ್ ಕರಾವಳಿದ ವಿಶೇಷವಾಯಿನಂಚಿನ ತೆರಿಪೋಡು ಕನ್ನಡದ ವಿಷಯದ ಬಗ್ಗೆ ಮಾತಾರೀತಿದ ಜ್ಞಾನ ಪುಟ್ಟವಡು ಪಂಪಿನಂಚಿನ ಉದ್ದೇಶವಾದ 6ನೇ ಇಲಾಲು ಮಲ್ಲ ರೀತಿಯ ಸಂಗ್ರಹಾಲಯ ಉಂಡು. ಆ ಸಂಗ್ರಹಾಲಯದ ವಿಶೇಷವಾಯಿನಂಚಿನ ಕ್ಷಣದ ಬಗ್ಗೆ 6ನ ಸಾಧನೆದ ಬಗ್ಗೆ ಸನ್ಮಾನದ ಪತ್ರ ಓದರುಲಿರು ಗಾಯತ್ರಿ ವಾಣಿಜ್ಯ ವಿಭಾಗ ಸನ್ಮಾನ ಪೀಠಡು ಕೊಲ್ಲುಡು ಒಂದು ಡಾಕ್ಟರ್ ತುಕಾರಾಮ ಪೂಜಾರಡು ಕೇನೊಂದುಲ್ಲ ಮಾತಾ ಬಿನ್ನೆರ್ಲು ಸೇರಿದು ಆರೆಗೂ ಸನ್ಮಾನ ಮಲ್ಪಡು ಒಂದು ಕೇನೊಂದುಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಸರ್ ಬೆರನ ಸನ್ಮಾನ ಪತ್ರ ನಮ್ಮ ನಂಕ್ ಬೋಡಾದ ಮಾತ್ರ ಬದುಕುನತ್ತು ನಮ್ಮರ್ದು 4 ಜನಕ್ಕೂ ಪ್ರಯೋಜನ ಆವೋಡು ಈ ಮುತ್ತುದಾಂತಿನ ಪಾತೆರ ಡಾಕ್ಟರ್ ತುಕಾರಾಮ್ ಪೂಜಾರಿಯರಿಗೆ ನ್ಯಾಯವಾದ ಪತ್ತುಂಡು. ಬಂಟ್ವಾಳ ಶ್ರೀ ವೆಂಕಟರಮಣ ಕಾಲೇಜು ಇತಿಹಾಸ ವಿಭಾಗದ ಮುಖ್ಯಸ್ಥರಾದ ಒತ್ತು ಪ್ರಿನ್ಸಿಪಾಲರಾದ ಸೇವೆ ಅಕೇರಿ ಆಯ್ನಾರು ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಸರ್. ಶಾಸನ ಸ್ಮಾರಕ ಬರೆಯಿನ ದಾಖಲೆನ ಆಧಾರಡು ಕಟ್ಟದಿನ ಇತಿಹಾಸ ಶಾಸ್ತ್ರನು ಕಲ್ಪ ಹೊಂದಿತ್ತಂಡಲ ಆತೇಗೆ ಸಮಾಧಾನ ಆವಂದೆ ಅಕ್ಷರ ಜ್ಞಾನ ದಾಂತಿನ ಸಮಾಜದ ತೀರ್ಥವರ್ಗದಗಲ ಬದುಕುದ ಅನುಭವಡು ಪುಟುದಿನ ಗಾದೆ
ಎದುರು ಕತೆ ಸಂಧಿ ಪಾಡ್ದೊನದ ಒಟ್ಟುಗು ಅಕ್ಲೆನ ಚಾತುರ್ಪಡು ಸಾಕ್ಷಿ ಆಯ್ನ ಅಕಲು ಗಲಸಿದಿನ ವಸ್ತು ಸಾಧನಡು ಇತಿಹಾಸ ಕಟ್ಟರೆ ಸಾಧನೆ ಆವೂ ಪನ್ಪುನ ಸಿದ್ಧಾಂತ ನಂಬುದಿನಾರು. ಕರಾವಳಿ ಕರ್ನಾಟಕ ಭೌತಿಕ ವಸ್ತು ಸಂಗ್ರಹಾಲಯ ಸಾಂಸ್ಕೃತಿಕ ಇತಿಹಾಸ ಪಿರಕಟ್ಟುನ ಮಾದರಿలో ಪನ್ಪುನ ಇತಿಹಾಸದ ಮಿತ್ತು ಅಧ್ಯಯನ ಮಲ್ತದು ದುಂಬುದಿನ ಮಹಾಪ್ರಬಂಧಗು ಹಂಪಿ ಕನ್ನಡ ವಿಶ್ವವಿದ್ಯಾನಿಲಯಡು ಡಾಕ್ಟರೇಟ್ ಪದವಿ ಪಡೆಯಿನಾರು ಡಾಕ್ಟರ್ ತುಕಾರಾಮ ಪೂಜಾರಿ ಸರ್. 30 ವರ್ಷದಾದ ಕಾಲ ಕ್ಷೇತ್ರ ಕಾರ್ಯ ನಡಪಾದು ಮೂಜಿ ಸಾರರ್ದು ಎಚ್ಚ ವಸ್ತು ಸಾಧನನು ಒಟ್ಟು ಮಲ್ತದು 6 ತಾಪನೆ ಮಲ್ತದನ ಇಡೀ ತುಳು ಸಂಸ್ಕೃತಿನಿ ಕಟ್ಟದು ಕೊರ್ಪುನ ತುಳು ಬದುಕುಗು ವಸ್ತು ಸಂಗ್ರಹಾಲಯ ಇತ್ತೆ ಅಂತಾರಾಷ್ಟ್ರೀಯ ಮರ್ಯಾದೆ ಪಡೆದುಂಡು. ಅಬ್ಬಕ್ಕನ ಕಲಾಗಾರಿದ ತಾಪನೆ ಮಾತೇರ್ನಲ ಉಡಲಿಗೆಂದುದುಂಡು. ರಾಷ್ಟ್ರದ 24 ಶ್ರೇಷ್ಠ ಕಲಾವಿದರನ್ನು ಲೆಪ್ಪಡಾದು ಅಬ್ಬಕ್ಕನ ಇತಿಹಾಸ ಬಗೆತ ಕಾರ್ಯಾಗಾರ ನಡಪಾದು ನಮ್ಮ ಪೆರ್ಮದ ರಾಣಿ ಅಬ್ಬಕ್ಕನ ಸ್ಪಷ್ಟ ರೂಪ ಕೊರ್ಪುನ ಕಾರ್ಯ ನಡತನವು ಇತಿಹಾಸ. ಈ ಕೀರ್ತಿ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಸರ್ ಮೆರುಗು ಸಂದುಂಡು. 2013 ಕನ್ನಡ ಸಾಹಿತ್ಯ ಪರಿಷತ್ ಬಂಟ್ವಾಳ ತಾಲೂಕು ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಗುರುಕಾರ್ಯರಾದಲ ಒಂಜಿ ಸಮ್ಮೇಳನ ನಡಪಾದು ಕೊರ್ನ ಪಾತೆರಲ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಸರ್ ಮೆರುಗು ಸಂದುಂಡು. ಕಣ್ಮರೆಯಾಗುತ್ತಿರುವ ತುಳು ಬದುಕು ಬಂಟ್ವಾಳ ಇತಿಹಾಸ ದರ್ಶನ ಸಿರಿ ಸೆಂಪದ ಕನ್ನಡ ನಾಡಿಗೆ ತುಳುವರ ಕೊಡುಗೆ ಭೌತಿಕ ಶೋಧ ಇಂಚಿತ್ತಿ ಬರೇನ ಬೊಕ್ಕ ಇರುವದಾತು ಬೇತೆ ಬರವುಗಾರನ ಬೂಕುಲೆನು ರಾಣಿ ಅಬ್ಬಕ್ಕ ಅಧ್ಯಯನ ಕೇಂದ್ರಡು ಸಚ್ಚಿ ಮಲ್ದೇರು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ರಾಣಿ ಅಬ್ಬಕ್ಕ ರಾಜ್ಯ ಪ್ರಶಸ್ತಿ ಪೊಳಲಿ ಸೀನಪ್ಪ ಗೌಡ ಬೊಕ್ಕ SR ಹೆಗ್ಗಡೆ ಪ್ರಶಸ್ತಿ ದುಬೈ ಬೊಕ್ಕ ನಾರ್ದರ್ನ್ ಎನಿಮಿರೇಟ್ ಪಿಂಗಾರ ಪ್ರಶಸ್ತಿ ಜಾನಪದ ಚಕ್ರವರ್ತಿ ಪ್ರಶಸ್ತಿ ಸ್ವಸ್ತಿ ರಾಜ್ಯ ಪ್ರಶಸ್ತಿ ಸ್ಕಂದರ್ಶಿ ಪ್ರಶಸ್ತಿ ಮರ್ಯಾದೆಗೆ ಸಂದುದುನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಇಡೀ ಸಮಾಜದ ಮಾಮಲ್ಲ ಆಸ್ತಿಯಾದು ಮೆನ್ಕೊಂದುಲ್ಲೆರು. ಸಕಲ ದೈವ ದೇವರು ಇರೆಗೂ ಆಯುರ ಆರೋಗ್ಯ ಭಾಗ್ಯ ಕರುಣು ಸಾವಡೊಂದು ಶುಭ ಹಾರೈಸುನ ಕಾಲೇಜು ಆಡಳಿತ ಮಂಡಳಿ ಪ್ರಾಂಶುಪಾಲರು ಮಾತಾ ಉಪನ್ಯಾಸಕರು ಬೊಕ್ಕ ಸಿಬ್ಬಂದುಲು. ಜೈ ಹಿಂದ್. ತುಳುನಾಡದ ಮಲ್ಲ ಆಸ್ತಿ ಆಯ್ನಂಚಿನ ಡಾಕ್ಟರ್ ತುಕಾರಾಮ ಪೂಜಾರಿಗೂ ಸನ್ಮಾನ ಮಲ್ತಿನಂಚಿನ ಮಾತಾಡಿದ ಬೆನ್ನಿರಿಗಳ ಸೋಲ್ಮೇಲ ಬನ್ನಂದು ಸನ್ಮಾನ ಸ್ವೀಕಾರ ಮಂತಿನಂಚಿನ ಡಾಕ್ಟರ್ ತುಕಾರಾಮ ಪೂಜಾರಿಗಳ ಸೋಲ್ಮೇಲ ಬನ್ನಂದು ಆರನ ಒಂದು ಈ ಕಾರ್ಯಕ್ರಮ ಆಯ್ನ ಕೂಡಲೇ ತುಳು ಸಂಸ್ಕೃತಿ ಒರಿಪು ಕರಿಪು ಪನ್ಪಿನಂಚಿನ ವಿಷಯಡು ನಮಗೆ ಮಾತೆರೆಗಳ ಬಳುಪು ಬಲ್ಲ ಕೊರ್ರೊಲ್ಲೆರು ಇತ್ತೆ ನಮಗೆ ಮಾತೆರೆಗಳ ವಿಶೇಷವಾಯಿನಂಚಿನ ಪಾತೆರ ಕೊರ್ರೊಲ್ಲೆರು ಮಲ್ಲ ಬಿನ್ನೇರಾಯನಂಚಿನ ಶ್ರೀ ಪದ್ಮರಾಜ್ ಆರ್ ಪೂಜಾರಿ ಕೋಶಾಧಿಕಾರಿ ಶ್ರೀ ಗೋಕರ್ಣಾಥೇಶ್ವರ ಕುದ್ರೋಳಿ ಒಂಬೆರಡು ಪಾತೆರ ಮಾತೆರೆಗಳ ಸೊಲ್ಮೇಲೆ ಶುರುಕಾದ ತುಳುನಾಡ್ದ ದೈವ ದೇವರಿಗೆ ಸುಗಿತಂದು ಕುದ್ರೋಳಿ ಗೋಕರ್ಣನಾಥ ದೇವರು ಅಂಚನೆ ಪರಿವಾರ ದೇವರೇ ಕೈ ಮುಗಿಯೊಂದು ಎನ್ನ ಪ್ರೇರಣಾ ಶಕ್ತಿ ಏನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಾರವಿಂದಗೂ ನಮಸ್ಕಾರ ಮಲ್ತೊಂದು ಇನಿ ಒಂಜಿ ಪೊರ್ಲುದ ಲೇಸ್ತ ಅಟ್ಟಣೆ ಮೂಲ ಆತಂದೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಗೋಕರ್ಣನಾಥೇಶ್ವರ ಕಾಲೇಜು ಶಿವಭಕ್ತಿ ಯೋಗ ಸಂಘ ನೆತ್ತ ಮುತಾಲಿಕೆಡೆ ಇನಿ ತುಳು ಇತಿಹಾಸದ ಬೊಕ್ಕ ಸಂಸ್ಕೃತಿ ಅಂಚನೆ ಅವಲೋಕನ ವಿಚಾರಗೋಷ್ಠಿ ಕಾರ್ಯಕ್ರಮನು ಮೂಲ ಉದ್ಘಾಟನೆ ಮಲ್ತಿನಂಚಿನ ಬಹುಶಃ 94 ತುಳು ಅಕಾಡೆಮಿ ಸ್ಥಾಪನೆ ಅಂಡೆ ಐದು ಬೊಕ್ಕ ಕರಿನ ವರ್ಷ 2 ಮೂಲು ತುಳು ಅಕಾಡೆಮಿದ ಅಧ್ಯಕ್ಷರಾದ ಇನಿ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ತಿನಂಚಿನ ನಮ್ಮ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಶುರುಕಾದವರಿಗೆ ಅಭಿನಂದನೆ ಪನ್ನಂದಲ್ಲ ದಯಪಂಡ ಒಂಜಿ ಅಧ್ಯಕ್ಷತೆಯನ್ನು ವಹಿಸೋದು ಬೊಕ್ಕ ಭಾರಿ ಕ್ರಿಯಾಶೀಲವಾದ ಅನೇಕ ಕಾರ್ಯಕ್ರಮನ ಮಲ್ತದು ಇನಿ ನಮ್ಮ ತುಳುನಾಡದ ಆಚಾರ ವಿಚಾರದಾದೊಂಡು ನೇನೆ ಮನ ಮುಟ್ಟುನಂಚ
ಮಾತೆರೆಗಳ ತೆರಿಪವನ ಬೇಲೆ ಈ ಅಕಾಡೆಮಿದ ಮೂಲಕ ವಿವಿಧ ವಿದ್ಯಾಸಂಸ್ಥೆದ ಮೂಲಕ ಮಲ್ತೊಂದು ಪುನಃ ಖಂಡಿತವಾದ ಸಂತೋಷ. ಅಂಚನೆ ಇನ್ನತ್ತೆ ಗುರುಕಾರ್ಮೇನೋ ಇಸೊಂದಿನ ಎನ್ನ ಗುರುಕುಲ ಅಂದು ಶ್ರೀ ಗೋಕರ್ಣನಾಥೇಶ್ವರ ಕಾಲೇಜ್ ಸಂಚಾಲಕರಾಯಿನ ಶ್ರೀಯುತ ವಸಂತ್ ಕಾರಂದುರ್ರೆ. ಅಂಚನೆ ಜ್ಞಾನದ ಮೋದಿ ಕೊರ್ನ್ಯ ಹಿರಿಯರಾಯಿನ ಅಂಚಿನ ಖ್ಯಾತ ಲೇಖಕರ್ಲಂದು ಶ್ರೀಯುತ ಅರವಿಂದ್ ಚೊಕ್ಕಾಡಿಯರೆ. ಅಂಚನೆ ಮಲ್ಲ ವಿನ್ನೆರಾದ ಈ ತುಳುನಾಡದ ಸಂಸ್ಕೃತಿಗೆ ತುಳುನಾಡದ ಇತಿಹಾಸನು ಇನಿ ತೆರಿಪ ಒಂದು ಮಲ್ಲ ಮಟ್ಟದ ಬೇಲೆ ಮಲ್ತದ ಸಾಧನೆ ಮಲ್ತದಿನ ಹಿರಿಯರಾಯಿನಂಚಿನ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲೆ, ನನ್ನ ವೇದಿಕೆಡೆ ಬಿ ಜಿ ಸುವರ್ಣರುಲ್ಲೇರು, ನಮ್ಮ ಬಾಬು ಹಿರಿಯರಾಯಿನ ಬಾಬು ಪಾಂಗಾಳೆರುಲ್ಲೇರು. ಅಂಚನೆ ನಮ್ಮ ಕುಡೋರಿ ಈ ನಮ್ಮ ನಾಡು ಕಣ್ಣಿನ ಒಂಜಿ ಹೆಮ್ಮೆದ ಹಿರಿಯ ಪತ್ರಕರ್ತರಾಯಿನ ಚಿದಂಬರ್ ಬೈಕಂಪಾಡಿ ಉಲ್ಲೇರು. ಅಂಚೆ ನಮ್ಮ ಈ ಕಾಲೇಜ್ದ ಅಡ್ಮಿನಿಸ್ಟ್ರೇಟರ್ ಆಯ್ನಂಚಿನ ನಮ್ಮ ನಾಗೇಶ್ ಅಣ್ಣ ಉಲ್ಲೇರು. ಕಾಲೇಜ್ದ ಪ್ರಿನ್ಸಿಪಾಲ್ ಅಂದು ಆತ್ಮೀಯರ್ಲೈನ ಡಾಕ್ಟರ್ ಜಯಪ್ರಕಾಶ್ ಉಲ್ಲೇರು. ಅಂಚನೆ ನಮ್ಮ ಜೂನಿಯರ್ ಕಾಲೇಜ್ದ ಪ್ರಾಂಶುಪಾಲರಾಯಿನ ನಮ್ಮ ರಘುರಾಜ್ ಕದ್ರಿಲ ಉಲ್ಲೇರು. ಇವೇ ನಮ್ಮ ಈ ಕಾಲೇಜ್ ಆಡಳಿತ ಸಮಿತಿಯ ಸದಸ್ಯರಾಯಿನಂಚಿನ ಚಂದನ್ ದಾಸ್ ಉಲ್ಲೇರು. ಮಾತ್ರೆಗಳ ಗೌರವಪೂರ್ವಕವಾದ ವಂದಿಸದು ಎದುರಿಲ್ಲ ಮಸ್ತ್ ಕಾಲೇಜ್ ಆಡಳಿತ ಸಮಿತಿಯ ಸದಸ್ಯರನ್ನಗಳು ಅವಡೆ ವೆಂಕಟೇಶ್ ಶಿವಭಕ್ತಿ ಯೋಗ ಸಂಘದ ಸದಸ್ಯರನ್ನಗಳು ಮಾತ್ರೆಗಳ ವಂದಿಸ ಒಂದು ವೇದಿಕೆಯ ದುಂಬುಪ್ಪನ ಮಾತ ವಿದ್ಯಾರ್ಥಿ ಮಿತ್ರರೆಗಳ ವಂದಿಸ ಒಂದು ಯಾನು ಖಂಡಿತವಾದ್ಲ ಜಾಸ್ತಿ ಪಾತ್ರ ಪೋಪುಜಿದ ಯಾಕೆ ಪಂಡ ಇಂಕ ಈ ಕುಲ್ದಿನ ಈ ವೇದಿಕೆ ಖಂಡಿತವಾದ್ಲ ಮಸ್ತ್ ಖುಷಿ ಆತಂದ ಪಂಡ ಒರಿಯಾಡ್ದು ಒರಿ ಈ ಜ್ಞಾನದ ಬಲ್ಪು ಅಂದು ಬಂದು ನಂಗೆ ಕೊರಪು ನಂಚಿನ ಹಿರಿಯರ್ನಗಳು ವೇದಿಕೆ ಇಡುಲ್ಲೇರು. ಬಹುಶಃ ಅವು ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅದು ಪಡಿತೆ ಪಾತೆರ್ನೆ ಅರವಿಂದ್ ಚೊಕ್ಕಾಡಿ ಸರ್ ಅದು ಪಡೆ ಇವನ್ನ ಚಿದಂಬರ್ ಬೈಕಂಪಾಡಿಲ ಅದು ಪಡೆ. ಬಹುಶಃ ಈ ಊರದ ಬಗ್ಗೆ ಈ ತುಳುನಾಡದ ಬಗ್ಗೆ ಈ ದೇಶದ ಬಗ್ಗೆ ತನ್ನನೇ ಅನೇಕ ವಿಚಾರಗಳು ತೆರೆಯೊಂದು ಇನಿ ಸಮಾಜದ ದುಮ್ಮುದೀಪನ ಬೇಲೆಯನ್ನು ನಿರಂತರವಾದ ಮಲ್ತೊಂದು ಬರೊಂದು ಪುನಗಳೊಟ್ಟಿಗೂ ವೇದಿಕೆ ಅಂಚಿನ ದಿಕ್ಕಿನೇ ಎನ್ನ ಸೌಭಾಗ್ಯ ಅಂದು ಎನ್ನೊಂದುಲ್ಲೆ. ಇನಿ ವಿಶೇಷವಾದ ಈ ಪೊರ್ಲುದ ಲೇಸ್ತ ಇನಿ ಬಹುಶಃ ಉದ್ಘಾಟನೆ ಮಲ್ತಿನ ತಾರನಾಥ್ ಗಟ್ಟಿ ಮೇರ್ ಪಂಡೇರ್ ನಂಗೆ ವಿಚಾರಲೇನ ಪಂಡೇರ್ ದಾಯಕ ಬೋರ್ಡಾದ ಇಂಚಿನ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲ ಅಂದು ಇನಿ ನಾಲ್ಕೈನ ವಿಚಾರಗೋಷ್ಠಿಲು ಮೂಲ ಏರ್ಪಾಡು ಮಲ್ತದಂದು ಬಹುಶಃ ತುಳು ಸಂಸ್ಕೃತಿ ಒರಿಪು ಬೊಕ್ಕ ಕರಿಪು ಒಂದು ಪನ್ಪುನ ವಿಚಾರಡ್ಲ. ಅಂಚನೆ ನಮ್ಮ ಸ್ವಾತಂತ್ರ್ಯ ಸಂಗ್ರಾಮ 1934 837 ಮುಟ ನಡೆತಿನ. ಅಂಚನೆ ನಮ್ಮ ರಾಜ್ಯ ಪ್ರಧಾನದ ಪುಲುಬುಲು, ಅಂಚನೆ ಈ ಧಾರ್ಮಿಕ ಪುಲಬು, ಅಂಚನೆ ವಾಸ್ತು ವಿಶೇಷಲು ಈ ಕಾರ್ಯಕ್ರಮದ ಬಗ್ಗೆ ಇನ್ನು ವಿಶೇಷವಾಯಿನಂಚಿನ ಒಂಜಿ ಜ್ಞಾನನೇ ಈ ಕಾರ್ಯಕ್ರಮದ ಮುಖಾಂತರ ನಿಗಲಿಗೆ ಮಾತ್ರೆಗಳ ಕೊರಿಯರೆ ಮಾತೆಲ್ಲ ಮೂಲ ಬತ್ತದೇರಿನಿ. ಬಹುಶಃ ಇನ್ನು ನಮ್ಮ ತೂವೊಂದುಲ್ಲ ತುಳುನಾಡದ ಸಂಸ್ಕೃತಿ ಇಂದು ಪಂಡ ವಿಶೇಷವಾದಿ ಆನೆ ಎಪಲ ಪಂಡ್ರಂಡು ಭಾರತದ ಸಂಸ್ಕೃತಿಯೇ ಇನ್ನು ನಂಗೆ ಜಗತ್ತಿನ ವಿಶೇಷವಾದ ಗೌರವ ಕಂತು ಕೊಡ್ತೀನ. ಐಟ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿಯಿಂದ ಪಂಡ ಒಂದು ಐಡ್ಲ ವಿಶೇಷವಾಯಿನ ಇನಿ ನಮ್ಮ ತುಳುನಾಡದ ವಿಶೇಷಲಾಯಿನಂಚಿನ ದೈವರಾಧನೆ ಆದುಪ್ಪಡು, ನಾಗರಾಧನೆ ಆದುಪ್ಪಡು, ಕಂಬಳ ಆದುಪ್ಪಡು, ಯಕ್ಷಗಾನ ಆದುಪ್ಪಡು ಒಂದು ಪೂರ ಖಂಡಿತವಾದ ವಿಶೇಷವಾದ ಇನಿ ಜಗತ್ತಿನ ಈ ತುಳುನಾಡುಗಳ ವಿಶೇಷವಾದ ಗೌರವ ಕೊರಪುನಂಚಿನ ಸಂಸ್ಕೃತಿ ನಮ್ಮ. ಈ ಒಂಜಿ ಸಂಸ್ಕೃತಿಯನ್ನು ಒರಿಪದು ದುಂಬುಕೊನಪುನಂಚಿನ ಜವಾಬ್ದಾರಿ ಇನಿ ನಂಗೆ ಮಾತ್ರೆಗಳ ಉಂಡು. ನಮ್ಮ ಜೋಕ್ಲೆಗಳ ಪಂಡು ಕೊರಪುನ ಇತಿಹಾಸವನ್ನು ನೆಪ್ಪಲ್ತು ಕೊರಪುನಂಚಿನ ವಿಚಾರಲೊಂದು ನಿರಂತರವಾದ ಆ ಒಂದು ಉಪ್ಪೋಡೊಂದು ಉನೇನೆ ಪೂರ ಸರಿಯಾದೇ ಆಲೋಚನೆ ಮಲ್ತದೆ. ಆನಿದ ದಿನೊಟ್ಟು ನಮ್ಮ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿ ಆದಿತ್ಯನ ವೀರಪ್ಪ ಮೊಯ್ಲಿ ಸರ್ ಈ ಒಂಜಿ ತುಳು ಅಕಾಡೆಮಿನ ಸ್ಥಾಪನೆ ಮಲ್ತೇರು. ಅಂಚ ಆ ಮುಖಾಂತರ ಇನಿ ಈ ತುಳುನಾಡದ ಇತಿಹಾಸವನ್ನು ತೆರಿಪವನಂಚಿನ ಬೇಲೆ ನಿರಂತರವಾದ ಆ ಒಂದು ಬರ್ಪುನ ಖಂಡಿತವಾದ್ಲ ಅಭಿನಂದನೀಯ. ಇನಿ ನಮ್ಮ ತುಪ್ಪ ತುಳುನಾಡದ ಸಂಸ್ಕೃತಿ ಆನಿದ ಲೆಕ್ಕನೇ ಇನಿ ನಡತೊಂದು ಬರಂದುಂಡ ಕೆಂಡ ಇಜ್ಜಿ ಬಹುಶಃ ನಮ್ಮ ಅಧ್ಯಕ್ಷರ ಉದ್ಘಾಟನೆ ಮಲ್ತಿನಾರು ಪಂಡೇರು ನಮ್ಮ ನಿರೂಪಕರ ಪಂಡಿನಂಚಿನ ಪಾತೆರ ಅವು ಅಂಚನೆ ಉಪ್ಪಡೆ ಅವಕ್ಕೆ ಪೊಸತ್ ಉನೇನು ಸೇರ್ಪವನ ಬೊಡ್ಚಿ ಬನ್ಪುನ ಪಾತೆರನು ಆರು ಪಂಡೇರು ಖಂಡಿತವಾದ್ಲ ಸತ್ಯ. ಇನಿ ನಮ್ಮ ದೈವರಾಧನೆಲ್ಲ ತೂನಾಗ ಇನಿ ನಂಗೆ ನಿಜವಾದ ಬಾರಿ ದೈವರಾಧನೆಗೆ ವಿಶೇಷವಾಯಿನಂಚಿನ ಮಹತ್ವ ಒಪ್ಪುನಂಚಿನ ನಮ್ಮ ತುಳುನಾಡು ಇನಿ ದೈವರಾಧನೆಲ್ಲ ಒಂಜಿ ರೀತಿ ಹೊರ ತೂನಾಗ ಮನರಂಜನದ ಸರಕಾದಲ್ಲ ನಂಗೆ ತೋಜೊಂದು ಬರ್ಪುನಂಚಿನ
ಖಂಡಿತವಾದ್ಲ ಎಡ್ಡೆ ವಿಚಾರತ್ ನಮ್ಮ ಒಂಜಿ ಒರಿಜಿನಲ್ ನೆತ್ತ ಎಂಚಿನ ಆ ಇತಿಹಾಸ ಉಂಡ ಐತ ಪ್ರಕಾರ ಪೋಂಡ ಖಂಡಿತವಾದ್ಲ ಈ ತುಳುನಾಡದ ಹಿರಿಮೆನ ಅಂಚನೆ ಒರಿಯುಂಡು ಒಂದು ಪನ್ಪುನೇನು ಉನ್ನೆಲ್ಲ ನಮ್ಮ ನೆನಪು ದಿಕ್ಕ ಅಂಚನೆ ನಮ್ಮ ಸಂಸ್ಕೃತಿ ಆಯ್ನ ವಿಶಿಷ್ಟವಾದ ಸಂಸ್ಕೃತಿ ನಂಗೆ ಜಗತ್ತಿನ ಮಾತೆಲ್ಲ ಗೌರವ ಕೊರ್ಪುನಂಚಿನ ನಮ್ಮ ತುಳುವ ಸಂಸ್ಕೃತಿ ಉನ್ನೇನು ಪೊರ್ಲುಡು ಒರಿಪವನ ಅಂಚನೆ ಒರಿಪದು ನೆಕ್ ಪೊಸತ್ತು ಎಲ್ಲ ಸೇರ್ಪವಂದೆ ನಡಪವಂದು ಪೋಪುನೇನು ನಮ್ಮ ಕೂಡ ಪನ್ನೊಂದು ಯಾನು ಖಂಡಿತವಾದ್ಲ ಜನದಾಲ ಪಾತೆ ರುಚಿ ದಯಪಂಡ ಯಾನು ಪಣ್ಲೆಕ್ಕನೆ ವೇದಿಕೆ ಮಸ್ತ್ ಜನ ವಿಶೇಷವಾದ ಜ್ಞಾನ ಪಡೆ ಒಂದು ಇನ್ನು ನಿಗ್ಲೆಗೆ ದುಂಬ ಆ ಜ್ಞಾನದ ಬೊಲ್ಪು ನಿಗ್ಲೆಗೆ ಕೊರರೆ ಉಲ್ಲೇರು ಅಗ್ಲೆಗೆ ಯಾನು ಆ ಗೌರವವನ್ನು ಕೊರೊಂದು ಎಂಕ್ಲ ಈ ಕಾರ್ಯಕ್ರಮಗೂ ಇನ್ನಿಲ್ಲೆತ್ತದು ರಡ್ಡು ಪಾತ್ರ ಅವಕಾಶ ಮಲ್ತು ಕೊರ್ನೆಕ್ ಈ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಗೋಕರ್ಣನಾಥೇಶ್ವರ ಕಾಲೇಜು ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘ ನೆತ್ತ ಮಾತ ಪದಾಧಿಕಾರಿ ನಗ್ಲೆಗ್ಲ ಯಾನು ಒಂದಿವಸ ಒಂದು ಇಂಚಿನ ಕಾರ್ಯಕ್ರಮಲ್ಲಿ ನನಾತ್ ಆವಡ್ ಇನಿ ತುಳು ಭಾಷೆಗೆ ಬೋಡಾದು ವಿಶೇಷವಾಯಿನಂಚಿನ ಹೋರಾಟಲು ಮಾತಾಕೊಡಿಡ್ಲ ಆ ಒಂದುಂಡು ಬಹುಶಃ ನನ್ನ ಕೆಲವೇ ದಿನಟ್ಟು ನಮ್ಮ ಕರ್ನಾಟಕ ರಾಜ್ಯದ ಕರ್ನಾಟಕದ ರಡ್ಡನೆ ಅಧಿಕೃತವಾದ ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕೊನಂಚಿನ ಪೂರಾ ಒಂಜಿ ಸಂದರ್ಭ ಒಂಜಿ ಅವಕಾಶ ಎಲ್ಲ ಬರ್ರೆ ಉಂಡು ಅಂದು ಪನ್ಪುನ ನಿರೀಕ್ಷೆ ನಮ್ಮ ಮಾತ ಖಂಡಿತವಾದ್ಲ ಆಪುಣು ಪನ್ಪುನಂಚಿನ ಆಪುಣೊಂದು ಪನ್ಪುನ ಧೈರ್ಯ ಎಂಕೊಂಡು ಅಂಚಾದ ಮಾತೆರೆಗಳ ಒಂದಿವಸ ಒಂದು ನಮ್ಮ ತುಳು ಭಾಷೆನ ಒರಿಪುಗ ನಮ್ಮ ಸಂಸ್ಕೃತಿನ ಒರಿಪುಗ ನಮ್ಮ ಜೋಕ್ಲೆಗಳ ನೆನಪು ಮಲ್ತು ಕೊಡ್ದು ಮುಂದುವರಿಸವರೆ ಆಗ್ಲೆಗಳ ನಮ್ಮ ತುಳುನಾಡದ ದೈವ ದೇವರು ಮಾತಾಡಿತ ಅನುಗ್ರಹ ಮಲ್ಪಡೆಂದು ಪನ್ನೊಂದು ಎನ್ನ ರಡ್ಡು ಪಾತ್ರೆ ಅಂತ ಒಂದಲ್ಲೇ ಸೊಲ್ಮೇಲೆ ತುಳುನಾಡದ ಸಂಸ್ಕೃತಿಲು ನಮ್ಮ ಜೋಕ್ಲೆಗೆ ನಮ್ಮ ತೆರಿಪಾಂಡ ಖಂಡಿತವಾದ ತುಳು ಸಂಸ್ಕೃತಿ ಅಳಿಯರ ಸಾಧ್ಯಜಿ ಐದೊಟ್ಟರಿಗೆ ಎಣ್ಮನೆ ಪರಿಷೇದಕ್ಕೆ ತುಳು ಸೇರುಂಡು ಪನ್ಪಿನಂಚಿನ ಮಲ್ಲ ರೀತಿಯ ಪಾತ್ರ ಬಂಡರು ಖಂಡಿತವಾದವು ಆಯ್ನಾತ ಬೇಗ ಆವಡು ಬಂದು ನಮ್ಮ ಮಾತೆರ್ಲ ತುಳುಬೇರಕೇನೊಂದು ಬಾರಿ ಪೊರ್ಲುದ ತಿರ್ಲದ ಪಾತೆರ ಬಂಡೇರು ಖಂಡಿತವಾದ ತುಳು ಸಂಸ್ಕೃತಿ ತುಳು ಒರಿಪಾಯರ ಈರ್ಲ ಮಲ್ಲ ರೀತಿಯ ಸಾಕಾರ ಮಲ್ತದರು ಅವೇತೋ ರೀತಿಯ ಹೋರಾಟ ಏತೋ ರೀತಿಯ ಜ್ಞಾನನ ಕೊರದು ತುಳುವೇರೆಗೆ ವಿಶೇಷವಾಯಿನಂಚಿನ ಶಕ್ತಿ ದಿಂಜಾಯಿನಂಚಿನ ಈರೆಗ ನನ್ನ ತುಂಬಗಲ ಖಂಡಿತವಾದ ನಮ್ಮ ಮಾತರಿತ ಜೋಕ್ಲು ಮತ್ತಿನಂಚಿನ ಮಾತೆ ಬಿನ್ನೇರು ನೀರ ಬೆರಿಸ ಆಯ್ತದ ಸಾಕಾರ ಕೊರ್ಪ ಬನೊಂದು ಇನ್ನಿತ ಈ ಒಂಜಿ ಮಲ್ಲ ರೀತಿಯ ಪಾತೆರೆಗೂ ಸೋಲ್ಮೇಲೆ ಬನೊಂದು ಮಾತಾ ಬಿನ್ನೆರಡ ಅನುವುಕೆನೊಂದು ದುಂಬಾದು ಗುರುಕಾರ ಮೇರದ ಪಾತೆರ ಶ್ರೀ ವಸಂತ ಕಾರಂದೂರು ಸಂಚಾಲಕರು ಶ್ರೀ ಗೋಕರ್ಣನಾಥೇಶ್ವರ ಶಿಕ್ಷಣ ಸಂಸ್ಥೆ ಇನ್ನಿತ ಈ ಒಂಜಿ ಬಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮದ ಗುರುಕಾರ್ಮೆದ ಮಿತ್ತ ಚಾವಡ್ ಇತ್ತದು ಗುರುಕಾರ್ಮೆದ ಲೇಸದ ಉದಿಪನ ಮಲ್ತಿನಂಚಿನ ಶ್ರೀಯುತ ತಾರನಾಥ ಗಟ್ಟಿ ಕಾಪಿಗಾಡ್ರವರೇ ಆರೆ ಗೇಣದ ಮದಿಬುಗೋರ್ನ ಅರವಿಂದ ಚೊಕ್ಕಾಡಿಯರೇ ಮಲ್ಲ ಬಿನ್ನೆರಾದ ವೇದಿಕೆದ ಮಿತ್ತು ಉಪ್ಪುನಂಚಿನ ಶ್ರೀಯುತ ಪದ್ಮರಾಜ ಪೂಜಾರಿಯವರೇ ಬೊಕ್ಕ ಡಾಕ್ಟರ್ ತುಕಾರಾಮ್ ಪೂಜಾರಿಯವರೇ ಅಂಚನೆ ಗೌರವ ಉಪಸ್ಥಿತಿ ಉಪ್ಪುನಂಚಿನ ಡಾಕ್ಟರ್ ಬಿ ಜಿ ಸುವರ್ಣರವರೇ ಚಂದನ್ ದಾಸರೇ ಬೊಕ್ಕ ಶೇಖರ್ ಪೂಜಾರ್ಲೆ ಕಾಲೇಜದ ಪ್ರಾನ್ಸ್ಪಾಲ್ರೇ ಚಿದಂಬರ ಬೈಕಂಪಾಡಿ ಮೇರೆ ಬೊಕ್ಕ ಬಾಬು ಪಾಂಗಾಳ್ರೆ ವೇದಿಕೆ ಎಡುಪುನ ಮಾತ ಗಣ್ಯರೇ ಎದುರು ಪುಣಕ್ಲಿ ಈತೆ ನಮ್ಮ ಉದಿಪನ ಮಲ್ತದ ಈ ಸುರುಕಾದ ಯಾನು ದಾದ ಪಂಡ್ರ ಇಚ್ಛೆ ಪಡಂದುಲ್ಲ ಬಂಡ ಈ ಒಂಜಿ ಕಾರ್ಯಕ್ರಮದ್ದು ಎಂಕಲ ಜೊತೆಟ್ಟು ಕೈ ಜೋಡಿಸೈನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ ಬೊಕ್ಕ ಪೂರ ಜನಗಳೇನು ಯಾನು ಈ ಒಂಜಿ ಸಂದರ್ಭಡು ಅಕಲೆಗೆನ್ನ ಸೊಲ್ಮೆಲ್ನ ಸಂದ ಒಂದು ಅಕಲೆ ನಾನು ಅಭಿನಂದಿಸ ಒಂದುಲ್ಲೆ ಎರಡನೇದಾದ ಈ ಒಂಜಿ ಕಾರ್ಯಕ್ರಮ ಇನಿತ್ತ ದಿನಟ್ಟು ಬಹಳ ಒಂಜಿ ಭಾರಿ ಒಂಜಿ ಉತ್ತಮ ಒಂಜಿ ಕಾರ್ಯಕ್ರಮ ಇನಿತ್ತ ಈ ವಿದ್ಯಾರ್ಥಿಲೆಗಾವಡು ಅತನ ಜನಕ್ಕಲೆಗಾವಡು ನಮ್ಮ ತುಳುವ ಸಂಸ್ಕೃತಿ ತುಳುನಾಡದ ಬಗ್ಗೆ ತೆರಿಪು ನಾವು ಭಾಳ ಒಂಜಿ ಅವಶ್ಯಕ ಅದು ಉಂಡು ದಯಪಂಡ ಇನಿತ ಈ ಒಂಜಿ ಕಾಲಡು ಚೋಕುಲು ಬೇತೆ ಬೇತೆ ಕಾನ್ವೆಂಟೆಡ್ ಕಲ್ಪುವೆರು ಅಥವಾ ಇಂಗ್ಲೀಷ್ ಮೀಡಿಯಮ್ಡು ಪೋಪೇರು ನಮ್ಮ ಸ್ಥಳೀಯವಾದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಹೆಂಚಿನ ಉಂಡು ಇತ್ತ ತಾನೇ ಪಾತೆರ್ನಂಚಿನ ಅರವಿಂದ ಚೊಕ್ಕಾಡಿಯರು ನಮ್ಮ ಈ ತುಳುನಾಡದ ಸಲದ ಸ್ವತಂತ್ರ ಪೂರ್ವಡೆದೇ ಏತು ಜನ ನೆಕ್ಕು ಹೋರಾಟ ಮಲ್ತಾರೆ ಪಂಪುನ ವಿಷಯ ಎಲ್ಲ ನಂಗೆ ನಮ್ಮದೊಂದು ದಿಯೇರು ಇದು ಮಾತ್ರ ನಂಗೆ ತೆರಿವಿನ ಅವಶ್ಯಕತೆ ಉಂಡು ಈ ದಿಸೆಟ್ಟು ಇನ್ನು ಈ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತದು ಕೆಲವೊಂದು ವಿಚಾರಗೋಷ್ಠಿನ ಮಲ್ಪರ ನಾನು ಮಿತ್ತುಗೊಂಡು ಆ ಬಗ್ಗೆ ತಿಳುವಳಿಕೆಯನ್ನು ಕೊರ್ರವುಲ್ಲೇರು ನೆಟ್ಟು ಮಾತರ್ಲ ಸಕ್ರಿಯವಾದ ಭಾಗವಹಿಸಗ ನಮ್ಮ ಬುಕ್ಕ ಇಂಚಿನ ಒಂಜಿ ಕಾರ್ಯಕ್ರಮ ನನ್ನ ಮಿತ್ತುಗಳ ನಡಪಡು ಅಂಚನೆ
ಈ ತುಳು ಅಕಾಡೆಮಿದ ಕೆಲವು ಮಲ್ಪುನಂಜಿ ಈ ಒಂಜಿ ಕೆಲಸ ಕೂಡ ಎಡ್ಡೆ ರೀತಿ ನಡಪಡೆ ಪಣದ ಯಾನು ಪಣದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಮಾತ್ರೆಗಳ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರು ಅಂಚನೆ ಗೋಕರ್ಣನಾಥ ದೇಶ ಆಶೀರ್ವಾದ ಉಪ್ಪಡು ನೆಟ್ಟು ಮಾತ ಪಾಲ್ಗೊಳ್ಳಿನ ಮಾತೆರಲ್ಲ ನಾನು ವಂದಿಸೊಂದು ಅಧ್ಯಕ್ಷ ನಿಲೆಟ್ಟು ಇತ್ತಾಂತನೇ ಪಾತೆರ್ದಾತನು ಅಧ್ಯಕ್ಷ ಗುರುಕಾರ್ಮ ವಹಿಸಿದಂಥ ನೆಲೆಟ್ಟು ಪಾತೆರ್ರ ಅವಕಾಶ ಮಲ್ತುಕೋರ್ನ ಪೂರಾ ಸಂಯೋಜಕರಿಗೆ ವಂದನೆ ಮಲ್ತದೆ ಎನ್ನ ಮಾತನ್ನು ಕೊನೆಗೂ ಮುಕ್ತಾಯ ಮಲ್ತೊಂದುಲ್ಲ. ಜೈ ಹಿಂದ್. ಬರೀ ಪೊರ್ಲುದ ತಿರ್ಲುದ ಪಾದ ದೊಟ್ಟುಗು ನಮ್ಮ ಮಾತೆರೆಗಳ ಧೈರ್ಯ ತುಂಜಾಯನಂಚಿನ ಶ್ರೀ ವಸಂತ ಕಾರಂದೂರು ಸಂಚಾಲಕರು ಶ್ರೀ ಗೋಕರ್ಣನಾಥ ಶಿಕ್ಷಣ ಸಂಸ್ಥೆಲು ಮೇರೆಗಳ ಸೋಲ್ಮೇಲ ಪನೊಂದು ನನ್ನ ತುಂಬಗು ಬತ್ತಿನಂಚಿನ ಮಾತೆ ಬಿರ್ನಿರಿಗೆ ಸೋಲ್ಮೇಲ ಪಂಡ್ರಲ್ಲೇರು ನಮ್ಮ ಕಾಲೇಜಿದ ಉಪನ್ಯಾಸಿಕ ಆಯ್ನಂಚಿನ ಶ್ರೀಮತಿ ರವಿಕಲಾ ವಾಣಿಜ್ಯ ವಿಭಾಗ. ಓಂ ಶ್ರೀ ಗುರುಭ್ಯೋ ನಮಃ. ಈ ಲೇಸನ್ ಉದೀಪನ ಮಲ್ತದು ಉದೀಪನದ ಮದೀಪು ಕೊರ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ವಿ ಆಯ್ನ ಶ್ರೀ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಬೆರೆಗು ಉಡಲು ದಿಂಜಿನ ಸೊಲ್ಮೆಲು ಲೇಸುಗು ಮಲ್ಲ ಬಿನ್ನೇರಾದ ಬೈದಿನ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿದ ಕೋಶಾಧಿಕಾರಿ ಶ್ರೀ ಪದ್ಮರಾಜ್ ಆರ್ ಪೂಜಾರಿ ಮೆರೆಗು ಉಡಲು ದಿಂಜಿನ ಸೊಲ್ಮೆಲು ರಾಣಿ ಹಬ್ಬಕ್ಕ ತುಳು ಸಾಹಿತ್ಯ ತುಳು ಅಧ್ಯಯನ ಕೇಂದ್ರದ ಗುರ್ಕಾರ್ವಿ ಆಯ್ನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಇರೆಗ್ಲ ಮೋಕೆದ ಸೊಲ್ಮೆಲು ಸರ್ ಗೇನದ ಮದಿಪು ಕೊರ್ನ ಲೇಖಕರು ಅಧ್ಯಾಪಕರಾಯ್ನ ಶ್ರೀ ಅರವಿಂದ ಚೊಕ್ಕಾಡಿ ಇರೆಗ್ಲ ಮೋಕೆದ ಸೊಲ್ಮೆಲು ಲೇಸದ ಗುರ್ಕಾರ್ವಿ ಆದುಪ್ಪುನ ನಮ್ಮ ಕಾಲೇಜದ ಸಂಚಾಲಕರಾಯ್ನ ಶ್ರೀ ವಸಂತ್ ಕಾರಂದೂರ್ ಮೆರೆಗ್ಲ ಮೋಕೆದ ಸೊಲ್ಮೆಲು ಮಾನಾದಿಗೆದ ಬಿನ್ನೆರಾದು ಉಪ್ಪುನ ಶ್ರೀ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘದ ಗುರ್ಕಾರ್ವಿ ಡಾಕ್ಟರ್ BG ಸುವರ್ಣ ಅಂಚೆನೆ ನನ್ನೊಂಜಿ ಗುರ್ಕಾರ್ವಿ ಆಯ್ನ ಶ್ರೀ ಶೇಖರ್ ಪೂಜಾರಿ ಸರ್ ನಿಕ್ಲೆಗೆ ಮೋಕೆದ ಸೊಲ್ಮೆಲು ಕಾಲೇಜದ ಹಿರಿಯ ವಿದ್ಯಾರ್ಥಿ ಬೊಕ ಆಡಳಿತ ಮಂಡಳಿದ ಸದಸ್ಯರಾಯ್ನ ಶ್ರೀ ಚಂದನ್ ದಾಸ್ ಇರೆಗ್ಲ ಮೋಕೆದ ಸೊಲ್ಮೆಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟ್ರಾರ್ ಆಯ್ನ ಪೂರ್ಣಿಮಾ ಅಂಚನೆ ಅಕಾಡೆಮಿದ ಸದಸ್ಯ ಸಂಚಾಲಕರು ಆಯ್ನ ಪಾಂಗಳ ಬಾಬು ಕೊರಗ ಅಕಾಡೆಮಿದ ಮಾತಾ ಸದಸ್ಯರೆಗ್ಲ ಸೊಲ್ಮೆಲು ಕಾಲೇಜಿದ ಆಡಳಿತ ಮಂಡಳಿದ ಮಾತಾ ಸದಸ್ಯರೆಗ್ಲ ಸೊಲ್ಮೆಲು ನಮ್ಮ ಕಾಲೇಜ್ದ ಮಾತಾ ಪ್ರಾಂಶುಪಾಲರೆಗ್ಲ ಅಂಚನೆ ಮಾತಾ ವಿಭಾಗದ ಉಪನ್ಯಾಸರೆಗ್ಲ ವಿಡಿಯೋ ಚಿತ್ರಣ ಮಲ್ತಿನ ತಂಡಗ್ಲ ಮಾತಾ ಕಲ್ಪುನ ಜೋಕ್ಲೆಗ್ ಮಾತಾ ಸಿಬ್ಬಂದಿಲೆಗ್ ಸೊಲ್ಮೆಲು ಅಂಚೆನೆ ನಮ್ಮ ಈ ಒಂಜಿ ಲೇಸದ ಈ ಒಂಜಿ ಲೇಸಡ್ ಪಾಲ್ಪಡೇನ ಚಿದಂಬರ ಬೈಕಂಬಾಡಿ ಎಂಬೆರೆಗ್ಲ ಸೊಲ್ಮೆಲು ಏರನಾಂಡ ಪುದರ್ ಒರಿದು ಮರಪು ಪೋದಿತ್ತಂಡ ಪ್ರತ್ಯಕ್ಷ ಆದು ಪರೋಕ್ಷ ಆದು ಸಹಕರಿಸಿದ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಧನ್ಯವಾದ ಕೋರ್ತಿನಂಚನ ಈರೆಗ್ಲ ಸೊಲ್ಮೇಲ ಪನೊಂದು ಬತ್ತಿನಂಚಿನ ಮಾತ ರೀತಿಯ ಭಿನ್ನೆರೆಲ್ಲ ಸಲಹೆ ಸಹಕಾರ ನರದಂಬಗಲ ಇಂಚನೆ ಇಪ್ಪಡು ಕಾಲೇಜಿದ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಕ್ಕೆ ಇಂಚನೆ ನಿಕ್ಲಿನ ಸಹಕಾರ ಇಪ್ಪಡೋಕೆನೊಂದು ಸಭಾ ಕಾರ್ಯಕ್ರಮವನ್ನು ಮುಗಿಪಾವೊಂದುಲ್ಲ ನನ್ನ ತುಂಬಗು ಗೇನದ ಮದಿಪು ಗೋಷ್ಠಿ ಒಂಜಿ ತುಳು ಸಂಸ್ಕೃತಿ ಒರಿಪು ಕರಿಪು ಪಂಪಿನ ವಿಷಯಡು ಡಾಕ್ಟರ್ ತುಕಾರಾಮ ಪೂಜಾರಿ ಅಧ್ಯಕ್ಷರು ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಮುಂಬೆರಡ್ದು ಗೇನದ ಮದಿಪ ಎರಡು ಜೋಕ್ಲು ಮಾತೆರ್ಲ ಕೂಲ್ದಿನಂಚನ ಕುರ್ಸುಡು ಅಂಚನೆ ಕೂಲ್ದು ಗೇನದ ಮದಿಪು ಗೋಷ್ಠಿ ಒಂಜಿ ಕೇಂದು ನಿಕ್ಲೇಗ ಓಡಾಯನಂಚಿನ ಮಾತರೇತಿನಂಚ ಜ್ಞಾನನ ನಿಕ್ಲ ಅರಿವು ಮಂತೊಂದು ಐಕ ಬೋಡಾಯನಂಚಿನ ಪ್ರಶ್ನೆಲಕ್ಕೆ ನಂಚಿನ ಅವಕಾಶ ಉಂಡು. ಪ್ರಥಮ ಗೋಷ್ಠಿದ ವಿಷಯ ತುಳು ಸಂಸ್ಕೃತಿ ಒರಿಪು ಕರಿಪು ಜ್ಞಾನದ ಮದಿಪು ಕೊರ್ರೊಲ್ಯರು ಡಾಕ್ಟರ್ ತುಕಾರಾಮ ಪೂಜಾರಿ ಅಧ್ಯಕ್ಷರು ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಒಂಬೆರಡು ಪ್ರಥಮದ ದುಂಬಾಯನಂಚನ ಗೋಷ್ಠಿ ಈ ವೇದಿಕೆಡು ನಮ್ಮೊಟ್ಟುಗೊಳ್ಳಿರು ಡಾಕ್ಟರ್ ತುಕಾರಾಮ ಪೂಜಾರಿ ಅಧ್ಯಕ್ಷರು ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಅಂಚನೆ ಶ್ರೀ ತಾರನಾಥ ಗಟ್ಟಿ ಕಾಪಿಕಾಡು ಅಧ್ಯಕ್ಷರು ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಪಾಂಗಳ ಬಾಬು ಕೊರಗ ಸದಸ್ಯ ಸಂಚಾಲಕರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಇತ್ತೆ ಪ್ರಥಮ ಗೋಷ್ಠಿ ತುಳು ಸಂಸ್ಕೃತಿ ಒರಿಪು ಕರಿಪು
ಡಾಕ್ಟರ್ ತುಕಾರಾಮ ಪೂಜಾರ್ಲು ನಮ್ಮನೇ ಕಾಲೇಜುಡು ಉಪನ್ಯಾಸಕರಾದು ಮಾಮಲ್ಲ ರೀತಿದ ಸೇವೆ ಮಲ್ತಿದ್ದಾರೆ ಐತೊಟ್ಟೊಟ್ಟಿಗೆ ವಿಶೇಷವಾದಿ ಕಾಲೇಜದ ಅಭಿವೃದ್ಧಿಗೋಸ್ಕರವಾದ ಬೇತೆ ಬೇತೆ ರೀತಿಯ ಪ್ರಯತ್ನ ಪಟ್ಟಿನಾರು ಆ ಸಮಯಡೆ ತುಳುತ ಬಗ್ಗೆಲ್ಲ ವಿಶೇಷವಾದ ಜ್ಞಾನ ಪುಟ್ಟಾಯಿನಂಚಿನ ವ್ಯಕ್ತಿ ನಮ್ಮ ತುಳುವರಿಗೂ ನಮ್ಮ ವಿದ್ಯಾರ್ಥಿಗಳಿಗೂ ವಿಶೇಷವಾಯಿನಂಚಿನ ಸಾಕಾರ ಮಂತಿನ ಮಾಮಲ್ಲ ವ್ಯಕ್ತಿ ಡಾಕ್ಟರ್ ತುಕಾರಾಮ ಪೂಜಾರ್ ಹಿಡಿದು ತುಳು ಸಂಸ್ಕೃತಿ ಒರಿಪು ಕರಿಪು ವಿಷಯ ಇತ್ತೆ ಮಾತೆರೆಗಳ ವಿಚಾರ ಗೋಷ್ಠಿ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಶ್ರೀ ಗೋಕರ್ಣನಾಥೇಶ್ವರ ಕಾಲೇಜಿದ ಜಂಟಿ ಆಶ್ರಯಡು ಆಯೋಜನೆ ಆಯ್ನಂಚಿನ ವಿಶೇಷವಾಯಿನಂಚಿನ ಒಂಜಿ ಕಾರ್ಯಕ್ರಮ ಮುಖ್ಯವಾದ ಇತ್ತೆ ತುಳುವ ಸಂಸ್ಕೃತಿಗೆ ಸಂಬಂಧಪಟ್ಟದು ಚರಿತ್ರೆಗೆ ಸಂಬಂಧಪಟ್ಟದು ನಮ್ಮ ಒಂಜಾತ್ ವಿಚಾರವನ್ನು ತೆರೆಯನ್ನಂಚಿನ ಒಂಜಿ ಕಾರ್ಯಕ್ರಮ ನೆತ್ತ ವೇದಿಕೆಡು ಉಪನಂಚಿನ ಗೌರವಾನ್ವಿತ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಅವೇ ರೀತಿ ವಸಂತ ಕಾರಂದವರು ಬೊಕ್ಕ ನಮ್ಮ ತುಳು ಅಕಾಡೆಮಿದ ಸದಸ್ಯರಾಯಿನ ಬಾಬು ಕೊರಗ ಅಂಚನೆ ಮುಖ್ಯವಾದ ನಮ್ಮ ಕೈತಲ್ದ ಗೋವಿಂದದಾಸ ಕಾಲೇಜಿದ ಇತಿಹಾಸ ವಿಭಾಗದ ಉಪನ್ಯಾಸಕರಾದ ಬೊಕ್ಕ ನಮ್ಮ ತುಳುನಾಡದ ಚರಿತ್ರೆದ ಬಗ್ಗೆ ವಿಶೇಷ ಅಧ್ಯಯನ ಮಲ್ತದು ಡಾಕ್ಟರೇಟ್ ಪದವಿನ್ಲ ಪಡೆಯನಂಚಿನ ನಮ್ಮ ವಿಜಯಲಕ್ಷ್ಮಿ ನೆರಳುಕೋಡಿ ಮೇರು ನಮ್ಮ ವೇದಿಕೆ ಡುಲ್ಲೇರು ಬಹುಶಃ ಈ ಸಂದರ್ಭ ತೂನಗ ಜೋಕಲ್ನ ಮನಸ್ಸು ಓಲೋಲೋ ತೋಜುಂಡು ಯಾನು ದೀರ್ಘವಾದ ಪಾತೇರಿ ಅಂದಾಂಡ ಬಹುಶಃ ಇಕ್ ಅರ್ಥರಹಿತವಾದ ಆದುಬೋಪಡೋ ಬನ್ಪನ ಒಂಜಿ ಸೆಕ್ಕಲ ಇಂಕ್ ಉಂಡು ಅವು ಎಂಚಿನೇ ಉಪ್ಪಡು ಪ್ರಪ್ರಥಮೋದಿಯಾದ ಪನ್ಪೆ ಬನ್ನಗ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮನು ಕಾಲೇಜಿದ ಆವರಣಡು ಆಯೋಜನೆ ಮಲ್ತನೆಗೋಸ್ಕರ ಮುಖ್ಯವಾದ ಪ್ರಾಂಶುಪಾಲರಿಗೆ ಅವೇ ರೀತಿ ಆಡಳಿತ ವರ್ಗಗೂ ಎನ್ನ ಪ್ರೀತಿಪೂರ್ವಕವಾಯಿನಂಚಿನ ಅಭಿನಂದನೆಗಳು ದಯಪನ್ನಗ ಇನಿ ಎಂಕುಲು ಹಿರಿಯಾಕುಲು ಒಂದು ಪನ್ಪವನ್ನ ಎಂಕುಲು ನಿಕಲಿನ ಜೋಕ್ಲೇನು ದೂರ್ನೆ ಜೋಕ್ಲು ಸಾಧಿತ ತೊಂದಿಲ್ಲ ಜೋಕ್ಲೆಗ್ ಮಾಹಿತಿ ಇಜ್ಜಿ ಅಕ್ಲು ಓದುಜೆರು ಹೊಸ ವಿಚಾರವನ್ನು ತೆರೆಯನ್ನಂಚಿನ ಉಮೇದಿಜ್ಜಿ ನಿಕ್ಲೆಗ್ ಉಮೇದಿಜ್ಜಿ ಎಂಕ್ಲೆಗೆ ಉಮೇದು ಉಂಡು ಬನ್ಪನೆ ಎಂಕ್ಲು ಸುರು ಎಂಕ್ಲು ಪ್ರಶ್ನೆ ಮಾಡೋನು ಎಂಕ್ಲೆ ಇತ್ತೆ ಅರವಿಂದ್ ಚೊಕ್ಕಾಡ್ರಿ ಭಾರೀ ಪೊರ್ಲೋಡು 2 ಗಂಟೆಡು ಪಾತೆರಡು ಆಯನಂಚಿನ ವಿಚಾರವನ್ನು ಕೇವಲ ಇರುವ ನಿಮಿಷಡು ಮನಸ್ಸಿಗೆ ಮುಟ್ಟುನ ರೀತಿಡು ಮುಟ್ಟಾಯಿರು ಯಾನು ದಾಯನೆನ್ನು ಪನೊಂದುಲ್ಲೆ ಬನ್ನಗ ಆರ್ನ ಭಾಷಣಕ್ಕೆ ಎನ್ನಾಗ ಎಂಕ ಒಂಜಿ 25 ವರ್ಷದ ದುಂಬುದ ಒಂಜಿ ಘಟನೆ ನೆನಪಾಪುಂಡು ಜೋಕ್ಲೆ ಯಾನಿತ್ತೆ ಪಂಡಿಲೇಕೊನೆ ಮುಲ್ಪ ಯಾನು ಅಕ್ಲೇನು ಮುಕ್ಲೇನು ಏರೆಲ್ಲ ದೃಷ್ಟಿ ಹಿಡಿದು ಪಾತೆರು ನೆತ್ತು ಎನ್ನ ಶ್ರೋತೃ ನಿಕ್ಲು ಜೋಕುಲು ಯಾನು ಆ ಸಂದರ್ಭಡು ಇತ್ತೆ ಒಂಜಿ ಎಲ್ಲಿಯ ಸನ್ಮಾನದ ರೀತಿಡು ಗೌರವ ಸಂದಾಯನ ಮನಸ್ಸಿಗೆ ಮುಜುಗುರ ಅಂಡಲ್ಲ ಒಂಜಿ ರೀತಿ ಸಂತೋಷಲ ಅಂದು ದಾಯಿಗೆ ಬನ್ನಾಗ ಸಾಧಾರಣ ಒಂಜಿ 35 ವರ್ಷಗೂ ದುಂಬು ನಮ್ಮ ತುಳುನಾಡದ ಭೌತಿಕ ಸಂಸ್ಕೃತಿಗೆ ಸಂಬಂಧಪಟ್ಟದು ಒಂಜಿ ಬೇಲೆ ಮಲ್ಪಡು ಪನ್ಪನ ಆಲೋಚನೆ ಮಲ್ತದು ಆ ಪೊರ್ತುಡೆ ಕಣ್ಮರೆ ಆವೊಂದಿಪ್ಪುನ ಸುಮಾರು 3000 ಮಿತ್ತು ಸಾಧಾರಣ ಒಂಜಿ 4000 ಮಿತ್ತು ತುಳು ಸಂಸ್ಕೃತಿಗೆ ಸಂಬಂಧಪಟ್ಟನ ವಸ್ತುಗಳನ್ನು ಸಂಗ್ರಹ ಮಲ್ತಾನೆ ಅಥವಾ ಮಲ್ತೊಂದಿತ್ತಿನಂಚಿನ ಸಂದರ್ಭ ಅಪಗ ಎಂಕು ಓಲಾಂಡಲ ಒಂಜಿ ವಸ್ತು ಇಂಚಿನ ಅಲ್ಪ ಇಂಚಿನ ಒಂಜಿ ವಸ್ತು ಉಂಡು ಒಂದು ಪನ್ನಗ ಕೆಬಿ ಸರ್ತಾಬೇದನು ಏನೇನ ಕ್ಲಾಸ್ಡ್ ಜೋಕ್ಲಡ ಪೂರ ಪನ್ಪನೆ ನಮ್ಮ ಸಂಸ್ಕೃತಿಗೆ ಸಂಬಂಧಪಟ್ಟ ತುಳುವ ಬದುಕಿಗೆ ಸಂಬಂಧಪಟ್ಟ ಏನಾದರೂ ಭೌತಿಕ ವಸ್ತುಗಳು ನಿಮ್ಮ ಕಣ್ಣಿಗೆ ಬಿದ್ದರೆ ದಯವಿಟ್ಟು ಅದನ್ನು ತಂದುಕೊಡಿ ಅಥವಾ ಇಂತಹ ಕಡೆಯಲ್ಲಿ ಅದು ಇದೆ ಅನ್ನುವಂಥದ್ದರ ಸೂಚನೆ ಆದರೂ ಕೊಡಿ. ಸರಿ ಒಂಜಿ ದಿನ ಇದು ಏನು ಪ್ರಾಮಾಣಿಕವಾದ ಬನ್ಪರೆ ಅರವಿಂದ ಅಣ್ಣ ಎನ್ನುದಲ್ಲ ಉತ್ಪ್ರೇಕ್ಷೆ ಅತ್ತೆ ಒಂಜಿ ಹುಡುಗೆ ದಮ್ಮು ಕಟ್ಟೋ ಸರ್ ನಾನು ನಿನ್ನೆ ನಮ್ಮ ನೆರೆ ಮನೆಗೆ ಹೋದೆ ಸರ್ ಅಲ್ಲಿ ಏನು ಅದ್ಭುತವಾದ ಕೆಲವು ವಸ್ತುಗಳುಂಟು ಸರ್ ಅದನ್ನು ನೀವು ನೋಡಬೇಕು ಏನು ಎಂತ ಏನಿದೆ ಅದು ಸರ್ ಒಂದು ಕತ್ತಿ ಒಂದು ಕತ್ತಿ ಹಾಗೆ ಉಂಟು ಮತ್ತೊಂದು ಚೂರಿ ಹಾಗೆ ಕಾಣ್ತದೆ ಅದೆಲ್ಲ ಭಾಳ ಹಿಂದಿನ ಕಾಲದಿಂದ ಪರಂಪರೆಯಿಂದ ಬಂದಂಥ ವಸ್ತುಗಳಂತೆ ಅದನ್ನೆಲ್ಲ ಅಲ್ಲಿ ಮನೆಯೊಳಗೆ ಇಟ್ಟಿದ್ದಾರೆ ಬಹುಶಃ ಕೇಳಿದರೆ ನಾವು ಕೊಡಬಹುದು. ಏನು ಕತ್ತಿಂದ ಬಂದಾಗ ನಮ್ಮ ತುಳುನಾಡಂತೂ ಬಹಳ ವಿಶೇಷವಾಯಿನ ಒಂದು ಪ್ರಾಮುಖ್ಯತೆ ಸಾಂಸ್ಕೃತಿಕ ಹಿನ್ನೆಲೆ
ಚಾರಿತ್ರಿಕ ಹಿನ್ನೆಲೆ ಇತ್ತಿನ ಅಂಚಿನೊಂಜಿ ಪ್ರದೇಶ ಒಂದು ಮಲ್ಲ ತಲ್ವಾರೆ ಆದಪ್ಪೊಂದು ಯೋಚನೆ ಮಲ್ತೊಂದು ಉಮೇದಿಡ ಆ ಇಲ್ಲಡೆ ಪೋದು ಆ ಇಲ್ಲದ ಅಕ್ಕಲು ಪೋಯ್ ಬೆಟ್ಟಿಗೆ ನಿಕ್ಲು ಎಂಕಲ್ದ ಅಲೆಜ್ಜಿ ಎಂಕಲ್ ಮುಲ್ಪದ ಆದೊಂಡು ಅಂಚೆ ಇಂಚೆ ನಮ್ಮನ್ನ ಅಪ್ಪನೇ ಸಾಗಬಾಡುವೇರು ಕಡಪಡುವೇರು ಆಂಡ ಅಕ್ಕಲ ಮನಸ್ಸನ್ನು ಗೆಲ್ತದೆ ನಿಧಾನೋಡುದು ಅದು ಆಂಡಲ್ಲ ಅಕ್ಕಲ ಇಲ್ಲಲ್ಲ ಅಲ್ಪ ಮುಲ್ಪ ಬೂರ್ದನ ಉಂಡ ಅಂತ ತೂದು ಕಡೆಗೆ ಅವ್ಯಂಚಿನ ಅವು ಓಡ ನಿಕ್ಲೆಗು ಕೊರೊಲ್ಯ ಅಂದ ಕೆಂಡ ಕಡೆಯಕ್ಕೆ ಮನಸ್ಸು ಮಲ್ತು ಕೊರ್ಪುನಂಚಿನ ವಿಚಾರ ಇತ್ತು ಬಿಡಿ ಯಾನಿತ್ತೆ ಎನ್ನ ವಿದ್ಯಾರ್ಥಿ ಬತ್ತ ಬಂಡೆತ ಮನೆಯೊಳಗೆ ಅದ್ಭುತವಾದಂತಹ ಕತ್ತಿಗಳು ಚೂರಿಗಳು ಇನ್ನು ನಾಡೊಂದು ಪೋನಗ ಅರವಿಂದಣ್ಣ ಆ ಕತ್ತಿ ಅಂತ ಹೇಳಿದ್ರೆ ಮುಡಿ ಕಟ್ಟುವ ಕೊದಂಟಿ ಮರದ್ದು ಆಯ್ತಾ, ಚೂರಿ ಅಂತ ಹೇಳಿದ್ದು ಮುರ್ನಾಲಿ. ನನಗೆ ಈ ಮಕ್ಕಳ ಒಂದು ತುಳು ಸಂಸ್ಕೃತಿಯ ಬಗೆಗಿನ ಭೌತಿಕ ವಸ್ತುವಿನ ಬಗೆಗಿನ ಆ ಒಂದು ಜ್ಞಾನ ನೋಡಿ ನಿಜವಾಗಿ ಆಶ್ಚರ್ಯ ಆಯ್ತು. ಯಾಕೆ ಅದನ್ನು ನಾನು ನೆನಪು ಮಾಡಿಕೊಂಡೆ ಅಂತಂದರೆ, ಕೂಟದಂಗೆಯ ಸಂದರ್ಭದಲ್ಲಿ ನಮ್ಮ ಇಲ್ಲಿಯ ಜನಪದರು ಅಥವಾ ನಮ್ಮ ಇಲ್ಲಿಯ ಕೃಷಿ ಕಾರ್ಮಿಕರು ಆ ಬ್ರಿಟಿಷರ ವಿರುದ್ಧ ಹಿಡಿದಂಥ ಕತ್ತಿ ಅಂತ ಅವ ಹೇಳಿದಲ್ಲ, ಆ ಮುಡಿ ಕಟ್ಟುವ ಕೊದಂಟಿಯವರ ಆಯುಧ. ನಮ್ಮ ರಾಣಿ ಹಬ್ಬಕ್ಕ ಪೋರ್ಚುಗೀಸರ ವಿರುದ್ಧ ಹೋರಾಟ ಮಾಡುವ ಆ ಕಾಲಕ್ಕೆ ಪೋರ್ಚುಗೀಸರು ಅಂತಂದರೆ ನೀವು ಆಲೋಚನೆ ಮಾಡಬೇಕು, ಅವರ ಫಿರಂಗಿ ಕೋವಿಗಳಿಗೆ ಹೆಸರುವಾಸಿ. ಬಹುಶಃ ಅದು ಆ ಕಾಲಕ್ಕೆ ಅತ್ಯದ್ಭುತವಾದಂತಹ ಆಧುನಿಕ ಯುದ್ಧಾಸ್ತ್ರಗಳು. ಅದರ ವಿರುದ್ಧ ಕತ್ತಿ ಗುರಾಣಿ ಹಿಡ್ಕೊಂಡು ಹೋರಾಟ ಮಾಡಿದ್ದು ನಮ್ಮ ಹಬ್ಬಕ್ಕ, ಗೆದ್ದದ್ದು ಹಬ್ಬಕ್ಕನೆ ಅನ್ನುವಂಥದ್ದು ನಿಮಗೆಲ್ಲ ಗೊತ್ತಿದೆ. ಅಂಚನೆ ಮುಲ್ಪದಾದವನ್ನಾಗ ಈ ಕೊದಂಟಿನ ತೂದು, ಅಯ್ಯೋ ದೇವರೇ, ನೀವು ನಿಖಲು ಒಪ್ಪಲೆ ನಮ್ಮ SBS ಕಾಲೇಜ್ ಯಾನ್ ಉಪ್ಪುನ ಸಂದರ್ಭ ನಿರಂತರವಾದ ತುಳುವ ಸಂಸ್ಕೃತಿಗೆ ಸಂಬಂಧಪಟ್ಟ ಚರಿತ್ರೆಗೆ ಸಂಬಂಧಪಟ್ಟ ಆ ತಂಡ ನಮ್ಮ ತುಳುಗೂ ಸಂಬಂಧಪಟ್ಟ ವಿಶೇಷವಾಯಿನ ಆ ಚಾರಿತ್ರಿಕ ಸೈಟ್ಸ್, ಹಿಸ್ಟೋರಿಕಲ್ ಸೈಟ್ಸ್ ಎಂಚಿನ ಉಂಡು ಐಕ್ ಜೋಕ್ಲಲ್ಲಿ ಲೆತೊಂದು ಪೋದು ಒಂಜಾತ ಜ್ಞಾನ ಪುಟ್ಟ ಅವನ ಕೆಲಸ ಮಲ್ತನ ಸಮಾಧಾನ ಎಂಕುಂಡು. ದಾಯ ಪನ್ನಾಗ ಯಾನ್ ದಾಯನೇನು ಪನೊಂದುಲ್ಲ ಪನ್ನಾಗ ಜೋಕ್ಲೇನು ದೂರದು ಪ್ರಯೋಜನ ಇಜ್ಜಿ ಜೋಕ್ಲಿಗೆ ಎಂಕಲ್ನ ಜೋಕ್ಲಿಗೆ ಸರಿಯಾದ ಮಾರ್ಗದರ್ಶನ ಇತ್ತನಂಡ ಇಂಚಾಂದ್ ಪಂಡದು ತೋಜಿಪಾಯಿಂದಾಂಡ ಆ ಸಾದಿಡು ಖಂಡಿತ ಜೋಕುಲು ಪೋಪ. ಯಾನೊಂಜಿ ಉಪನ್ಯಾಸಕ ವೃತ್ತಿಡಿ ಇತ್ತೊಂದು ಯಾನ್ ಪನ್ಪನೆ ಅಥವಾ ಇತ್ತದು ಯಾನ್ ಪನ್ಪನೆ. ಮಕ್ಕಳು ಯಾವತ್ತೂ ದಾರಿ ತಪ್ಪಲಿಲ್ಲ, ಯಾವತ್ತೂ ಹೊಸ ವಿಚಾರವನ್ನು ತಿಳ್ಕೊಳ್ಳುವಂತಹ ಒಂದು ಆಸಕ್ತಿ ತೋರದೇ ಇರುವಂಥದ್ದನ್ನು ನಾನು ಕಂಡಿಲ್ಲ. ಅದು ಕೊಡುವ ರೀತಿ ಹೇಗೆ ಅನ್ನುವಂಥದ್ದು. ಐಕ್ಯಾನ ಮುಲ್ಪ ಪನ್ಪನೆ ವಸಂತ ಕಾರಂದರಾದಪ್ಪು ಪ್ರಾಂಶುಪಾಲರಾದಪ್ಪು ಮುಲ್ಪ ಇಂಚಿನ ನನಾಥ ಕಾರ್ಯಕ್ರಮ ನಿರಂತರವಾದ ನಡಪಡು. ನಮ್ಮ ಚರಿತ್ರೆ, ನಮ್ಮ ಪರಂಪರೆ, ನಮ್ಮ ಸಂಸ್ಕೃತಿ, ಈ ತುಳುನಾಡು ಅಂತ ಹೇಳಿದರೆ ಬಹುಶಃ ತುಳುನಾಡಂದು ಪಂಡ ನಿಗ್ಲಿಗೆ ಆಶ್ಚರ್ಯವು ಇದು ಭಾರತದ ಜಗತ್ತದ ಬೇತೆ ಎಂಚಿನ ವಿಶೇಷವಾಯಿನ ಭೂಭಾಗೋಲಿನ ನಮ್ಮ ತೂಪನ ಐಡ್ದು ಮೀರಿನ ವಿಶೇಷವಾಯಿನ ಅಂಚಿನ ಒಂಜಿ ಪ್ರದೇಶ ಇಂದು ದಯ ಪನ್ನಗ ನಂಗೆ ಸಾರ ವರ್ಷಗೂ ದುಂಬೆ ಪರರಾಷ್ಟ್ರಲೆಗೆ ಒಂಜಿ ಆಣೆ ಬಾಕಿಲಿತ್ತಲೆಗ ಇತ್ತಂಡು. ನಮ್ಮ ಎಂಚಿನ ನಂಗೆ ಚೈನಾದೊಟ್ಟಿಗೆ ಸಂಪರ್ಕ ಇತ್ತಂಡು, ನಂಗೆ ಈಜಿಪ್ಟ್ ಅಥವಾ ರೆಡ್ ಸಿ ಏರಿಯಾ ಆ ಮಧ್ಯಪ್ರಾಚ್ಯ ರಾಷ್ಟ್ರದ ಒಟ್ಟಿಗೆ ನಂಗೆ ಸಂಪರ್ಕ ಇತ್ತಂಡು, ಗ್ರೀಕ್ ಇಟಲ್ದೊಟ್ಟಿಗೆ ಸಂಪರ್ಕ ಇತ್ತಂಡು. ಸೊ ಅಂಚಾದುಪ್ಪನಾಗ ಈ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ನಿಕ್ಕಲು ಆಲೋಚನೆ ಮಲ್ಪಡು. ಬಹುಶಃ ಇಂದು ಬೇತೆ ಧರ್ಮಗೂ ಆಶ್ರಯ ಕೊರು ನಂಚಿನ ಜಾಗೆ ಮುಲ್ಪ ಇಜ್ಜಾನ ಧರ್ಮವು ಪನ್ಲೆ ಇನ್ನು ಜೈನ ಧರ್ಮ ಉಂಡು, ಬೌದ್ಧ ಧರ್ಮ ಇತ್ತನೇಕು ಕುರು ಉಂಡು, ವೈಷ್ಣವ ಧರ್ಮ ಅತಂಡ ಶೈವ ಧರ್ಮ, ಶೈವ ಪಂಥ ಆದಪ್ಪು, ಸಾಕ್ತ ಆದಪ್ಪು, ಗಣಪತ್ಯ ಆದಪ್ಪು. ಬಹುಶಃ ಮಾತ ಜಗತ್ತದು ಮಾತ ಧರ್ಮಲುಲ್ಲ ನಾವು ಪೂರ ಮುಲ್ಪ ಉಂಡು ಬಂಡ ತಪ್ಪ ಒಂದು ಅಂಚಿನ ವಿಶಿಷ್ಟವಾಯಿನ ವಿಭಿನ್ನವಾಯಿನ ಅಂಚಿನ ಒಂಜಿ ಭೂಪ್ರದೇಶ ನಮ್ಮ ತುಳುನಾಡು. ಅಂಚಾಂಡಲ್ಲ ಈ ಪರರಾಷ್ಟ್ರದ ಪ್ರಭಾವ ನಮ್ಮ ಮಿತ್ತು ನಿರಂತರವಾದ ಸಾರ ವರ್ಷದ್ದು ಪಿರಾಕಡದೆ ಇತ್ತಿನಾಂಡಲ್ಲ ಎಂಕಲ್ನ ತುಳುವೇರ್ನ ವಿಶೇಷ ಎಂಚಿನ ಪನ್ನಾಗ ನಾವು ನಮ್ಮ ಮೂಲ ಸಂಸ್ಕೃತಿಯನ್ನು ಮರೆತಿಲ್ಲ. ಓವೇ ನಮನೆದ ಪ್ರಭಾವ ಬೂರಾಡು. ಮಹಾತ್ಮ ಗಾಂಧೀಜಿ ಬಂದ್ಪೆರತ್ತ ನನ್ನ ಮನೆಗೆ ಆವರಣ ಗೋಡೆ ಇಲ್ಲ, ಪರ ಪ್ರದೇಶದ ಗಾಳಿ ಬೀಸಲಿ, ಪರ ಸಂಸ್ಕೃತಿದ ಬರಡು ಆಂಡ ಎನ್ನ ಮೂಲ ಸಂಸ್ಕೃತಿ ಉಂಡತ್ತ ಐನು ಕೊಚ್ಚೊಂದು ಪೋಪುನಂಚಿನ ಕೆಲಸ ಆಯಿರಬಲ್ಲಿ ಇಂದು ಅವು ಅಕ್ಷರಶಃ ಪಾಲನೆ ಆತನೊಂದು ಬಂಡ ನಮ್ಮ ತುಳುನಾಡು. ನಮ್ಮ ಈ ರೀತಿದ ಧರ್ಮ, ಈ ರೀತಿದ ಸಂಸ್ಕೃತಿ, ಈ ರೀತಿದ ಬೇತೆ ಭಾಷೆಗಳ ಪ್ರಭಾವ ನಮ್ಮ ಮಿತಿ ಇತ್ತುಂಡಲ್ಲ, ನಮ್ಮ ಮೂಲ ಸಂಸ್ಕೃತಿಗೆ ಒಂಜಿ ಚೂರಲ್ಲ ಧಕ್ಕೆ ಆತಜಿ ಪನಪು ನಾವು ವಿಶೇಷವಾಯಿನ ಒಂಜಿ ನಮ್ಮ ಆ ಸಂಸ್ಕೃತಿದ ಲಕ್ಷಣ ಅಂದು ಪನ್ಪೇನ್. ಬಹುಶಃ ಈ ಪೊರ್ತುಡು ಎಂಚಿನ ಪಾತೆರರ ಬಲ್ಲಿ ಪಂಡದೆ ಗೊತ್ತಾಗ್ತಿದೆ ಪನ್ನಾಗ ತುಳುವ ಸಂಸ್ಕೃತಿ ಒರಿಪು ಕರಿಪು, ತುಳುವ ಸಂಸ್ಕೃತಿ ಒರಿಪು ಕರಿಪು ಒಂದು ಒರಿಯುಂಡ ಕರಿಯುಂಡ ಇಂದು ಈ ಒಂಜಿ ಪೋಡಿಗೆ ನಮ್ಮ ಈ ಪೊರ್ತುಡು ಉಪ್ಪುನಂಚಿನ ಸಹಜನೆ. ಬಹುಶಃ ನೆಕ್ಕೆ ಪೂರಕವಾದ ಯಾನ ಪಾತೆರಡೆ ದಾಂಡ ಎಂಕಲ್ನ ಮೌಖಿಕ ಸಾಹಿತ್ಯ ಆದಪ್ಪು, ಭೌತಿಕ ಸಂಸ್ಕೃತಿ ಆದಪ್ಪು, ತುಳುನಾಡದ ಕುಣಿತ ಪ್ರಕಾರಗಳಾದಪ್ಪು, ತುಳುನಾಡದ ಆಚರಣೆಲಾದಪ್ಪು,
ಬಹುಶಃ ಇನಿ ಪೂರ ನೆಕ್ಕೊಂದು ಒಂಜಿ ರೀತಿ ಮೂಲೆಡು ಬೂರ್ನಂಚಿನ ಪರಿಸ್ಥಿತಿ ಬರ್ತದೆ. ಇನಿ ಮೌಖಿಕ ಸಾಹಿತ್ಯ ಬನ್ನಗ ಎನ್ನ ಕಣ್ಣೆದುರಿಗೂ ಬರ್ಪನೆ ನೇರವಾದ ಬರ್ಪನೆ ಎಂಗ್ಲ ಸಿರಿ ಪಾಡ್ದನ ಸಿರಿ ನಿಕ್ಲಿಗೂ ತುಳುವ ಸಂಸ್ಕೃತಿದ ಬಗ್ಗೆ ತೆರೆಯೋಡು ಮನ್ಪನ ಆಸಕ್ತಿ ಇತ್ತನೇಡ ನಿಖಲು ಒಂಜಿ ಗಳಿಗೆ ಒಂಜಿ ದಿನೊಟ್ಟು ಒಂಜಿ ಅರ್ಧ ಗಂಟೆ ನಮ್ಮ ತುಳು ಸಿರಿ ಪಾಡ್ದನ ಉಂಡತ್ತ. ಇನಿ ತುಳು ಸಿರಿ ಪಾಡ್ದನದ ಬಗ್ಗೆ ನಿಖಲು ಏತ ಅರ್ಥ ಮಲ್ತೊಂದರ ಗೊತ್ತಿಜ್ಜಿ ಜೋಕ್ಲೆ. ಬಹುಶಃ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಒಂಜಿ ನಿರಕ್ಷರ ವ್ಯಕ್ತಿ ಒಂಜಿ ನಿರಂತರವಾದ ಒರ್ಂಬ ದಿನ ಆ ಸಿರಿ ಪಾಡ್ದನನು ನಿರಂತರವಾದ ಪಂಡೊಂದು ಐನು ನಮ್ಮ ವಿದ್ವಾಂಸರ ನಕಲು ಚಿನ್ನಪ್ಪ ಗೌಡ್ರ ತಂಡ ವಿವೇಕ್ ರೈಕಲ್ ನಂಚಿನಕಲು ಕನ್ನಡಗೂ ಕೊಡತ್ತದು ಐನು ಫಿನ್ಲ್ಯಾಂಡ್ದ ಪ್ರೊಫೆಸರ್ ಲಾರಿ ಹಾಂಕೋ ಮನ್ಪನಾರ್ ಇಂಗ್ಲೀಷಿಗೂ ಕೊಡತ್ತದು. ಇನಿ ಬಹುಶಃ ಜಗತ್ತದ ಶ್ರೇಷ್ಠ ಕಾವ್ಯಲಡು ಒಂಜಿ ಪನ್ಪನಂಚಿನ ಪುಗರ್ತೆಗೆ ಪಾತ್ರ ಆವಡ್ನಾಡ ಆ ಒಂಜಿ ಸಿರಿ ಪಾಡ್ದನದ ಗಟ್ಟಿತನ ಏತು ಪನ್ಪನೆ ನಿಕಲು ಆಲೋಚನೆ ಮಲ್ಪಡು. ಹೋಮರ್ ಬರೈನಂಚಿನ ಆ ಈಲೆಡುಗು ಸರಿಯಾಯಿನಂಚಿನ ಒಂಜಿ ಕಾವ್ಯ ಐತನೆಂದಾಡ ಅವು ಸಿರಿ ಪಾಡ್ದನ ಪನ್ಪನ ಪುಗರ್ತೆಗೆ ಪಾತ್ರ ಅದು ಇನಿ ಜಗತ್ತದ ಮಲ್ಲ ವಿಶ್ವವಿದ್ಯಾನಿಲಯದ ಒಂಜಿ ಅಧ್ಯಯನದ ವಸ್ತುವಾದ ಉಂಡೊಂದು ಪಂಡ ನಮ್ಮ ತುಳುವ ಸಂಸ್ಕೃತಿದ ಗಟ್ಟಿತನ ಏತು ನಿಕ್ಲ ಆಲೋಚನೆ ಮಲ್ಪಡು. ಇಂಚಿನ ಏತು ಪಾಡ್ದನೋಲ್ಲ ಏತು ಸಂಧಿ ಪಾಡ್ದನೋಲ್ಲ ನಿಕ್ಲ ಆಲೋಚನೆ ಮಲ್ಪಲೆ ಎನ್ಎಸ್ ಕಿಲ್ಲೇರು ಪಂಡಿ ಲೆಕ್ಕ ನಮ್ಮ ತುಳುನಾಡದ ಒಂಜಿ ಗಾದೆ ಆದಪ್ಪು ಒಂಜಿ ಎದುರು ಕತೆ ಆದಪ್ಪು ಒಂಜಿ ಸಾಮಾನ್ಯ ಕಥನೆ ಆದಪ್ಪು ಐಟು ಚಾರಿತ್ರಿಕ ಅಂಶಲು ಉಂಡು. ಆರು ಪನ್ಪುನ ಒಂಜಿ ಪಾತೆರ ಉಂಡು ತುಳುನಾಡದ ಚರಿತ್ರೆ ಎಂಚಿನ ಉಂಡು ಅವು ಕೇವಲ ಶಾಸನಾಧಾರಿತವಾಯಿನ ಚರಿತ್ರೆ ಆ ಚರಿತ್ರೆಯನ್ನು ಒಪ್ಪೆರನೆ ಸಾಧ್ಯ ಇಜ್ಜಿ. ತುಳುನಾಡದ ಎದುರು ಕತೆ ಗಾದೆ ಸಂಧಿ ಪಾಡ್ದನ ನೆನ್ನು ಬಿಡುದು ತುಳುವೆರ್ನ ಚರಿತ್ರೆಯನ್ನು ಕಟ್ಟೆರ ಸಾಧ್ಯನೇ ಇಜ್ಜಿ ಪನ್ಪುನ ಅಂಚಿನ ಆರ್ನ ಪಾತೆರನು ಬಹುಶಃ ಎಲ್ಲಿ ಅನುಭವಡು ಖಂಡಿತವಾದಲೇ ಯಾನೇನು ಒಪ್ಪೆ ಖಂಡಿತವಾದಲೇ ಯಾನೇನು ಒಪ್ಪೆ. ಒಂಜೊಂಜಿ ಗಾದೆನ ಪತ್ತೊಂದು ಪೋಂದಾಂಡ ಇಡೀ ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ಕಣ್ಣೆದುರಿಗೂ ಬರ್ಪಡು. ತುಳುನಾಡದ ಒಂಜಿ ಕುಣಿತ ಪ್ರಕಾರವನ್ನು ಅಧ್ಯಯನ ಮಲ್ತಾರ ಇನಿ ನಮಗೆ ಕುಣಿತ ಅಂದ ಪಂಡ್ಬೇಟಿಗೆ ನಮ್ಮ ಕಣ್ಣೆದುರಿಗೂ ಬರ್ಪಣೆ ಆ ಒಂಜಿ ಎಂಚಿನ ಆಟಿ ಕೆಳಂಜದ ಅಂಚಿನ ಏತು ಕುಣಿತಲು ಇಲ್ಲ ಒಂಜೊಂಜಿ ಕುಣಿತಲನ್ನು ನಿಕ್ಲೆ ವಿಶ್ಲೇಷಣೆ ಮಲ್ಪಲೆ ಜೋಕ್ಲೆ ಅದ್ಭುತವಾಯಿನ ತುಳು ಪ್ರಪಂಚ ನಮ್ಮ ಕಣ್ಣೆದುರಿಗೂ ಬರ್ಪುಂಡು. ಬಹುಶಃ ಇನಿ ಆಚರಣೆದ ವಿಚಾರಗೂ ಬತ್ತನೆಂದಾಂಡ ಮುರಾನಿ ನಮ್ಮ ಮುಲ್ಪ ದೀತೆರು ಜೋಕುಲು ಎಂಚಿನ ನಮ್ಮ ಬಿಸು ಪರ್ಬ ಬಂಡ ಎಂಚಿನ ಬಿಸು ಪರ್ಬಡ್ದು ಬೊಕ್ಕ ಬರ್ಪಣ ಬಂಡ ಪತ್ತನಾಜೆ ಬಂಡ ಎಂಚಿನ ಪತ್ತನಾಜೆ ಹಿಡ್ದು ಬೊಕ್ಕ ಬರ್ಪಣ ಅಂಚಿನ ಆಟ್ಯಮಾವಾಸ್ಯೆ ಬಂಡ ಎಂಚಿನ ಆಟ್ಯಮಾವಾಸ್ಯೆ ಹಿಡ್ದು ಬೊಕ್ಕ ಬರ್ಪಣ ನಾಗರ ಪಂಚಮಿ ಎಂಚಿನ ನಾಗರ ಪಂಚಮಿ ಹಿಡ್ದು ಬೊಕ್ಕ ಬರ್ಪಣ ಇಲ್ಲದಿಂಜಾವನೆ ಬಂಡ ಎಂಚಿನ ಇಲ್ಲುಜಿಂಜಾವನೆ ಹಿಡ್ದು ಬರ್ಪಣ ಅಂಚಿನ ಬುದ್ವಾರ ಬಂಡ ಎಂಚಿನ ಬುದ್ವಾರದ ಬೊಕ್ಕ ಬರ್ಪಣ ಅಂಚಿನ ಕಾವೇರ ಸಂಕ್ರಾಂತಿ ಬಂಡ ಎಂಚಿನ ಕಾವೇರ ಸಂಕ್ರಾಂತಿ ಬೊಕ್ಕ ಬರ್ಪಣ ಅಂಚಿನ ಪರ್ಬ ಉಪ್ಪು ಅತಂಡ ನಮ್ಮ ವಿಶೇಷವಾದ ಬಲೀಂದ್ರಗೆ ಸಂಬಂಧಪಟ್ಟ ಪೂಜೆ ಉಪ್ಪು ಅತಂದಾಂಡ ಕಡೆಕ್ ನಮ್ಮ ಆ ಒಂಜಿ ಎಂಚಿನ ಕೆಡ್ಡಸ ಪರ್ಬ ಆ ಬಿಸುಡ್ದು ಬತ್ತನ ಕೆಡ್ಡಸ ಪರ್ಬದ ನಡುಟು ಬರ್ಪಣ ಬೇತೆ ಒಂಜೊಂಜಿ ಆಚರಣೆ ಖಾಲಿ ಪುದ್ವಾರ ಪಂಡ ಇನ್ನು ಎಂಚಿನ ಅಂದ ನಿಕ್ಲೆಗೆ ಗೊತ್ತಿಜ್ಜಿ ಪುದ್ವಾರ ಪಂಡ ಶಬ್ದಾರ್ಥನೇ ಆ ನಿಕ್ಲೆಗೆ ಬುಡುಪದ ಪನ್ನಡಾಪನಂಚಿನ ಪರಿಸ್ಥಿತಿ ನಮ್ಮಲ್ಲ ಅಂಚ ಆದುಪ್ಪುನಾಗ ಕೇವಲ ಒಂಜಿ ದಿನತ್ತ ವಿಚಾರಗೋಷ್ಠಿ ಮಲ್ತನ ಮಾತ್ರಗೂ ತುಳು ಸಂಸ್ಕೃತಿದ ಒಂಜಿ ಪ್ರಚಾರ ಆಂಡ್ ಐನೆಂಕಲ ಜೋಕುಲು ತೆರೆಯೊಂಡಾ ಪನ್ಪುನಂಚಿನ ಒಂಜಿ ತಪ್ಪು ಭಾವನೆ ಖಂಡಿತನಾಂಕ ಬರೆಯರಬಲ್ಲಿ ನೆಟ್ ಸಂಪೂರ್ಣವಾದ ನಿಕ್ಲೆಯನ್ನು ತೊಡಗಿಸವನಂಚಿನ ಕೆಲಸ ಈ ರೀತಿದ ಕಾಲೇಜು ಮಟ್ಟಡ್ದು ಅತಂಡ ನಮ್ಮ ಅಕಾಡೆಮಿಕ್ ಒಲ ಏಡು ಆವಡು ಪನ್ಪುನವು ಮುಖ್ಯ. ಇನಿ ಒಂಜಿ ಬೇಜಾರದ ಸಂಗತಿ ಉಂಡು ಎಂಚಿನ ಬಂಡ ಇನಿ ಎಂಕಲ ಕಲಾ ವಿಭಾಗ ಪೂರ ಪೋಯಿನ ಅಲ್ಪ ಪೂರ ಮುಚ್ಚೊಂದುಂಡು ಪೂರ ಇಂಜಿನಿಯರ್ ಎಂಕಲ್ ಮಾತಾಡಲ ಇಂಜಿನಿಯರ್ ಡಾಕ್ಟರ್ ಆಂಡ ಕಾಲದ ನಿರ್ಣಯ ಒಂಜಿ ಬೇತೆನೇ ಉಂಡು. ಇನಿ ಇಂಜಿನಿಯರ್ ಡಾಕ್ಟರ್ ಬಂಡದ ಆ ಇಂಜಿನಿಯರ್ ಡಾಕ್ಟರ್ ಅದು ಆಶೆಡು ಪೋಪನ ಜೋಕುಲುಲ್ಲತ ಅಕ್ಕಲ ಇನಿ ವಿಶೇಷವಾದ ತುಳು ಸಂಸ್ಕೃತಿದ ಬಗ್ಗೆ ಒಂಜಿ ರೀತಿದ ಆಲೋಚನೆ ಮಲ್ಪನ ಎನ್ನ ಗಮನಗೂ ಬೈದಂಡು ನಿಖಲ್ ನಮ್ಮ ಒಪ್ಪರ ಬುಡುಪರ ಗೊತ್ತಿಜ್ಜಿ ಜೋಕ್ಲೆ ಇನಿ ನಮ್ಮ ಸಂಗ್ರಹಾಲಯಗೂ ಬರ್ಪನ ಜೋಕ್ಲೆಡ್ ಮೆಡಿಕಲ್ ಸ್ಟೂಡೆಂಟ್ಸ್ ಮೆಡಿಕಲ್ ವಿದ್ಯಾರ್ಥಿಗಳು ಬೊಕ್ಕ ಅವೇ ರೀತಿ ಇಂಜಿನಿಯರಿಂಗ್ ಕಾಲೇಜ್ ಸ್ಟೂಡೆಂಟ್ಸ್ ಅಕ್ಕಲು ವಿಶೇಷವಾಯಿನ ಕಾಳಜಿದೀದು ಆ ಒಂಜಿ ಸಂಸ್ಕೃತಿದ ಬಗ್ಗೆ ಅಧ್ಯಯನ ಮಲ್ಪನಂಚಿನ ಕುತೂಹಲ ಅಕ್ಕಲ್ದ ಉಪ್ಪುನೇನು ಯಾನು ಗಮನಿಸಿದ ಅಂಚಾಯನದ ಹತ್ರ ಮಾತ ಮುಗಿಡದ ಬಂಡಿ ಬೆಟ್ಟಿಗೆ ನಾವು ಒಲ್ಪನ ಒಂಜಿ ತೆಗೊಳ್ಳು ಇನಿ ಒಂಜಿ ಕಾಲದ ನಿರ್ಣಯ ಅವು. ಸೊ ಅಂಚಾಯನದ ಹತ್ರ ಯಾನು ಮುಲ್ಪ ದಾದ ಪನಿಯರೆ ಪಿದಡಿಯ ಪಂಡ ಇನಿ ಬಹುಶಃ ಈ ರೀತಿದ ವಾತಾವರಣ ಉಂಡು ಸರಿ ಆಂಡ್ ಎಂಕ್ ನೆನಪಾಪನೆ ಎನ್ನ ಬಾಲ್ಯದ ದಿನ ಯಾನ್ ನೆನಪು ಮಲ್ತೊಂಡೆಂಡ ಬಹುಶಃ ಯಾನು ಎಂಚಿನ ಕಣ್ಮರೆಯಾದ ಪೋತುಂಡೋ ಆ ಒಂಜಿ ಬದುಕನ್ನು ಯಾನು ತೂತೆ ಯಾನು ಅನುಭವಿಸದೆ ಎನ್ನ ಅಮ್ಮೆರೆಗೆ ಅವೇ ಬದುಕಾದಿತ್ತಂಡು ನನದ ಈ ಪೀಳಿಗೆ ನಿಖಲೆಗೆ ಇಂದು ಪೂರ ಪೊಸತ್ತು ಒಂಜಿ ವೇಳೆ ಈ ಪೊರ್ತುಡು ತುಳು ಸಂಸ್ಕೃತಿಗೆ ಸಂಬಂಧಪಟ್ಟನ ಚರಿತ್ರೆಗೆ ಸಂಬಂಧಪಟ್ಟನ ಪರಂಪರೆಗೆ ಸಂಬಂಧಪಟ್ಟನ ಒಂಜಿ ಗಟ್ಟಿತನದ ಒಂಜಿ ಕೆಲಸ ಆಯ್ಜಿಂದಾಂಡ ಆ ಎಂಕಲ್ನ ತುಳುವ ಸಂಸ್ಕೃತಿಯೇ ಬೇತಾಪಂಡು ಇನ್ನಿತ ಜೋಕುಲು ತೆರೆಯುನ್ನಂಚಿನ ತುಳುವ ಸಂಸ್ಕೃತಿಯೇ ಬೇತಾಪಂಡು ಜೋಕ್ಲೆ ನಿಖಲ್ ಬಹುಶಃ ನಿಖಲಿಗೆ ಏನು ಪಂಡ ಅರ್ಥವು ಯಾನ್ ಸಾಧಾರಣ ಒಂಜಿ 50 ವರ್ಷ 55 ಅಜಿಪ ವರ್ಷದ ದುಂಬುದ ಒಂಜಿ ದಿನೋನೇ ಯಾನ್ ನೆನಪು ಮಲ್ತೋನೆ ಐತೆ
ಸುಮಾರು ಒಂದು 55 ವರ್ಷದ ದುಂಬುದ ದಿನ ನಾನು ನೆನಪು ಮಲ್ತೋನೆ. ಇನಿ ಕುಲ್ಕುಂದ ಜಾತ್ರೆ ಅಂತ ಬಂಡ ನಂಗೆ ಮರತೆ ಬಂದು ತುಳು ಕಣ್ಮರೆಯಾಗುತ್ತಿರೋ ತುಳು ಬದುಕು ಅತಂಡ ತುಳು ಭಾಷೆದ ಅಳಿವು ಅಂಡ ಕರಿದ್ಕೊಂಡು ಬಟ್ ಯಾನ ನೆನಪು ಮಲ್ತೊಂಡೆಂಡ ನಿಕ್ಲೆಗೆ ಆಶ್ಚರ್ಯ ಅವು ಜೋಕ್ಲೆ ಯಾನ ಐಕೆ ಸಿರಿ ಪಾಡ್ದನನ್ನು ಉಲ್ಲೇಖ ಮಾಡ್ತಾನೆ. ಇನಿ ಕುಲ್ಕುಂದ ಜಾತ್ರೆದ ಬಗ್ಗೆ ಕೆಲವು ಪಾಡ್ದನಡು ಉಲ್ಲೇಖ ಉಂಟು. ಎರುದೆಪ್ಪೆರೆ ಕುಲ್ಕುಂದ ಒಪ್ಪನೆ ತಂದಾಂಡ ಸುಬ್ರಹ್ಮಣ್ಯಗೂ ಒಪ್ಪನೆ ಸರಿಯಾಯಿನ ಒಂದು ಜೋಡಿ ಒಂದು ಸುಬ್ರಹ್ಮಣ್ಯದ ಜೋಡಿ ಅಂತ ಪನ್ಪನೆ ಒಂದುಂಡು ಎಂಕಲು. ಸೊ ಆ ಸರಿಯಾಯಿನ ಜೋಡಿ ನಮ್ಮ ನಾಡೋಡಂದಾಂಡ ಒಂಜಿ ಎರುಕಟ್ಟುನಾಯೆ ಅತಂಡ ಒಂಜಿ ಕೃಷಿಕೆ ಆಯ್ ಸುಬ್ರಹ್ಮಣ್ಯಗೆ ಪೋಡು. ಆ ಸುಬ್ರಹ್ಮಣ್ಯಡು ಸುಮಾರು ಒಂಜಿ ತಿಂಗಳದ ಕಾಲದ ಕುಲ್ಕುಂದ ಜಾತ್ರೆ ನಡಪುಡು. ನಿಕ್ಲ ಆಲೋಚನೆ ಮಲ್ಪಲೆ ಯಾನ್ ದಾಯೇ ವಿಚಾರ ನೆನಪು ಮಲ್ತೊಂಡೆ ಪಂಡ ಬಹುಶಃ ಆ ಎಲ್ಲಿಯ ಪ್ರಾಯೋಡಿ ಯಾನು ತೂಯಿನವು ಕನ್ನಡ ತೂಯಿನವು ಅನುಭವಿಸನವು ಬಹುಶಃ ಒಂಜಿ ತಿಂಗಳದ ಸುಬ್ರಹ್ಮಣ್ಯದ ಈ ನಮ್ಮ ಜಾನುವಾರು ಜಾತ್ರೆ ಆಯಿಬೊಕ್ಕೋ ಈ ಪೈರು ಜಪ್ಪುನೆ ಅಂದುಂಡು. ಈ ಪೈರು ಜಪ್ಪುನ ಸಂದರ್ಭಡು ವಸಂತಣ್ಣ ಸಾಧಾರಣ 150 ಎರುಕುಲು ನಮ್ಮ ರಾಜಮಾರ್ಗಡು ಹೈವೇಡ್ ನಡ್ಕೊಂಡು ಬರ್ಪನೆ ಅಲ್ಪ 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 ಒಂಜೊಂಜಿ ಗಂತ್ ಆ ಗಂತಡು ಅಂತೂ ಒಂಜಿ ದಿನ ಒಂತುವೇರ ಅಲ್ಪ ಅಲ್ಪ ಆ ಊರ್ದಕ್ಲ ಅಲ್ಪ ಪೋದ ಸುಬ್ರಹ್ಮಣ್ಯ ನಡತ ಪೋಪನ ಅಂಚಿನ ದುಡ್ಡು ಪತಂದು ಪೋಪನ ಅಂಚಿನ ಸಾಮರ್ಥ್ಯ ಇದ್ದ ಅನ್ನಕ್ಲು ಅಕ್ಕಲ್ನ ಇಲ್ಲಾಡೆಗೆ ಬೋಡಾಯಿನ ಅಂಚಿನ ಜೋಡಿನ ಆ ಪೈರು ಜಪ್ಪಣತ ಆ ಪೈರಡು ನಾಡುನು. ಸೊ ಇಂಚ ಈ ಸುಬ್ರಹ್ಮಣ್ಯದ ಪೈರು ಬತ್ತದ ಎಂಕಲ್ನ ಇಲ್ಲದ ಎದುರೇ ಅಲ್ಪ ಒಂಜಿ ತೋಡು ರಡ್ಡು ಮೂಜಿ ದಿನ ಇಪ್ಪೇದಿರು ಮಲ್ಲ ತೋಡವು ಮಲ್ಲ ತಾರು ನಿಕ್ಲ ಆಲೋಚನೆ ಮಲ್ಪಣದು ಸಾಧಾರಣ ನವಂಬರ್ ಡಿಸೆಂಬರ್ ಪೊರ್ತದೆ ಅನ್ನೋ ಆಲೋಚನೆ ಮಲ್ಪನೆ ಎನ್ನ ಇಲ್ಲದ ಎದುರ್ದ ತಾರಡು 355 ದಿನಲ ನೀರ್ದ ಪರಿಪು ಇತ್ತುಂಡು. ಎನ್ನ ಇಲ್ಲದೆ ದುರ್ದ ತಾರು ಬಿಡಿ ಎನ್ನ ಇಲ್ಲದೆ ದುರ್ದ ಕಣಿಟ್ಟು 355 ದಿನಲ ನೀರು ಪರಿತಿರ ಹೋಗುಂಡು. ದೈವದ ಪಾತ್ರ ಎಕಡಾಕಲು ನೆನಪು ಮಾಡ್ತೇವೆ ಎಂಚಿನವು ಕಾಟು ಕಲ್ಲು ತೋಡ ನೀರು ಕಾಡಪುರುಪ ಅಂದ್ ಆ ಕಾಲೋಡು ಕಾಟು ಕಲ್ಲು ತೋಡ ನೀರು ಬಂಡ ಆ ತೋಡದ ನೀರು ಆತ ಪರಿಶುದ್ಧವಾದಿತ್ತು ಐನು ಕೈಟದಿತ್ತು ಪರವಲ್ಯ ಆದಿತ್ತು ಅಂಚಿನ ಶುದ್ಧವಾಯಿನ ನೀರು ಇಂಚಿನ ನೀರು ನಮ್ಮ ಆ ತೋಟದ ಪರಿಪುನಿ ಅನಿತ ನೆನಪು ಮಲ್ತೋನ್ವೆ ಆ ಪೈರು ಜತ್ತಂದ ಆ ಪೈರ್ದ ಆ ಒಂಜಿ 150 ಕೈಕಂಜಿಲು ಅಥವಾ ಎರ್ಮೇಲು ಬೊಕ್ಕ ಗೊಣೆರ್ಲು ಅಲ್ಪ ಮುಖ್ಯವಾದ ಅಲ್ಪ ಕೈಕಂಜಿ ಒಂದು ಪೆತ್ತ ತಂಡ ಬೋರಿಲನ ಪ್ರಶ್ನೆ ಇಜ್ಜಿ. ಸೊ ಎಂಕಲ್ನ ಕೆಲಸ ಹೆಂಚಿನ ಬಂಡ ಅಲ್ಪ ಅಂಬಿ ಪಾಡ್ನೆ ಕೊಡೋದು ಇಲ್ಲ ರಾಶಿ ಪಾಡ್ನೆ ಆ ರಡ್ಡು ಮೂಜಿ ದಿನೊಟ್ಟು ಈ ಒಂಜಿ 150 ಕೈಕಂಜಿಲು ಪಾಡ್ನ ಅಂಬಿ ಉಂಡತ್ತೆ ಅವೇ ಒಂಜಿ ಮಲ್ಲ ರಾಶಿ ಅವು. ಸೊ ಇಂಚಿನ ಈ ಒಂಜಿ ಕುಲ್ಕುಂದ ಜಾತ್ರೆದ ಸಂದರ್ಭಡು ಬಹುಶಃ ಆ ಪೈರು ಜಪ್ಪನ ಘಟನೆಯನ್ನು ಅತನ ಒಂಜಿ ಆ ಚಿತ್ರಣವನ್ನು ನಾನು ಕಲ್ಪನೆ ಮಲ್ತೊಂಡೆಂಡ ಇನಿ ಕೈನ ಕಲ್ಪನೆ ಅಲ್ಪೆರ್ಲ ಸಾಧ್ಯ. ಇನಿ ಕುಲ್ಕುಂದ ಜಾತ್ರೆನೇ ಉಂತುದು ಬೋತುಂಡು. ಈ ಕುಲ್ಕುಂದ ಜಾತ್ರೆ ಪನ್ಪುನ ಚರಿತ್ರೆಗೆ ಸೇರಿದು ಬೋತುಂಡು. ಬಹುಶಃ ನೆತ್ತ ಜ್ಞಾನ ಇನಿ ಎನ್ನ ಜೋಕ್ಲೆಗೆ ಇಜ್ಜಿ ಪಂಡದಿ ಅಂತ ತಿಳಿಪಿನೆಟ್ಟು ದಾಲ ಒಂಜಿ ಸ್ವಾರಸ್ ಉಪರ ಬಲ್ಲಿ ದಯವನಿಗೆ ಅಕ್ಲೆ ಗೊತ್ತಿಜ್ಜವು ಐನು ತೆರಿಪವನಂಚಿನ ಕೆಲಸ ಎಂಕ್ಲೆಟ್ ದಾವಡು. ಇನ್ನು ಏಕಾಡ್ದು ದೀಪದ ಪ್ರಶ್ನೆ ಬರ್ತನೆ ಒಂಜಿ ಕಾಲೋಡು ನಂಗೆ ಚಿಮಣಿಯನ್ನು ಏಪ ಬರ್ತನೆ ಕೇವಲ ಸ್ವಲ್ಪ ವರ್ಷಕ್ಕೂ ತುಂಬು ಜೋಕ್ಲೆ ನಂಗೆ ಕರೆಂಟ್ ಏಪ ಬರ್ತನೆ 1905 ಬ್ಯಾಂಗ್ಳೂರು ಬರ್ತನೆ ಬಹುಶಃ ಕರಾವಳಿಗೆ ನಂಗೆ 1958 ಪೊರ್ತುಡು ಬರ್ತನೆ. ಸೊ ಬಹುಶಃ ಆ ತುಳು ಸಂಸ್ಕೃತಿನ ಆಲೋಚನೆ ಅಲ್ಪಲೆ ನಿಕ್ಕಲು ವಾನವನಿಡಕಲ ದಿನ ಕಳೆ ಹೊಂದಿತ್ತೇರೆ ಬಹುಶಃ ಆ ಪೊರ್ತುಡು ಪೊಣ್ಣೆದೆಣ್ಣೆ ಸೋರೆಂಟದ ಎಣ್ಣೆಡು ಕಕ್ಕೆ ತುಡಾರ ಪೊತ್ತು ಅದು ದೀಪದ ಬಲ್ಪುಡು ಅಕ್ಕಲ್ನ ದಿನ ಕಳೆ ಹೊಂದಿತ್ತು ಎನ್ಮ ಗಂಟೆ ಆನಗಣೆ ಒಣಸಾದ ಜಪ್ಪನ ಪೊರ್ತು ಎನ್ಮ ಗಂಟೆ ಹಿಡ್ದು ಬೊಕ್ಕ ಓ ಇಲ್ಲಡೆ ಒಂಜಿ ನಿಕ್ಕಲು ಪೋಯರ್ನಾಡಲ್ಲ ಅಲ್ಪ ಕತೆ ಕವಿತೆ ಪಾಡ್ದನದ ಸೊರಕೇನು. ಸೊ ಈ ಕತೆ ಕವಿತಾ ಪಾಡ್ದನ ಹಿರಿಯ ಅಕ್ಕಲ್ನ ಬಾಯಿಡ್ದು ಜೋಕ್ಲಿನ ಕೆಬಿಕ್ ಬೂರೋದಿತ್ತು ಆ ಸಂದರ್ಭಡು ಇನ್ನು ಅಂಚಿನ ವಾತಾವರಣಗಳು ಕಲ್ಪನೆ ಮಲ್ಪೆರ ಸಾಧ್ಯ ಅಂಚಾಯನದ ಹತ್ರ ಏನ್ ದಾಯನೆನ್ನು ಮಾತೆ ಪಂಡೆ ಬಂಡ ಇನಿ ಪೊಣ್ಣೆದೆಣ್ಣದ ದೀಪ ಇನ್ನು ಕಲ್ಪನೆ ಅಲ್ಪರ ಸಾಧ್ಯ ಉಂಡ ಇನಿ ಕಂಡು ಒಂಜಿ ಗಳಿಗೆ ಕರೆಂಟ್ ಇಜ್ಜಿಂದಾಂಡ ಎಂಕ್ಲೆ ಬದುಕೆರ ಸಾಧ್ಯ ಜೀಪನ್ಪುರಂಚಿನ ಪರಿಸ್ಥಿತಿ ನಿರ್ಮಾಣ ಇನ್ನು ಈ ಕಾಲೋಡು ಯಾನು ಪೊಣ್ಣೆದೆಣ್ಣೆ ಸೋರಂಟ ಎಣ್ಣೆ ಅಥವಾ ಪೊಣ್ಣೆದ ಆ ಪುಂಡಿದ ದೊಂದಿದ ಬಗ್ಗೆ ಮಾತ ಪಂಡೆಂಡ ಎಂಕ್ ಇನಿಕಲ ನೆನಪುಂಡು ಆ ಕಾಲೋಡು ಸಾಧಾರಣ ನಿಕಲ್ನ ಈ ಸುಗ್ಗಿದ ಬುಳೆತ ಬೊರ್ತುಡು ಎಂಕ್ಲಿಗೆ ಜೋಕ್ಲೆಗೆ ಎಂಚಿನ ಬೇಲೆ ಬಂದಾಗ ಖಂಡದ ಬರಿಕ್ ಹೋದು ಪೊಣ್ಣೆದ ಕಾಯಿ ಸಂಗ್ರಹ ಮಲ್ಪುನ ನಿಕಲು ಒಂಜೊಂಜಿ ಆ ಪೊಣ್ಣೆದ ಒಂದು ಕೈ ಕಂಡದ ಒಂಜಿ ಬಟ್ಟಿ ಪಾತ ಒಂದು ಪೋಣದ ಬಟ್ಟಿ ಪೊಣ್ಣೆದ ಕಾಯಿ ತಿಕ್ಕು ಬಾವುಲಿಲು ಕೊಂಡತ್ತ ಪಾಟ್ನೆ ಅಲ್ಪ ಮರ ಇಜ್ಜಿ ಪೊಣ್ಣೆದ ಕಾಯಿ ಬಾವಲಿಲು ಕೊಂಡತ್ತ ಪಾಡ್ನಂಚಿನ ಆ ಪೊಣ್ಣೆದ ಕಾಯಿನಿ ಇಲ್ಲಾಳ್ಕೊಂಡದು ಎಂಕಲ್ನ ಹಿರಿಯಾಕ್ಲ ಏನು ಗುದ್ದುದು ಐನ ಕಾಯಿ ದೆತ್ತದು ಪೊಡಿ ಮಲ್ತದು ಐನ ಎಣ್ಣೆ ದೆಪ್ಪೆದರು ಆ ಎಣ್ಣೆ ಬಹುಶಃ ದೀಪಗೂ ಬಳಕೆ ಅಣದಾಂಡ ಐನ ಪುಂಡಿ ಒಂಜಿ ಆತು ಉಮ್ಮಿಯೋ ಅತಂಡ ಮುಲಿನ ಕಟ್ ಮಲ್ತ ಸೇರ್ಸಾದು ದೊಂದಿ ಮಲ್ಪೆದರು ಆ ದೊಂದಿದ ಬೊಲ್ಪುಡು ಎಂಕಲ್ನ ಹಿರಿಯಾಕಲ್ನ ಬದುಕಿತ್ತನೆ ನೆಕ್ ಸಾಕ್ಷಿ ಅದು ಇನ್ನು ಎಂಕುಲು ಸೋಕೊಳು ವಸಂತಣ್ಣಗಲ ಯಾನ್ ಪನ್ನ ತರಕ್ಕೆ ಪೋಪಣ ದಯ ಪನ್ನಗ ಅದು ಎನ್ನ ಪ್ರಾಯದಾರ ಎನ್ನ ಒಡ್ಡೊಂಜಿ ಚೂರು ದುಂಬು ಪೇರೆ ಉಪ್ಪು ಎಂಕುಲು ಏನು ತೂತ ಎಂಕುಲು ಅನುಭವಿಸದ ಎಂಕಲ್ನ ಹಿರಿಯಾಕಲಿಗೆ ಅವೇ ಬದುಕಾದಿತ್ತಂಡು ಅಂಚಾದು ಪುನಗ ಇನಿ ಮುರಾಣಿ ಎಂಕುಲು ಬಿಸು ಬರ್ಬ ಅಂದ ಬಿಸು ಬಂಡೆ ಎಂಚಿನ ಬಿಸು ಬರ್ಬ ಬಂಡೆ ಎಂಚಿನ ತುಲೆ ಏನೇ ಬಿತ್ತನೆದ ಪ್ರಾರಂಭದ ಪೊರ್ತವು
ಇನಿ ನಿಕ್ಲೆಗೆ ಆಶ್ಚರ್ಯ ಅವು ಇನ್ನು ಸುಡು ಬಿಸಿಲು ಈ ಪೊರ್ತುಡು ಎಂಚಿನಪ್ಪ ಬಿತ್ತನೆ ಮಲ್ಪನೆ ನಮ್ಮ ಹಿರಿಯಾಕಲು ಏತು ಜ್ಞಾನಿಲಿ ಏತು ಬುದ್ಧಿವಂತರು ಬಣ್ಣದಾಂಡ ಮೇಲ್ನೋಟಗೆ ಈ ರೀತಿಯ ಸುಡುಸುಕಾರಿ ದೊಂಬಾಣದಾಂಡಲ್ಲ ಭೂಮಿದ ಅಡಿ ತಂಪುಗೆ ಆ ಕಾಲುಡು ಈ ಪೊರ್ತುಡು ಭೂಮಿದ ಅಡಿ ತಂಪು ಹಿರಿಯಾಕಲು ಬನ್ಪುರ ಅಂಚಿನ ಪಾತೆರ ಉಂಡು ಎಂಚಿನ ಪನ್ನಗ ಪಗ್ಗುದ ಪೊರ್ತುಡು ಉವೇ ಒಂಜಿ ಬಿತ್ತನೆದ ಬೀಜ ನೆಲಕ್ಕೆ ಬೂರುಣುಂದಾಂಡ ಕೊಡಿತುನುಂದೆ ಲೆಕ್ಕ ಅಂದು ನಿಕ್ಲ ಆಲೋಚನೆ ಅಲ್ಪ ಎಂದಿತ್ತ ಈ ದೊಂಬುದ ಪೊರ್ತತ್ತ ಬಟ್ ಈ ಪೊರ್ತುಡು ಭೂಮಿಗೆ ಒಂಜಿ ಬೂಜೆ ಬೂರುಣುಂದಾಂಡ ಕೊಡಿತುನುಂದೆ ಲೆಕ್ಕ ಪಗ್ಗುದ ಪೊರ್ತು ಸೊ ಈ ಒಂಜಿ ಪಗ್ಗುದ ಪೊರ್ತುಡೆ ಎಂಕುಲು ಆ ಬಿತ್ತನೆದ ಬೇಲೆ ಮಲ್ತೊಂದಿತ್ತನೆ ಬಿತ್ತನೆ ಆಪೇದನೆ ಬಹುಶಃ ಕಿದಕ್ಕೆ ಹೋದು ವಿಶೇಷವಾದ ಕೈಕಂಜಿಲಿ ಬೋರ್ಲೆನ್ ಒಂಜಿ ಜೋಡು ಬೋರ್ಲೆನ್ ದೆತೊಂದು ಬತ್ತದು ಒಂಜಿ ನಾಯಿರು ಕಟ್ಟದು ರಡ್ಡು ಪೊರಿ ಅಡತ್ತದ ಅತ್ತೆ ನಡುಕ್ ಒಂಜಿ ಬಟ್ಟಿ ಗೊಬ್ಬರ ಪಾಡ್ದು ಬಹುಶಃ ಇನ್ನ ಮಿತ್ತು ನೆಕ್ಕಿದ ಪುದೀಪನಂಚಿನ ಕ್ರಮ ಇತ್ತಡು ಐಡ್ದು ಬೊಕ್ಕ ಅವೇ ಕಂಡದ ಬರಿಟ್ಟು ಒಂಜಿ ಆತ ಮಣ್ಣದ ಗುಪ್ಪೆ ಮಲ್ತದು ಐಕ್ ಬಿತ್ತನೆದ ಬೀಜ ಪಾಡ್ದು ಸಾಂಕೇತಿಕವಾದ ಬಿತ್ತನೆದ ಬೀಜ ಪಾಡ್ದು ತರೊಳ್ತಾ ಪುದೀದು ಮತ್ತೆ ಮಲ್ತದು ಪೋಪೆದರು ಅವು ಬೊಕ್ಕ ಆ ಬೆಚ್ಚ ಮಣ್ಣಡೆ ಕೊಡ್ಪೆದ್ರು ಬಂಡ ನಿಕ್ಲಿಗೆ ಆಶ್ಚರ್ಯ ಅವು ಐಡ್ದ ಬೊಕ್ಕ ಪಗ್ಗು 15 ಉಲಾಯಿ ಒವ್ವೇ ನಮನದ ಬಿತ್ತನದ ಬೇಲೆ ಮಲ್ಪ ನಾವು ಎಡ್ಡೆ ಐಡ್ದ ಬೊಕ್ಕಲ ಆಪೇದನ್ನು ಬೇತೆ ಬೇತೆ ಕಾರಣಕ್ಕೂ ಈ ರೀತಿದ ಒಂಜಿ ಚಿಂತನೆ ಸೊರಿ ಇಂದು ಅಪ್ಪರ ಬಾಡ್ನೆ ಬನ್ಪನೆ ಈ ಕ್ರಮಕ್ಕೂ ಅದನ್ನ ನಾಲೇರು ಮಾದವನೆ ಅಂತ ಈ ನಾಲೇರು ಮಾದವನ ಕ್ರಮ ಬಂದಾಗ ಭೂಮಿಗೆ ನಮ್ಮ ಬಿತ್ತನೆ ಮಲ್ಪನಂಚಿನ ಪ್ರಾರಂಭದ ಕೆಲಸ ಆ ವರ್ಷವು ಐಡ್ದು ಬೊಕ್ಕ ಬಿಸು ಕಣಿದೀಪ್ರೆ ಬನ್ನಗ ನಮ್ಮ ಭೂಮಿ ಅಪ್ಪೆಗೆ ಕೃತಜ್ಞತೆ ಸಲ್ಲಿಸಾವನೆ ಎಂಚಿನ ಎಂಕಲು ಬುಲೆಸಲೆ ಬೊಲೆಲ್ತಾನೋ ಐನು ಪೂರ ಆ ಒಂಜಿ ಇಲ್ಲದ ಚಾವಡಿ ಹಿಡ್ಕೊಂಡು ದೀಪನೆ ಒಂಜಿ ಕನ್ನಡಿ ದೀಪನೆ ದೀಪ ದೀಪನೆ ಬಹುಶಃ ಆ ಬಸ್ತು ಬದುಕು ಬಂಗಾರ ಅಂತ ಎಂಚಿನ ದೇವರು ಕೊಡ್ತಾರೆ ಐನಲ್ಪ ದೀಪನೆ ಅಪ್ಪೆಗೆ ಒಪ್ಪಾವನೆ ಅತನ ದಾಂಡ ಭೂಮಿ ಅಪ್ಪೆಗೆ ಒಪ್ಪಾವನೆ ಬುಲ್ಪು ಲಕ್ಕಿ ಬೆಟ್ಟಿಗೆ ಆ ಕಣಿಕೆ ನಮಸ್ಕಾರ ಮಲ್ತದ ಹಿರಿಯಾಕಲ್ನ ಹಾರ ಪತ್ತದು ಎಂಕಲು ಬೊಕ್ಕದ ಎಂಕಲ್ನ ಕಾರ್ಯಚಟುವಟಿಕೆ ನಡಪೇದಲ್ಲಿ ಇಂದು ಕಣಿದೀಪನೆ ದಾಂಡು ಬೊಕ್ಕ ಎಂಕಲ್ನ ಇಂದು ಬುಲೆ ಕಾಣಿಕೆ ಕೊರ್ಪನೆ ಸುಲೆ ನಿಕ್ಲಿನಿ ಆಲೋಚನೆ ಮಲ್ಪಡು ಜೋಕ್ಲೆ ಬಹುಶಃ ನಿಕ್ಲು ಏತು ಜನ ಕೇನೊಂದುಲ್ಲರ ಅಂದು ಗೊತ್ತಿಜ್ಜಿ ಇನಿ ಅಪ್ಪ ಬುಲೆ ಕಾಣಿಕೆ ಕೊರ್ಪನೆ ಬಂಡೆ ಎಂಚಿನ ಇನಿ ಮಾತೆರ್ಲ ಲ್ಯಾಂಡ್ ಲಾರ್ಡ್ಸ್ ಮಾತೆರ್ಲ ಪಟ್ಟದಕ್ಕಲು ಒಂಜಿ ಕಾಲ ಇತ್ತಂಡು ಬಹುಶಃ ಒಂಜಿ 5-10 ಜನ 10% ಜನ ಈ ಪಟ್ಟದಕ್ಕಲು ಇತ್ತಾರದನ್ನ ಗೊತ್ತಿಜ್ಜಿ ಬೊಕ್ಕ ಪೂರ ಒಕ್ಕೆಲ್ದಾಕಲು ಆ ಒಕ್ಕೆಲ್ರು ರಡ್ಡು ನಮನೆ ಎತ್ತಂಡು ಚಾಲಗೇಣ್ದಾಯಲ್ಲ ಮೂಲಗೇಣಿದಾಯ ಬಂಡ ಒಂಚೂರು ಧೈರ್ಯ ದಯ ಬಂದಾಗ ಒಕ್ಕೆಲ್ಲಾಕ ಅವನ ಪ್ರಶ್ನೆ ಇಜ್ಜಿ ಚಾಲಗೇಣಿದಾಯ ಅಂಚೆ ಇಜ್ಜಿ ಬಹುಶಃ ಈ ವರ್ಷ ಯಾನು ಬೆಂದಿಂದಾಂಡಲ್ಲ ಬರ್ಪಿ ವರ್ಷ ಅವೇ ಭೂಮಿ ಎಂಕ ತಿಕ್ಕು ಅನ್ಪಂಚಿನ ಒವೇ ನಮನದ ಗ್ಯಾರಂಟಿ ಇಜ್ಜಿ ಆ ಪೊರ್ತುಡು ಬಹುಶಃ ನಮ್ಮ ಎಂಚಿನ ಬಾಕಿ ಉಂಡು ದನಿಕು ಕೊರ್ಪನಂಚಿನ ಸಂದಾಯ ಮಲ್ಪನಂಚಿನ ಗೇಣಿ ಐನು ಪೂರ ಆಣಿ ಸಂದಾಯ ಮಲ್ಪಡು ಐ ತೊಟ್ಟಿಗೆ ಎಂಕಲು ಎಂಚಿನ ಬೊಳೆತನ ಬುಲೆ ಕಾಣಿಕೆಯನ್ನು ಕೊಂಡದಾಯಗ ದೀವಡು ಆಯೆ ಬಹುಶಃ ಐನು ತೂದು ಸಮಾಧಾನ ಆಣಂದಾಂಡ ಈ ವರ್ಷ ಅತನ ಈ ಬಿಸುಡ್ದು ಬೊಕ್ಕ ಆ ಭೂಮಿನ ಬಹುಶಃ ಕೃಷಿ ಕಾರ್ಯ ಮುಂದುವರಿಸಲಿ ಸಮಾಧಾನ ಇಜ್ಜಿಂದಾಂಡ ఆయన ఒకే లక్కదు బొక్కరి అనల్ప కుల్లవే ತುಲೆ ಆ ಒಂಜಿ ಪಾತೆರ ದನಿ ನೆಂಚಿನೊಂಡು ಆ ಪೊರ್ತುಡು ಒಂಜಿ ವೇಳೆ ಗೆಣಿ ಒಕ್ಕೆಲ್ಗೆ ದಣಿ ಒಕ್ಕೆಲ್ಗೆ ಭಿನ್ನಾಭಿಪ್ರಾಯ ಬತ್ತಣಂದಾಂಡ ಆ ದಣಿ ಪನಪನ ಒಂಜಿ ಪಾತೆರ ನಿನ್ನ ಕರ ಬಿಸಲೆ ಅದು ನಿನ್ನ ಕರ ಕೈಲಿ ದೆತ್ತುಪಿದ ಇದಕ್ಕುವೆ ಅಂತ ನಿಕ್ಲ ಆಲೋಚನೆ ಮಲ್ಪಡು ಬಂದು ಜೋಕ್ಲೆ ಎಂಕಲ್ನ ಹಿರಿಯಾಕಲ್ನ ಬದುಕು ಎಂಚೆ ಇತ್ತದುಪ್ಪು ಇನಿ ಎಂಕಲ್ ಕೆಸರಡೊಂಜಿ ದಿನ ಆಟಿದ ಸಂಭ್ರಮ ಎಂಚಿನ ಮಾತ ಮಲ್ಪುವ ಇನಿ ಎಂಕಲ್ನ ಹಿರಿಯಾಕಲಿಗೆ ಎಂಕಲ್ ಮಸ್ಕಿರಿ ಮಲ್ಪನೆ ತಮಾಷೆ ಮಲ್ಪನೆ ಎಂಕಲು ಅರ್ಧ ದಿನ ಒಂಜಿ ಕೆಸರಡು ಒಂದು ಬರುತ್ತಂದು ಅಂಜಿ ವಾಟರ್ ಒಯ್ತಾ ಪತ್ತ ಮಲ್ತದ ಗಟ್ಟಿ ಒಣಸ್ ಮಲ್ತು ಪೋಪ ಎಂಕಲ್ನ ಹಿರಿಯಾಕಲ್ 375 ದಿನಲ್ಲ ಅವೇ ಕೆಸರಡಿತ್ತನೆ ಅವೇ ಕೆಸರದ ಬದುಕಾಕಲ್ನ ಸೊ ಅಂಚಿನ ಕೆಸರದ ಬದುಕದ ಆ ಒಂಜಿ ಕೃಷಿಗೆ ಎಂಚಿನ ಬುಳೆತ್ತೆನ ಐನು ಪೂರ ದನಿನ ಜಾಲು ದನಿನ ಕುತ್ತಟ್ಟೋಗು ತುಂಬೋಡು ನಮ ಆ ಕಾಲಡು ಒಂಜಿ ಬಾರೆ ನಡಿಯಂಡ ಒಕ್ಕೆಲ್ದಾಯೆ ಆ ಬಾರೆ ಕೈಲು ಪಾಡಂದಾಂಡ ಆ ಕೈಲದ ಮಿತ್ತಲ ಆಗ ಹಕ್ಕಿಜಿ ಅವು ದನಿನ ಇಲ್ಲಡೆ ಪೋಡು ಸೊ ಇಂಚಿನ ವಾತಾವರಣ ಇತ್ತಡು ಬಹುಶಃ 1954 ಲ್ಯಾಂಡ್ ರಿಫಾರ್ಮ್ ಎಂಚಿನೊಂಡು ಅವು ಬಹುಶಃ ಒಂಜಿ ರೀತಿದ ಬೃಹತ್ ಬದಲಾವಣೆ ಕೊಂಡತ್ತನಂಚಿನ ಒಂಜಿ ಕಾಲಘಟ್ಟ ಐಕು ದುಂಬೇ ನಮ್ಮ ಏಪ ಬೀಡಿ ಉದ್ಯಮ ಸುರುವಾಂಡ ಆನಿಗೆ ಒಂಜಿ ನಮೂನೆದ ಸಂಚಲನ ಜನಸಾಮಾನ್ಯರ ನಟು ಉಂಡಾದಿತ್ತಡು ದುಡ್ಡು ಬಂಡ ಎಂಚಿನ ಅಂದು ತೆರೆದ್ರೆ ಆ ಒಂಜಿ ಬೀಡಿ ಉದ್ಯಮ ಪ್ರವೇಶ ಆಯ್ಬೊಕ್ಕ ಬಂದ್ಪಣೆ ನಾನು ಈ ಸಂದರ್ಭ ನೆನಪು ಮಾಡ್ತಾ ನೋಡು ಬಹುಶಃ ಈ ಬೀಡಿ ಉದ್ಯಮನ ಲ್ಯಾಂಡ್ ರಿಫಾರ್ಮ ನಮ್ಮ ಸಂಸ್ಕೃತಿದ ಮಿತ್ತು ವಿಶೇಷವಾಯಿನ ಪರಿಣಾಮ ಬೂರ್ಣ ಅಂಚಿನ ಸಂದರ್ಭಲು ಇಂದು ಎಡ್ಡೆನ ಹಾಳ ಎಂಕ ಗೊತ್ತಿಜ್ಜಿ ಆಂಡ ಎಂಕಲ್ನ ಎಂಚಿನ ದೈವಾರಾಧನೆ ಉಂಡು ಎಂಕಲ್ನ ಎಂಚಿನ ನಾಗಾರಾಧನೆ ಉಂಡು ಎಂಕಲ್ನ ಎಂಚಿನ ಆಟ ಕೂಟ ನೇಮ ನಿರಿ ಪೂರ ಒಂಜಿ ರೀತಿದ ಒಂಜಿ ಬದಲಾವಣೆಗೆ ಅಲ್ಪ ಸಾಧ್ಯ ಆಂಡು ಪಂಡ ತಪ್ಪ ಒಂದು ಬಹುಶಃ ಜೋಕ್ಲೆ ಇನಿ ಎಂಕಲು ಪೂರ ಆಚರಣೆ ಮಲ್ಪುವ ಎಂಕಲು ಪೂರ ಆ ತೆರಿಯೊಂದ ಪನ್ಪನ ಒಂಜಿ ಭ್ರಮೆಟುಲ್ಲ ಖಂಡಿತ ಇಜ್ಜಿ ತುಳುವೆರ್ನ ಬದುಕುನ ನಿಕ್ಲು ಯಾನೆ ಕಡೆ ಕರ ಕೈಲಿಂದ ಬಂಡೆ ಕರ ಕೈಲು ಬಂದಾಗ ತುಳುವೆರ್ನ ಆಸ್ತಿಯಿಂದ ಬಂಡ ಕರಲ ಕೈಲಿಲ್ಲ ಏನ್ ತೆರಿದಿನ ಮಟ್ಟಿಗೆ ಆಯ್ನ ಇಲ್ಲ ಕುಳ್ಳೆರ ಒಂಜಿ ಮನೆ ಉಪ್ಪಂದು
ದೇರಲ್ಲ ಬತ್ತನ ಪಜೆ ಬಾಡ್ದು ಕುಲ್ಲಾವನಂಚಿನ ಪರಿಸ್ಥಿತಿ ಮುಂಡೆವುದೊಂಜಿ ಪಜೆ ತನ್ನ ಪುಲ್ಲುದೊಂಜಿ ಪಜೆ ಒಂಜಿ ಮನೆ ಮಲ್ಪನಂಚಿನ ಒಂಜಿ ಸಾಮರ್ಥ್ಯ ಇಜ್ಜಂದನ ಒಕ್ಕೆಲ್ದಾಯನ ಪರಿಸ್ಥಿತಿ ಯಾನ್ ಎಕಡೆ ಪಂಡೆತ್ತ ಒಂಜೊಂಜಿ ಗಾದೆಲ ನಮ್ಮ ಹಿರಿಯಾಕಲ್ನ ಬದುಕನ್ನು ಕಟ್ಟದು ಕೊರ್ಪುಂಡು ತುಲೆ ಒಂಜಿ ಗಾದೆ ಉಂಡು ಊರಿಡೀ ಗೇಣಿ ಬಿರ್ಮು ಬತ್ತಿಯೇ ಓಣಿ ಊರಿಡೀ ಗೇಣಿ ಬಿರ್ಮು ಬತ್ತಿಯೇ ಓಣಿ ಓ ಅವು ಅವು ನೆಕ್ಕಿದ ಬುಣಿ ಅವು ಎಂಕ ಸೇರ್ ನಾವು ಒಬ್ಬ ಬಾಲೆ ಕುದುರು ಅವ್ಯಂಕ ಸೇರ್ ನಾವು ಅಂಚಿದ್ದು ಕೊಕ್ಕ ಬುಣಿತ ಅವಿಯನ್ ನಾವು ಉಂಬಿಯಾಗಿನೆ ಬೆನಿಯರೆ ಪೂರ ಅಪಗ ಕೂಡು ಕುಟುಂಬ ಒಂಜಿ ಇಲ್ಲಲು 50 ಜನ ಇತ್ತರ ಅಂಚಿನ ಸಂದರ್ಭ ಉಂಡು ಸೊ ಮುಕುಲು ಪೂರ ಬೆನ್ಪೇರು ಅಂಜಾತ ಸಂಪತ್ತು ಬರ್ಪುಡು ಎಣೆಲು ಸುಗ್ಗಿ ಕೊಳಕೆ ಅಂದೆಂಕಲು ಮೂಜಿ ಬುಲೆ ಬೊಳೆ ಒಂದಿತ್ತ ವಿಶೇಷವಾದ ತುಳುನಾಡು ಸುಗ್ಗಿದ ಬುಲೆಕ್ ಮಾನ್ಯತೆ ದಾಯ ಪನ್ನಗ ಅವು ಒಡ್ಡ ನೀರಿಡು ಬೊಲೆಪುಣ ಅಂಚಿನ ಬುಲೆ ಆ ಒಡ್ಡ ನೀರಿದ ಬೊಲೆಕ್ ವಾದ ಒನಮನೆದ ಬಾಧಕ ಇಜ್ಜಂದೆ ಅವು ಬಹುಶಃ ನಮ್ಮ ಕೈ ಸೇರಿದ್ರು ಈ ಎಣೆಲ್ದ ಬೊಲ್ಲೋಗು ಸುಗ್ಗಿದ ದಣಿಕ್ ಕೊಳಕೆದ ಎಂಕ ಕೊಳಕೆಯರಿಗೆ ಬಳಕೆ ಇತ್ತನಾಗ ಕೊಳಕೆ ಅಂದ್ ಅಂಚ ಎಣೆಲ್ದವ ಸುಗ್ಗಿದವ ಕೊಳಕೆದವ ಗೊತ್ತಿಜ್ಜಿ ಎಂಚಿನ ಆಣ್ಲ ಇತ್ತನ ಅಂದಾಂಡ ಸೀದಾ ದಣಿನ ಕುತ್ತಟ್ಟೋಗು ತುಂಬುಂಡು ಐಡ್ದು ಬೊಕ್ಕ ಅಂಬ್ಯನ ಇಲ್ಲಲ್ಲಿ ಎಂಚಿನ ಓರಿಂಡು ಇಂಬ್ಯಾಗ ಒಂಜಿ ಗಳಿಗೆದ ಒಂಜಿ ಪೊರ್ತದ ತಿಳಿ ಪರಿಯರೆ ಗತಿಜಾನ ಪರಿಸ್ಥಿತಿ ಈ ಒಕ್ಕೆಲ್ದಾಯನ ಅತಂಡ ಕೃಷಿ ಕಾರ್ಮಿಕನ ಅತಂಡ ಕೃಷಿಕನ ಐಕೆ ಊರಿಡೀ ಗೇಣಿ ಕೊರನ ಮನದ್ದಾನಿ ಬಿರ್ಮು ಪತ್ಯೆ ಓಣಿ ತರತಪ್ಪ ಒಂದು ಬಲಿಪನಂಚಿನ ಪರಿಸ್ಥಿತಿ ಆ ಕಾಲುಡು ತುಳುವೇರ್ನ ಆದಿತ್ತಂಡು ಆಕಲು ಬಹುಶಃ ಒಂಜಿ ಪರ್ಬದ ಒಣಸ ತೆಣಸ ತಿಂದು ತಿಂದಾಂಡ ಅವು ನಮ್ಮ ಬಲೀಂದ್ರ ಪೂಜೆದ ಸಂದರ್ಭಡು ಅತಂಡ ಪರ್ಬದ ಸಂದರ್ಭಡು ಒಂದು ಯಾನು ತೆರಿನ ಸತ್ಯ ಇಂದು ಬಹುಶಃ ಯಾನ್ ಕೆಲವೊಂಜಿ ಉದಾಹರಣೆಯನ್ನು ಕೊರದು ಪಂಡೆಂದಾಂಡ ನಿಕ್ಲಿಗೆ ಆಶ್ಚರ್ಯ ಅವು ಇಂಚಲ ಇತ್ತಡ ಪನ್ಪಣ ಇನಿ ಎಂಕ್ಲಿಗೆ ಬಂಗ ಮನ್ಪಣ ಎಂಚಿನಂದೇ ಗೊತ್ತಿಚ್ಚಿ ಇನಿ ಕಷ್ಟ ಮನ್ಪಣ ಎಂಚಿನಂದೇ ಗೊತ್ತಿಚ್ಚಿ ದಯ ಪನ್ನಾಗ ಆ ಪರಿಸ್ಥಿತಿ ತಿರುಡು ನಮ್ಮಲ್ಲ ಇಂದು ಖಂಡಿತ ನಮ್ಮ ಬಹುಶಃ ಒಂಜಿ ತಪ್ಪು ಸಾದಿ ಪತ್ತನೆಗೆ ಒಂಜಿ ಎಡ್ಲಿಯ ನಿದರ್ಶನ ಅಂದ ಪನ್ಪೇನು ಇನಿ ಖಂಡಿತ ಒಂಜಿ ಪಾತೆರೊಂಡತ ಇತಿಹಾಸ ಅರಿಯದವ ಇತಿಹಾಸ ನಿರ್ಮಿಸಲಾರ ಎಂಕ್ಲಿಗೆ ಇತಿಹಾಸ ತೆರಿಜಿಂದಾಂಡ ಎಂಕ್ಲು ಇತಿಹಾಸ ನಿರ್ಮಾಣ ಮಲ್ಪರ ಸಾಧ್ಯನೇ ಇಜ್ಜಿ ಇನಿ ರಾಣಿ ಹಬ್ಬಕ್ಕನ ಬಗ್ಗೆ ಯಾನು ಪೋಯಿನಲ್ಪ ರಾಣಿ ಹಬ್ಬಕ್ಕನ ಪಾತೆರನೆಂದುಂಡು ರಾಣಿ ಹಬ್ಬಕ್ಕ ದಾಯನಂಕಿನಿ ಒಂಜಿ ಮಾಡೆಲ್ ಆದುಲ್ಲೇರು ಬಂದಾಗ ಆ ಕಾಲಡು ಪೋರ್ಚುಗೀಸರಿನೊಂಜಿ ಸಾಮಾನ್ಯ ಮಹಿಳೆ ಕೈಪತ್ತನ ಖಂಡನ್ಯನ ಸಹಕಾರ ಇಜ್ಜಿ ನೆರೆಕರೆತ ರಾಜರ್ನ ಬೆಂಬಲ ಇಜ್ಜಿ ಏಕಾಂಗಿಯಾದು ಆ ಕಾಲದ ಆಧುನಿಕ ಯುದ್ಧಾಸ್ತ್ರ ಪಡೆಯನಂಚಿನ ಪೋರ್ಚುಗೀಸರಿನ ಈ ನೆಲಡ್ದು ತೋರ್ತು ಗಿಡಪೊಡುಂದಾಂಡ ಆ ಪಂಜನ ಸಾಮರ್ಥ್ಯ ಏತಂದ ಆಲೋಚನೆ ಮಲ್ಪಲಿ ಸರಿ ಅಲ್ಲೇನು ತೂಯರ ಬೋಡಾದು ಪೀತ್ರೋದೆಲ್ಲವೆಲ್ಲೆಂದವ್ರು ಇಟಲಿಡ್ದು ಬತ್ತೆತ್ತ ಆ ಇಟಲಿಡ್ದು ಬತ್ತನಂಚಿನ ಸಂದರ್ಭಡು ಹಬ್ಬಕ್ಕ ಓಲಿತ್ತಲು ಉಳ್ಳಾಳ ದಾರ ಮನೆ ಅಲ್ಪ ಇಜ್ಜಿ ಮನೆಯಲ್ಗೆ ಬಂಡ ಮನೇಲ್ ದಾರ ಮನೆ ಓಲ್ ಬೋತಲ್ ಬಂದಂಡ ಆಲು ಕಟ್ಟ ಕಟ್ಟಿಯರೆ ಆ ಪಲ್ಗುಣಿ ನದಿಗೆ ಬಚ್ಚಿತ್ತಿಲ್ ಬಂದ್ಪುಣ ಜಾಕೆಟ್ ಒಂಜಿ ತೋಡು ಪರಿಪುಡು ಆ ತೋಡುಗು ಕಟ್ಟ ಕಟ್ಟದು ನೀರ ವ್ಯವಸ್ಥೆಗೆ ಅಲ್ಲಿ ಪೋತಲ್ ಏರ್ನೊಟ್ಟಿಗೆ ಪೋತಾನೆ ಬೇಲೆದಕ್ಕಲ ಒಟ್ಟಿಗೆ ಏಪ ಬರ್ಪಲ್ಲು ರಾಣಿ ಬೊಲ್ಪುಗು ಬೋಣಂದ್ರೆ ಬಯ್ಯಾಗ ಬರ್ಪಣೆ ನಿಕ್ಲು ಆಲೋಚನೆ ಮಲ್ಪಡು ರಾಣಿ ಹಬ್ಬಕ್ಕನಂಚಿನ ರೋಲ್ ಮಾಡೆಲ್ ಹಿಡಿದು ಮೀರ್ನ ನನ್ನೊಂಜಿ ಮಾಡೆಲ್ ನಂಗೆ ಉಂಡ ಅಂತ ಕೇಳಿ ನಾನು ಅಪ್ಪೆ ಮಗಳು ರಡ್ಡು ಜನಲ ನಿರಂತರವಾದ ಪೋರ್ಚುಗೀಸರ್ನ ವಿರುದ್ಧ ಹೋರಾಟ ಮಲ್ತನಕಲು ಒಂಜಿ ದಿನತ ಸುಖ ನಿದ್ರೆ ಹಾಕಲು ಮಲ್ತದು ಪೈರು ನೆತ್ತ ನಡುಟುಲ ಪ್ರಜೆಕಲ್ನ ಕಾಳಜಿ ಹಬ್ಬಕ್ಕ ಎಂಚೆ ಗೆಲ್ತಲು ಪನ್ನಾಗ ಆ ರೀತಿದ ಪ್ರೀತಿ ವಿಶ್ವಾಸನು ಆಲು ಪ್ರಜಾಕೋಟಿ ಹಿಡಿದು ಪಡೆದಿತ್ತಲು ಪನ್ಪು ನಾವು ನಮ್ಮ ಅರ್ಥ ಮಲ್ತು ನೋಡು ರಾತ್ರ ಪಗೆಲು ತನ್ನ ಪ್ರಜೆಗಳಿಗೋಸ್ಕರ ಬೆನ್ಪೇದನೆ ಒಂಜಿ ರಾಣಿ ಅಲೆನ್ ತೂದಾನಾಗ ಅಂಬಿಯಾಗ ಪೀತ್ರಗೆ ಎಂಬಲ್ವ ಆ ಸೀಮೆದ ರಾಣಿ ಬಾಲ್ ಕಾರಡು ಚಪ್ಪಲಿಜ್ಜಿ ತರೆಟ್ ಕಿರೀಟಜ್ಜಿ ಮೊಲ್ಲ ಬಂಜಿ ಕಪ್ಪು ಕಪ್ಪು ಬಲ್ ರಾಣಿ ಅಂದು ಪನ್ಪೆ ಬಟ್ ಆಲ್ ಬಾಯ್ದೆತ್ತದ ಪಾತೆರ್ನಂಚಿನ ಸಂದರ್ಭಡು ಬಲ್ ಪ್ರತಿಯೊಂದು ಶಬ್ದಲು ರಾಜಯೋಗ್ಯತೆ ಇತ್ತು ನಂಚಿನವು ಅಲ್ನ ಅವೊಂಜಿ ಸ್ತ್ರೀ ಸಹಜವಾಯಿ ನಂಚಿನ ಆ ಒಂಜಿ ಮಮಕಾರ ಎನ್ನಮಿತ್ತು ತೋಜಿಪಾಯಿನ ನೆನ್ನು ಪುರಾಯಿ ಬುಡುಪಾದ ಪನ್ನಗ ನಂಗೆ ತುಳುವ ಪೊಂಜನಕಲಿ ಇಂದು ರಾಣಿ ಹಬ್ಬಕ್ಕ ಒಂಜಿ ಸಂಕೇತ ಮಾತ್ರ ಒಂಜಿ ಮಾದರಿ ಹಾಲು ಇಡೀ ಎಂಕಲ್ನ ತುಳುವೇರ್ನ ಬದುಕು ಹಿರಿಯಾಕಲ್ನ ಬದುಕು ಅಂಚನೆ ಇತ್ತು ಈ ಮಾತ್ರ ಮೂಲ ಪದ್ಧತಿದ ತುಳುನಾಡದ ಚರಿತ್ರೆ ಉಂಡತ ಇಂದು ವಿಸ್ತೃತವಾಯಿನ ಹಿನ್ನೆಲೆಯನ್ನು ಪರಂಪರೆಯನ್ನು ಪಡೆದುಕೊಂಡು ಕೇವಲ ನಂಗೆ ಚರಿತ್ರ ಕಾಲದ ಇತಿಹಾಸ ಮಾತ್ರ ಪುರಾಣ ಕಾಲಡ್ಲ ತುಳುನಾಡಿಗೆ ವಿಶೇಷವಾಯಿನಂಚಿನ ಮಾನ್ಯತೆ ಇತ್ತು ಪನ್ಪನೆ ನಮ್ಮ ಮರಪೆರಬಲ್ಲಿ ಕಾಲಗೂ ತುಳುನಾಡದ ಪುದರ್ ಬೇತೆರೇ ಬೇತೆರೀತಿಡು ನಮ್ಮ ತೂಪ ನಾಗಲೋಕ ಅಂದುಂಡು ನಾಗರಕಂಡ ಅಂದುಂಡು ಓಲೆ ಕೊಯ್ರ ಅಂದುಂಡು ಆಳ್ವಕೇಡ ಅಂದುಂಡು ಸತ್ಯಪುತ್ರ ಬಂಡಲ ತುಳುನಾಡೆಂದು ಪನ್ಪ ಅಪಗ ಈ ಒಂಜಿ ತುಳುನಾಡದ ಚರಿತ್ರೆ ಎಂಕಲು ತೆರಿಯನ್ನ ರೀತಿದ ಸೀಮಿತ ವ್ಯಾಪ್ತಿದ ಉಲ ಯುಜ್ಜಿ ನೆತ್ತ ನೆಲ ಹೆಂಚಿನೊಂಡು ನೆತ್ತ ಬಲ ಹೆಂಚಿನೊಂಡು ಅರ್ಥ ಮಲ್ತೊಂದಂಚಿನ ಪ್ರಯತ್ನ ನಮ್ಮ ಮಲ್ಪೋಡು ಸೊ ಇಂಚಿನ ಕಾರ್ಯಕ್ರಮ ಆನಂದಾಣ ಮಾತ್ರ ಯಾನ್ ಪನ್ಪುಣೆ ಅಂದೊಂಡು ಏನು ಸರುಗಲ ಪನ್ನೆ ಅವೇ ಜಯಪ್ರಕಾಶ್ ಸರುಗಲ ಪನ್ನೆ ಕಾರ್ಯಕ್ರಮಕ್ಕಾಗಿ ಕಾರ್ಯಕ್ರಮ ಬೇಡ ಈ 10 ಜೋಕ್ಲೆಟ್ ಉರಿಯಾಂಡಲ ನಿನ್ನ ಅರ್ಥ ಮಲ್ತೊಂಡೆ ಯಾರು ಸೊ ಇಂಚಿನ ಒಂಜಿ ಕಾರ್ಯಕ್ರಮ ಜೋಕಲ್ನ ಮನಸ್ಸಿಗೆ ಮುಟ್ಟುನ ರೀತಿಡು ಒಂಜಿ ಕುಣಿತ ಪ್ರಕಾರ ಇನ್ನು ನಿಖಲ ಅವು ಆ ಡ್ಯಾನ್ಸ್ ಈ ಡ್ಯಾನ್ಸ್ ವೆಸ್ಟರ್ನ್ ಡ್ಯಾನ್ಸ್ ಮಲ್ಪುಲೆ ತಪ್ಪತ್ತು ಕಾಲಗೂ ಸರಿಯಾದ ಎಂಕ್ಲು ಹೊಂದಾಣಿಕೆ ಮಲ್ತೊಂದು ಪೋಡು ಎಂಕ್ಲ ತುಳುನಾಡದ ಕುಣಿತ ಏತ್ತು ನೂದುಗಟ್ಲೆಡು ಕುಣಿತೋಲ್ಲ
ಚೆನ್ನು ಕುಣಿತ ಆದುಪ್ಪು, ಎರುಕೋಲ ಆದುಪ್ಪು, ಕುದುರೆ ಕೋಲ ಆದುಪ್ಪು, ಆ ತಂಡ ಕಂಗೀಲು ಕುಣಿತ ಆದುಪ್ಪು, ಚೆನ್ನು ಕುಣಿತ ಆದುಪ್ಪು, ಪಿಲಿಪಂಜಿ ಕುಣಿತ ಪಿಲಿಪಂಜಿ ಕುಣಿತ ಒಂಜಿದೆ ತೊನ್ಲೆ ಮಕ್ಕಳೇ. ನೀವು ನಿಖಲ್ ಬಹುಶಃ ಅರ್ಥ ಮಲ್ತೋನವ್ರ ಗೊತ್ತಿಜ್ಜೆ ಎಂಕ್ ಈ ತುಳುನಾಡು ನಾನು ಮುಲ್ಪ ಬಹುಶಃ ಸ್ಪೆಷಲ್ ಆದ ಉಲ್ಲೇಖ ಅಲ್ಪಡು ಮುಲ್ಪ ರಡ್ಡು ಪಿಲಿಕುಲು ಒಂಜಿ ಚಿರತೆ ಅಲ್ಪ ಉಂಡತ್ತ, ಒಂಜಿ ಪಿಲಿ ಒಂಜಿ ಚಿರತೆ ಉಂಡತ್ತ. ಕೇವಲ 100 ವರ್ಷಗೂ ದುಂಬು ಅತಂಡ ಕೇವಲ ಒಂಜಿ 150 ವರ್ಷಗೂ ದುಂಬು ಈ ನೆಲಟ್ಟು ಬೊಕ್ಕ ಕೈತಾಲ್ದ ಮಡಿಕೇರಿ ಡೇಕರ್ ಅರವಿಂದರಿ ಪಂಡ್ಲೇಕೊನೆ ಈ ರಡ್ಡು ಜಿಲ್ಲೆಡು ಒರಿ 2,000 ಮಿತ್ತು ಪಿಲಿಕೇರ್ತೆ ಬಂಡ ನಿಗಲ್ ನಂಬೋರಾ? 1000 ವರ್ಷದ ಚರಿತ್ರೆ ಅಲುಪೇರ್ನ ಕಾಲದ ಚರಿತ್ರೆ ಬಿಡಿ, ಕೇವಲ 100 ವರ್ಷದ ದುಂಬದ ತುಳುನಾಡದ ಚರಿತ್ರೆ ನಿಗಲೇ ಗೊತ್ತುಂಡ. ಒರಿ ತುಳುನಾಡು 2,000 ಮಿತ್ತು ಪಿಲಿಕೆರ್ತೆ ಆಗ 40 ಪಿಲಿ ಮದ್ಮೆ ಆತನ ಬಂಡ ಇನ್ನು ತಮಾಷೆ ದೋಸ್ತ ಅದು. ನಮ್ಮ ಉಲ್ಲಾಸ್ ಕಾರಂತೇರಿ ಪೂಜ್ಯ ಕಾರಂತೇರನ ಮಗೆ ಉಲ್ಲಾಸ್ ಕಾರಂತೇರಿ ನಮ್ಮ ಸಂಗ್ರಹಾಲಯಕ್ಕೆ ಬತ್ತುಪನಾಗ ಅವೇ ರೀತಿ ನಾನು ವಿವರಣೆ ಕೊರಿಯ ಸರ್. ಫಕೀರಗೌಡ ಅನ್ನುವಂಥ ಸುಳ್ಯ ಪ್ರದೇಶದ ಒಬ್ಬ 2,000 ಮೇಲೆ ಹುಲಿ ಕೊಂದದಕ್ಕೆ ದಾಖಲೆ ಇದೆ, ಲಿಖಿತ ರೂಪದಲ್ಲಿದೆ. ಬಹುಶಃ ಅದು ಉತ್ಪ್ರೇಕ್ಷೆ ಇರಬಹುದು ಒಂದು ಬನ್ನಾಗ ಆರೆಂಜಿನ ಬಂಡೇರು ಖಂಡಿತ ಇಲ್ಲ ಉತ್ಪ್ರೇಕ್ಷೆ ಪೂಜಾರಿ ಅವರೇ, ಅದು ವಾಸ್ತವವೇ. ಆದರೆ ಒಂದು ಬದಲಾವಣೆ ಮಾಡಿಕೊಳ್ತೇನೆ ಏನು ಅಂತಂದರೆ ಎಲ್ಲ ಹುಲಿ ಅಂತ ನಾನು ಹೇಳುವುದಿಲ್ಲ, ಅದರಲ್ಲಿ ಚಿರತೆಯೂ ಸೇರಿರ್ಬೋದು ಅಷ್ಟೇ. ಇದು ತೂಲೆ ಊರ್ದ ಪುದರು ಪಿಲಿಕುಲ ಪಿಲಿಕಲ ಪಿಲಿಪೆ ಪಿಲಿಂಗೂರು ಪಿಲಿಬೈಲು ಪಿಲಿಪಾದೆ ಪಿಲಿಂಜ ಪಿಲಿಮೊಗರು ಪಿಲಿಗೂಡು ಏನು ಪನ್ನಗೆ ಇರಲ್ಲ ಕೇರ್ನಕಲ್ ತಮಾಷೆ ಅಲ್ಬೇರು ಪೋಯ್ನಲ್ಪ ನಿನ್ನೆ ಪನ್ಪನೆ ಯಾನ್ ನಿಕ್ಲೆಗೆ ಅರ್ಥ ಅವಡು ಪನ್ಪನ ಕಾರಣಗೋಸ್ಕರ ಪನ್ಪನೆ. ಈ ಗೋಕರ್ಣಾತ್ಯೇಶ್ವರ ಈ ನೆಲದ ಚರಿತ್ರೆ ನಿಖಲ್ನ ಕಾಲೇಜ್ ಕ್ಯಾಂಪಸ್ದ ಉಲಾಯ್ದ ಚರಿತ್ರೆ ನಿಖಲ್ ಕೆದಕ್ಲೆ ಅಲ್ಪ ಒಂದು ಸೂಟರ್ ಹಾಸ್ಟೆಲ್ ಒಂದಿತ್ತು ಪಾಪ ಹಳ್ಳಿ ಪ್ರದೇಶ ಹೊಡೆದು ಮುಲ್ಪ ಬತ್ತದ ಕುಡ್ಲದ ಗೌರ್ಮೆಂಟ್ ಕಾಲೇಜ್ ಇಡ LOCS ಕಾಲೇಜ್ ಇಡ ಶಿಕ್ಷಣ ಕಂಟಿನ್ಯೂ ಮಲ್ಪೊಡ್ನಾಂಡ ಓವ ಒಂಜಿ ಖಾಸಗಿ ಹಾಸ್ಪಿಟಲ್ ಪೋದು ಕುಲ್ಲದು ಶಿಕ್ಷಣ ಕಂಟಿನ್ಯೂ ಮಲ್ಪರೆ ಅವಕಾಶ ಇದ್ದ ಪೊರ್ತುಡು ಬಹುಶಃ ತಾನೇ ಒಂಜಿ ಗಂಜಿ ಬೈಪಾದ ತಿಂದದ್ದು ಆ ಒಂಜಿ ಶಿಕ್ಷಣ ಕಂಟಿನ್ಯೂ ಮಾಡ್ತಾನೆ ಹಾಕಲು ಬಹುಶಃ ಇನ್ನು ಮಲ್ಲ ಉದ್ದೇಡುಲ್ಲೇ. ಇನ್ನು ಯಾನು ನಮ್ಮ ಬನ್ಸ್ ಹಾಸ್ಟೆಲ್ದ ಚರಿತ್ರೆ ಖಂಡಿತ ದೆಪ್ಪೋಡಿ ಯಾನು ಎಂಕ್ ಬಂಟ ಸಮಾಜದ ಬಗ್ಗೆ ವಿಶೇಷವಾಯಿನ ಗೌರವ ಒಂಜಿ ಅಭಿಮಾನ ದಾಯ ಪೊನ್ನಾಗ ಅಕಲ್ನ ಆ ಮಾತ್ರ ಸಂಘ ಪ್ರಾರಂಭ ಆತನ 1907 ಆ 7 ಅಕಲ್ ತೇತೊಂಜಿನ ತೀರ್ಮಾನ ಎಂಚಿನ ಪನ್ನಾಗ ವೆರಿ ನೆಕ್ಸ್ಟ್ ಇಯರ್ ಎಂಕಲು ಒಂಜಿ ಬನ್ಸ್ ಹಾಸ್ಟೆಲ್ ಕಟ್ಟೋಡು. ಇನ್ನು ಈ ಬಂಟ ಸಮಾಜ ಈ ರೀತಿಯ ಒಂದು ಅಭಿವೃದ್ಧಿಯನ್ನು ಕಂಡಿದೆ ಅಂತ ಹೇಳಿದರೆ ಬಹುಶಃ ಆ ಬನ್ಸ್ ಹಾಸ್ಟೆಲ್ ಕಾರಣ ಎನ್ನುವುದಕ್ಕೆ ಬಹುಶಃ ಯಾರೂ ಅದನ್ನು ವಿರೋಧಿಸುವುದಕ್ಕೆ ಸಾಧ್ಯ ಇಲ್ಲ. ಸೊ ಅದಕ್ಕೆ ನಾನು ಹೇಳುವಂಥದ್ದು, ಆ ವಿದ್ಯಾರ್ಥಿಗಳಿದಾರಲ್ಲ, ವಿದ್ಯಾರ್ಥಿಗಳು ನಮ್ಮ ಆಸ್ತಿ. ಈ ಸಂದರ್ಭದಲ್ಲಿ ಇಂತಹ ಈ ನಿಮ್ಮ ಯುವಾವಸ್ಥೆಯಲ್ಲಿ ನಾವೇನು ಬೀಜ ಬಿತ್ತದೇವೋ ನಿಮ್ಮ ತಲೆಯೊಳಗೆ ಅದು ಹೆಮ್ಮರವಾಗಿ ನಾಳೆ ಬೆಳೀತದೆ. ಅದಕ್ಕೆ ನಾನು ಹೇಳ್ತಾ ಇರುವಂಥದ್ದು, ಈ ಸಂದರ್ಭದಲ್ಲಿ ಈ ನೆಲದ ಚರಿತ್ರೆ, ಈ ನೆಲದ ಪರಂಪರೆ, ಈ ನೆಲದ ಒಂದು ವಿಶೇಷತೆಯನ್ನು ತಿಳಿಯ ಹೇಳುವ ಕಾರ್ಯವನ್ನು ಇಲ್ಲಿ ಮಾಡ್ತಾ ಇರುವಂಥದ್ದು. ವಿಶೇಷವಾಗಿ ನಾನು ನಮ್ಮ ಆಡಳಿತ ಮಂಡಳಿ ಹಾಗೂ ಪ್ರಾಂಶುಪಾಲರನ್ನು ಅಭಿನಂದಿಸ್ತೇನೆ. ಇಂತಹ ಕಾರ್ಯಕ್ರಮಗಳು ನಿರಂತರ ನಾನು ತರಗತಿಯೊಳಗೆ ಏನು ಕಲ್ತಿದ್ದೇನೆ ಅನ್ನುವಂಥದ್ದು ಇವತ್ತು ನನಗೆ ನೆನಪಿಲ್ಲ. ಬಹುಶಃ ನನ್ನ ಇತಿಹಾಸಕ್ಕೆ ಸಂಬಂಧಪಟ್ಟ ಹಾಗೆ ಓದಿದ್ದಿರಬಹುದೇನೋ. ಬಹುಶಃ ಆ ಸರಕಾರಿ ಕಾಲೇಜು ಯಾವತ್ತೂ ಪಾಠಕ್ಕೆ ಕೊಟ್ಟಷ್ಟೇ ಮಹತ್ವವನ್ನು ಪಠ್ಯೇತರ ಚಟುವಟಿಕೆ ಕೊಟ್ಟಿರುವಂಥದ್ದು. ಅದು ನಾನು ಒಂದು ಸಮಾಜದಲ್ಲಿ ನನ್ನನ್ನು ನಾನು ಗುರುತಿಸಿಕೊಳ್ಳುವುದಕ್ಕೆ ಸಹಾಯಕವಾದಂತಹ ಒಂದು ಸಂದರ್ಭ ಅನ್ನುವಂಥದ್ದನ್ನು ಈ ಸಂದರ್ಭದಲ್ಲಿ ನಿಮಗೆ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಹಾಗಾಗಿ ಮಕ್ಕಳೇ, ಕೇವಲ ಕಾರ್ಯಕ್ರಮಕ್ಕೆ ಕಾರ್ಯಕ್ರಮ ಅಲ್ಲ, ಇದನ್ನು ಸದುಪಯೋಗ ಮಾಡಿಕೊಳ್ಳಿ, ಬಹುಶಃ ಇದನ್ನು ವೇದಿಕೆಯಾಗಿ ಬಳಸ್ಕೊಳ್ಳಿ ಅಂತ ಹೇಳ್ತಾ ನನ್ನ ಒಂದೆರಡು ಮಾತು. ಬಹುಶಃ ಒಂದು ನಿಮಿಷ ನಾನು ನನ್ನ ವಿಷಯವನ್ನು ಬಿಟ್ಟುಬಿಟ್ಟಿದ್ದೇನೆ. ತುಳುವ ಸಂಸ್ಕೃತಿ ಅಳಿವು ಉಳಿವು ಈಗ ಅದನ್ನು ಉಳಿಸೋದು ಹೇಗೆ ಅನ್ನುವಂಥ ಇವತ್ತು ನಾನು ಗಮನಿಸಿದ ಹಾಗೆ ವಿಶ್ವದಾದ್ಯಂತ ಈ ತುಳುವಿಗೆ ಸಂಬಂಧಪಟ್ಟ ಹಾಗೆ ಅದು ಅಮೇರಿಕಾ ಇರಬಹುದು, ಅಮೇರಿಕಾದ ಬೇರೆ ಬೇರೆ ರಾಜ್ಯಗಳಲ್ಲಿ, ಇಂಗ್ಲೆಂಡಿನಲ್ಲಿ, ನೆದರ್ಲ್ಯಾಂಡ್ನಲ್ಲಿ, ಜರ್ಮನಿಯಲ್ಲಿ, ಜಪಾನಿಯಲ್ಲಿ ತುಳು ಸಂಘಟನೆಗಳು ಇವತ್ತಿಗೆ ಕಾರ್ಯಪ್ರವೃತ್ತವಾಗಿರುವಂತಹದ್ದನ್ನು ನಾವು ಗಮನಿಸಬಹುದು. ವಿಶೇಷವಾಗಿ ಒಬ್ಬಳು ಶ್ರೀವಲ್ಲಿ ಅಂತ ಅನ್ನುವರ ಹೆಸರನ್ನು ನಾನು ಇಲ್ಲಿ ಉಲ್ಲೇಖ ಮಾಡಲೇಬೇಕು. ಮತ್ತೊಬ್ಬ ಸರಿತಾ ಅನ್ನೋರು ಅಲ್ಲಿ ಇವತ್ತು ನಿರಂತರವಾಗಿ ತುಳು ಏನೋ ಲಿಪಿಯ ಪ್ರಚಾರದ ಕೆಲಸವನ್ನು ಮಾಡ್ತಾ ಇರುವ, ನಮಗೆ ಅದರ ಬಗ್ಗೆ ಗೊತ್ತಿಲ್ಲ. ತುಳು ಲಿಪಿಯ ಪಾಠ ಮಾಡ್ತಾ ಇರುವಂಥದ್ದು ಅಥವಾ ಇಡೀ ಒಂದು ಗೂಗಲ್ ಮೀಟ್ ಮುಖಾಂತರ ಆ ಒಂದು ಏನು ಅದೆಷ್ಟು ವಿದ್ಯಾರ್ಥಿಗಳನ್ನು ಹೊಂದಿ ಇಡೀ ವಿಶ್ವದಾದ್ಯಂತ ತುಳುವಿನ ಆ ಒಂದು ಕಸುವನ್ನು ಬಿತ್ತುವಂಥ ಕೆಲಸವನ್ನು ನಮ್ಮವರು ಈ ನೆಲದವರು ವಿದೇಶದಲ್ಲಿ ಹೋಗಿ ಮಾಡ್ತಾ ಇದ್ದಾರೆ. ನಮಗೆ ಬೇಕಾದಷ್ಟು ಅವಕಾಶ ಇದೆ, ನಾವು ಯಾಕೆ ಮಾಡಬಾರ್ದು ಅನ್ನುವಂಥ ಪ್ರಶ್ನೆಯನ್ನು ನಮಗೆ ನಾವು ಹಾಕ್ಕೊಳ್ಬೇಕು. ತುಳುವಿಗೆ ನೀವು ಮಾನ್ಯತೆ ಕೊಟ್ಟು ತುಳುವಿನ ಕೆಲಸವನ್ನು ನೀವು ಮಾಡಿದ್ದೇ ಆದರೆ ಬಹುಶಃ ನಾಳೆ ನಿಮ್ಮನ್ನು ಖಂಡಿತವಾಗಿಯೂ ಸಮಾಜದಲ್ಲಿ ಒಬ್ಬ ಗಣ್ಯ ವ್ಯಕ್ತಿಯನ್ನಾಗಿ ನೀವು ಗುರುತಿಸಿಕೊಳ್ಳುವುದಕ್ಕೆ ಸಹಕಾರಿ ಆಗ್ತದೆ ಅನ್ನುವಂಥ ಆ ಕಾರಣಕ್ಕೆ ನೀವು ತುಳು ಸಂಸ್ಕೃತಿಗೆ ಸೇವೆ ಮಾಡಬೇಕು ಅಂತ ನಾನು ಹೇಳುವುದಲ್ಲ. ಇದು ನಮ್ಮ ಒಂದು ಐಡೆಂಟಿಟಿ, ನಮ್ಮ ಅಸ್ತಿತ್ವ, ನಮ್ಮ ಅಸ್ಮಿತೆ, ಇದನ್ನು ನಾವು ಉಳಿಸ್ಕೊಳ್ಳುವಂಥ ಕೆಲಸವನ್ನು ಮಾಡಬೇಕು. ಬಹುಶಃ ಒಂದು ಭಾಷೆ
ಮತ್ತು ಆ ಭಾಷೆಗೆ ಪೂರಕವಾದ ಸಂಸ್ಕೃತಿ ಅದು ಒಂದನ್ನು ಬಿಟ್ಟು ಒಂದಿಲ್ಲ, ಒಂದು ನಾಣ್ಯದ ಎರಡು ಮುಖ ಇದ್ದ ಹಾಗೆ. ಹಾಗಾಗಿ ಒಂದಷ್ಟು ಏನೋ ಶಿಕ್ಷಣ ಪಡೆದ ಮಾತ್ರಕ್ಕೆ ಮನೆಯೊಳಗೆಲ್ಲ ಇಂಗ್ಲೀಷಲ್ಲಿ ದಯವಿಟ್ಟು ಬೇಡಿ. ಇಂಗ್ಲೀಷ್ ಮಾತಾಡಿದೆ ಆದರೆ ತುಳು ಶಬ್ದಗಳು ದಿನದಿಂದ ದಿನಕ್ಕೆ ನಮ್ಮಲ್ಲಿ, ನಾನು ಹೇಳಿದೆ ಈಗ ಸಾವಿರಾರು ತುಳು ಶಬ್ದಗಳು ಒಂದೊಂದು. ಈಗ ಏತ ಅನ್ನುವಂಥ ಒಂದು ವಸ್ತುವನ್ನು ನಾವು ತಗೊಂಡ್ರೆ ಆ ಏತಕ್ಕೆ ಪೂರಕವಾದ ಅದೆಷ್ಟು ತುಳು ಶಬ್ದಗಳು, ಸುಮಾರು 30-40 ತುಳು ಶಬ್ದಗಳು. ಒಂದು ಪಣೆ ಏತ ಅನ್ನುವ ಶಬ್ದವನ್ನೇ ನಾವು ಬಳಕೆ ಮಾಡೋದಿಲ್ಲ ಅಂತಿರುವಲ್ಲಿ ಅದಕ್ಕೆ ಪೂರಕವಾದ ಮರಾಯಿ, ನಾವು, ಕಾರು, ಗಿರ್ಗೋಲು ಅತಂಡ ಎಂಚಿನ ಇದು ನುಗ ಈ ಶಬ್ದಲು ಮಾತ್ರ ಎಂಕ್ಲಿಗೆ ನೆನಪೋರ್ಯರೆ ಅತಂಡ ಆಯ್ನ ಅಗತ್ಯ ಇಜ್ಜ ಅಂದಿಪ್ಪನ ಸಂದರ್ಭಡು ಬಳಕೆ ಮಲ್ಪನ ಎಂಚಿನ ಉಂಟು ಅಂಚ ಆಯ್ನ ತಾತ್ರ ಬಹುಶಃ ಎಂಕಲು ಆ ಕಾಲಗೂ ಬೋದು ಎಕರೆಗಟ್ಟಲೆ ಭೂಮಿದ ಕೃಷಿ ಮಲ್ಪಡೊಂದು ಪನ್ಪುಜಿ ಎಂಕಲು ಕನಿಷ್ಠ ಸಾಂಕೇತಿಕವಾದ ಈ ಒಂಜಿ ಆಟಿದ ಉತ್ಸವ ಕಿಸರ್ಡು ಒಂಜಿ ದಿನ ಅಂದ್ ಮಾತ್ರ ನಾವು ಮಲ್ಪುವತ್ತ ಇಂಚಿನ ಸಂದರ್ಭ ಸಾಂಕೇತಿಕವಾದ ಬಹುಶಃ ಒಂಜಾದ ಬುಳೆ ಪಾವುನ ಐಡ್ದು ಬೊಕ್ಕ ಯಾನಿತೆ ಕಡೆ ಪಂಡತ ಆಚರಣೆಲು ಬಹುಶಃ ಬಿಸುಡ್ದು ಸುಡುವಾಪುನ ಅವು ಕೆಡ್ಡಸ ಮುಟ್ಟ ಎಂಚ ಕಂಟಿನ್ಯೂ ಆಪಣ ಪನ್ಪೇನು ಒಬ್ಬಂಡ್ಲ ಒಂಜಿ ಕೇಂದ್ರಡು ಮಲ್ಪುಣಂಚಿನ ಕೆಲಸನು ಮಲ್ಪೋಲಿ ಪನ್ಪುನ ಪಾತೆರ ಪಂಡೊಂದು ಬಹುಶಃ ಎನ್ನರಡು ಪಾತೆರ ಅಂತ. ಒಂಜಿನಿ ಗೋಷ್ಠಿ ತುಳು ಸಂಸ್ಕೃತಿ ಒರಿಪು ಕರಿಪು ಪನ್ಪಿನ ವಿಷಯಡು ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ತುಕಾರಾಮ ಪೂಜಾರಿ ಮೇರು ತುಳು ಸಂಸ್ಕೃತಿದ ಅವೇತೋ ವಿಷಯ ನಮಕ್ ತೆರಿಪಾದು ಕೊಡ್ತೇರು. ಮೇರೆಗೆ ಶ್ರೀ ಗೋಕರ್ಣನಾಥೇಶ್ವರ ಕಾಲೇಜದ ಪರವಾದ ಪಕ್ಕ ಶ್ರೀ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘದ ಪರವಾದ ಅನಂತ ಸೋಲೊಲ್ತು ಸೊಲ್ಮೆ ಸಂದ ಒಂದುಲ್ಲೆ ನನ್ನ ದುಂಬಗ್ ರಡ್ಡನೇ ಗೋಷ್ಠಿ ದಕ್ಷಿಣ ಕನ್ನಡಡು ನಡತೆ ಸುರುತ್ತ ಸ್ವಾತಂತ್ರ್ಯ ಸಂಗ್ರಾಮ ಸಾರತ್ತ 834 ಸಾರತ್ತ 837 ಬೊಕ ಕರಾವಳಿ ಕರ್ನಾಟಕದ ಕೋಟೆಗಳು ಪಂಪಿನ ವಿಷಯಡು ಶ್ರೀ ಗೋವಿಂದದಾಸ ಕಾಲೇಜು ಸುರತ್ಕಲ್ದ ಉಪನ್ಯಾಸಕರಾಯಿನ ಡಾಕ್ಟರ್ ವಿಜಯಲಕ್ಷ್ಮಿ ನೇರಳಕೋಡಿ ಮೇರು ಪಾತೆರೊಳ್ಳೇರು. ಮೇರಿನ ಕಿರು ಪರಿಚಯನು ಯಾನು ತೆರಿಪಾಯರೆ ಇಷ್ಟಪಡೆಪೆ. ಡಾಕ್ಟರ್ ವಿಜಯಲಕ್ಷ್ಮಿ ಮೇರು ಇತಿಹಾಸ ವಿಭಾಗದ ಮುಖ್ಯಸ್ಥರಾದ ಶ್ರೀ ಗೋವಿಂದದಾಸ ಕಾಲೇಜು ಸುರತ್ಕಲ್ ಮೂಳು ಕಾರ್ಯನಿರ್ವಹಿಸಂದುಳ್ಳೇರು. ಕಲ್ಪಾಟಿಕೆ ಕೊನೋಜದ ಕುಡ್ಲ ಯೂನಿವರ್ಸಿಟಿ ಇತಿಹಾಸ ಶಾಸ್ತ್ರೋಡು MA ಪದವಿನ ಪಡೆತಿನಾರು. ಹಂಪಿದ ಕನ್ನಡ ವಿಶ್ವವಿದ್ಯಾಲಯ PhD ಪದವಿನ ಪಡೆಯಿನಾರು. ರಾಷ್ಟ್ರೀಯ ಪ್ರಾಕೃತ ಅಧ್ಯಯನ ಬೊಕ್ಕ ಸಂಶೋಧನಾ ಸಂಸ್ಥೆ ದವಳಿರ್ತ್ ಶ್ರವಣ ಬೆಳಗೊಡು ಪ್ರಾಕೃತ ಭಾಷೆಡು ಡಿಪ್ಲೊಮೋನು ಪಡೆಯಿನಾರು. ವಿವೇಕಾನಂದ ಕಾಲೇಜು ಪುತ್ತೂರು ಮುಲ್ತ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಪೀಟರ್ ವಿಲ್ಸನ್ ಪ್ರಭಾಕರ್ ಮೇರ್ನ ಮುತಾಲಿಕೆಡು ಕರಾವಳಿ ಕರ್ನಾಟಕದ ಆರ್ಥಿಕತೆಡು ಬಂದರುಳು ಬೊಕ್ಕ ಕೋಟೆಣ ಪಾತ್ರ ಈ ವಿಷಯಡು ಸಂಶೋಧನಾ ಪ್ರಬಂಧನು ಮಲ್ದೇರು. ಪ್ರಕಟ ಆಯಿನ ಪುಸ್ತಕಗಳು ಕಿಲ್ಲೆಗೇಳುಗೆ ಕ್ಯಾರವೆಲ್ಸ್ ಜೀವನ ಚರಿತ್ರೆಡು ರೇಖಾಚಿತ್ರ ಪುರೋಹಿತ್ಯದ ಅಧ್ಯಯನ ಯಕ್ಷಗಾನದ ಗಾಂಭೀರ್ಯ ವೇದಮೂರ್ತಿ ಕಟ್ಟಣಿಗೆ ಸಂಜೀವ ಭಟ್ ಮೇರ್ನ ಮುತಾಳಿಕೆಡು ತೆರಿಪಾದು ಕೊಡ್ತೇರು. ಶೈಕ್ಷಣಿಕ ಅನುಭವ ಪ್ರಾದೇಶಿಕ ರಾಜ್ಯ ಬೊಕ್ಕ ರಾಷ್ಟ್ರೀಯ ಮಟ್ಟದ ಸೆಮಿನಾರ್ ಬೊಕ್ಕ ಸಮ್ಮೇಳನಡು ISSN ಬೊಕ್ಕ ISTNದ ಒಟ್ಟುಗು ಪಾಲು ಪಡೆಯರು ಬೊಕ್ಕ ಪೇಪರ್ಗಳನ್ನು ಪ್ರಸ್ತುತ ಮಲ್ತೇರು. ಶೈಕ್ಷಣಿಕ ಬೊಕ್ಕ ಸಾರ್ವಜನಿಕ ಕಾರ್ಯಕ್ರಮಡು ಸಂಪನ್ಮೂಲ ವ್ಯಕ್ತಿಯಾದ ಪಾಲು ಪಡೆತೇರು. ಪುಸ್ತಕ ವಿಮರ್ಶೆಲು ಸಂತೋಷು ಅಣಗಳು ಬರೆತಿನ ಒಂಜಿ ಪುಸ್ತಕ ನಮ್ಮ ಕೋಟೆಲಿನ ವಿಮರ್ಶೆ ಮಲ್ತದು ಪುಸ್ತಕ ಲೋಕಗೂ ತೆರಿಪಾದು ಕೊಡ್ತೇರು. ಡಾಕ್ಟರ್ ಇಂದಿರಾ ಹೆಗ್ಡೇರ್ನ ಅಲಿಯ ಸಂತಾನದ ಕಟ್ಟು ಪಂಪಿನ ಬೂಕುದ ವಿಮರ್ಶೆ ಮಲ್ತೇರು. ಅವೇತೋ ಸಾಧನೆ ಮಲ್ತಿನ ಡಾಕ್ಟರ್ ವಿಜಯಲಕ್ಷ್ಮಿ ನೇರಳಕೋಡಿ ಮೇರು ಇತ್ತೆ ಕರಾವಳಿ ಕರ್ನಾಟಕದ ಕೋಟೆಲು ಒಂಜಿ ಪೊಳಬು ಪಂಪಿನ ವಿಷಯದ ಪಾತೆರುಳ್ಳೇರು ಸುಲ್ಮೇನು. ವೇದಿಕೆದ ಮಿತ್ ಆಸೀನರಾಯನ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರೇ, ಎನ್ನ ಡೈರೆಕ್ಟ್ ಅತ್ತಿಂದಲ ಇಂಡೈರೆಕ್ಟ್ ಆದ ಎನ್ನ ಗುರುಕ್ಲೇನ ಸ್ಥಾನಡಿಪ್ಪುನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿಯರು, ಕಾರ್ಯಕ್ರಮದ ಆಯೋಜಕರೇ, ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರೇ, ವೇದಿಕೆದ ಮುಂಭಾಗಡ ಕುಲೊಂದಿತ್ತಿನ ಪೂರ ಬಂಧುಳೆ ಹಾಗೂ ಅಂಚನೆ ವಿದ್ಯಾರ್ಥಿಲೆ ಯಾನು ತುಳು ಪಾತಿರ್ವೆ ಅಂಡ ವೇದಿಕೆದ ಮಿತ್ ಒಂದು ವಿಚಾರನು ವಿದ್ವಾಂಸರ್ನ ಲೆಕ್ಕ ಪಾತಿರುನಾತ್ ಎಂಕ ಧೈರ್ಯ ಇಜ್ಜಿ ತುಳುಟು ಅಂಚಾದು ತುಳುಕು ಯಾನಾತೆ ಮರ್ಯಾದೆ ಕೊರಂದು
ಇನ್ನಿತ್ತ ಈ ಕಾರ್ಯಕ್ರಮದ ಆಯೋಜಕರ್ನ ಅನುಮತಿನಕೇನೊಂದು ಯಾನ ಎನ್ನ ಇನ್ನಿತ್ತ ಈ ವಿಚಾರನು ಕನ್ನಡಡ್ ಪಾತಿರ್ನೆಂದು ಕೇನೊಂದುಲ್ಲೆ. ವಿದ್ಯಾರ್ಥಿಗಳೇ, ಈ ಕಾರ್ಯಕ್ರಮ ಆಯೋಜನೆ ಆಗುವಂತಹ ಸಂದರ್ಭದಲ್ಲಿ ತುಕಾರಾಮ್ ಪೂಜಾರಿ ಅವರು ಒಂದು 2-3 ದಿನಗಳ ಹಿಂದೆ ನನ್ನನ್ನು ಕೇಳಿದರು, ವಿಜಯಲಕ್ಷ್ಮಿ ನೀವೊಂದು ಮಾತಾಡ್ಬೋದಾ ಮಕ್ಕಳಿಗೆ ಅಂತ ಹೇಳಿ. ಏನು ಸರ್, ಯಾಕೆ ಅರ್ಜೆಂಟ್ ಆಗಬೇಕು ಹೇಳಿದರು. ಆಯಿತು ಅಂದುಕೊಂಡೆ. ನಿಜವಾಗ್ಲೂ ನನಗೆ ಇದು ವಿಚಾರ ಸಂಕಿರಣ ಅನ್ನುವಂಥ ವಿಚಾರ ಗೊತ್ತಿರಲಿಲ್ಲ. ನಾನೇನೋ ಮಕ್ಕಳನ್ನು ಒಂದು ಕ್ಲಾಸ್ ರೂಮಲ್ಲಿ ಕೂತ್ಕೊಳ್ಳಿಸಿ ಅಥವಾ ಒಳಗಿನಲ್ಲಿ 1 ಗಂಟೆಯ ನಾವು ಗೆಸ್ಟ್ ಟಾಕ್ ಅಂತ ಮಾತಾಡ್ತೇವೆ ಹಾಗೆ ಅಂದುಕೊಂಡೆ. ಹಾಂ ಸರಿ ಸರ್, ನಾನು ಮಕ್ಕಳಿಗೆ ಮಾತಾಡ್ತೇನೆ. ವಿಷಯ ಹೇಳಿದರು ತುಳುನಾಡಿನ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅಂತ ಹೇಳ್ಕೊಂಡು. ಆಯಿತು ಅಂತ ಒಪ್ಪಿಕೊಂಡೆ. ಇವತ್ತು ನಾನು ಇಲ್ಲಿಗೆ ಬರುವಂತಹ ಸಂದರ್ಭದಲ್ಲಿ ಈ ಆಯೋಜನೆಯನ್ನು ಕಂಡಾಗ ನನಗೆ ತುಂಬ ಖುಷಿಯಾಯಿತು. ಯಾಕೆಂದರೆ ಇಂತಹ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮ ವಿದ್ಯಾರ್ಥಿಗಳು ಬಹಳ ತಮಾಷೆಯಾಗಿ ಹೇಳೋದಾದರೆ ಮದುವೆಗೆ ಬಂದ ರೀತಿಯಲ್ಲಿ ನಾವೆಲ್ಲ ತಯಾರಾಗಿದ್ದೇವೆ. ನಿಮ್ಮ ಈ ಕಾರ್ಯಕ್ರಮವನ್ನು ಆಯೋಜಿಸುವ ಉತ್ಸಾಹ, ನಿಮ್ಮ ಹೊರಡುವಿಕೆ ಪ್ರತಿಯೊಂದು ಕೂಡ ಖುಷಿ ತರುವಂಥದ್ದೇ. ಆದರೆ ಇದು ಒಂದು ಶೈಕ್ಷಣಿಕ ಕಾರ್ಯಕ್ರಮ ಅನ್ನುವಂಥದ್ದು ನಮ್ಮ ತಲೆಯಲ್ಲಿರಬೇಕು. ಇವತ್ತಿನ ಈ ಕಾರ್ಯಕ್ರಮದ ಉದ್ದೇಶ ಏನು ಅಂತ ಹೇಳಿದರೆ, ಆಗಲೇ ಹೇಳಿದಾಗೆ ನಮ್ಮ ತುಳುನಾಡಿನ ಚರಿತ್ರೆ ಸಂಸ್ಕೃತಿಯನ್ನು ತಿಳಿದುಕೊಂಡು ಅದನ್ನು ಉಳಿಸುವುದು ಹೇಗೆ ಅನ್ನುವಂಥದ್ರ ಬಗ್ಗೆ ನಾವು ಮಾತಾಡಬೇಕು, ನಾವು ಅದರ ಬಗ್ಗೆ ತಿಳ್ಕೊಳ್ಬೇಕು ಅನ್ನುವಂಥದ್ದು. ಬಹಳಷ್ಟು ವಿದ್ಯಾರ್ಥಿಗಳು ನೀವೆಲ್ಲರೂ ಕೂಡ ಶೆಕೆಯನ್ನು ತಡೆದು ಇದರ ಅಂಡರಲ್ಲಿ ಕೂತಿದ್ದೀರಿ. ಹಾಗೆಯೇ ಬಹಳಷ್ಟು ವಿದ್ಯಾರ್ಥಿಗಳು ಮೊಬೈಲಿನ ಒಂದು ಯೂಸನ್ನು ಕೂಡ ನೀವು ಮಾಡ್ತಾ ಇದ್ದೀರಿ. ಇಲ್ಲಿ ಟಾರ್ಗೆಟ್ ಆಡಿಯನ್ಸ್ ಯಾರು ಅಂತ ಹೇಳಿದರೆ ನಮ್ಮ ವಿದ್ಯಾರ್ಥಿಗಳು, BA ಹಾಗೂ B.Edನ ವಿದ್ಯಾರ್ಥಿಗಳು ಅಂತ ಹೇಳಿದ್ರಿ. ಹಾಗಾಗಿ ನನಗೆಲ್ಲರಿಗೂ ಗೊತ್ತಿರುವ ಹಾಗೆ ನೀವೆಲ್ಲರೂ ಕೂಡ ಹೆಚ್ಚಿನವರು ಇತಿಹಾಸದ ವಿದ್ಯಾರ್ಥಿಗಳು. ನಾನು ನಿಮ್ಮಲ್ಲಿ ಒಂದು ಪ್ರಶ್ನೆ ಕೇಳ್ತೇನೆ. ಹೆಚ್ಚಿನವರು ಈಗ ನಮ್ಗೆ ಗೊತ್ತಿದೆ, ನಮ್ಮ ವಿದ್ಯಾಸಂಸ್ಥೆಗಳಲ್ಲಿ ತುಳುನಾಡಿನ ವಿದ್ಯಾರ್ಥಿಗಳೇ ಇರುವಂಥದ್ದಲ್ಲ. ಇಲ್ಲಿ ಸಾಧಾರಣ ಉತ್ತರ ಕರ್ನಾಟಕ, ಉತ್ತರ ಕನ್ನಡ, ಆ ಕಡೆ ಬೇರೆ ಭಾಷೆಗಳ, ಕನ್ನಡ ಭಾಷೆ ಮಾತನಾಡುವಂತಹ ಹೆಚ್ಚು ವಿದ್ಯಾರ್ಥಿಗಳು ಈಗ ವಿದ್ಯಾಸಂಸ್ಥೆಯಲ್ಲಿ ಇದ್ದೀರಾ. ನಾನಿಲ್ಲಿ ತುಳುನಾಡಿನ ಬಗ್ಗೆ ಅಂತ ಕೇಳ್ತಾ ಇಲ್ಲ, ನೀವಿರುವಂತಹ ಊರಿನ ಒಂದು ಇತಿಹಾಸದ ಬಗ್ಗೆ ತಿಳ್ಕೊಳ್ಳುವಂತಹ ಏನಾದರೂ ಯೋಚನೆಯನ್ನು ಮಾಡಿದ್ದೀರಾ ಅನ್ನುವಂಥದ್ದು. ಉದಾಹರಣೆಗೆ ನಾವು ನಮ್ಮ ಇತಿಹಾಸದ ಬಗ್ಗೆ ಅಧ್ಯಯನ ಮಾಡಲಿಕ್ಕೆ ಹೋಗುವಾಗ ಮೊದಲಿಗೆ ನಾವು ಕಲಿಯುವುದೇ ನಮ್ಮ ಭಾರತದ ಇತಿಹಾಸ, ನಂತರ ಕರ್ನಾಟಕ, ಇವೆಲ್ಲವೂ ನಾವು ಓದ್ತಾ ಹೋಗ್ತೇವೆ. ಆದರೆ ನಾವು ಯಾರೂ ಕೂಡ ಎಲ್ಲೂ ಕೂಡ ನಮ್ಮ ಪ್ರಾದೇಶಿಕ ಇತಿಹಾಸದ ಬಗ್ಗೆ ಉನ್ನತ ವಿದ್ಯಾಭ್ಯಾಸದಲ್ಲಿ ಮಹತ್ವವನ್ನು ಕೊಟ್ಟಿರಲಿಲ್ಲ. ಈಗ ಇತ್ತೀಚೆಗೆ ಕೆಲವೊಂದು ಪೇಪರ್ಗಳು, ಸಬ್ಜೆಕ್ಟ್ಗಳು ತುಳುನಾಡಿನ ಅಥವಾ ನಮ್ಮ ಪ್ರಾದೇಶಿಕ ಇತಿಹಾಸದ ಬಗ್ಗೆ ತಿಳ್ಕೊಳ್ಳುವಂತಹ ಪೇಪರ್ಗಳು ಬರ್ತಾ ಇವೆ. ಆದರೂ ಕೂಡ ವಿದ್ಯಾರ್ಥಿಗಳೇ, ನೀವು ಈ ಮಂಗಳೂರು ಪೇಟೆಯನ್ನು ಸುತ್ತುವಂತಹ ಸಂದರ್ಭದಲ್ಲಿ ಈ ಮಂಗಳೂರಿನ ಇತಿಹಾಸ ಏನು ಅನ್ನೋದರ ಬಗ್ಗೆ ನೀವು ಯೋಚನೆ ಮಾಡಿದರೆ ನಿಮಗೆ ಇಲ್ಲೇ ಉತ್ತರಗಳು ಸಿಗ್ತಾ ಹೋಗ್ತವೆ. ಏನು ಅಂತ ಹೇಳಿದರೆ, ನಮ್ಮ ಸುತ್ತಮುತ್ತ ಇರುವಂತಹ ರಸ್ತೆಗಳ ಹೆಸರುಗಳು. ಉದಾಹರಣೆಗೆ KS ರಾವ್ ರೋಡ್, PM ರಾವ್ ರೋಡ್, ಇವೆಲ್ಲವೂ ನೀವು ಬಾಯಲ್ಲಿ ಹೇಳ್ತೀರಿ ಬಿಟ್ಟರೆ ಈ ಹೆಸರನ್ನು ಯಾಕೆ ಇಟ್ಟಿದ್ದಾರೆ, ಅಥವಾ ಆ ಕಡೆ ಈ ಕಡೆ ಕಾಣುವಂತಹ ಬೇರೆ ಬೇರೆ ಪ್ರತಿಮೆಗಳು. ಪಡೀಲಿಗೆ ಎಂಟರ್ ಆಗುವಾಗಲೇ ನಮಗೆ ಶ್ರೀನಿವಾಸ ಮಲ್ಯರ ಒಂದು ಪ್ರತಿಮೆ ಸಿಗ್ತದೆ. ಹಾಗೆ ಇಡೀ ಮಂಗಳೂರಿನ ಸುತ್ತಮುತ್ತ ಬೇರೆ ಬೇರೆ ವ್ಯಕ್ತಿಗಳ ಪ್ರತಿಮೆಗಳನ್ನು ನಾವು ಕಾಣ್ತೇವೆ. ಅದರತ್ತ ನಾವು ಒಂದು ಸಲ ನೋಟ ಹಾಯಿಸಿದರೆ, ನಮ್ಮಲ್ಲಿ ಆ ಕ್ಯೂರಿಯಾಸಿಟಿ ಇದ್ದರೆ ನಮ್ಮ ಊರಿನ ಇತಿಹಾಸವನ್ನು ತಿಳ್ಕೊಳ್ಳುವಂತಹ ಪ್ರಯತ್ನ ನಾವು ಮಾಡಿಯೇ ಮಾಡ್ತೇವೆ. ಹಾಗಾಗಿ ದುರಂತ ಏನು ಅಂತ ಹೇಳಿದರೆ, ನಾವು ಅದರ ಬಗ್ಗೆ ಯಾವುದೇ ರೀತಿಯ ತಲೆ ಕೆಡಿಸಿಕೊಳ್ತಾ ಇಲ್ಲ. ನಮಗೆ ಎಷ್ಟು ಮಾಲ್ಗಳಿವೆ, ಎಷ್ಟು ಸಿನಿಮಾ ಮಂದಿರಗಳಿವೆ, ಇದರ ಬಗ್ಗೆ ಮಾತ್ರ ಕಲ್ಪನೆ ಹೊರತು ನಮ್ಮ ಚರಿತ್ರೆ, ನಮಗೆ ನಮ್ಮ ಮನೆತನದ ವಿಚಾರವನ್ನು ಕೇಳಿದರೂ ಕೂಡ ನಮಗೆ ಒಂದು ನಿಮಿಷ ಮಾತಾಡುವಂತಹ ವಿಚಾರ ನಮ್ಮಲ್ಲಿ ಇಲ್ಲ ಅನ್ನುವಂಥದ್ದು ಬಹಳ ಬೇಸರದ ಸಂಗತಿ. ಹಾಗಾಗಿ ಇವತ್ತಿನ ಈ ವಿಚಾರದಲ್ಲಿ ನನಗೆ ಕೊಟ್ಟಿರುವಂತಹ
ಟಾಪಿಕ್ ನಾನು ಆಗಲೇ ಹೇಳಿದಾಗೆ ಈ ಕರಾವಳಿ ಭಾಗದಲ್ಲಿ ಆಗಿರುವಂತಹ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅನ್ನುವಂಥದ್ದು, ಅದನ್ನು ಈಗಲೇ ಬೆಳಗಿನ ದಿಕ್ಸೂಚಿ ಭಾಷಣದಲ್ಲಿ ಅರವಿಂದ ಚೊಕ್ಕಾಡಿಯವರು ಬಹಳ ಚೆನ್ನಾಗಿ ನಿಮ್ಮ ಮುಂದೆ ಇಟ್ಟಿದ್ದಾರೆ. ಅದೇ ವಿಚಾರವನ್ನು ನಾನು ಕೊನೆ ಮಾಡೋದ್ರೊಂದಿಗೆ ನನ್ನ ವಿಚಾರವನ್ನು ನಾನು ಇವತ್ತು ಸ್ವಲ್ಪ ಬದಲಾವಣೆ ಮಾಡಿಕೊಳ್ತಾ ಇದ್ದೇನೆ. ಯಾಕೆಂದರೆ ಈ ತುಳುನಾಡು ಅಂತ ಹೇಳಿದರೆ ಇದರ ವಿಸ್ತಾರ ಅನ್ನುವಂಥದ್ದು ನಾವು ಪಾಡ್ದಾನಗಳಿಂದಲೂ ಕೇಳಿಕೊಳ್ತೇವೆ. ಕಾಸರಗೋಡಿನ ಚಂದ್ರಗಿರಿ ನದಿಯಿಂದ ಕಾರವಾರದ ತನಗೂ ಕೂಡ ನಮ್ಮ ತುಳುನಾಡು ಹಬ್ಬಿಕೊಂಡಿತ್ತು. ಇದನ್ನು ಆಳ್ವಿಕೆ ಮಾಡಿದಂತಹ ಒಂದು ಮೊದಲ ಮನೆತನ ಅಂತ ಹೇಳಿದರೆ ಅಳುಪರು. ಆ ಇತಿಹಾಸವನ್ನು ಹೇಳ್ತಾ ಬ್ರೀಫ್ ಆಗಿ ಹೇಳ್ತಾ ನಾನು ಮುಂದುವರಿತೇನೆ. ಇಲ್ಲಿ ಅದರ ನಂತರದಲ್ಲಿ ನಮ್ಮ ಹಲವಾರು ಸಾಮಂತ ಅರಸರು ತಲೆ ಎತ್ತಿಕೊಳ್ತವೆ. ಉದಾಹರಣೆಗೆ ಕಾರ್ಕಳದ ಭೈರರಸರಿರ್ಬೋದು, ವೇಣೂರಿನ ಅಜಿಲ ಅರಸರಿರ್ಬೋದು, ಮಂಗಳೂರು ಬಂಗರಸರು, ಬೆಳ್ತಂಗಡಿಯಲ್ಲಿ ಬಂಗರಸರು ಆಳ್ವಿಕೆ ಮಾಡ್ತಾರೆ, ಉಳ್ಳಾಲದಲ್ಲಿ ಚೌಟ ಮನೆತನ ಆಳ್ವಿಕೆ ಮಾಡ್ತದೆ. ಹೀಗೆ ಈ ಪ್ರತಿಯೊಂದು ಅರಸು ಮನೆತನಗಳು ಕೂಡ ನಮ್ಮ ಕರಾವಳಿಯ ತುಳುನಾಡಿನ ಸಂಸ್ಕೃತಿಯ ಬೆಳವಣಿಗೆಗೆ ಅವರದೇ ಆದಂಥ ಕೊಡುಗೆಯನ್ನು ನೀಡಿದ್ದಾರೆ. ಹಾಗಾಗಿ ಆ ಕೊಡುಗೆಗಳನ್ನು ನಾವು ಬೇರೆ ಬೇರೆ ರೂಪದಲ್ಲಿ ಕಾಣ್ತೇವೆ. ಉದಾಹರಣೆಗೆ ಹಲವಾರು ದೇವಸ್ಥಾನಗಳ ರೂಪ ಇರ್ಬೋದು, ಜೈನ ಬಸದಿಗಳಿರ್ಬೋದು, ಆಚರಣೆಗಳಿರ್ಬೋದು, ಸಾಹಿತ್ಯ ಇರ್ಬೋದು. ಹಾಗಾಗಿ ಇವರೆಲ್ಲರೂ ಕೂಡ ಬೇರೆ ಬೇರೆ ರೀತಿಯಾದಂತಹ ವಾಸ್ತುಶಿಲ್ಪ ಕಲೆಗೆ ತಮ್ಮ ಪ್ರೋತ್ಸಾಹವನ್ನು ನೀಡಿರುವಂಥದ್ದು ನಾವು ತಿಳಿಬೇಕಾದಂತಹ ವಿಚಾರ. ಇದರಲ್ಲಿ ಇವತ್ತು ನಾನು ಮಾತಾಡ್ತಾ ಇರುವಂಥ ಇನ್ನೊಂದು ವಿಚಾರ ಏನು ಅಂತ ಹೇಳಿದರೆ ಕೋಟೆಗಳ ನಿರ್ಮಾಣ. ಇಲ್ಲಿನ ಅರಸರು ನಮ್ಮ ಕರಾವಳಿ ಭಾಗದ ಬೇರೆ ಬೇರೆ ಭಾಗಗಳಲ್ಲಿ ಹಲವಾರು ಕೋಟೆಗಳನ್ನು ನಿರ್ಮಾಣ ಮಾಡಿದರು. ನಮಗೆ ಈಗ ನೋಡಿದರೆ ಯಾವುದೇ ರೀತಿಯಾದಂತಹ ಕುರುಹುಗಳು ಸಿಗುವುದಿಲ್ಲ. ಆದರೆ ನಮ್ಮ ಇತಿಹಾಸವನ್ನು ಕೆಣಕ್ತಾ ಹೋದರೆ, ಪ್ರದೇಶಗಳ ಹೆಸರುಗಳನ್ನು ನೋಡ್ತಾ ಹೋದರೆ ಆ ಪ್ರದೇಶದಲ್ಲಿ ಕೋಟೆಗಳನ್ನು ಕಟ್ಟಿದ್ರು ಅನ್ನುವಂಥ ವಿಚಾರಗಳು ಸಿಗ್ತವೆ. ಯಾಕೆ ಒಂದು ರಾಜ ಅಥವಾ ಒಂದು ರಾಜ ಮನೆತನ ಕೋಟೆಗಳನ್ನು ಕಟ್ತಾ ಇದ್ರು? ಈ ಕೋಟೆಗಳನ್ನು ಕಟ್ಟುವಂತಹ ಉದ್ದೇಶ ಏನು ಅಂತ ಹೇಳಿದರೆ ರಾಜಕೀಯವಾದಂಥ ಒಂದು ಉದ್ದೇಶ. ಬಹಳ ಮುಖ್ಯವಾಗಿ ರಾಜಕೀಯ ಸಂಕೇತ. ನನ್ನ ಅಧಿಕಾರ ಏನು ಅನ್ನುವಂಥದ್ದನ್ನು ನನ್ನ ಪ್ರಜೆಗಳು ಮುಂದಿನ ಪೀಳಿಗೆಗೆ ನಾನು ತಿಳಿಸಿಕೊಳ್ಳಬೇಕು ಅನ್ನುವಂತಹ ಒಂದು ಕಡೆಯ ಅವರ ಆ ಉದ್ದೇಶ. ಆದರೆ ಬಹಳಷ್ಟು ಕೋಟೆಗಳನ್ನು ಇಲ್ಲಿ ಒಂದು ಗೋದಾಮುಗಳನ್ನಾಗಿ ಅಥವಾ ರಕ್ಷಣೆಯ ಕೇಂದ್ರಗಳನ್ನಾಗಿ ಕೂಡ ಕಟ್ಟಿರುವಂಥದ್ದನ್ನು ನಾವು ಕಾಣ್ತೇವೆ. ಬಹಳಷ್ಟು ಕೋಟೆಗಳಲ್ಲಿ ನಾವು ಉದಾಹರಿಸಬಹುದಾದಂತಹ ಕೋಟೆಗಳು ಮಂಗಳೂರಿನ ಕೋಟೆಗಳು, ಉಳ್ಳಾಲದ ಕೋಟೆ, ಸೈಂಟ್ ಸೆಬಾಸ್ಟಿಯನ್ ಅನ್ನುವಂತಹ ಕೋಟೆ, ಊರ್ವ ಮಾರಿಗುಡಿ ಹತ್ತಿರ ಇದ್ದಂತಹ ಕೋಟೆ. ಹಾಗೆಯೇ ನಾವು ಆ ಕಡೆಗೆ ಹೋದರೆ ಉಪ್ಪಿನಂಗಡಿಯಲ್ಲಿ ಒಂದು ಕೋಟೆ ಇತ್ತು ಅಂತ ಹೇಳ್ತಾರೆ, ಬೆಳ್ತಂಗಡಿಯಲ್ಲಿ ಒಂದು ಕೋಟೆ ಇತ್ತು ಅನ್ನುವಂಥದ್ದು, ನಂದಾವರದಲ್ಲಿರುವಂತಹ ಕೋಟೆ. ಹಲವಾರು ಕೋಟೆಗಳು ನಮಗೆ ಸಾಹಿತ್ಯದ ಮೂಲಕ ತಿಳಿದು ಬರ್ತವೆ. ಆದರೆ ಕುರುಹುಗಳಿರುವಂಥದ್ದು ಕೆಲವು. ನಂತರದಲ್ಲಿ ನಾವು ನೋಡೋದಾದರೆ ನಮ್ಮ ಈ ಪ್ರದೇಶಕ್ಕೆ ಪೋರ್ಚುಗೀಸರ ಒಂದು ಎಂಟ್ರಿ ಆಗುವಂಥದ್ದನ್ನು ನಾವು ಕಾಣ್ತೇವೆ. ಪೋರ್ಚುಗೀಸರು ಕೂಡ ಏನು ಈ ಪ್ರದೇಶಕ್ಕೆ ವ್ಯಾಪಾರಕ್ಕಂತ ಬಂದು ನಂತರದಲ್ಲಿ ಅವರ ವ್ಯಾಪಾರದ ರಕ್ಷಣೆಗೋಸ್ಕರ ಇಲ್ಲಿ ಕೋಟೆಗಳನ್ನು ಕಟ್ಟುವಂಥದ್ದು ಕೂಡ ನಾವು ಉದಾಹರಣೆಯಾಗಿ ಕಾಣ್ತೇವೆ. ಮುಂದೆ ಈ ಕೋಟೆಗಳ ಒಂದು ಕಟ್ಟುವಿಕೆಯಿಂದ ಏನೆಲ್ಲ ಬದಲಾವಣೆ ಆಯಿತು ಅನ್ನುವಂಥದ್ದು. ನಾನು ಆಗಲೇ ಹೇಳಿದಾಗೆ ಈ ಕೋಟೆಗಳು ಕೇವಲ ರಾಜಕೀಯ ಮಾತ್ರ ಅಲ್ಲ, ಸಾಂಸ್ಕೃತಿಕವಾಗಿ, ಸಾಮಾಜಿಕವಾಗಿ, ಆರ್ಥಿಕವಾಗಿ ಕೂಡ ತಮ್ಮ ಪಾತ್ರವನ್ನು ವಹಿಸಿವೆ. ಒಂದು ಮುಖ್ಯ ಉದಾಹರಣೆ ಹೇಳುವುದಾದರೆ ನಮ್ಮ ಕೆಳದಿಯ ಅರಸರು ಈ ಭಾಗದಲ್ಲಿ ಕಟ್ಟಿರುವಂಥ ಕೋಟೆಗಳು, ಬೇಕಲಕೋಟೆ ಇರ್ಬೋದು, ಕುಂಬಳೆಕೋಟೆ ಇರ್ಬೋದು, ನೀಲೇಶ್ವರ ಇರ್ಬೋದು, ಚಂದ್ರಗಿರಿ, ಹೊಸದುರ್ಗ, ಈ ಎಲ್ಲ ಕೋಟೆಗಳನ್ನು ಕಟ್ಟಲಿಕ್ಕೋಸ್ಕರ ಆ ಕೆಳದಿಯ ಅರಸರು ಒಂದು ವರ್ಗವನ್ನು ಕರ್ಕೊಂಡು ಬರ್ತಾರೆ ನಮ್ಮ ಈ ಪ್ರದೇಶಕ್ಕೆ. ಅವರು ಮುಂದೆ ವಾಪಸ್ ಹೋಗೋದಿಲ್ಲ.
ಅವರು ಇಲ್ಲೇ ಬಂದು ತಮ್ಮ ನೆಲೆಯನ್ನು ಕಾಣ್ತಾರೆ. ಅವರೇ ಈ ಕೋಟೆ ಕ್ಷತ್ರಿಯರು ಅನ್ನುವಂಥದ್ದು. ಈಗಲೂ ಈ ನಮ್ಮ ಸಮಾಜದಲ್ಲಿ ಈ ಉಳ್ಳಾಲ ಆ ಕಡೆ ಹೋದರೆ ನಮಗೆ ಕೋಟೆ ಕ್ಷತ್ರಿಯರ ಒಂದು ವರ್ಗ ಕಾಣಿಸಿಕೊಳ್ತದೆ. ಇದು ಒಂದು ಸಾಮಾಜಿಕ ಬದಲಾವಣೆಗೆ ಕಾರಣವಾಗಿರುವಂಥದ್ದು ಈ ಕೋಟೆಗಳ ನಿರ್ಮಾಣದಿಂದ ಅಂತ ನಾವು ತಿಳ್ಕೊಳ್ಳುವಂತಹ ಅತ್ಯಂತ ಕುತೂಹಲದ ಒಂದು ವಿಚಾರ. ಹಾಗಾಗಿ ಈ ಅರಸರು ಕೋಟೆಗಳನ್ನು ನಿರ್ಮಾಣ ಮಾಡ್ತಾ ನಮ್ಮ ಎಲ್ಲ ಅರಸರು, ನಾನು ಆಗಲೇ ಮೆನ್ಷನ್ ಮಾಡಿದಂಥವರೆಲ್ಲರೂ ಕೂಡ ಸಾಮಂತ ಅರಸರಾಗಿ ಇಲ್ಲಿ ಆಳ್ವಿಕೆ ಮಾಡಿದರು. ಮುಂದೆ ನಿಮ್ಗೆ ಗೊತ್ತಿದೆ, ಸರ್ ಆಗಲೇ ಹೇಳಿದರು, ಮೈಸೂರಿನಲ್ಲಿ ಟಿಪ್ಪು ಸುಲ್ತಾನ್ ಮತ್ತು ಹೈದರ್ ಅಲಿ ಬ್ರಿಟಿಷರ ವಿರುದ್ಧ ಹೋರಾಟ ಮಾಡುವಂಥದ್ದು. ಈ ಯಾವಾಗ ಬ್ರಿಟಿಷರು ಟಿಪ್ಪು ಸುಲ್ತಾನ್ ಮತ್ತು ಹೈದರ್ ಅಲಿಯನ್ನು ಸೋಲಿಸಿದ ನಂತರ ನಮ್ಮ ಈ ಅರಸು ಮನೆತನಗಳು ಕೂಡ ಅವರ ಅಂಡರಲ್ಲಿದ್ದಂಥದ್ದು. ಅವರು ಕೂಡ ಸೋಲನ್ನು ಕಾಣಬೇಕಾಗ್ತದೆ. ಇವರು ಬ್ರಿಟಿಷರ ಶರಣಾಗ್ತಾರೆ. 1799 1800ರ ಅವಧಿಯಲ್ಲಿ ನಮ್ಮ ಈ ಇಡೀ ತುಳುನಾಡು ಬ್ರಿಟಿಷರ ಕೈವಶ ಆಗುವಂಥದ್ದನ್ನು ನಾವು ಕಾಣ್ತೇವೆ. ಆ ಸಂದರ್ಭದಲ್ಲಿ ಕೊಡಗು ಕೂಡ ಸರ್ ಆಗಲೇ ಹೇಳಿದಾಗೆ 1834ರಲ್ಲಿ ಚಿಕ್ಕವೀರ್ಯ ರಾಜೇಂದ್ರನ ಒಂದು ಅವನನ್ನು ಸೋಲಿಸುವುದರ ಮೂಲಕ ಕೊಡಗು ಬ್ರಿಟಿಷರ ವಶ ಆಗ್ತದೆ. ಕೊಡಗು ಅನ್ನುವಂಥದ್ದು ಮೇಲಿನ ಕೊಡಗು ಮತ್ತು ಕೆಳಗಿನ ಕೊಡಗು ಅನ್ನುವಂತಹ 2 ವಿಭಾಗಗಳಲ್ಲಿ ಅದು ಇರ್ತದೆ. ಆಗಲೇ ಹೇಳಿದಾಗೆ ಮಾಣಿವರೆಗಿನ ಪ್ರದೇಶ ನಮ್ಮ ಈ ಬ್ರಿಟಿಷರ ಅಥವಾ ಕೊಡಗಿನ ವ್ಯಾಪ್ತಿಯಲ್ಲಿತ್ತು. ಕೊಡಗಿನಲ್ಲಿ ಬ್ರಿಟಿಷರು ಅವರ ಡಾಮಿನೇಷನ್ ಯಾವಾಗ ರೂಲನ್ನು ಎಸ್ಟಾಬ್ಲಿಷ್ ಮಾಡ್ತಾರೆ, ಆಗ ಕೊಡಗಿನ ಕೆಳಗಿನ ಭಾಗವನ್ನು ಅವರು ದಕ್ಷಿಣ ಕನ್ನಡಕ್ಕೆ ಅಥವಾ ಕೆನರಾ ಪ್ರದೇಶ ಅಂತ ಹೇಳಿಕೊಂಡು ಕೆನರಾಕ್ಕೆ ಸೇರಿಸಿಬಿಡ್ತಾರೆ. ಅಲ್ಲಿ 2 ಬದಲಾವಣೆಗಳು ಆಗ್ತವೆ. ಏನು ಅಂತ ಹೇಳಿದರೆ, ಮೇಲಿನ ಕೊಡಗಿನಲ್ಲಿ ವ್ಯಾಪಾರ ತೆರಿಗೆ ಏನಿದೆಯೋ ಅದನ್ನು ವಸ್ತು ರೂಪದಲ್ಲೇ ಕೊಡುವಂಥದ್ದು ಮುಂದುವರಿಯುತ್ತದೆ. ದಕ್ಷಿಣ ಭಾಗದಲ್ಲಿ ವಸ್ತು ರೂಪದಲ್ಲಿ ಅಲ್ಲ, ನಗದು ರೂಪದಲ್ಲಿ ಕೊಡಬೇಕು ಅನ್ನುವಂತಹ ಒಂದು ಬದಲಾವಣೆ ಮಾಡಿಕೊಳ್ತಾರೆ. ಇದು ಕೊಡಗಿನ ಕೆಳಗಿನ ಭಾಗದ ಜನರಿಗೆ ಇಷ್ಟ ಆಗುವುದಿಲ್ಲ. ಇದನ್ನು ಅವರು ಒಪೋಸ್ ಮಾಡಲಿಕ್ಕೆ ಅಥವಾ ವಿರೋಧಿಸಲಿಕ್ಕೆ ಪ್ರಾರಂಭಿಸ್ತಾರೆ. ಹೀಗೆ ಈ ಅಮರಸುಳ್ಯ, ಬೆಳ್ಳಾರೆ ಇಂತಹ ಪ್ರದೇಶದಲ್ಲಿ ಜನರು ಬ್ರಿಟಿಷರ ಒಂದು ಆಳ್ವಿಕೆಯನ್ನು ವಿರೋಧಿಸ್ತಾ ಬರ್ತಾ ಹೋಗ್ತಾರೆ. ಅವರ ತೆರಿಗೆ ನೀತಿಯನ್ನು, ಹಾಗೆಯೇ ಹೊಗೆ ಸೊಪ್ಪನ್ನು ತಯಾರಿಸಬಾರ್ದು, ಬೆಳೆಯಬಾರ್ದು ಅನ್ನುವಂತಹ ಒಂದು ನೀತಿಯನ್ನು ಕೂಡ ವಿರೋಧಿಸ್ತಾ ಹೋಗ್ತಾರೆ. ಈ ರೀತಿ ಆದಂತಹ ವಿರೋಧವನ್ನು ನಮ್ಮ 3 ನಾಯಕರುಗಳು ವಿರೋಧಿಸುವಂಥದ್ದನ್ನು ನಾವು ಕಾಣ್ತೇವೆ. ಆಗಲೇ ಹೇಳಿದಾಗೆ ಅಪರಂಪರ ಕಲ್ಯಾಣ ಸ್ವಾಮಿ, ಹಾಗೆಯೇ ಕೆದಂಬಾಡಿ ರಾಮೇಗೌಡ. ಸುಳ್ಯದಲ್ಲಿ ಕೆದಂಬಾಡಿ ರಾಮೇಗೌಡ ಅವರೊಬ್ಬರು ಜಮೀನ್ದಾರರಾಗಿದ್ದರು. ಇವರೆಲ್ಲರಿಗೂ ಯಾರೆಲ್ಲ ಸಿಪಾಯಿಗಳು ಅಥವಾ ವಿರೋಧಿಗಳು ಇರ್ತಾರೆ, ಬ್ರಿಟಿಷರ ವಿರೋಧಿಗಳಿಗೆ ಅವರು ಸಪೋರ್ಟ್ ಮಾಡ್ತಾರೆ. ಆಗ ಹೇಳಿದಾಗೆ ಆ ಕಥೆಯನ್ನು ಮತ್ತೆ ನಾನು ಮುಂದುವರಿಸುವುದಿಲ್ಲ. ಕೆದಂಬಾಡಿ ರಾಮೇಗೌಡರು ಒಬ್ಬ ಹೀರೋ ಆಗಿ, ಒಬ್ಬ ನಾಯಕರಾಗಿ ಅಲ್ಲಿ ಕಾಣಿಸಿಕೊಳ್ಳುವಂಥದ್ದನ್ನು ನಾವು ಕಾಣ್ತೇವೆ. ಆ ದಂಗೆ ಅಲ್ಲಿಗೆ ಮುಗಿಲಿಲ್ಲ. ಪುತ್ತೂರು ಮುಂದುವರಿದು ಪಾಣೆಮಂಗಳೂರು, ಬಂಟ್ವಾಳ ಇಲ್ಲಿಗೆ ಕೂಡ ಆ ದಂಗೆಕೋರರು ಅಥವಾ ಆಗಲೇ ಹೇಳಿದಾಗೆ ಅದನ್ನು ಕಲ್ಯಾಣಪ್ಪನ ಕಾಟುಕಾಯಿ ಅಂತ ಹೇಳ್ತಾರೆ. ಕಾಟುಕಾಯಿ ಅಂತ ಹೇಳಿದರೆ ಒಂದು ದರೋಡೆ ಅನ್ನುವಂಥ ರೀತಿಯಲ್ಲಿ ಅದನ್ನು ಬ್ರಿಟಿಷರು ಪ್ರತಿಬಿಂಬಿಸ್ತಾರೆ. ಈಗ ದಂಗೆ ಮುಂದುವರೆದು ಮಂಗಳೂರಿಗೆ ಬಂದು ಹಬ್ತದೆ. ಕಲ್ಯಾಣ ಸ್ವಾಮಿಯನ್ನು ಬಿಕ್ಕರ್ನ ಕಟ್ಟೆಯಲ್ಲಿ ನೇಣಿಗೆ ಏರಿಸಲಾಗ್ತದೆ. ಹಾಗೆಯೇ ಕೆದಂಬಾಡಿ ರಾಮೇಗೌಡರ ನೇತೃತ್ವದಲ್ಲಿ ನಮ್ಮ ಈಗಿನ ಬಾವುಟಗುಡ್ಡೆ ಅಂತ ಅಲ್ಲಿ ಏನು ಹೇಳ್ತಾರೆ, ಅಲ್ಲಿ ಬ್ರಿಟಿಷರ ಧ್ವಜವನ್ನು ಕೆಳಗೆ ಮಾಡಿ ನಮ್ಮ ಚಳುವಳಿಗಾರರ ಒಂದು ಸಿಪಾಯಿ ಅಥವಾ ಈ ಹೋರಾಟಗಾರರ ಧ್ವಜವನ್ನು ಮೇಲೇರಿಸ್ತಾರೆ. ಅದಕ್ಕೋಸ್ಕರವೇ ಈ ಒಂದು ಪ್ರದೇಶವನ್ನು ಬಾವುಟಗುಡ್ಡೆ ಅಂತ ಅಲ್ಲಿ ಕರೀತಾರೆ. ಅದರ ನೆನಪಿಗೋಸ್ಕರ ಒಂದು ಕಳೆದ 5-6 ವರ್ಷದ ಹಿಂದೆ ನಾವು ಕಾಣ್ತೇವೆ, ಮಂಗಳೂರಿನಲ್ಲಿ ಬಾವುಟಗುಡ್ಡೆ ಸೈಂಟ್ ಅಲೋಸಿಯಸ್ನ ಪಕ್ಕದಲ್ಲಿ ಕೆದಂಬಾಡಿ ರಾಮೇಗೌಡರ ಅತ್ಯಂತ ಚಂದವಾಗಿರುವಂತಹ ಪ್ರತಿಮೆಯನ್ನು ಅಲ್ಲಿ ಅನಾವರಣಗೊಳಿಸಿರುವಂಥದ್ದು ಈ ಸಂಕೇತವಾಗಿ. ಇದೆಲ್ಲ ನಮಗೆ ನೆನಪಿಟ್ಟುಕೊಳ್ಬೇಕು, ನಮಗೆ ಗೊತ್ತಿರಬೇಕು. ಹಾಗೆಯೇ ಬಿಕ್ಕರ್ನ ಕಟ್ಟೆ ಅನ್ನುವಂಥದ್ದು ಒಂದು ಭೀಕರ ಕಟ್ಟೆ. ಅದು ಅಲ್ಲಿ ಈ ಚಳುವಳಿಗಾರರನ್ನು ಗಲ್ಲಿಗೆ ಏರಿಸದಂತಹ ಒಂದು ಸ್ಥಳ, ಅದನ್ನು ಬಿಕ್ಕರ್ನ ಕಟ್ಟೆ ಅನ್ನುವಂಥ ರೀತಿಯಲ್ಲಿ ಅದನ್ನು ಕರೆಯಲಾಯಿತು.
ಸೊ ಹೀಗೆ ನಮ್ಮ ಚಳುವಳಿಗಾರರು ನಾವು ನಮ್ಮ ಇತಿಹಾಸದ ಪಠ್ಯದಲ್ಲಿ 1857ನೇ ದಂಗೆ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅಂತ ನಾವು ಕರಿತೇವೆ. ಆದರೆ ನೆನಪಿಟ್ಕೊಳ್ಬೇಕು ವಿದ್ಯಾರ್ಥಿಗಳೇ, ನಮ್ಮ ದೇಶದಲ್ಲಿ ಪರಕೀಯರ ಒಂದು ಆಳ್ವಿಕೆಯನ್ನು ಬಹಳ ಮುತುವರ್ಜಿಯನ್ನು ತಗೊಂಡು ವಿರೋಧಿಸಿದಂತಹ ಒಂದು ಜಿಲ್ಲೆ ಅಂತ ಹೇಳಿದರೆ ಅದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ. ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಈ ನಾಯಕರುಗಳು ಬ್ರಿಟಿಷರಿ 1857ಕ್ಕಿಂತ ಮುಂಚೆಯೇ 20 ವರ್ಷಗಳ ಹಿಂದೆಯೇ ಬ್ರಿಟಿಷರ ನೀತಿಯನ್ನು ವಿರೋಧಿಸುವಂತಹ ಒಂದು ಧೈರ್ಯವನ್ನು ಮಾಡಿದ್ದಾರೆ ಅಂತ ಹೇಳಿದರೆ ನಮ್ಮ ದಕ್ಷಿಣ ಕನ್ನಡದ ಜನರ ಧೈರ್ಯ ಸಾಹಸವನ್ನು ನಾವು ನೆನಪಿಸಲೇಬೇಕು. ಮಾತ್ರ ಅಲ್ಲ, ನಾವೆಲ್ಲ ಓದ್ತೇವೆ, ಪುರುಷೋತ್ತಮ ಬಿಳಿಮಲೆಯವರು ಒಂದು ಕಡೆ ಬರೀತಾರೆ, ಈ ಕಲ್ಯಾಣ ಸ್ವಾಮಿ ಇವರೆಲ್ಲ ನಮ್ಮ ದರೋಡೆ ಈ ಸಿಪಾಯಿಗಳು ಅಥವಾ ಯುದ್ಧದಲ್ಲಿ ನಾಯಕರು ಯಾರಿರ್ತಾರೆ ಇವರು ಮರೆಮಾಚಿಕೊಳ್ತಾರೆ. ಇವರು ಮಂಗಳೂರಿಗೆ ಬರುವಾಗ ಅವರು ಇಲ್ಲಿಂತಹ ಬ್ರಿಟಿಷ್ ಅಧಿಕಾರಿಗಳು ತಪ್ಪಿಸ್ಕೊಂಡು ಹೋಗ್ತಾರೆ. ಹಾಗಾಗಿ 2 ವಾರ 15 ದಿನದವರೆಗೆ ಈ ತುಳುನಾಡನ್ನು ಸ್ವತಂತ್ರಗೊಳಿಸಿದಂತಹ ಕೀರ್ತಿ ನಮ್ಮ ಈ ನಾಯಕರಿಗೆ ಹೋಗ್ತದೆ. ಇವರು ಮರೆಮಾಚಿಕೊಳ್ತಾರೆ, ಬ್ರಿಟಿಷರಿಗೆ ಸಿಗುವುದಿಲ್ಲ. ಆಗ ಅಲ್ಲಿ ಒಂದು ಉಲ್ಲೇಖ ಇದೆ, ಏನು ಅಂತ ಹೇಳಿದರೆ, ಕಲ್ಯಾಣ ಸ್ವಾಮಿಯನ್ನು ಹಿಡಿದುಕೊಟ್ರೆ 10,000 ಬಹುಮಾನ, ಹಾಗೆಯೇ ಇನ್ನಿಬ್ಬರು ಯಾರೋ ಅದರೊಟ್ಟಿಗೆ ಇರುವಂಥವರನ್ನು ಇಟ್ಕೊಂಡ್ರೆ 5,000 ಬಹುಮಾನ ಅಂತ ಹೇಳಿ ಘೋಷಿಸ್ತದೆ ಸರ್ಕಾರ, ಬ್ರಿಟಿಷ್ ಸರ್ಕಾರ. ನೋಡಿ, ಈ ಆಗಿನ ಕಾಲದಲ್ಲಿ ಆ 10,000 ರೂಪಾಯಿಯನ್ನು ಒಂದು ಬಹುಮಾನವಾಗಿ ಘೋಷಿಸಬೇಕಾದ್ರೆ ಈ ಚಳುವಳಿಕಾರರ ಒಂದು ಪ್ರಭಾವ ಎಷ್ಟಿರಬೇಕು ಅಂತ ನಾವು ಯೋಚಿಸಿಕೊಳ್ಬೇಕು. ಹಾಗಾಗಿ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಈಗ ಮಾತ್ರ ಅಲ್ಲ, ಬ್ರಿಟಿಷ್ ಕಾಲದಿಂದಲೂ ಕೂಡ ಕೆಚ್ಚೆದೆಗೆ ಪ್ರಸಿದ್ಧವಾಗಿರುವಂಥದ್ದು. ಹಾಗಾಗಿ ಇಂಥೆಲ್ಲ ನಾಯಕರ ವಿಚಾರಗಳನ್ನು ನಾವು ಆಸಕ್ತಿ ಇಟ್ಟು ತಿಳ್ಕೊಳ್ಬೇಕಾದಂಥದ್ದು ವಿದ್ಯಾರ್ಥಿಗಳಾದಂತಹ ನಮ್ಮ ಕರ್ತವ್ಯ. ಹಾಗಾಗಿ ಇವತ್ತಿನ ಈ ಅಮರ ಸುಳ್ಯದ ಈ ಹೋರಾಟ ನಮಗೆಲ್ಲರಿಗೂ ಕೂಡ 1857ರ ದಂಗೆಯನ್ನು ವೀರ್ ಸಾವರ್ಕರ್ ಆಗ ಅದನ್ನು ಪ್ರಥಮ ಸ್ವಾತಂತ್ರ್ಯ ಅಂತ ಕರೆಯುವಲ್ಲಕ್ಕೆ ಅಲ್ಲಿ ಅನಿವಾರ್ಯತೆ ಇತ್ತು, ಅದು ಹೌದು ಕೂಡ. ಹಾಗೆಯೇ ನಮ್ಮಲ್ಲಿ ನಿಮ್ಗೆ ಗೊತ್ತಿದೆ, ಬ್ರಿಟಿಷರು ಯಾವತ್ತೂ ಕೂಡ ಒಡೆದು ಆಳುವಂತಹ ನೀತಿಯನ್ನು ಅವರು ಮಾಡಿರುವಂಥದ್ದು. ನಮ್ಮನ್ನು ಒಡೆದು, ಅದು ಧರ್ಮದಲ್ಲಿರ್ಬೋದು, ಜಾತಿಯಲ್ಲಿರ್ಬೋದು, ಒಡೆದು ಆಳುವಂತಹ ನೀತಿಯನ್ನು ಅನುಸರಿಸ್ತಾ ನಮ್ಮ ಪ್ರದೇಶವನ್ನು ಆಕ್ರಮಿಸ್ತಾ ಬಂದಿರುವಂಥದ್ದು. ಅದನ್ನೆಲ್ಲ ವಿರೋಧ ಮಾಡಿದಂತಹ ಒಂದು ಮೊದಲ ಕೀರ್ತಿಯನ್ನು ನಾವು ನಮ್ಮ ಈ ಊರಿನ ನಾಯಕರಿಗೆ ಕೊಟ್ಟರೆ ಅದು ತಪ್ಪಾಗಲಿಕ್ಕಿಲ್ಲ ಅಂತ ಹೇಳ್ತಾ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ನನ್ನನ್ನು ಆಹ್ವಾನಿಸಿದ್ದಕ್ಕೆ ವಂದನೆಗಳನ್ನು ಸಲ್ಲಿಸ್ತಾ ನನ್ನ ಮಾತುಗಳನ್ನು ಮುಗಿಸ್ತಾ ಇದ್ದೇನೆ. ವಂದನೆಗಳು. ಬಹಳ ಸುಂದರವಾಗಿರುವಂತಹ ಉತ್ತಮವಾಗಿರುವಂತಹ ಮಾತುಗಳೊಟ್ಟಿಗೆ ನಮ್ಮ ನಾಯಕರು ಯಾವ ರೀತಿಯಾಗಿ ಹೋರಾಟ ಮಾಡಿದರು, ಆ ಮೂಲಕವಾಗಿ ನಮ್ಮ ಸಂಸ್ಕೃತಿ ಯಾವ ರೀತಿಯಾಗಿ ಉಳಿಯಿತು, ಅದರೊಂದಿಗೆ ನಮ್ಮ ಊರಿನ ಬೇರೆ ಬೇರೆ ರೀತಿಯಾಗಿರುವಂತಹ ಪ್ರದೇಶಗಳು, ಆ ಪ್ರದೇಶಗಳನ್ನೆಲ್ಲವನ್ನೂ ಕೂಡ ಗಮನಿಸ್ತಾ ಹೋಗ್ತೇವೆ. ಆ ಪ್ರದೇಶದಲ್ಲಿರುವಂತಹ ಪ್ರತಿಮೆಗಳನ್ನು ಗಮನಿಸ್ತಾ ಹೋಗ್ತೇವೆ, ಆ ಹೆಸರುಗಳನ್ನು ಗಮನಿಸ್ತಾ ಹೋಗ್ತೇವೆ. ಆ ಹೆಸರಿಗೂ ಆ ಪ್ರತಿಮೆಗಳಿಗಿರುವಂತಹ ಹಿನ್ನೆಲೆಯನ್ನು ತಿಳಿಸುವ ಮೂಲಕವಾಗಿ ಅದ್ಭುತವಾಗಿರುವಂತಹ ಮಾಹಿತಿ ನೀಡ್ತಾ ಹೋದ್ರಿ ಡಾಕ್ಟರ್ ವಿಜಯಲಕ್ಷ್ಮಿ ನೇರಳಕೋಡಿಯವರೇ, ಉಪನ್ಯಾಸಕರು, ಗೋವಿಂದಾಸ ಕಾಲೇಜು, ಸುರತ್ಕಲ್. ಬಹಳ ಉತ್ತಮವಾಗಿರುವಂತಹ ಮಾಹಿತಿ. ಮುಂದೆ ವಿದ್ಯಾರ್ಥಿಗಳಿಂದ ವಿಚಾರಗೋಷ್ಠಿಗಳಿರುವಂಥದ್ದು. ಉತ್ತಮವಾಗಿರುವಂತಹ ಮಾಹಿತಿ ನೀಡಿದ್ದಕ್ಕಾಗಿ ಪೊರ್ಲುದ ಪಾತೆರ ಪಂಡಿನಕ್ಕಾಗಿ ಡಾಕ್ಟರ್ ತುಕಾರಾಮ ಪೂಜಾರಲು ಅಧ್ಯಕ್ಷರು, ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಅಂಚನೆ ಡಾಕ್ಟರ್ ವಿಜಯಲಕ್ಷ್ಮಿ ನೇರಳಕೋಡಿ ಉಪನ್ಯಾಸಕರು, ಗೋವಿಂದಾಸ್ ಕಾಲೇಜು, ಸುರತ್ಕಲ್ ಅಂಚನೆ ವೇದಿಕೆದ ಮಿತ್ತಿಪುನಂಚನ ಶ್ರೀ ತಾರನಾಥ ಗಟ್ಟಿ ಕಾಪಿಕಾಡು ಅಧ್ಯಕ್ಷರು, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಈ ಒಂಜಿ ಸಂಸ್ಥೆದ ಸಂಚಾಲಕರಾಯನಂಚನ ಶ್ರೀ ವಸಂತ ಕಾರಂದೂರು ಅಂಚನೆ ಈ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಸಂಚಾಲಕರಾಯನಂಚನ ಪಾಂಗಳ ಬಾಬು ಕೊರಗ ಮುಗ್ಲ ಮಾತೆರೆಗಲ ಸೋಲ್ಮೇಲ ಪನಂದು ಇತ್ತೆ ಬಂದುಲೆ ಜೋಕ್ಲಿನ ವಿಶೇಷವಾಯನಂಚಿನ ತುಳುನಾಡದ ತುತ್ತ ಐದದ ಪಲಬು ಆಯ್ದುಂಬಾದು ಡಾಕ್ಟರ್ ವಿಜಯಲಕ್ಷ್ಮಿ ನೇರಳಕೋಡಿ ಮೇರೆಗೂ ನೆಂಪುದ ಕಾಣಿಕೆ ಕೊರಡುವುದು ನಮ್ಮ IQAC ಸಂಚಾಲಕರಾಯನಂಚನ ಡಾಕ್ಟರ್ ಯತೀನ್ ಅಂಚನೆ ಕಾಲೇಜದ ಪ್ರಾಂಶುಪಾಲರಾಯನಂಚನ ಡಾಕ್ಟರ್ ಜಯಪ್ರಕಾಶ್ ಮೇರಡ ಕೇನಂದುಲ್ಲ.
ಕಾಲೇಜಿನ ಪ್ರಾಂಶುಪಾಲರಾಯನಿಂಚಿನ ಡಾಕ್ಟರ್ ಜಯಪ್ರಕಾಶ್ ಉಂಬೇರು ಡಾಕ್ಟರ್ ವಿಜಯಲಕ್ಷ್ಮಿ ಎರಳಕೋಡಿ ಅದ್ಭುತವಾದ ನಂಚಿನ ಆ ಪಾತ್ರದೊಟ್ಟಿಗೆ ನಮ್ಮ ಮಾತೆರೆಗಲ ತುಳುನಾಡದ ಸಂಸ್ಕೃತಿದಾದ ತುಳುನಾಡು ಪುದರಡಿಪ್ಪು ನಂಚಿನ ಆ ಪಿರವುದಾಯ್ಕ ಪೊಲಪುದಾದ ಪಂಪಿನ ಪಾತ್ರದೊಟ್ಟಿಗೆ ನಮಕ್ ಮಾತರ ಜ್ಞಾನ ಪುಟ್ಟಾಯರು ಸೊಲ್ಮೇಲು ಮಾತೆರೆಗಲ ವಿಶೇಷ ಸೊಲ್ಮೇಲು ಬನೊಂದು ವೇದಿಕೆ ಡಿಪ್ಪು ನಂಚಿನ ಮಾತೆರೆತ ಪಿನ್ನೇರು ಎದುರು ಬಾಗಡು ಕುಲೊಂದು ತುಳುನಾಡದ ಸಂಸ್ಕೃತಿಲು ತುಳುನಾಡದ ತುತ್ತೈತದ ಬಗ್ಗೆ ಜೋಕ್ಲೊಂದು ಎಟ್ಟ ರೀತಿದ ವಿಷಯನ ಪೊಲಪು ಕೊರ್ರೊಲ್ಲಿರು ದುಂಬಾದು ಐನು ತೂಂದು ಐದು ಬುಕ್ಕ ಕಾಲೇಜಿದ ಜೋಕಲಾಯನಂಚಿನ ಪ್ರೀತಂ ನಾಯಕ ನಿಟ್ಟೆ ವಿಶ್ವವಿದ್ಯಾಲಯ ಕುಡ್ಲ ಒಂಬೆರಡು ತುಳುನಾಡದ ರಾಜಮನೆತನದ ಪಲಬು ಅಂಚನೆ ಅಭಿಜ್ಞಾ ಹೆಗ್ಡೆ SMS ಕಾಲೇಜು ಬ್ರಹ್ಮಾವರ ಒಂಬೆರಡು ತುಳುನಾಡದ ಧಾರ್ಮಿಕ ಪಲಬು ಅಂಚನೆ ಐದು ಬುಕ್ಕ ಸನ್ನಿಧಿ SDM ಕಾಲೇಜು ಕುಡ್ಲ ಒಂಬೆರಡು ತುಳುನಾಡದ ವಾಸ್ತು ಇಸೆಯಲು ಪನ್ಪಿನಂಚಿನ ವಿಷಯದ ಗೋಷ್ಠಿಲು ನಡಪೆರಂಡು ಆ ಗೋಷ್ಠಿದ ದುಂಬಾತು ಮುಂದೆ ಗೋಕರ್ಣನಾಥೇಶ್ವರ ಕಾಲೇಜಿದ ವಿದ್ಯಾರ್ಥಿಗಳು ತುಳುನಾಡದ ತುತ್ತೈತ ತುಳುನಾಡದ ಸಂಸ್ಕೃತಿದ ಬಗೆಟ್ ಒಂದು ಪೊರ್ಲುದ ಕಾರ್ಯಕ್ರಮ ತೂದುಬಲೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಡು ಉದಯ್ ಆಚಾರ್ಯರು ಸಾಮಾಜಿಕ ಮುಖಂಡರು ಅಂಚನೆ ರಾಜಕೀಯ ಮುಖಂಡರು ಅಂಚನೆ ತುಳುನಾಡದ ಬಗ್ಗೆ ಬೇತೆ ಬೇತೆ ರೀತಿ ನಂಚಿನ ಪೊಳಬುಗುರ್ ನಂಚಿನ ವ್ಯಕ್ತಿ ಉದಯ್ ಆಚಾರ್ಯ ಈ ರೇಗಲ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಬಯಸುವುದಿಲ್ಲ. ಪಟ್ಟಾಯ್ಡು ಸೀಮೆಗಾಲಿ ಬೀಜುನ ಕಡಲ್ದ ರಾಶಿ ನರುಟು ಉಂದಾಯಿನ ನಾಡು ಅವೇ ತುಳುವ ನಾಡು ತುಳುನಾಡುತ್ತ ಪೊರ್ಲ ಜನಕೇನ ತಿಳುಗೆ ನಲಿಕಿದ ಎಲ್ಲಿಯ ಪೊಲಪು ನಿಕ್ಲೆ ದುಂಬದು ಪರಶುರಾಮನ ಕೊಡರಿಗೆ ಪುಟ್ಟಿನ ತುಳುನಾಡು ಕಡಲು ಪಾರುದು ಉಡಲು ಬುಲೈನ ತುಳುವೆರೆ ಬೋಡು ಸತ್ಯ ಧರ್ಮೋಡು ಮೆರೆದು ತೆಲಿಪೊಡು ಈ ನಾಡು ನಿತ್ಯ ನಿಯತಿಡು ಕೂಡುಂಡ ರಾಮರಾಜ್ಯದ ಬೋಡು ಪರಶುರಾಮನ ಕುಡರಿಗೆ ಪುಟ್ಟಿನ ತುಳುನಾಡು Bele
ಕ್ಷೇತ್ರದ ಸತ್ಯ ಮಣ್ಣುಗೆ ಪರಶುರಾಮ ಸೃಷ್ಟಿದ ಪುಣ್ಯ ಭೂಮಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುನ ದೃಷ್ಟಿಗೆ ಒಂಜೇ ಜಾತಿ ಒಂಜೇ ಮತ ಒರಿಯ ದೇವೇರು ಪಂಡು ಸಾರಿಯರು ನಮ್ಮ ಗುರುವರಿಯರು ಲೋಕ ಸಾರಿಯರು ನಮ್ಮ ಗುರುದೇವೇರು. ಬರೀ ಬೊರ್ಲುದ ಕಾರ್ಯಕ್ರಮ ಕೊರಿಯರು ಖಂಡಿತವಾದ ಸಂಸ್ಕೃತಿ ಬೇತೆ ಬೇತೆ ರೀತಿಯ ವಿಭಿನ್ನತೆ ಇಪ್ಪು ಅಂಡ ಅವು ಮಾತಲ ಒಂಜೇ ಪಂದು ನಮಗೆ ಸಾರ್ ನಂಚನ ನಾರಾಯಣ ಗುರುಕುಲ್ನ ವಿಶೇಷವಾದ ನಂಚನ ಕ್ಷಣ ಆಯ್ತೊಟ್ಟಿಗೆ ನಮ್ಮ ತೂಯರ ಸಾಧ್ಯ ಉಂಡು ಪ್ರತಿ ಒಂಜಿ ಸಂಸ್ಕೃತಿಲ ಐಟೊಂಜಿ ವಿಶೇಷವಾದ ನಂಚನ ಪೊಲಪು ಉಂಡು ಒಂದು ದಯಪಂಡ ಪ್ರತಿ ಒಂಜಿ ಕಡೆಟ್ಲ ಒಂಜೊಂಜಿ ಸಂಸ್ಕೃತಿನ ತೂಯರ ಸಾಧ್ಯ ಆಪುಂಡು ಆ ಸಂಸ್ಕೃತಿ ಮಾತಲ ಒವೇ ಕಾರಣಗಳ ಎಕಡೊಂಜಿ ಬಾಡ ವಿಶೇಷವಾದ ಪ್ರಾರಂಭ ಅಂತಡ ಬಂದ ಪಿರಾಕನ ಒವೇ ಕಾರಣಗಳ ಮದೆಪ್ಪಂದೆ ಹೊಸತ್ತು ಒವೇ ಕಾರಣಗಳ ಪಿರಾಕನ ಒಂದೇ ಎಡ್ಡ ರೀತಿಯ ಆ ಪಿರಾವದ ಸಂಸ್ಕೃತಿನ ಖಂಡಿತವಾದ ಮುಂದಾರುಸ ಒಂದು ಪೋಡು ಪನ್ಪಿನಂಚನ ವಿಶೇಷವಾಯಿನಂಚನ ವಿನಂತಿ ದೊಟ್ಟಿಗೆ ಇತ್ತೆ ನಮಗೆ ಮಾತಾರೆಗಳ ಕಾಲೇಜಿದ ಜೋಕಲ್ನ ವಿಚಾರಗೋಷ್ಠಿಲು ಕಾಲೇಜಿದ ವಿದ್ಯಾರ್ಥಿಲ ಆಯ್ನಂಚನ ನಿಟ್ಟೆ ವಿಶ್ವವಿದ್ಯಾಲಯ ಕುಡ್ಲ ಮುಲ್ತ ವಿದ್ಯಾರ್ಥಿ ಆಯ್ನಂಚನ ಪ್ರೀತಮ್ ನಾಯಕ್ ಅಂಚನೆ SMS ಕಾಲೇಜು ಬ್ರಹ್ಮಾವರ ಮುಲ್ತ ವಿದ್ಯಾರ್ಥಿ ಆಯ್ನಂಚನ ಅಭಿಜ್ಞಾ ಹೆಗ್ಡೆ ಅಂಚನೆ SDM ಕಾಲೇಜು ಕೊಡ್ಲ ಮುಲ್ತ ವಿದ್ಯಾರ್ಥಿ ಆಯ್ನಂಚನ ಸನ್ನಿಧಿ ಉಮೇರಡ್ದು ಪ್ರಾರಂಭದ ವಿಚಾರಗೋಷ್ಠಿ ತುಳುನಾಡು ರಾಜಮನೆತನದ ಪೊಲಬು ರಡ್ನೇ ವಿಚಾರಗೋಷ್ಠಿ ತುಳುನಾಡದ ಧಾರ್ಮಿಕ ಪೊಲಬು ಅಂಚನೆ ಮುಜನೆದ ವಿಚಾರಗೋಷ್ಠಿ ತುಳುನಾಡದ ವಾಸ್ತು ವಿಷಯಲು ಪ್ರೀತಮ್ ನಾಯಕರು ಅಂಚನೆ ಅಭಿಜ್ಞಾ ಹೆಗ್ಡೆ ಅಂಚನೆ ಸನ್ನಿಧಿ ಅಂಚನೆ ತುಳು ಸಂಘದ ವಿದ್ಯಾರ್ಥಿ ಗುರುಕಾರ್ಮೇರಾಯನ ಅಂಚನ ಶ್ರೇಯಸ್ಸು ಮೇರು ಮಿತ್ತ ಚಾವಡಿಗೆ ಬರಡು ಒಂದು ಕೇನಂದುಲ್ಲ ಪ್ರಥಮವಾಯಿನಂಚನ ಗೋಷ್ಠಿ ತುಳುನಾಡದ ರಾಜಮನೆತನ ಬೊಲಬು ಒಂದನ್ನು ಕೊರ್ರವಲ್ಲೇರು ಪ್ರೀತಮ್ ನಾಯಕ್ ಮೇರು ಅಂಚನೆ ರಡ್ನೆದ ವಿಷಯ ಆಯ್ನಂಚಿನ ತುಳುನಾಡದ ಧಾರ್ಮಿಕ ಪೊಲಬು ಒಂದುತ್ತ ವಿಚಾರಗೋಷ್ಠಿನ ಕೊರ್ರವಲ್ಲೇರು ಅಭಿಜ್ಞಾ ಹೆಗ್ಡೆ ಅಂಚನೆ ಮುಜನೇತ ವಿಚಾರಗೋಷ್ಠಿ ಆಯ್ನಂಚಿನ ತುಳುನಾಡದ ವಾಸ್ತು ವಿಷಯಲು ಒಂದುತ್ತ ವಿಚಾರಗೋಷ್ಠಿ ಕೊರ್ರವಲ್ಲೇರು ಸನ್ನಿಧಿ ಮುಕ್ಳು ಮಾತೆರಲ್ಲ ಮಿತ್ತ ಚಾವಡಿಗೆ ಪೋಡು ಅಧ್ಯಕ್ಷರು ವಿದ್ಯಾರ್ಥಿ ಗುರುಕರ್ಮೇರಾಯನಂಚಿನ ಶ್ರೇಯಸ್ಸು ಮೇರು ಮಿತ್ತ ಜಾವಡಿಗೆ ತನ್ನ ಪೋಡು ಕೇನಂದುಲ್ಲ ವಿದ್ಯಾರ್ಥಿ ಗುರುಕರ್ಮೇರಾಯನಂಚಿನ ಶ್ರೇಯಸ್ಸು ಮೇರು ಪ್ರೀತಮ್ ನಾಯಕ್ ಮೇರೆಗೂ ನೆನಪುದ ಪ್ರೀತಮ್ ಶ್ರೇಯಸ್ಸು ಮೇರು ವೇದಿಕೆಡ ಆಸೀನರಾವುಡು ತುಳು ಸಂಘದ ವಿದ್ಯಾರ್ಥಿ ಗುರುಕರ್ಮೇರಾಯನಂಚಿನ ಶ್ರೇಯಸ್ಸು ಮೇರು ಪ್ರೀತಮ್ ನಾಯಕ್ ಅಂಚನೆ ಅಭಿಜ್ಞಾ ಹೆಗ್ಡೆ ಅಂಚನೆ ಸನ್ನಿಧಿ ಮೇರೆಗೂ ನೆನಪುದ ಸ್ಮರಣಿಕೆ ಕೊರಡು ಕೆನ್ನೊಂದಿಲ್ಲ ಅಂಚನೆ ತುಳುನಾಡದ ಸಂಸ್ಕೃತಿನ ತುಳುನಾಡದ ಸಂಸ್ಕೃತಿ ಬಗ್ಗೆಗೂ ಬಲಪ ಕೊರ್ಪಿನ ಅಂಚನ ಮಕ್ಕಳ ಮಾತೆರೆಗಳ ತುಳುನಾಡದ ಮಾನದಿಗೆ ಮಲ್ಪಡು ಅಂಚನೆ ಅಭಿಜ್ಞಾ ಹೆಗ್ಡೆ ಅಂಚನೆ ಸನ್ನಿಧಿ ತುಳುನಾಡ ಮಾನಾದಿಗೆ ತಂದು ನಿಕ್ಲೆ ಮಾತೆರೆಗಳ ತುಳುನಾಡದ ವಿಷಯಡು ಪ್ರಥಮವಾದ ನಮ್ಮ ತೋಯರಿಲ್ಲ ತುಳುನಾಡದ ರಾಜಮನೆತನದ ಪೊಲಬು ಒಂದು ಬಗೆಟ್ ಪ್ರೀತಮ್ ನಾಯಕ್ ನಿಟ್ಟೆ ವಿಶ್ವವಿದ್ಯಾಲಯ ಕೊಡ್ಲ ಒಂಬೆರಡು ಪ್ರಥಮ ಗೋಷ್ಠಿ
ಮಾತೆರೆಗ್ಲ ಸೊಲ್ಮೇಲು ಈ ಸಂಸ್ಥೆದ ಒಂಜಿ ಹಳೆ ವಿದ್ಯಾರ್ಥಿ ಪನೋಲಿಯಾನ್ PUC 2019 ಮುಟ್ಟ ಇಂದುವೆ ಗೋಕರ್ಣ ನಾಥೇಶ್ವರ ಕಾಲೇಜದ ಪದವಿ ಪೂರ್ವ ಕಾಲೇಜದ ವಿದ್ಯಾರ್ಥಿ ಆಯ್ನಿ ಯಾನ್ ಇನಿ ಬಯೋಮೆಡಿಕಲ್ ಪದವಿ ಕಂಪ್ಲೀಟ್ ಮಂತದ್ದು ಬಯೋಟೆಕ್ನಾಲಜಿ ಪದವಿ ಮಾಸ್ಟರ್ಸ್ ಸ್ನಾತಕೋತ್ತರ ಪದವಿ ಪಡೆಯೊಂದುಲ್ಲೆ ಎನ್ನ ಟೀಚರ್ಸ್ ಇತ್ತೆ ಏರ್ಲ ಇಜ್ಜೇರು ಎನ್ನ ಹಿಂದಿ ಗುರುಕುಲು ಆರಿ ಹಿಂದಿ ವಿಪಂದ್ ಪುದರ್ಗ್ ಮಾತ್ರ ಆಂಡ ಇಂಕ್ಲ ಜೀವನಗ್ ದಾದ ಪೂರ ಬೋಡಿತ್ತನ ಅಂಚಿನ ಪೂರ ವಿಚಾರಲು ಪಂದು ಕೊಡ್ತೀನಿ ಇಂಕ್ಲ ಹಿಂದಿ ಸರ್ ಅವು ಏರ್ಲ ಅತ್ತು ಉಮೇಶ್ ಹೆಗ್ಡೆ ಸರ್ ಇನಿ ಕಾಂಡೇಡ್ದು ತೂತಿಜ್ಜಾನ ಅರೆಗ್ ಉಲೈ ಉಲ್ಲೇರಿಗೆ ಬಕ್ಕ ಪಾತೆರ್ವೆ ಅಂತ ಅಂಚನೆ ಇಂಕ್ ದಿಕ್ಕಿನಂಚಿನ ವಿಚಾರ ದಾದ ಪಂಡ ತುಳುನಾಡದ ರಾಜಕೀಯ ವ್ಯವಸ್ಥೆ ಇಂಕ್ ಇತಿಹಾಸ ಹಿಸ್ಟ್ರಿದ ಬಗ್ಗೆ ಆತೊಂಜಿ ವಿಷಯ ಗೊತ್ತಿಜ್ಜಿ ಆಂಡಲ ಆಯೋಜಕರು ಪಾತೆರಡು ಬಂದು ಪಂತೇರು ಸುರುಕು ಪಂಡೇರು 1 ಗಂಟೆ ಪಾತೆರಡು ಬಂದು ಬಕ್ಕ ಪಂಡೇರು 20 ನಿಮಿಷ ಪಾತೆರಡು ಬಂದು ಇತ್ತೆ ಬನ್ನೊಂದುಲ್ಲೇರು ಸಮಯದ ಅಭಾವ ಇತ್ತಿನ ಕಾರಣ 10 ನಿಮಿಷ ಪಾತೆರಡು ಬಂದು ಖಂಡಿತವಾದ ಪಾತೆರುವೆ ಅಂಡ ಯಾನ್ ಈ ವಿಚಾರದೊಟ್ಟಿಗೆ ಯಾನ್ ವಿಜ್ಞಾನ ಕ್ಷೇತ್ರದ್ದು ಬತ್ತಿನಾಯೆ ಅಂಚಾದ್ ತುಳುನಾಡದ ಕಟ್ಟುಕಟ್ಲೆ ಇಂದು ವಿಜ್ಞಾನಗೆ ಎಂಚ ನಂಟಿತ್ತನು ಪಂದು ಇಂದೆತ್ತಲ ಬಗ್ಗೆ ಒಂಜಿ ಎಲ್ಯ ವಿಚಾರಲು ಬಕ್ಕಗೆ ಏನ್ ಪನ್ಪೆ ಸುರುಕಾದ್ ಪರಶುರಾಮ ಮೇರ್ನ ಸೃಷ್ಟಿಡು ಉಂಡಾಯಿನಂಚಿನ ನಾಡು ನಮ್ಮ ಪೊರ್ಲ ತುಳುವ ನಾಡು ತುಳುವೇರ್ನ ಕಟ್ಟುಕಟ್ಲೆಲ ಇನಿ ಲೋಕೊರ್ಮೆಡು ಪುಗರ್ ತೆಲುಪೋತುನು ಇನಿ ತುಳುನಾಡದ ರಾಜಕೀಯ ಚರಿತ್ರೆಲು ಇತಿಹಾಸಲು ಓಲ್ ಪೋಂಡಲ ನಮಕ್ ತುಯರೆ ತಿಕ್ಕುನು ಎಂಚ ಅವು ಜನಪದ ಪದ ಆವಡ್ ಅತಾಂದೆ ಪಾರ್ದನ ಆವಡ್ ಅತಾಂದೆ ಓವೆ ಆಸನ ಆವಡ್ ಅತ್ ಅವಶೇಷ ನೋಡು ಇಂಚಿನ ಪೂರ ವಸ್ತುಲುಡು ನಮಕ್ ತುಳುನಾಡದ ರಾಜಕೀಯ ಚರಿತ್ರೆನು ತೂಯರೆ ತಿಕ್ಕೊಂಡಿಗೆ ತುಳುನಾಡದ ರಾಜಕೀಯ ವ್ಯವಸ್ಥೆ ಎಂಚ ಇತ್ತಂಡು ಪಂಡ ತನ್ನ ಊರದ ಅತ್ತಾಂದೆ ತನ್ನ ಸೀಮೆದ ಅರಸಲು ಓಲಾಂಡ ತೀರು ಪೋಂಡ ಅತ್ತಾಂದೆ ಬುರ್ದು ಪೋಂಡ ಅರೆಗೆ ಒಂಜಿ ಗೋರಿ ಆ ಗೋರಿ ಕಟ್ಟುನಿ ಒಂಜಿ ವ್ಯವಸ್ಥೆ ಇಂಕ್ಲ ತುಳುನಾಡು ಒಂಜಿ ಇತ್ತನಿಗೆ ಅವು ನಿಕುಲು ಗೋರಿ ಕಟ್ಟುನಿ ವ್ಯವಸ್ಥೆ ನಿಕುಲು ಓಲ್ ಪೋಂಡಲ ನಿಕ್ಲೆಗ್ ಕರ್ನಾಟಕ ಅವಡ್ ಬೇತೆ ಓಲ್ಲ ನಿಕ್ಲೆ ಗೋರಿ ಕಟ್ಟುನಿ ವ್ಯವಸ್ಥೆ ಇತ್ತನ್ ಅಂಡ ತುಳುನಾಡಿಗೆ ವಿಶೇಷವಾಯಿನಂಚಿನ ನಂಟುದಾದ ಪಂಡ ತುಳುನಾಡು ಗೋರಿ ಕಟ್ಟುನಿ ವ್ಯವಸ್ಥೆ ಇನಿ ಕೋಡೆಡ್ದತ್ತು ಅವು ಸರಿಸುಮಾರು 1325 ಕಮ್ಮಿ 13ನೇ ಶತಮಾನದ ನಮಕ್ ತೂಯರೆ ತಿಕ್ಕುನು ಐತಲ್ ಉಲ್ಲೇಖನ ಎಂಚ ಉಂಡು ಪಂಡ ಒಂಜಿ ಕಲ್ಲೊಂಜಿ ತಿಕ್ಕಂಡಿಗೆ ಇಂಚಾಗು ಒಂಜಿ 1950 ಒಂಜಿ ಕಲ್ಲೊಂಜಿ ತಿಕ್ಕಂಡಿಗೆ ಆ ಕಲ್ಲು ದಾದ ಪಂಡ ಐತ ಪಿರೌಡು ಸಂಶೋಧನೆ ಮನ್ಪುನಾಗ ಆ ವಿಷಯದಾದ ಗೊತ್ತಾಂಡ್ ಪಂದ ಅವು ತಿಕ್ಕಿನಿ ಕಪ್ಪು ಕಲ್ಲು ಆ ಕಪ್ಪು ಕಲ್ಲು ದಾದ ಪಂದು ತೂನಗ ಅವು ಏತೋ ಶತವರ್ಷ ದುಂಬು ಮಂತಿನಂಚಿನ ಗೋರಿದ ಒಂಜಿ ವಸ್ತುಗೆ ಅಪಗ ಇಂಕ್ಲೆ ಗೊತ್ತಾಂಡ್ ಈ ಗೋರಿ ಕಟ್ಟುನಿ ಅತ್ತಂದೆ ಈ ಊರದ ರಾಜ ಅವಾರ್ಡ್ ಅಥವಾ ಊರನ್ ಸೀಮೆದ ಅರಸಲುಗು ಗೋರಿ ಕಟ್ಟುನಿ ಒಂಜಿನ ವ್ಯವಸ್ಥೆ ಏತೋ ವರ್ಷ ದುಂಬಿತ್ತೇನೆ ನಾನೊಂಜಿ ಪುರಾವೆ ಪನ್ಪೆ ಬ್ರಹ್ಮವಾರದ ಮಟ್ಪಾಡಿ ಪನ್ಪುನಂಚಿನ ಬೋಲುಗುಡ್ಡೆ ಇತ್ತೆ ಬೋಲುಗುಡ್ಡೆ ಪನ್ಪುನಿ ಆ ಒಂಜಿ ಜಾಗೆಡ್ ಒಂಜಿ ಶಿಲೆಕಲ್ಲು ತಿಕ್ಕಂಡಿಗೆ ಆ ಶಿಲೆಕಲ್ಲು ದಾದ ಪಂದ್ ಗರ್ತದ ತೂನಾಗ ಆ ಸಮಯಡ್ ಗುಹೆ ಮಂತದ ಸಮಾಧಿ ತೋಡದಿತ್ತೇರಿಗೆ ಅವು ಗುಹೆತ ಸಮಾಧಿ ತಿಕ್ಕುನಿ ನಿಕ್ಲೆ ಬಾರಿ ಕಮ್ಮಿ ಅಂಡ ಅಂಚಿನ ಒಂಜಿ ಸಮಾಧಿ ಇಂಕ್ಲ ಬ್ರಹ್ಮವರಡ್ ತಿಕ್ಕದಿನ್ನು ಪಂದು ಒಂಜಿ ವಿಶೇಷವಾದ ಪಾತೆರೆಲ್ಲ ಪನೋಲಿ ಎತ್ತೆ ತುಳುನಾಡದ ರಾಜವಂಶದ ಆಳ್ವಿಕೆ ಎಂಚ ಇತ್ತನ್ನು ಪಂಡ ತುಳುನಾಡದ ಸುರುತ್ತ ರಾಜವಂಶರು ಅತಂದೆ ಸುರುತ್ತ ಆಡಳಿತ ಮಂತಿನ ರಾಜವಂಶರು ಏರು ಪಂಡ ಅವು ಅಲುಪೆದ ಕುಲು ಅಲುಪೆ ರಾಜವಂಶರು ನಮ್ಮ ಈ ತುಳುನಾಡು ಸುರುಕು ಆಡಳಿತ ಮಂತಿನಂಚಿನ ಒಂಜಿ ವಂಶ ಪನೋಲಿ ಮುಕುಲು ಕಮ್ಮಿಡ್ 7ನೇ ಶತಮಾನದ ಸುರುಮಂತಿನಂಚಿನ ಮುಕ್ಲ ಆಡಳಿತ 13ನೇ ಶತಮಾನ ಮುಟ್ಟ ಮುಕುಲು ಆಳ್ವಿಕೆ ಮಂತೊಂದಿತ್ತೆರಿಗೆ ಎನಿಕಗ್ಲ ಆಲ್ವ ಪನ್ಪುನಿ ನಿಕುಲು ಬರಿಕೇನುಲಿ ಬಂಟ ಸಮುದಾಯಡ್ ಬರ್ಪುನು ಈ ಆಲ್ವ ಪನ್ಪುನಿ ಈ ಬರಿತ ಜನಕುಲು ಅಲುಪೆ ಸಮುದಾಯಗ್ ಅತ್ತಂದೆ ಅಲುಪೆ ವಂಶದಕ್ಲೆಗ್ ಸೇರಿದಿನಿ ಪಂದು ಒಂಜಿ ಉಲ್ಲೇಖಲ ನಮಕ್ ತೂಯರೆ ತಿಕ್ಕುನು ಕನ್ನಡದ ಸುರುತ ಬಕ್ಕ ಪ್ರಾಚೀನ ಶಾಸನ ಅವು ಓ ಪಂಡ ಹಲ್ಮಿಡಿ ಶಾಸನಡ್ ನಮ್ಮ ಈ ಅಲುಪೆ ಆಡಳಿತದ ಬಗ್ಗೆ ಐಟ್ ಉಲ್ಲೇಖ ಬರೆದಿತ್ತನಿಗೆ
ಇಂದು 7ನೇ ಶತಮಾನದ ಆಡಳಿತದ ಒಂಜಿ ವಿಷಯ ನಂಗೆ ತೂಯರೆ ತಿಕ್ಕುನು ಅಂಚನೆ ಗುಡ್ನಾಪುರ ಪನ್ಪುನ ಒಂಜಿ ಶಾಸನಡ್ಲ ಅಲುಪೆ ಆಡಳಿತ ಮುಕ್ಲ ಉಲ್ಲೇಖ ಎಂಕ್ಲೆಗೆ ತೂಯರೆ ತಿಕ್ಕುನು ದುಂಬಾಗ್ ರಡ್ಡನೆ ಅಲುಪೇರ್ ದುಂಬುದ ಆಡಳಿತ ಎಂಚ ಇತ್ತನ್ನು ಪಂಡ ಅರ್ನ ಆಡಳಿತ ಉದಯಪುರ ಇತ್ತೆದ ಉದ್ಯಾವರ ಪನ್ಪುನಂಚಿನ ಜಾಗೆ ಹಿಡ್ದು ಆ ಜಾಗೆ ರಾಜಧಾನಿ ಮಂತದು ಅಲ್ಪ ಆಡಳಿತ ಮಂತೊಂದಿತ್ತೆರಿಗೆ ಇಂದೆತ್ತ ಉಲ್ಲೇಖ ನಮ್ಮ ಓಲ್ ತೂಯರೆ ತಿಕ್ಕುನು ಪಂಡ ಬೆಲ್ಮನ್ ಶಾಸನ ಎಂಚ ಇತ್ತನ್ ಪಂಡ ಅವು ಚೊಂಬುಡು ಮಂತಿನಂಚಿನ ಚೊಂಬುದ ವಸ್ತುಡು ಕಂಚಿನ ಶಾಸನಡು ನಮ್ಮ ತೂಯರೆ ತಿಕ್ಕುನು ಅಲುಪೆ ಆಡಳಿತದ ಒಂಜಿ ಮಾಮಲ್ಲ ಅರಸುಲು ಏರ್ ಪಂಡ ಅವು ಕಂದವರ್ಮ ಅರಸಲು ಮೇರು ತುಳುನಾಡು ಬಾರಿ ಪುಗರ್ತೆ ಪಡೆಯಿನಂಚಿನ ಅರಸುಲು ಅರ್ನ ಪುಗರ್ತೆಲಿ ಎಂಚ ಇತ್ತನು ಪಂಡ ನಮಕ್ ಇನಿಕ್ಲ ಕದ್ರಿ ಶಾಸನಡು ಅರ್ನ ಎಡ್ಡೆ ಬೇಲೆಲು ಅರ್ನ ವಿಚಾರಲು ಇನಿಕ್ಲ ಕದ್ರಿ ಶಾಸನಡು ನಮಕ್ ತೂಯರೆ ತಿಕ್ಕುನು ಅಂಚನೆ ಅಲುಪೆ ಆಡಳಿತ ಸಮಯಡ್ ಎಂಚ ಆಡಳಿತ ವ್ಯವಸ್ಥೆ ಇತ್ತನು ಪಂಡ ವ್ಯವಸ್ಥೆ ಇನಿತ ವ್ಯವಸ್ಥೆಗ್ಲ ದುಂಬುದ ವ್ಯವಸ್ಥೆಗ್ಲ ಅವು ಏತ ದಾದೆ ಹೋಲಿಕೆ ಪಂಡ ಐಕ್ ಮಸ್ತ್ ವ್ಯತ್ಯಾಸಲುಂಡು ಇನಿತ ಆಡಳಿತ ನಮ್ಮ ಎಂಚ ಉಂಡು ಪಂಡ ಮುಖ್ಯಮಂತ್ರಿ ಅವಡ್ ಗೃಹ ಮಂತ್ರಿ ಅವಡ್ ನೀರಾವರಿ ಸಚಿವರು ಭೂಮಿ ಸಚಿವರು ಅಂಚ ಕಂದಾಯ ಸಚಿವರು ಬೇತೆ ಬೇತೆ ಸಚಿವರು ಇತ್ತೇರು ಆ ಕಾಲಡ್ಲ ರಾಜ ಆಸ್ಥಾನ ಅತ್ತ ಅಂದೆ ಇಂದೆಟ್ಟು ಆಡಳಿತ ಪೊರ್ತುಡು ಅರಸುನು ಅಗ್ರಸ್ಥಾನದೆತ್ತುಂದು ಅರ್ನ ಅಡಿಟ್ ಕಂದಾಯ ಸಚಿವ ಅವಡ್ ಮಂತ್ರಿ ಅವಡ್ ವೈದ್ಯರ ಅವಡ್ ಇಂಚಿನ ಬೇತೆ ಬೇತೆ ಉಸ್ತುವಾರಿ ತೂಪುನಂಚಿನ ಒಂಜಿ ವ್ಯವಸ್ಥೆಲು ನಮ್ಮ ಹಿರಿಯರ್ನ ರಾಜಕೀಯ ವ್ಯವಸ್ಥೆ ತೂಯರೆ ತಿಕ್ಕೊಂಡು ಇನಿ ನಮ್ಮ ತೂವಲಿ ಒಂಜಿ ವಿಶೇಷವೈನಂಚಿನ ಸಚಿವ ಸ್ಥಾನ ಓಪಂಡ ಕನ್ನಡ ಇಲಾಖೆ ಪನೋಲಿ ದಾಯಪಂಡ ಭಾಷೆಗೆ ಹೆಚ್ಚಾದ ಒತ್ತು ಕೊರ್ರೆಗೋಸ್ಕರ ಒಂಜಿ ವಿಶೇಷವಾದ ಸಚಿವ ಸ್ಥಾನದೀತೇರು ನಮ್ಮ ದುಂಬುದ ತುಳುವೆರ್ನ ಆಡಳಿತ ಡಿಂಕ್ ಗೊತ್ತಿಜ್ಜಿ ಬೇತೆ ಬೇತೆ ರಾಜವಂಶ ಕವಿ ಪಂದಿತ್ತೇರು ಆಸ್ಥಾನ ಕವಿ ಪಂದ್ ಮುಕ್ಲಿಗೆ ಬೇಲೆದಾದ ಪಂಡ ಅಕ್ಲ ಭಾಷೆ ಕನ್ನಡ ವರ್ಡ್ ಅತ್ತಂದೆ ಅಕ್ಲ ವಾ ಭಾಷೆ ಉಪ್ಪುನು ಆ ಭಾಷೆಗೆ ಜಾಸ್ತಿ ಒತ್ತು ಕೊರದು ಅಕ್ಲ ಭಾಷೆದ ಮಿತ್ತು ಸಂಶೋಧನೆ ಮನ್ಪಿನಂಚಿನ ಬೇಲೆ ಈ ಆಸ್ಥಾನದ ಕವಿ ನಕ್ಲೆಗಿತ್ತೇನೆ ಆಂಡ ಇನಿ ತುಲೆ ನಮ್ಮ ತುಳುವೇರ್ ಏತ್ ಬಂಗ ಬರೊಂದುಲ್ಲೇರ್ ಪಂಡ ತುಳು ಭಾಷೆ ಎನ್ಮನೆ ಪರಿಚಯಗ್ ಸೇರೋಡು ಪಂದ್ ಮಸ್ತ್ ಗಲಾಟೆ ಒಂದುಂಡು ಮಸ್ತ್ ಹೋರಾಟ ಒಂದುಂಡು ಅಂಡ ಇಂದು ದಾಯಿಗ ನಮಕ್ ಈತ್ ಬಂಗ ಒಂದುಂಡು ಕನ್ನಡ ಭಾಷೆ ಇನಿ ಮಸ್ತ್ ಪುಗಾರ್ತೆಲ್ ಪಡೆದನು ಕನ್ನಡ ಭಾಷೆಗೆ ತಿಕ್ಕುನಂಚಿನ ಮಾನಾದಿಗೆ ತೆಗೆದನು ಅಂಡ ದಾಯಿಗೆ ಪಣೊಂದುಲ್ಲು ಪಂಡ ಇಂಕ್ಲ ದುಂಬುದ ಆಡಳಿತಾಡು ಕವಿ ತುಳುಕು ಪಂದ್ ಕವಿ ಪನ್ಪುನಕುಲು ಇಜ್ಜಾಂಡಿಗೆ ಆಸ್ಥಾನ ಕವಿ ಪನ್ಪುನ ಇಜ್ಜಾಂಡ್ ಅಂಚಾದ್ ದುಂಬುದ ಕಾಲಾಡ್ ರಾಜೇರ್ ದಾದಾಂಡ ತುಳುಕು ಚೂರು ಜಾಸ್ತಿ ಅದು ಒಂಜಿ ಒತ್ತು ಮಿನಿ ಕೊರ್ಂದ ಇನಿ ತುಳು ನನಾಲ ಬುಲೆದಿತ್ತು ತುಳುತ ಗೇನೆ ನನಲ ಮಸ್ತ್ ಜನಕ್ ತಿಕ್ಕುದಿತ್ತು ಪಂದ್ ಒಂಜಿ ವಿಚಾರ ಪನೊಂದು ಬಕ್ಕ ಅಲುಪೆ ಸಂಸ್ಥೆಗ್ ಆಕ್ರಮ ಮಂತಿನಿ ಬೇತೆ ಏರ್ಲತ್ ಚೌಲಿಯ ನಕುಲು ಚೋಲರ್ ಪನ್ಪೇರ್ ಚೋಲ ನಕುಲು ಆಕ್ರಮಣ ಮಂತದ್ ದೂರದ ಉಡುಪಿದ ಬಾರ್ಕೂರು ಪನ್ಪುನಿ ಜಾಗೆಗೆ ಬತ್ತೇರಿಗೆ ಆ ಬಾರ್ಕೂರು ಜಾಗೆಗೆ ಬತ್ತದ ಒಂಜಿ ಎಲ್ಯ ಗ್ರಾಮಗ್ ಅಕ್ಲನೆ ಪುದರ್ದಿಯೇರ್ ಆ ಪುದರ್ದಾದ ಪಂಡ ಚೌಲಿಯ ಅತ್ತಂದೆ ಚೋಲಿಯ ಕೇರಿ ಪನ್ಪುನಿ ಒಂಜಿ ಪುದರ್ದಿದ್ ಐಡ್ದ ಬೊಕ್ಕ ಅಕ್ಲ ಆಡಳಿತದ ಒಂಜಿ ಅಲೆ ಪನೋಲಿ ಅಲೆ ತುಳುನಾಡಿಗೆ ಪಸರಂದು ಪೋಂಡು ಪದ್ರಾಡ್ ಶತಮಾನಡ್ ಅಲುಪೆ ಸಂಸ್ಥೆ ಆಡಳಿತ ಸಂಸ್ಥೆ ರಡ್ ಭಾಗಗ್ ವಿಭಾಗ ಅಂಡ್ ಆತ್ ಮುಟ್ಟ ಒಂಜಿ ಸಂಸ್ಥೆ ಐನಂಚಿನ ಅಲುಪೆ ಆಡಳಿತ ಅತ್ತಂದೆ ಅರಮನೆ ಇಲ್ಲಿ ಐದು ಬೊಕ್ಕ ರಡ್ ಭಾಗ ಅಂಡಿಗೆ ಐದು ಬೊಕ್ಕ ದಕ್ಷಿಣ ಭಾರತದ ಮಲ್ಲ ಆಡಳಿತ ಸಂಸ್ಥೆ ಅತ್ತಂದೆ ರಾಜವಂಶ ಪನೋಲಿ ಅವು ವಿಜಯನಗರ ರಾಜವಂಶ ನಮ್ಮ ತುಳುನಾಡು ವಿಜಯನಗರ ರಾಜವಂಶಗೆ ಕೈ ಸೇರಂಡು ಅಕ್ಲು ಬಾರ್ಕೂರು ರಾಜಧಾನಿ ಆದ ಬಾರ್ಕೂರು ಒಟ್ಟಿಗೆ ಮಂಗಳೂರು ಪನ್ಪುನಿಂಚಿನ ರಡ್ ರಾಜಧಾನಿ ಮಂತದ ಈ ರಾಜಧಾನಿಗೆ ರಾಜ್ಯಪಾಲ ನೇಮಿಸೇರಿ
ರಾಜ್ಯರು ಮೂಲತವಾದ ಆರು ಮಲ್ಲಸ್ಥಾನದ ಆಡಳಿತ ಮಂತೊಂದಿತ್ತೇರು ಮೂಲು ರಾಜ್ಯ ಬೇತೆ ಬೇತೆ ಮಂತದ ರಾಜ್ಯಗ್ ಬೇತೆ ಬೇತೆ ರಾಜ್ಯಪಾಲ ಮಂತದ ರಾಜ್ಯಪಾಲ ಕೊರ್ದು ಮುಲ್ತ ಆಡಳಿತ ತೂಯರೆ ಪಂಡೇರಿಗೆ ವಿಜಯನಗರ ರಾಜವಂಶದ ಪೊರ್ತುಗು ನಮಕ್ ಒಂಜಿ ವಿಶೇಷವಾದ ತಿಕ್ಕಿನಿದಾದ ಪಂಡ ಅವು ಚಾವಡಿ ಇಲ್ಲಿ ಅತ್ತಂದೆ ಸೀಮೆದ ಅರಸುಲು ಅತ್ತಂದೆ ಬಲ್ಲಾಲ್ ಈ ಆಡಳಿತ ತೂಯರೆ ತಿಕ್ಕಣ್ಣಿ ನಮಕ್ ವಿಜಯನಗರದ ಆಡಳಿತದ ಸಂದರ್ಭಡಿಗೆ ಆ ರಾಜ್ಯಪಾಲ ಬಕ್ಕ ಕಾಲಕ್ರಮೇಣ ಸೀಮೆ ಅರಸರು ಸೀಮೆ ಬಲ್ಲಾಲೆರು ಅತ್ತಂದೆ ಗ್ರಾಮ ಬಲ್ಲಾಲೆರು ಇಂಚ ಚಾವಡಿ ಮಲ್ಲ ಮಲ್ಲ ಇಲ್ಲು ಮಂತದ್ದು ಆ ಗ್ರಾಮನು ಅಕೋಲು ಆಡಳಿತ ಮಂತೊಂದಿತ್ತೆರಿಗೆ ಐದು ಬಕ್ಕ ನಿಕುಲ್ ತೂವೋಲಿ ನಮಕ್ ಹೆಚ್ಚಾದ ಮೂಲು ತುಳುನಾಡು ಬಂಟ ಸಮುದಾಯಲ ಜೈನ ಸಮುದಾಯಲ ಅಲ್ವಿಗೆ ಮಂತೊಂದಿತ್ತೇರು ಬಂಟ ಸಮುದಾಯಕ್ಕ ಇತ್ತಲ ನಿಕುಲು ಸಮುದಾಯದಕ್ಲ ಚಾವಡಿ ಇಲ್ಲಿ ತೂವೋಲಿ ಕೇವಲ ಇನಿ ಬಂಟ ಇಲ್ಲದ ಚಾವಡಿ ಇಲ್ಲತ್ತು ಬೇತೆ ಬೇತೆ ಜನಾಂಗ ವರ್ಗದಕ್ಲ ಚಾವಡಿ ಇಲ್ಲಿ ತೂವೋಲಿ ಪೂಜಾರ್ನಕ್ಲ ಉಪ್ಪು ಗಟ್ಟಿ ಸಮಾಜದಕ್ಲ ಉಪ್ಪು ಅಂಚಿನ ಬೇತೆ ಬೇತೆ ಚಾವಡಿ ಇಲ್ಲಿ ತೂವೋಲಿ ಆ ಚಾವಡಿ ಪನ್ಪುನಿ ಪುದರದಾಯಿಗೆ ಬತ್ತಿನ ಪಂಡ ನಿಕುಲು ಉತ್ತರ ಕರ್ನಾಟಕ ಪೋಂಡ ಅಲ್ಪ ಪಂಚಾಯಿತಿ ಎಂಚ ಪಂಡ ಕಟ್ಟೆದ ಅಡಿಟ್ ಪಂಚಾಯಿತಿ ಆವೊಂದಿತ್ತೇನೆ ಅಂಡ ತುಳುನಾಡಿಡ್ ದಾದ ಪಂಡ ಇಲ್ಲದ ಚಾವಡಿಡ್ ಪಟ್ಟಂಗ ಅತ್ತಂದೆ ದಾದಾಂಡಲ ವಿಚಾರ ಪುರ ಇತ್ತಂಡ ಅವು ಇಲ್ಲದ ಚಾವಡಿಡ್ ಆ ಒಂದಿತ್ತನಿಗೆ ಅಂಚಾದ್ ಆ ಇಲ್ಲಾಗ ಚಾವಡಿ ಪನ್ಪುನೊಂಜಿ ಪುದರ್ಲ ಬತ್ತಂಡು ಪಂದು ಯಾನೊಂಜಿ ಪುಸ್ತಕ ಅಡುತ್ತುಯೆ ಐಟಿಲ ಇಂಕ್ಲ ತುಳುನಾಡು ವಿಶೇಷದಾದ ಪಂಡ ನಿಕ್ಲು ಗೊತ್ತುಂಡು ಇಲ್ಲಾಗ ಬಣ್ಣಗ್ಲ ಬೆಲ್ಲ ನೀರು ಕೊರ್ಪುನಂಚಿನ ಒಂಜಿ ಕಟ್ಟುಕಟ್ಲೆ ಆ ಬೆಲ್ಲ ನೀರು ಕೊರ್ಪುನಂಚಿನ ವಿಚಾರ ಅತ್ ಕಟ್ಟುಕಟ್ಲೆ ದುಂಬು ಚಾವಡಿಡ್ಲ ಇತ್ತನಿಗೆ ದಾದ ವಿಚಾರ ಲಾವಡು ದಾದ ವಿಷಯ ಲಾವಡು ಬತ್ತಿನಂಚಿನ ಬಿನ್ನೆರಾವಡು ಬತ್ತಿನಂಚಿನ ಜನಕ್ಲೆಗಾವಡು ಬೆಲ್ಲ ನೀರು ಕೊರ್ಪುನಂಚಿನ ವ್ಯವಸ್ಥೆ ಇತ್ತೇನೆ ಬೆಲ್ಲ ನೀರದ ವ್ಯವಸ್ಥೆ ಐತಾ ವಿಜ್ಞಾನದ ನಂಟಿ ಇಂಕ್ ಪನೋಡು ಪಂದು ಇಂಕ್ ಬಾರಿ ಆಸೆ ಮುರಣಿ ಒಂಜಿ ತುಳು ಸಮ್ಮೇಳನ ಆದಿತ್ತನು ಐಟಿಲ ಏನ್ ಪಂತೆ ಇನಿಲ್ಲ ಪನೊಂದುಲ್ಲೆ ಬೆಲ್ಲ ನೀರು ನಮ್ಮ ದಾಯಿಗೆ ಕೊರೊಂದುಲ್ಲ ಪಂಡ ಐತ ಪಿರೌಡಿತ್ತಿನ ಒಂಜಿ ವಿಜ್ಞಾನದ ಬರವು ಅತ್ತಂದ್ರೆ ವಿಜ್ಞಾನದ ಒಂಜಿ ನಂಟುದಾದ ಇತ್ತನು ಪಂಡ ನಮ್ಮ ದೂರ ಇತ್ತೆ ಪೂರ ಗಾಡಿಡು ಎಸಿ ಗಾಡಿಡು ನಮ್ಮ ಬರೊಂದುಲ್ಲ ದುಂಬುದ ಪೊರ್ತುಗು ನಮ್ಮ ಆ ದೊಂಬುದ ಪೆಟ್ಟಿಗೆ ಬಂದಾಗ ನಮ್ಮ ಜೀವಡ್ ಅತ್ತಂದೆ ನಮ್ಮ ದೇಹಡ್ ಸಕ್ಕರೆ ಅಂಶ ಬಾರಿ ಕಮ್ಮಿ ಆವೊಂದಿತ್ತನಿಗೆ ಸಕ್ಕರೆ ಅಂಶ ಕಮ್ಮಿ ಆನಾಗ ನಮ್ಮ ದೇಹಡ್ ನಿತ್ರಣ ಹೊಂದಿತ್ತೇನೆ ದೇಹಡ್ ಶಕ್ತಿ ಅತ್ತಂದೆ ತ್ರಾಣ ನಮಕ್ ಬಾರಿ ಕಮ್ಮಿ ಆವೊಂದಿತ್ತನಿಗೆ ಈ ಬೆಲ್ಲ ಓ ಬೆಲ್ಲ ವಾಲೆ ಬೆಲ್ಲ ಕಲಿಟ್ ಮಂತೀನಿ ಸೂರಿ ಬೆಲ್ಲ ಬಂದ್ ಪನ್ಪೇರ್ ಈ ವಾಲೆ ಬೆಲ್ಲ ನಮ್ಮ ತಿಂದು ನೀರು ಪರ್ನಾಗ ಐಟಿತ್ತಿನಂಚಿನ ಸಕ್ಕರೆ ಅಂಶ ನಮ್ಮ ದೇಹದ ರಕ್ತ ಲೋಗು ಸೇರೊಂದಿತ್ತನಿಗೆ ನಮಕ್ ಗ್ಲೂಕೋಸ್ ಇತ್ತ ನಮ್ಮ ಗ್ಲೂಕೋಸ್ ಪನ್ಪ ಆಂಡ ದುಂಬುದಕ್ಕುಲು ಆ ಒಂಜಿ ಸಕ್ಕರೆ ಅಂಶ ದೇಹಗೂ ಪೋವೋಡು ಪಂದು ಒಂಜಿ ವಿಚಾರದೀದು ಆ ಬೆಲ್ಲ ನೀರು ಕೊರ್ಪುನಂಚಿನ ವ್ಯವಸ್ಥೆ ದುಂಬುದಕ್ಕುಲು ಮಂತಿತ್ತೇರು ಇಂಚಿನ ವಿಚಾರ ಪಂದು ದುಂಬಾಗ್ ಕೇವಲ ಅಲುಪೆ ಅತ್ತಂದೆ ಚಾಲುಕ್ಯ ಚೋಳರ ಮಾತ್ರೆ ಮೂಲು ಆಡಳಿತ ಮನ್ಪಂದೆ ಕದಂಬರ ಚಾಲುಕ್ಯ ರಾಷ್ಟ್ರಕೂಟ ಹೊಯ್ಸಲ ಇಂಚಿನ ಬೇತೆ ಬೇತೆ ರಾಜವಂಶಲು ಮೂಲು ಆಡಳಿತ ಮಂತದೇರು ಪನೊಂದು ಇಂದೊಂಜಿ ಇಲ್ಯ ತುಳುನಾಡದ ರಾಜಕೀಯ ವ್ಯವಸ್ಥೆ ಬಗ್ಗೆ ಅನ್ಪಂತೆ ದುಂಬಗೊಂಜಿ ಇಲ್ಯ ತುಳುನಾಡದ ಕಟ್ಟುಕಟ್ಲೆ ಬಗ್ಗೆ ಒಂಜಿ ಇಲ್ಯ ವಿಚಾರಲು ಪನೋಡು ಪಂದ ನಿಕ್ಲ ದುಂಬದಿ ಒಂದುಲ್ಲೆ ಸುರುಕಾದ ಬೆಲ್ಲ ನೀರ್ದ ಯಾನ್ ನಿಕ್ಲೆ ಪಂಡೆ ರಡ್ನೆತ ಮಣ್ಣದ ಕರ ನಮಕ್ ತುಳುನಾಡದು ಮಣ್ಣಡು ಮಂತಿನಂಚಿನ ಕರ ಅವಡು ತೋಪ ಅವಡು ನಮ್ಮ ಜಾಸ್ತಿ ಗಲಸುವ ದಾಯಿಗ್ ಬುರ್ಚಿ ನಮ್ಮ ಓಡ್ ರೊಟ್ಟಿ ತಿನ್ಪ ಇಲ್ಲಾಡು ಓಡ್ ರೊಟ್ಟಿದ ಕರ ನಿಕುಲ್ ತೂವೋಲಿ ಅವು ಜಾಸ್ತಿ ಗುಂಡಿತ್ತೀನಿ ಓಡ್ ರೊಟ್ಟಿ ತತ್ತದು ಓಡ್ ರೊಟ್ಟಿದ ಕರ ಪೋಂಡು ಪುಡಂಡ್ ಬೇತಕ್ಕುಲಾಂಡ ದಕ್ವೇರ್ ಆಂಡ ತುಳುನಾಡು ದಕ್ಕುಲು ನಮ್ಮ ದೀಪ ದಾಯಿಗ್ ಅವು ಎಲ್ಲೊಂಜಿ ಕಷಾಯ ಮನ್ಪೇರೆ ಪೊತ್ಪೆರೆ ಬೋಡಿಯ ಜೀರೆ ಪೊತ್ಪೆರೆ ಬೋಡು ಓಮ ಪೊತ್ಪೆರೆ ತುಂಡು ಕರ ಉಂಡು ಈ ತುಂಡು ಕರ ನಮ್ಮ ದಾಯಿಗ್ ಗಲಸೊಂದಿತ್ತ ಆನಿದ ಪೊರ್ತುಗು ಮಣ್ಣದ ಕರ ಪನ್ಪೇರ್ ಮಣ್ಣದ ಒಂಜಿ ವಸ್ತು ಪುಡಂಡ ಅವು ಪೋಂಡು ಬಕ ಇಂಕ್ಲೆ ಗಲೆಸರೆ ಆಪೂಜಿ ಪಂಡ ಆಂಡ ತುಳುನಾಡದಕ್ಕುಲು ಅವು ಪುಡಂಡ ಅವು ಅವೇನು ವೈಜ್ಞಾನಿಕ ವಿಜ್ಞಾನ ರೂಪಡ್ ಗಲಸೊಂದಿತ್ತೇರು ದಾಯಿಗ್ ಪಂಡ ಪುಡೈನಂಚಿನಂಚಿನ ಆ ಒಂಜಿ ಕರಟ್ ವಿಶೇಷವೈನಂಚಿನ ಅಬ್ಸಾರ್ಬಿಂಗ್ ಮಾಲಿಕ್ಯೂಲ್ ಅತ್ತ ಅಂದ್ರೆ ಒಯ್ಪುನಿ ಟಾಕ್ಸಿಸಿಟಿ ಪನ್ಪ ನಮ್ಮ ಕೆಮಿಕಲ್ ಉಪ್ಪು ಅತ್ತ ಅಂದೆ ದಾದಾಂಡಲ
ಕ್ರಿಮಿನಾಶ ಉಪ್ಪಾಡು ಅವನ್ ಒಯ್ಪುನಂಚಿನ ಶಕ್ತಿ ಓಮಿನಿ ಎತ್ತಂಡ ಅವು ಮಣ್ಣದ ಕರ ಕಾಲಿ ಕರ ಅತ್ತು ಅವು ಏತ ವರ್ಷದ ದುಂಬುದ ಮಣ್ಣದ ಕರ ಇತ್ತನ ಎಡ್ಡೆ ಪಂದು ಒಂಜಿ ವಿಜ್ಞಾನ ಪನ್ಪುನ ಅಂಚ ಅದು ನಮ್ಮ ಈ ಪುಡೈನಂಚಿನ ಕರ ಗಲಸೊಂದಿತ್ತೇರಿಗೆ ಬಕ್ಕದಾದ ಪಂಡ ಲಿಂಬೆ ಶರ್ಬತ್ ನಮ್ಮ ದುಂಬುದ ಇಲ್ಲಡೆ ನಮ್ಮ ಏರ್ ಬತ್ತಿಂದಲ್ಲ ಸುರು ಕೊರ್ಪುನಿ ಲಿಂಬೆ ಶರ್ಬತ್ ಇತ್ತೆ ಪೋಂಡ ಫಾಂಟಾ ಸ್ಪ್ರೈಟ್ ಕೊಕೋ ಕೋಲಾ ದುಂಬುದ ಆ ಪೊರ್ತುಡು ಲಿಂಬೆ ಶರ್ಬತ್ ದಾಯ ಕೊರೊಂದಿತ್ತೇರು ಪಂಡ ಲಿಂಬೆ ಶರ್ಬತ್ ಇತ್ತೆದ ಕಾಲದ ORS ಪನೋಲಿ ORS ಇಂಕ್ಲ ಬಾಡಿಗೆ ದಾದ ಕೊರ್ಪುನ ಪಂಡ ಎಲೆಕ್ಟ್ರೋಲೈಟ್ಸ್ ಜೀವಕೋಶలకు ಶಕ್ತಿ ಕೊರ್ಪುನಿ ಇಂಕ್ಲ ಎಲೆಕ್ಟ್ರೋಲೈಟ್ಸ್ ಅಂಚಿನ ಶಕ್ತಿ ಕೊರ್ಪುನಿ ಅಂಚಿನ ಒಂಜಿ ವಿಚಾರ ಓವಾಂಡ ಇತ್ತನ ಆಣಿದ ಕಾಲೋಡು ORS ಎಂದು ಲಿಂಬೆ ಶರ್ಬತ್ ಒಟ್ಟಿಗೆ ಪುನರ್ಪುಲಿ ಶರ್ಬತ್ಲ ಕೊರೊಂದಿತ್ತೆ ಇಂದು ಪೂರ ಇನಿ ತೂಯರ್ ಬಾರಿ ಕಮ್ಮಿ ಪುನರ್ಪುಲಿಲ ಇಜ್ಜಿ ಲಿಂಬೆ ಶರ್ಬತ್ಲ ತೂಯರ್ಲ ಇಜ್ಜಿ ಬಕ್ಕೊಂಜಿ ನಿಕುಲ್ ತೂದುಪ್ಪರ್ ಇತ್ತೆ ಇನಿ ಎಂಕ್ಲ ಕುಡ್ಲಡ್ ಬಾರಿ ಕಮ್ಮಿ ಆದುಪ್ಪು ನುಪ್ಪು ಅತ್ತಂದೆ ಕಜಿಪು ನಮ್ಮ ಒಂಜಿ ಜಾಗ ಹಿಡ್ದು ನನ್ನೊಂಜಿ ಜಾಗೆಗೆ ಕೊಣನಾಗ ನಮ್ಮ ಒಂಜಿ ಮಜ್ಜಿ ದೀಪುನಿ ಶಾಸ್ತ್ರ ಉಂಡು ಅತ್ತಂದೆ ಒಂಜಿ ಕಬ್ಬಿನ ಕರ್ಬ ಒಂಜಿ ದೀಪುನಿ ಶಾಸ್ತ್ರ ಉಂಡು ದಾಯಗ್ ಮಜ್ಜಿ ದಾಯಗ್ ದಿ ಒಂದಿತ್ತೇರಿ ನಮ್ಮ ಪೊಪ್ಪಮ್ಮಡ ದೊಡ್ಡಡಕ್ಕೆ ಏನಾಗ ವಿಷಯದಾದ ಪಂಡ ಐಕ್ ಸೈತಿನಕುಲು ಬರೊಂದಿತ್ತೇರು ಇಂದು ಬೊರ್ಚಾಂದಿನಕುಲು ಮುಟ್ಟೊಂದಿತ್ತೇರು ಪಂದ್ ಆಂಡ ಆಯ್ತ ನಿಜ ವಿಷಯದಾದ ಪಂಡ ಮಜ್ಜಿ ನಮ್ಮ ಈ ಫುಡ್ ಉಪ್ಪಡು ದಾದ ತಿನಸು ಉಪ್ಪಡು ಐಕ್ ಬ್ಯಾಕ್ಟೀರಿಯಾ ಪತ್ತುನಿ ಅತ್ತಂದೆ ಆಮ್ಲಜನಕ ಪೋದು ಹಾಳ ಒಂದಿತ್ತನು ಇಂಚಿನ ಪೂರ ವಿಚಾರನು ಮಜ್ಜಿಡ ಒಂಜಿ ಇತ್ತನು ಇಂಚಿನ ಪೂರ ವಿಚಾರಲು ನಮ್ಮ ತುಳುವೆರಡ ಇತ್ತನು ತುಳುನಾಡದ ಶಾಸ್ತ್ರೊಳಡು ಇತ್ತನು ತುಳುನಾಡದ ಕಟ್ಟುಕಟ್ಲೆಡು ಇತ್ತನು ಪನ್ನೊಂದು ಎನ್ನ ತುಳುನಾಡದ ರಾಜಕೀಯ ಚರಿತ್ರದ ಬಕ್ಕ ತುಳುನಾಡದ ಕಟ್ಟುಕಟ್ಲೆದ ಇಂದೆತ ವೈಜ್ಞಾನಿಕದ ನಂಟದ ಬಗ್ಗೆ ಪಾತೆರ್ರೆ ಅವಕಾಶ ಕೊರ್ನೆಂಚಿನ ಗೋಕರ್ನಾಥೆ ಸಂಸ್ಥೆಗ್ಲ ಬಕ್ಕ ತುಳು ಅಕಾಡೆಮಿಕ್ಲ ಸೊಲ್ಮೇಲ್ ಸಂದ ಒಂದು ಅಂಚನೆ ಇಂಕ್ ಎನ್ನ ಗುರು ಐನಂಚಿನ ಉಮೇಶ್ ಸರ್ಗ್ಲ ಸೊನ್ಮೇಲ್ ಸಂದ ಒಂದು ಎನ್ನ ತುಳುತ ಗುರು ಐನಂಚಿನ ಶ್ರುತಿ ಮ್ಯಾಮ್ಗ್ಲ ಸೊನ್ಮೇಲ್ ಸಂದ ಒಂದು ಎನ್ನ ಪಾತೆರ ಮುಗಿತಲ ಚುಕ್ಕಿದೆ ಒಂದು ಸೊಲ್ಮೇಲ್ ಬಾರಿ ಪೊರ್ಲುದ ತುಳುನಾಡದ ರಾಜಮನೆತನದ ಪಲಬು ಕೊರ್ದು ಐದೊಟ್ಟರಿಗೆ ನಮ್ಮ ಬೇತೆ ಬೇತೆ ರೀತಿಯ ಸಂಸ್ಕೃತಿದ ಭಾಗಕ್ಕೆ ಜ್ಞಾನ ಪುಟ್ಟಾಯ ನಾಯಕ್ ಪ್ರೀತಮ್ ನಾಯಕ್ ನೆಟ್ಟೆ ವಿಶ್ವವಿದ್ಯಾಲಯ ಗುಡ್ಲ ಮೆರೆಗು ಸೊಲ್ಮೆ ಸಂದ ಒಂದು ತುಳು ಸಂಘ ಶ್ರೀ ಗೋಕರ್ಣಾಥೇಶ್ವರ ಕಾಲೇಜಿದ ಒಂದು ಗುರುಕಾರ್ತಿ ಆಯ್ನಂಚಿನ ಆಶಿಕಾ ಮೆರು ಮಿತ್ತ ಜಿಡ್ಡಿಗೆ ಬೂಡು ಅಂತ ಕೆನ್ನೊಂದುಲ್ಲ ದುಂಬಗ ತುಳುನಾಡದ ಧಾರ್ಮಿಕ ಪಲಬು ಒಂದು ಬಗ್ಗೆ ಪಾತ್ರರುಲ್ಲೇರು ಅಭಿಜ್ಞಾ ಹೆಗ್ಡೆ SMS ಕಾಲೇಜ್ ಬ್ರಹ್ಮ ಅವರ ವೇದಿಕೆದ ಮಿತ್ತಿಪ್ಪುನಂಚಿತಿನ ಮಾತಿರಿಗ್ಲ ಏನು ಸೊಲ್ಮಿನ ಸಂದೇತ ಮಲ್ತಂದು ಇನಿ 10 ನಿಮಿಷ ಆತೆ ಪಾತ್ರೆ ಪಂಡ 4 ಸಲ ಕೈ ಸನ್ನೆ ಮಲ್ತೇರ 10 ನಿಮಿಷ ಪಾತ್ರಣ ಅಂಡ ನಿಗ್ಲ ಏರ್ಲ ಜತ್ತು ಚೆರ್ಪಂದು ಒಂಜಿ ಜೋರ ಏನೋ ಒಂಜಿ ತಾಟಿ ಕೊರ್ಲೆ ತುಕ ಭಾರತದ ಅರುಣೊಬ್ಜನ ಕೊರಡ ಊರದ ಮಣ್ಣನ್ನು ಸುಗಿತಂದು ಪೂರ್ವ ಕವಿವರೆ ವಿಷ್ಣು ತುಂಗನ ಪೇರದೂರನು ಪುಗರಂದು ಚಾರುತುದೆ ಕಾವೇರಿ ಕಾವಿದ ಸಾರ ಸತ್ಕತಿದು ಕೇಣಂದು ಊರಿಗೆ ಗುರುವಾಯಿನಂಚಿತ್ತಿನ ವಾದಿರಾಜರ ಕಾಲೆ ಮುದಲಿಗ ಬೂರಂದು ಮಳೆ ಮಗಲೆ ಬಾಲೆ ಕುಂಡು ಕುರಪಾರೆ ಬೊಳ್ಳಿ ಗುಂಡದ ಈಸರಗ ಬಾಮಕುಮಾರೆ ನಿಲದಾಂತಿ ಚುವಳನು ಒರಿಪುನ ದೀವೆ ತೆಲೆಪುಲೇನು ಕಳಪಿ ಕಾಣಿಕದ ಬೀರೆ ಪಣ್ಣೊಂದು ಈ ಮಣ್ಣಡ ನಿಲೆಯಾದ ಬತ್ತಿನಂಚಿತ್ತಿನ ವಿಘ್ನಲೇನು ತರ್ತಪಾರವನಂಚಿತ್ತಿನ ಕಡೀರ ಪೂಜದ ಗಣಪತಿ ಅಗಲಿಗ ಸಲ್ಮೆಲನ ಸಂದೇತ ಮಲ್ತಂದು ಗೇಣನು ಕೊರ್ತಿನಂಚಿತ್ತಿನ ನಮ್ಮ ಶಾರದನ ಮಾತೆಗ ದುಂಬತ್ತಿಗೆ ಕೈನು ಮುಗಿಯೊಂದು ಇನಿ ಧಾರ್ಮಿಕದ ನಮ್ಮ ತುಳುನಾಡದ ಧಾರ್ಮಿಕತೆ ಬಗ್ಗೆ ಪೊಲಬು ಮಲ್ಪಡು ಪಂದು ಮಹಮಲ್ಲದ ಒಂಜಿ ರಟ್ಟನೆ ವೇದಿಕೆ ತಿಕ್ಕಂಡು ಎನ್ನ ಪಾಲಗ ಸೊ ಅಂಚಾದು ಯಾನ ಅಗಲಿಗ ನಮ್ಮ ಗೋಕರ್ಣನಾಥೇಶ್ವರ ವಿದ್ಯಾಸಂಸ್ಥೆಗ ತರೆನ ತಗ್ಗಾದ ಸಲ್ಮೆಲಿನ ಸಂದೈತ ಮಲ್ತಂದಲೆ ಬಂದಲೆ ಇನಿ ಪಾಶ್ಚಿಮಾತ್ಯದ ಮರ್ಲಗ ಬುರ್ದು ಇನಿ ಕಾನಗ ಎನ್ನ ಅಪ್ಪೆ ಭಾಷೆನ ಬುರ್ದು ಒಲ್ಪದನ ಆಡಂಬರ ಸಂಸ್ಕೃತಿಗೂ ನಮ್ಮ ಒದ್ದೊಂದು ಪೋಪುನಂಚಿತ್ತಿನ ಪೊರ್ತುಗು ನಮ್ಮ ಸಂಸ್ಕೃತಿ ಸಂಸ್ಕಾರಲು ಒರಿಯೋಡು ಬುಳಿಯೋಡ ಅಂಡ ಅವು ಇಂಚಿತ್ತಿನ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಸಾಧ್ಯ ಇನಿ
ನಮ್ಮ ಈ ಒಂಜಿ ಸಂಸ್ಕಾರ ಸಂಸ್ಕೃತಿನ ಒರಿಪಾವುಡು ಪಂಪಿನಂಚಿತ್ತಿನ ವಿಚಾರದೊಟ್ಟುಗು ಇನಿ ನಮ್ಮ ಅಪ್ಪೆ ತೌಳ ವೇಷನು ಒರಿಪಾವುನಂಚಿತ್ತಿನ ಬೇಲಿನ ಇನಿ ನಮ್ಮರ್ದು ಮಲ್ತೊಂದಿರ್ಲೇರು ಮುಲ್ತು ಕುಲ್ಲಿನಗ್ಲೆಗ ಮಾತ ಒಂಜಿ ಕ್ವಶನ್ ಆದುಂಡು ಅಪ್ಪೆ ತೌಳ ವೇಷನು ಒರಿಪಾವುನಂಚಿತ್ತಿನ ಬೇಲಿನ ಇನಿ ನಮ್ಮರ್ದು ಮಲ್ಪರ ಸಾಧ್ಯನ ಆಪಂದು ಬಂದುಲೆ ಖಂಡಿತ ಸಾಧ್ಯ ದಾಯಗ ಪಂಡ ನಮ್ಮ ಇಲ್ಲಡು ಇತ್ತಿನಂಚಿತ್ತಿನ ಪಿರಿಯಕಲು ನಮ್ಮ ತುಳುವನಾರ್ದ ಕಮ್ಮೆನದ ಬಗೆಟ್ ನಮಕ್ ತೆರಿಯರ್ ಪನ್ನಾಂಡ ಆ ಒಂಜಿ ಇಲ್ಲದು ನಮ್ಮ ತುಳು ಒರಿಪರ ಸಾಧ್ಯ ಅಂಚಾದ ನಮ್ಮ ತುಳುವನಾರ್ದ ಒಂಜಾತು ತುಳು ಒರಿಪರ ಸಾಧ್ಯ ಈ ಒಂಜಿ ಸಾಲು ಪಣ್ಣಗ ಇಂಕ ಪಿರಿಯ ಕಾಲದ ಒಂಜಿ ಕವಿಕಲಿನ ಸಾಲು ನೆನಪಾವೊಂದುಂಡು ಜುಡು ಜುಳು ಪರಪುನ ತುದಿಕುಳೆ ನೀರಿಡು ತುಳುಪಾತಿರ ಸೊರಕೇನೊಂದುಂಡು ಗಿಳಿ ಕೋಗಿಲೆಗಳ ಕಲಕಲರ ಒಟ್ಟು ತುಳು ಪಾರ್ಥನ ಪದ ಮೂಡೊಂದುಂಡು ಪಿಳಿ ಪಿಳಿ ತೂಪಿನ ಪುರಬಾಲೆ ಕಣ್ಣಡು ತುಳು ಬಿರ್ಸಾತಿಕೆ ತೂಚೊಂದುಂಡು ತುಳು ತಲುಪುನ ಪೊಣ್ಣೆಲೆ ಕೆನ್ನೆದ ರಂಗಡು ತುಳುತ್ತ ಪೊರ್ಲು ತುಳುಂಕುಂಡು ತುಳುತ್ತ ಪೊರ್ಲು ತುಳುಂಕುಂಡು ಬಂದಲೆ ಇನಿ ತುಳುನಾರ್ದ ಒಂಜಿ ಧಾರ್ಮಿಕತೆದ ಪೊಲಬುನ ಯಾನ ಪಾತ್ರೆಡು ಪನ್ನಾಂಡ ಈ ಲೇಸನ ಅಟನೆ ಮಲ್ತಿನಂಚಿತ್ತಿನಗ್ಲೆಡು ಯಾನ್ ಒಂಜಾತು ಈ ವೇದಿಕೆದ ದುಂಬುಗೆ ಎನ್ನ ಗೇಣನ ಕೊರ್ಪಡ್ಪಂಡ ಒಂಜಾತು ಗೇಣ ಎನ್ನಡೆ ಇಪ್ಪಡು ಯಾನ್ ಕೊರ್ನ ದುಂಬು ಇನಿ ಒಂಜಾತು ಗೇಣದ ಒಟ್ಟುಗ ಯಾನ್ ಈ ಒಂಜಿ ಚಾವಡಿದ ಮಿತ್ತುಲ್ಲೆ ವಿವಿಧತೆಯಲ್ಲಿ ಏಕತೆ ಇಪ್ಪನಂಚಿತ್ತಿನ ರಾಷ್ಟ್ರ ಇತ್ತುಂಡ ಅವು ನಮ್ಮ ತುಳುವ ನಾಡಿಗೆ ಎಂಚತ್ತಿನ ನಮ್ಮ ಭಾರತ ದೇಶಡು ತುಳುವ ನಾಡ್ದ ಚಿತ್ರಣ ನಮ ತೂದಿಪ್ಪ ನಮ್ಮ ದೇಶಡು ಕಾಶ್ಮೀರದ ಕನ್ಯಾಕುಮಾರಿ ಮುಟ್ಟೆ ಇಪ್ಪನಂಚಿತ್ತಿನ ನಾಡು ಅವು ನಮ್ಮ ಭಾರತಗೆ ಎಂಚಿತ್ತಿನ ನಮ್ಮ ಭಾರತದ ದೇವರ ಕೋಣಿ ಓ ಒಂದು ಕೇಂಡ ನಮಕ್ ತುಳುವ ನೆಲಗೆ ಇಂಚಿತ್ತಿನ ನೆಲಟ್ಟು ಒಂಜಾತು ಹಿನ್ನೆಲೆ ಧಾರ್ಮಿಕ ಹಿನ್ನೆಲೆ ಉಂಡು ಬಂದಲೆ ನಮ್ಮ ತುಳುನಾಡು ಎಂಚ ಸೃಷ್ಟಿ ಆಂಡ್ ಫಸ್ಟ್ ನಮ ತೆರಿಯ ನೋಡು ದಾಯಗ ಪಂಡ ಪರಶುರಾಮ ದೇವಿರು ತನ್ನ ಅಂತ್ಯ ಮಲ್ಪುನ ಪೊರ್ತುಗು 21 ಸತಿ ಭೂಮಿಗೂ ಸುತ್ತದ ಪಾಡ್ದು ಮಾತಾಶಕ್ತಿಯನ್ನ ಮಾತ್ರನ್ನ ನಾಶ ಮಲ್ತದ ಆಯಿ ಬೊಕ್ಕ ಅರೆಗ ತನ್ನ ಪಾಪದ ಒಂಜಿ ಪ್ರಾಯಚಿತ್ತ ಆಪುಂಡುಗೆ ಐಕ್ ಆಗಲ ಆ ಒಂಜಿ ಪ್ರಾಯಚಿತ್ತನ ಮಲ್ಪೋಡು ಪಂದು ಆ ಒಂಜಿ ತಪಸ್ಸನ್ನ ಮಲ್ಪಗೋಸ್ಕರ ಯಾನ ಗೆಂದಿನ ಭೂಮಿ ಅತ್ತಂದೆ ಯಾನ ಬೇತೆ ಭೂಮಿಡು ನೆಲೆಟ್ಟು ಉಂತದು ಯಾನ ಆ ಒಂಜಿ ಪ್ರಾಯಚಿತ್ತ ಮಲ್ಪೋಡು ಪಂದು ಪರಶುರಾಮ ದೇವಿರು ಇತ್ತಿನ ಅಗಲಿನ ಕೈ ತಿತ್ತಿನ ಕೊಡಲಿನ ಸಮುದ್ರಗ ದಕ್ಕ ಹೋಗಿರೆ ಆ ಒಂಜಿ ಸಮುದ್ರದ ಒಂಜಿ ಪಿರಪ್ಪೋದು ಆ ಒಂಜಿ ಕೊಡಲಿ ಬೂರುಂಡಿಗೆ ಅಂಚಾದ ಪರಶುರಾಮ ದೇವಿರ್ನ ಸೃಷ್ಟಿದ ಮೂಲ ಪಂದು ಪಣ್ಣುವೇರು ಆತೆ ಅತ್ತಂದೆ ನಮ್ಮ ಭಾರತೀಯ ಒಂಜಿ ಜನಪದ ಆರಾಧನಾ ಸಂಸ್ಕೃತಿಗೂ ಮಹಾಮಲ್ಲ ಕೊಡುಗಿನ ಕೊರ್ತಿನಕಲು ನಮ್ಮ ತುಳುವ ನಾಡ್ದಕ್ಲು ದೇಶ ವಿದೋಷಡು ಜನ ಮೂಕದ ಮಿತ್ತು ಕೈಟ್ ದೀದ ನಮ್ಮ ತುಳುನಾಡ್ದ ಒಂಜಿ ಸಂಸ್ಕೃತಿ ಅಚ್ಚರಿ ಮಲ್ಪಡಾಂಡ ಏತ್ ಮಿತ್ತಡುಂಡು ನಮ್ಮ ತುಳುನಾಡ್ದ ಸಂಸ್ಕೃತಿ ಪಂಡು ನಮ ತೆರಿಯೋ ನೋಡು ಬಂದುಲೆ ಆತೆ ಅತ್ತು ತುಳುನಾಡ್ದ ಸಂಸ್ಕೃತಿದ ಒಟ್ಟುಗು ನಮ್ಮ ಮಾತಲ ಪತ್ತಪ್ಪೆ ಜೋಕಲ್ಲಕ ಧಾರ್ಮಿಕ ಆಚಾರ ವಿಚೋರಲು ನಮ್ಮ ಮಾತರ್ಲ ಒಂಜಿ ಪಂಪಿನಂಚಿತ್ತಿನ ನೆಲೆಟ್ ನಮ್ಮ ತುಳುವ ನಾಡ್ದು ಒಂಜಾತು ಲೇಸ ನಡಪುಂಡು ಧಾರ್ಮಿಕ ವಿಚಾರದ ಬಗ್ಗೆ ಪಾತ್ರೆಡು ಪಂಡಾಗ ಎಂಕ ನೆನಪುಗ ಬರ್ಪುನು ಭೂತಾರಾಧನೆ ದೈವಾರಾಧನೆ ಬೊಕ್ಕ ನಮ್ಮ ದೇವರನ ಒಂಜಿ ಆರಾಧನೆದ ಒಂಜಿ ವಿಚಾರ ನಾಗರಾಧನೆ ಪನ್ನಗ ನಮ್ಮ ತುಳುವ ನಾಡದ ಜನಕಲು ಪ್ರಕೃತಿ ಆರಾಧಕರಿಗೆ ಎಂಚಿತಿನ ನಮ್ಮ ಪೊರ್ಲ ನಾಡದ ಈ ಪ್ರಕೃತಿಡು ವೇದ ಪುರಾಣ ಕಾಲೊಡದೆ ನಮ್ಮ ನಾಗರಾಧನದ ಒಂಜಿ ಚಿತ್ರಣನ ನಮ್ಮ ತೂವಲಿ ಈ ಚಿತ್ರಣದ ಒಟ್ಟಿಗೂ ನಾಗರಾಧನೆ ಇಂಚ ಪುಟ್ಟುಂಡು ಪಂದ ಕೇಂಡ ಸ್ಕಂದ ಪುರಾಣಡು ಒಂಜಿ ಉಲ್ಲೇಖನ ಉಂಡುಗೆ ಗರುಡಗ್ಲ ವಾಸುಕಿಗ್ಲ ಬದ್ಧ ದ್ವೇಷ ಇತ್ತಂಡಿಗೆ ಆ ಒಂಜಿ ಪೊರ್ತುಗು ಗರುಡಗ ಪೋಡಿದ ವಾಸುಕಿ ಗುಹೇಟು ಪೊದ್ದೆಂಗದು ಕುಲ್ಲದ ಶಿವದೇವಿಯರ್ನ ತಪಸ್ಸನ್ನ ಮಲ್ತಂಡಿಗೆ ವಾಸುಕಿನ ಒಂಜಿ ತಪಸ್ಸಿಗ ಮೆಚ್ಚದ ಶಿವದೇವಿಯರ ವರನ ಕೊರ್ಪರ್ಗೆ ಎನ್ನ ಮಗೆ ಆಯಿನ ಸುಬ್ರಹ್ಮಣ್ಯ ದುಷ್ಟನ ಸಂಹಾರ ಮಲ್ಪೆ ಬೋಡಾದು ಪುಟ್ಟದ ಬರ್ಪೆ ಅಂಚನೆ ಆಯನ ಒಂಜಂಶ ಆದ ದೈವತ್ವದ ವಾಸ್ಕೃತಿ ಒಟ್ಟು ಸೇರ್ದ ಪೂಜನೆ ಯೋಗ್ಯ ಆಪೆ ಪಂಪಿನಂಚಿತ್ತಿನ ವರನ ಕೊರ್ಪುಂಡ್ಗೆ ಆತೆ ಅರ್ಥ ಬಂದುಲೆ ನಮ್ಮ ಗರುಡ ಪುರಾಣಡ್ಲ ಒಂಜಿ ಉಲ್ಲೇಖನ ಉಂಡು ಗರುಡ ಪುಟ್ಟನ ದುಂಬೆ ನಮ್ಮ ನಾಗರಾಧನೆ ನಾಗಪುಟ್ಟುಂಡು ಪಂಪಿನಂಚಿತ್ತಿನ ಉಲ್ಲೇಖ ಅಂಚನೆ ಯಕ್ಷಗಾನದ ಒಂಜಿ ಕತೆಟ್ ನಮ್ಮ ತೂಯೆ ಪಂದಾಂಡ ಕಶ್ಯಪ ಪೊಕ್ಕ ಕದ್ರನ ಒಂಜು ಜೋಕುಲು ನಾಗರ ಆದಿತ್ಯರ್ ಪಂಪಿನಂಚಿತ್ತಿನ ಒಂಜಿ ಉಲ್ಲೇಖನ ಉಂಡು
ಅಂಚನೆ ನಮ್ಮ ಶಿವ ಕೋಟಾಚಾರ್ಯರ ಒಡ್ಡರಾಧನೆ ಒಂಚಿ ಕೃತಿಟ್ಲ ಒಂಚಿ ವಿಷಯನ ಪಣ್ಪೇರು ಸೋಮ ಶರ್ಮ ಬೊಕ್ಕ ತ್ರಿವೇದಿ ದಂಪತಿಲೆಗ ಜೋಕುಲು ಇತ್ಪುಚಿಗೆ ಆ ಒಂಚಿ ಪೊರ್ತುಗಗಲು ನಾಗರನ ಆರಾಧನೆ ಮಲ್ತನ ಜೋಕುಲು ಪುಟ್ಟಿದೆರ್ ಪಣ್ಪಿನಂಚಿತ್ತಿನ ಒಂಜಿ ಚಿತ್ರಣ ಸಹ ನಮ್ಮ ತೂವಲಿ ಎಂಚಿತ್ತಿನ ಪೊರ್ಲದ ತುಳುವ ನಾಡಿಡು ಸಂಸ್ಕೃತಿ ಪಂಡ ಅವು ದೈವಾರಾಧನೆ ಬೊಕ್ಕ ಭೂತಾರಾಧನೆಗೆ ನಮ್ಮ ತುಳುವ ನಾಡ್ದಕ್ಕಲು ದೈವಾರಾಧಕರು ಪಾಪದ ಸಂಸಾರನ್ನು ಬೆರಿಯನ್ ಪತ್ತೊಂಡು ಗಟ್ಟ ಜತ್ತೊಂದು ಸಾರಮಣಿ ದೈವಲು ನೆರೆಲ್ಗ ಬೊಕ್ಕ ನೀರೆಲ್ಗ ಒಂಚಿ ಎಸಲು ತಿಕ್ಕಂಡಿಗೆ ಅಂಚಾದ ನಮ್ಮ ತುಳುವ ನಾಡದ ಅಗಲ ಸೃಷ್ಟಿ ಆಯರ್ಪಂದು ಎಂಚಿತ್ತಿನ ನಮ್ಮ ತುಳುವ ನಾಡ್ರ ಅಬೇತೋ ಲೇಸು ನಡಪುಂಡು ಅಬೇತೋ ಕಾರ್ಯಕ್ರಮ ನಡಪುಂಡು ಅವು ಪತ್ತಪ್ಪೆ ಚೋಕಲು ಒಂಜಪ್ಪೆ ಬಾಲೆಲ ಅದು ಮಲ್ಪುನಂಚಿತ್ತಿನ ಪ್ರಾರ್ಥನೆ ಈ ನುಡಿಟಿಪ್ಪುನ ಮಹಾಮಲ್ಲ ಒಂಜಿ ಸತ್ಯ ಪಂಡ ಅವು ಸೌಹಾರ್ದ ಈ ಊರದ ದೈವ ದೇವಿಯನ್ನ ಕೊಡಿಯಡಿಟ್ಟು ಮಸ್ತ್ ಜಾತಿದ ಕೆಲವು ಮತಕಲಿತ್ತಂಡ ಅಕಲಕಲಿನ ಜಾತಿಗೆ ಸಂಬಂಧಪಟ್ಟದ ಆ ಕುಲಕಸುಬುಲು ಇತ್ತಂಡ ಅವು ಅಕಲ್ನ ಜಾತಿಗೆ ಬೋಡಾಪಿನ ಆ ಒಂದೇ ಪೂರ ಜಾತಿಗಳ ಬೋಡಾಪಿಲಕ್ಕ ಆತಂಡು ಒಂದು ನಮ್ಮ ತುಳುವ ನಾಡ್ದ ಧಾರ್ಮಿಕ ಹಿನ್ನೆಲೆದ ಒಟ್ಟುಗು ಧಾರ್ಮಿಕ ಸಂಸ್ಕೃತಿ ಸಂಸ್ಕಾರದ ಒಟ್ಟುಗು ನಮ್ಮ ಮಾತೆಲ್ಲ ಒಂಚೆ ಪಂಪಿನಂಚಿತ್ತಿನ ವಿಷಯನ ತೋಲಿ ಅಂಚನೆ ನಮ್ಮ ತುಳುನಾಡ್ದ ದೈವರಾಧನೆದ ಒಂಜಿ ಸಾಮರಸ್ಯನ ನಮ್ಮ ತೂವಲಿ ಒತ್ತೆ ಕೋಲ ಪಂಪಿನಂಚಿತ್ತಿನ ಒಂಜಿ ಕೋಲನ ನಮ್ಮ ತೂದಿಪ್ಪ ದಾಯಿಗ ಪಂಡ ಎಂಚಿತ್ತಿನ ನಮ್ಮ ಜಾತಿ ವ್ಯವಸ್ಥೆಡು ಇತ್ತಿನಂಚಿತ್ತಿನ ಸಮಾಜಡು ಇತ್ತಿನಂಚಿತ್ತಿನ ಜಾತಿ ವ್ಯವಸ್ಥೆಡು ಇತ್ತಿನಾಯೆ ಮಿತ್ತ ಜಾತಿದಾಯೆ ಇಚ್ಚಂದಿನಾಯೆ ತಿರ್ತ ಜಾತಿದಾಯೆ ಎಂಚಿತ್ತಿನ ಕಣ್ಣ ನೀರು ಜಪ್ಪಳಾವುನಂಚಿತ್ತಿನ ಕತೆನ ಪಿರಾಡು ಕಟ್ಟದು ಕೊರ್ತಿನಂಚಿತ್ತಿನ ಆರಾಧನೆ ರೂಪ ಪಡೆನವು ನಮ್ಮ ತುಳುವ ನಾಡ್ದ ಒತ್ತೆಕೋಲದ ಒಂಚಿ ಸೌಹಾರ್ದ ಪರಂಪರೆ ದಾದ ಪಂಡ ತಮಿಳು ಬೊಕ್ಕ ಮಲಯಾಳಿ ಬೊಕ್ಕ ತುಳುನಾಡ್ದಕ್ಕಲು ನಮ್ಮ ಬೇತಿ ಅತ್ತು ಮಲಯಾಳಿ ಬೊಕ್ಕ ತುಳುವ ನಾಡ್ದಕ್ಕಲು ಸೌಹಾರ್ದ ಪರಂಪರೆನ ಒಂಜಿ ಸೃಷ್ಟಿ ಮಲ್ತುಂಡವು ಇತ್ತುಂಡವು ನಮ್ಮ ಒತ್ತೆಕೋಲ ಆತೆ ಅತ್ತಂದೆ ನಮ್ಮ ಸೌಹಾರ್ದ ಪರಂಪರೆಗೆ ಒಂಜಿ ಮಾಮಲ್ಲ ಉದಾಹರಣೆ ಕೊರೋಡು ಪಂಡ ಒಂಜಿ ರಡ್ಡು ಉದಾಹರಣೆ ನಿಗ್ಲೇನು ದುಂಬು ದೀವೊಂದುಲ್ಲೆ ನಮ್ಮ ಉದ್ಯಾವರದ ಮಾಡಕು ಪೋಯೆ ಪಂದಾಂಡ ಅಲ್ಪ ನಮ್ಮ ಅರಸ ಮಂಜೇಶ್ನಾರ್ನ ಒಂಜಿ ದೈವದ ನೇಮನ ತೂದಿಪ್ಪರು ಆ ಒಂಜಿ ಪೊರ್ಲದ ಒಂಜಿ ನೇಮದ ಪೊರ್ತುಗು ಅರಸ ಮಂಜೇಶ್ನಾರ್ ನೇಮದ ಒಂಜಿ ಪೊರ್ತುಗು ದೈವ ಮಸೀದಿಗೆ ಪೋಪುಂಡ್ಗೆ ಆ ಒಂಜಿ ಸಂದೇಶ ದಾದ ಕೊರ್ಪುಂಡು ಪಂಡ ನಮ್ಮ ತುಳುದಕ್ಕಲು ಅಂಚನೆ ನಮ್ಮ ಬಟ್ರೆ ನಕಲು ಬೊಕ್ಕ ಮುಸ್ಲಿಂ ನಕಲು ಬೇತೆ ಅತ್ತು ನಮ್ಮ ಮಾತೆರ್ಲ ಒಂಚೆ ಪಂಪಿನ ಚಿತ್ತಿನ ವಿಚಾರನು ನಮ್ಮ ದುಂಬು ದೀಪುಂಡ್ಗೆ ಒಂದು ನೇಮ ಉಂಡತ ಒಂದು ಇತ್ತೆಗಳ ನಡತೊಂದುಂಡು ನನ್ನ ದುಂಬಗಳ ನಡಪುಂಡು ಪಂಪಿನೈಕ ಎಂಕ್ ಒವೇ ರೀತಿದ ಒಂಜಿ ಪೋಡಿಗೆ ಇಜ್ಜಿ ಅಂಚನೆ ಮೂಲಿಗಪುರ ಪಂದು ಆನಿದ ಕಾಲುಡು ಲೆತ್ತೊಂದಿತ್ತಿನಂಚಿತ್ತಿನ ಮುಲ್ಕಿ ಇನಿ ಪ್ರಸಿದ್ಧವಾದಿಪ್ಪುನಂಚಿತ್ತಿನ ಜಾಗೆ ಆ ಜಾಗೆಡೆ ನೆಲೆಯೂರುದು ಉಂತಿನಾರು ಬಪ್ಪನಾರ್ದ ಅಪ್ಪೆ ಉಳ್ಳಾಲ್ತಿನ ಸ್ಟೋರಿ ನಮ್ಮ ಕೇಂಡ ಪಂದಾಂಡ ಅಲ್ಪ ಬಪ್ಪ ಬ್ಯಾರಿ ಪಂಪಿನಂಚಿತ್ತಿನ ಒಂಜಿ ಬೇರದ ಮಾಣಿ ಒಂಜಿ ದಿನ ಬೇರಗು ಪಿದಾಡ್ನ ಒಂಜಿ ಪೊರ್ತುಗು ತನ್ನ ಪಡವುನು ಚಪ್ಪಡಾವಗೆ ಮುಲ್ಕಿದ ಶಾಂಬ ಬಿತ್ತುದಿತ್ತ ಒಂಜಿ ಪಾದೆಗ ಐನ ಪಡವು ಕೊಲ್ತದು ಪಡವು ಅಡೆಗೆ ಉಂತಾದ ನಡಿಗ ಆ ನಂಕ ಕತೆ ಇಂತೆಗ್ಲ ತಿಕ್ಕೊಂಡು ಆತೆ ಅತ್ತಂದೆ ಆ ಪಡವನ ಕೊಲ್ತಿನಂಚಿತ್ತಿನ ಪಾಡಿದ ನೆತ್ತಿರ್ಗೆ ದೊಂಬೆ ನೆತ್ತೆರು ರಟ್ಟರು ಶುರು ಆತಂಡಿಗೆ ಆ ಒಂಚಿ ಪೊರ್ತುಗು ದೇವಿ ನೀದಾದ ಪೋಡಿಯಡ ನಿಕ್ಕ ಆ ಒಂಚಿ ಪಡವನು ಕೊಲ್ತಿನಂಚಿತ್ತಿನ ಆ ಜಾಗೊಡೆ ಎಂಕೊಂಚಿ ದೇವಾಲಯನ ಕಟ್ಟಲ ಪಂದ ಪಣ್ಪೇರ್ಗೆ ಆ ಒಂಚಿ ಪೊರ್ತುಗು ಬಪ್ಪ ಬ್ಯಾರಿ ಕಟ್ಟಿನಂಚಿತ್ತಿನ ದೇವಾಲಯ ಅವೇ ನಮ್ಮ ಬಪ್ಪನಾಡ್ದ ಒಂಜಿ ಉಳ್ಳಾಲ್ತಿ ದೇವಾಲಯ ಅವು ಇನಿಕ್ಲ ನಮ್ಮ ತುಳುವ ನಾಡು ಪ್ರಸಿದ್ಧವಾದುಂಡು ಅಂಚನೆ ಆ ಒಂಜಿ ಬಪ್ಪ ಬ್ಯಾರಿಗೆ ದಾದ ನಮ್ಮ ಒಂಜಿ ಕೊರಡು ಗೌರವ ಆ ಒಂಜಿ ಮಾನಾದಿಗೆ ದಾದ ಕೊರಡು ಅವು ಇತ್ತೆಲ ನಡೆತೊಂಡುಂಟು ಅಂಚನೆ ನಮ್ಮ ಧರ್ಮಸ್ಥಳದ ಮಾಡುಗು ಪೋಯೆ ಪಂದ ಧರ್ಮಸ್ಥಳದ ಒಂಜಿ ದೇವಸ್ಥಾನಗು ಪೋಯೆ ಪಂದಾಂಡ ಅಲ್ಪ ನಮ್ಮ ಜೈನ ಬೊಕ್ಕ ಹಿಂದೂನ ಒಂಜಿ ಸಾಮರಸ್ಯನ ನಮ್ಮ ತೂದಿಪ್ಪ ಕೇವಲ ಒಂದು ಆಚರಣೆ ಅವು ಅತ್ತಂದೆ ಮಾತ ಜಾತಿ ದಕ್ಕಲ ಮಾತ ಧರ್ಮ ದಕ್ಕಲ ನಮ್ಮ ಮಾತೆಲ್ಲ ಒಂಜಿ ನಮ್ಮ ಮಾತೆಲ್ಲ ಪತ್ತಪ್ಪೆ ಚೋಕಲ ಅದು ಉಲ್ಲ ಪಂಪಿನಂಚಿತ್ತಿನ ಇನಿ ನಮ್ಮ ಆಧುನೀಕರಣ ಒಂಜಿ ಮರ್ಲಗು ಬೂರ್ದ ಆ ಒಂಜಿ ಪೊರ್ತುಡು ನಮ್ಮ ತುಳು ನಾಡ್ದ ಸಂಸ್ಕೃತಿ ಸಂಸ್ಕಾರಲು ಮುದೆ ಸೇರೊಂದುಂಡು ದಾಯಿಗೆಯಾನ ಪಣಂದುಲೆ ಪಂಡ ನಮ್ಮ ತುಳುವ ನಾಡು ಇತ್ತ ದೈವಾರಾಧನೆ ನಮ್ಮ ತೂವಲಿ ಅವು ಕೇವಲ ಇನಿ ಸಿನಿಮಾ
ಅದು ಕೋಲ ತೂವೊಲಿ ಸಿನಿಮಾ ಅದು ನಮ್ಮ ದುಂಬುದಿ ಒಂದುಲೇರು ಅವತ್ತು ಪಿರರ್ದ ಕಾಲದ ಒಂಜಿ ನೇಮ ಆವಡು ಕೋಲ ಆವಡು ಪಂಡ ಒಂಜಿ ಭೂತದ ಒಂಜಿ ಕೊಡಿ ಅಡಿಟ್ ಏತೆ ಅಗಲಿಗ ಬಿಸಿ ಟೈಮ್ ಇಟ್ಟಂದಲ್ಲ ಅಗಲ ಪುರ್ಸತ್ ಮಲ್ತೊಂದು ಬತ್ತ ಆ ದೈವದ ಒಂಜಿ ನೇಮನ ಮಲ್ಪುವೆರು ಅಂಡ ಇನಿ ನಮ್ಮ ದೇವರನ ಒಂಜಿ ಉಂದೆಕ್ಕ ಬತ್ತದ ನಮ್ಮ ಕೊಡಿ ಅಡಿಟ್ಟು ಮಲ್ಪೊಡು ಪಂದ ಒಂಜಿ ಕೈ ಮುಗಿವ್ಲಾರ ನಮ್ಮತ್ತ ಪುರ್ಸೋತಿ ಪೂಚಿ ಅಂಚಿನ ಒಂಜಿ ಸೃಷ್ಟಿ ಆತಂಡು ಇನಿ ಒಂಜಾತು ವಿಚಾರನ ನಿಗ್ಲೇನ ದುಂಬು ದೀಪನಂಚಿತಿನ ಪ್ರಯತ್ನನ ಮಲ್ತದೆ ಎನ್ನ ಮಾತೃಭಾಷೆ ಕುಂದಾಪುರ ಕನ್ನಡ ಏನು ತುಳುನಾಡು ಪೊಣ್ಣಾದು ಇನಿ ರಡ್ಡನೇ ಒಂಜಿ ಚಾವಡಿಡೆ ಒಂಜಾತು ವಿಚಾರನ ಕೊರ್ಪುನಂಚಿತಿನ ಒಂಜಿ ಮಾಮಲ್ಲ ಪ್ರಯತ್ನನ ಮಲ್ತದೆ ಅಂಚನೆ ಇನಿ ಈ ಒಂಜಿ ರಡ್ಡನೇ ಎಡ್ಡೆ ವೇದಿಕೆನ ಕೊರ್ತಿನಗಲು ನಮ್ಮ ಗೋಕರ್ಣನಾಥೇಶ್ವರ ವಿದ್ಯಾಸಂಸ್ಥೆ ಅಗಲಿಗೆ ಯಾನು ಸೊಲ್ಮೆನು ಸಂದೈತ ಮಲ್ತಂದು ಪಾತೇನ ವಿಷಯ ತಪ್ಪಿತ್ತಂಡ ಮಾಪು ಮಲ್ಪಡು ಪಂದಕ್ಕೆ ಏನೊಂದು ಎನ್ನ ಪಾತೆಗೆ ಮುಗಿತದ ಚುಕ್ಕಿದಿಪ್ಪೆ ಜೈ ತುಳುನಾಡು ಜೈ ತುಳುಪ ಸಲ್ಮೆಲ್ ಕುಂದಾಪುರದ ಬಾಲೆಯನ್ನು ಗೊತ್ತಾಬುಜಿ ತುಳುನಾಡದ ಬಾಲೆಯೆಂದೇ ತಿರಿವು ಪರಿಪೊರ್ಲುದ ಪಾತ್ರದ ತುಳುನಾಡದ ಧಾರ್ಮಿಕ ಫಲಭೂ ಬನ್ಪಿನ ವಿಷಯ ಅಭಿಜ್ಞಾ ಹೆಗ್ಡೆ SMS ಕಾಲೇಜ್ ಬ್ರಹ್ಮ ಹರೊಂಬೇರು ಪರಿಪೊರ್ಲುದ ಪೊಲ್ಪ ಕೊರಿಯರು ಸೋಲ್ಮೇಲೆ ಪನ್ನೊಂದು ದುಂಬುದ ವಿಚಾರಗೋಷ್ಠಿ ತುಳುನಾಡದ ವಾಸ್ತು ಇಸೆಯಲು ಸನ್ನಿಧಿ SDM ಕಾಲೇಜ್ ಕುಡ್ಲ. ಕಡಲದ ಕರೆ ಗಟ್ಟದ ಪುದೆ ಕಾಡು ಗುಡ್ಡೆ ಪಾಡಿ ಅಡ್ಕ ನಮ್ಮ ತುಳುನಾಡು ಪೊರ್ಲು ತೋಚಿಂಟಲ ತುಳುವೇರ್ನ ಬದುಕು ಬಂಗದನೆ ಏರೊಂದು ಜತ್ತೊಂದು ಕಂಡದ ಪುಣಿಟ್ ಜಾರಂದಿಲಕ್ಕ ಪಜ್ಜದಿ ಒಂದು ತೋಡು ತುದೆ ದಾಂಟೊಂದು ಮರಿಯಾಲದ ವರ್ಷ ತೆಡಿಲು ಮಿಂಚಿ ಗಾಳಿ ಬೊಲ್ಲದ ಬಿರ್ದೊಲ್ಲಿ ಅರೆಗಾಲದ ಉರಿದೊಂಬನು ತಡೆತೊಂಡು ಪ್ರಕೃತಿಡಪ್ಪ ಪೊರ್ಮೊಂದು ಬೆನೊಂದು ನಮ್ಮ ತುಳುವೇರು ಮಾತ ಕಾಲನ ಕರಿಪುವ ಉಂದೇರ್ದಾತ್ರನೆ ನಮ್ಮನ ತುಳುವೇರಿಗೂ ಮಾತೆರೆಗ್ಲ ತಾಕತ್ತು ಬುಳೆಯುಂಡು ಇನ್ಸಿತ್ತಿ ಮಾತ ತುಳುವೇರೇನು ಅಪ್ಪೆಯಾದು ಮಿರಪೇರು ಕೊರ್ದು ತಮ್ಮಲೆಯಾದು ತಾದಿ ತಪ್ಪಂದಿಲಕ್ಕ ತಾಂಕೊಂದು ತನ್ನ ಅಂಗುಷ್ಟನು ಊರುದು ಕಾರ್ಣಿಕದ ಸತ್ಯಳಾದು ಮೆರುಪುನಸಿನ ಮಾತ ಅಮೂರ್ತದ ಚಿತ್ತೊಳೆಗ ಸುರುಕಾದು ನೀಟಪ್ಪ ಅಡ್ಡಬುರೊನ್ವೆ ಮಿತ್ತ ಸಾವಡಿಡು ಒಲಗಾದು ಪುನಂಚಿನ ಎನ್ನ ತಗೆ ತಂಗಡಿ ನಕಲೆ ಅಂಚನೆ ಎನ್ನ ದುಂಬುಡು ಕುಲ್ದು ಪುನಂಚಿನ ಮಾತ ಮಲ್ಲಕಲೆ ಅಂಚನೆ ಎಲ್ಯಕಲೆ ನಿಕ್ಲೆಗ ಮಾತೆರೆಗ್ಲ ಸುರುಕಾದು ಸೊಲ್ಮೆಲೆನ ಸಂದೈತ ಮಂತೊಂದುಲ್ಲೆ ಪಿರಾಕರ್ ದಿಂಚ ತುಳುನಾಡಿಡು ಸಾಗೊಳ್ಳಿಯೇ ಮಲ್ಲ ಬೆನ್ಪಾಟ ತಾರೆ ಬಾರೆ ಕಂಗು ಕಿರೆಂಗು ಇಂಚಿತ್ತಿನವೇ ನಮ್ಮ ಮುಖ್ಯ ಬುಳೆ ಬೆನ್ನಿದ ಬೆನ್ಪಾಟೊಡು ಕೈ ಕೆಸರಾಂಡನೆ ಬಾಯಿಗೂ ಬೆಂಜನ ತಿಕ್ಕುಡು ಅಂಚ ತುಳುವೆರ್ನ ದಿನ ನಿತ್ಸದ ಬದುಕಡು ಬೇಲೆಲು ದಿಂಜ ಬುಲ್ಪುಗೋ ಲಕ್ಕದು ಉದಿಪುನಂಚಿನ ನೇಸರ ದೇವೆರನು ಎದ್ಕೊಂಡು ದೇವೆರೆಗ ಕೈನೋ ಮುಗಿಯೊಂದು ನಮ್ಮ ಮಾತೆರ್ಲ ಬೆನ್ನಿ ಬೆನಿಯರೆ ಬಂದು ಪೋವಂದಿತ್ತಿನಂಚಿನ ಕಾಲವು ಮನದೀದು ಬೆನ್ನಿ ಬೆಂದು ಬಯ್ಯದ ಸುಖ ನಿದ್ರೆಡೆ ಬಚ್ಚಲು ಕರಿತೊಂದಿತ್ತಿನವು ನಮ್ಮ ತುಳುವ ನಾಡಿಡು ಬಂಜರ ಉಂಪಿನ ದಿಂಚ ಬೆನ್ಪುನಂಚಿನ ಅಗೊಳಿ ಮಂಜಣ್ಣನು ತುಯ್ಯ ಪಂದಾಂಡ ನಮ್ಮ ತುಳುವ ನಾಡುದ ಪೊರ್ಲು ಎಂಚಿನವು ಪನ್ಪುನವು ನಮಕ್ ತೆರಿಯೋಡು ನಮ್ಮ ತುಳುವ ನಾಡಿಡು ತುಳುವೆರು ಒವೆಟ್ಲ ಪಿರ ಒರಿದು ಸೇರು ಪ್ರತಿ ಒಂಜೈಟ್ಲ ದುಂಬೆ ಉಲ್ಲೇರು ಕಂಗದ ಮುಟ್ಟಾಲನು ತೆರಕು ಪಾಡುದು ತರ ತಂಪು ದಿವೊಂದಂಚಿನ ಮಿರ್ಸೇರು ನಮ್ಮ ತುಳುವೇರು ಇಂಚಿತ್ತಿ ತುಳುವೇರ್ನ ಇಲ್ಲ ಬಾಕಿಲಿಗು ಐತನಾಯಿನ ಒಂಜಿ ಪೊರ್ಲುಂಡು ಗಾಳಿ ಬರ್ಸ ಸಿಮ ದೊಂಬು ಮಾತೈಕ್ಲ ಅನುಕೂಲ ಆಪಿಲಕ್ಕ ಮನಸ್ಸು ತಂಪು ದೀಪುಲಕ್ಕ ಸೀಕು ಸಂಕಟ ದೂರ ಮಲ್ಪುಲಕ್ಕ ವಾಸ್ತುದ ರೀತಿರೆ ಕಟ್ಟು ನಂಚಿನ ಇಲ್ಲಲು ನಮ್ಮ ಪೊರ್ಲುದ ತುಳುವ ನಾಡಿದ ಇಲ್ಲಲು ದಾರಂದದ ಬಾಕಿಲಿಡು ಕುಸುರಿ ಕೆತ್ತಲೆಲ ಬಾರಿ ಪೊರ್ಲು ಬಡಪತ್ತು ಮಾನಾದಿಗೆ ಸರಿ ಆಂಡಲ ಗುಡ್ಸಿಲು ಬಂದು ಗೊತ್ತಾ ಒಂದಿತ್ತಿಸಿ ಬರಿಕೆದಿಲ್ಲು ಪರಾರಿದಿಲ್ಲು ಬೂಡು ಆರತಂಡೆ ಇಂಚ ಇಲ್ಲ ಇಲ್ಲೆಡ್ಲ ತರತರವಾಯಿ ನಂಚಿನ ಒಂಜಿ ವಿಶೇಷ ಪ್ರಕಾರಲು ತೋಚೊಂದುಪ್ಪುಂಡು ಇಲ್ಲದ ಜಾಲುಡೊಂಜಿ ಗುವೆಲು ಪೊರ್ಲುದೊಂಜಿ ತೊಳಸಿ ಕಟ್ಟೆ ಮಾತ ಇಲ್ಲಡ್ಲ ಒಪ್ಪುಂಡೆ ಕೊಟ್ಯ ಕಿದೆ
ಅಸರುಗು ಪಂದು ಪರಿಯರ ನೀರು ದಿಪ್ಪು ನಂಚಿನ ಗೆಂದ ಸಾರ ಪದ್ಮಕಟ್ಟೆ ಕೈ ಕಂಜಿಲೆಗ ನೀರು ಪರಿಯರ ಪಂದು ಉಪ್ಪು ನಂಚಿನ ಕಲ್ಲ ಮರಾಯಿ ಒಂದು ಮಾತ ನಮನ ಇಲ್ಲದ ಒಂಜಿ ಬಾಗಳೆ ಆದು ಪೋದಿತ್ತಳು ಅನ್ಸಾರ ಒಂದು ಮಾತ ತುಳುವೆರೆ ಇಲ್ಲದ ಪವಿತ್ರ ಜಾಗೋಲು ಪಂದೆ ಪಣೊಲಿ ಅನ್ಸಾಂಡ ನಮ್ಮನ ತುಳುವ ನಾಡದ ಪ್ರತಿಯೊಂಜಿ ಇಲ್ಲಲ್ಲ ನಮ್ಮ ವಾಸ್ತು ಪ್ರಕಾರ ಕಟ್ಟಿದ ತುಳುವ ನಾಡು ವಾಸ್ತು ಪಂಡಿಂಡ ದಾದಾ ಪನ್ಪುನ ಒಂಜಿ ವಿಚಾರನ ತುಳಿತಂದು ಪೋಯ ಪಂದಾಂಡ ಐಕ್ ಸಾರ ಸಾರ ಕಥೆಕಲು ತಿಕ್ಕಡು ಐಟ್ ಮತ್ಸ್ಯ ಪುರಾಣ ಪನ್ಪುನಂಚಿನ ಒಂಜಿ ಪುರಾಣಡ್ ಒಂಜಿ ಕತೆ ಉಂಡುಗೆ ದುಂಬುಗಾನಗ ಅಂಧಕಾಸುರ ಪನ್ಪುನ ರಕ್ಕಸೆ ಇತ್ತೆಗೆ ರಕ್ಕಸೆರು ಪಂಡ ಎಂಚ ಪಂದು ಕೇಂಡ ಅಧರ್ಮನು ಮೆರೆಪಾವೆರು ಧರ್ಮನು ಅಳಿಪಾವೆರು ಪನ್ಪುನಂಚಿನ ಪಾತೆರ ಅಂಚಾದು ಪುನಗ ಧರ್ಮನು ಒರಿಪಾರೆ ಬೋಡಾದು ಈಸರ ದೇವರು ಅಂಧಕಾಸುರ ಪನ್ಪುನ ರಕ್ಕಸನೊಟ್ಟುಗು ಯುದ್ಧಗು ಪಂದು ಪಿದಡುವೆರಿಗೆ ಈ ಪೊರ್ತುಗು ಕಾದಾಡು ನಂಚಿನ ಪೊರ್ತುಗು ಈಶ್ವರ ದೇವರನ ಬೆಗರು ಭೂಮಿಗು ಬೂರುಡುಗೆ ಈ ಬೆಗರು ಭೂಮಿಗು ಬೂರ್ನಂಚಿನ ಪೊರ್ತುಗು ಒಂಜಿ ಮಾಮಲ್ಲ ಭಯಂಕರವಾಯಿ ನಂಚಿನ ರೂಪ ಉದಿಪನ ಆಪುಡುಗೆ ಈ ಭಯಂಕರವಾಯಿ ನಂಚಿನ ರೂಪ ರಕ್ಕಸನ ರೂಪ ಆದುಪ್ಪುಡುಗೆ ಉದಿಪನ ಆಯಿ ನಂಚಿನ ಆ ಒಂಜಿ ಮಾಮಲ್ಲ ಶಕ್ತಿಗ ಬಡವು ಜೋರಾದುಪ್ಪುಡುಗೆ ಅಂಚಾದು ಪುನಗ ತನ್ನ ಬಡವುಡು ಇಡೀ ಬ್ರಹ್ಮಾಂಡನೆ ತಿನುವೆ ಪನ್ಪುನಾತ್ ಬಡ ಉಪ್ಪು ನಂಚಿನ ಆ ಮಲ್ಲ ಶಕ್ತಿನ ತಡೆಯರೆ ಮಸ್ತು ಬಂಗಾಂಡಿಗೆ ಮಾತ ದೇವರ್ಕಳ್ನಕ್ಕಿಲ್ಲ ಸೀದಾ ಬ್ರಹ್ಮದೇವರ್ ನಡೆ ಪೋಪಿರ್ಗೆ ಬೆರ್ಮೆರೆಡು ಪೋದು ಪ್ರಾರ್ಥನೆನು ಮಲ್ಪಿರ್ಗೆ ದೇವರ್ಕಳು ಅನ್ಸನೆ ಬೆರ್ಮೆರೆ ಮಾತೆರ್ಲ ಸೇರ್ದು ಆ ರಕ್ಕಸನ ಮಿತ್ತು ಕುಲ್ಲುವೇರಿಗೆ ಅವಳು ಎಂಚ ಕುಲ್ಲುವೇರು ಪಂದು ಕೇಳ ನಮ್ಮ ಮಾತ ಸರ್ತ ಕುಲ್ಲುದ ಆಂಡ ಅಕಲು ತರತಿರ್ತು ಪಾರ್ದು ಕುಲ್ಲುವೇರಿಗೆ ಬ್ರಹ್ಮದೇವರು ಆ ರಕ್ಕಸನ ನಡುಭಾಗಡು ಕುಲ್ಲುವೇರಿಗೆ ಒರಿನ ದೇಹದ ಪ್ರತಿಯೊಂಜಿ ಭಾಗಡ್ಲ ಇತ್ತಿನಾತ್ ದೇವರ್ಕಳು ಮಾತೆರ್ಲ ಕುಲ್ಲುವೇರಿಗೆ ಅಂಚಾದು ಪುನಗ ಮಾತ ದೇವರ್ಕಳ್ನ ಕೈಟ್ ವಾಸ್ತು ಪನ್ಪುನಾಯ ಒರಿ ಬಂದಿತ ಆತೆ ಅಂಚಾಂಡ ಈ ಪುರುಷನೇ ವಾಸ್ತು ವಾಸ್ತು ಪನ್ಪುನಾಯ ಏರು ಪಂದು ಕೇಂಡ ಒಂಜಿ ರಕ್ಕಸೆ ಪುರಾಣದ ಪ್ರಕಾರವಾದ ನಮ್ಮ ತುಯ್ಯ ಪಂದಾಂಡ ಅಂಚಾಂಡ ವಾಸ್ತುನ ನಮ್ಮ ಇತ್ತೆದಾಯಿಗೂ ಪೂಜೆ ಮಲ್ಪುವ ಪ್ರತಿ ಒಂಜೈಕ್ಲ ವಾಸ್ತು ಪ್ರಕಾರ ಇಲ್ಲ ಕಟ್ಟುಡು ವಾಸ್ತು ಪ್ರಕಾರ ದೇವಸ್ಥಾನ ಕಟ್ಟುಡು ವಾಸ್ತು ಪ್ರಕಾರ ದೈವಸ್ಥಾನ ಕಟ್ಟುಡು ಅಂಚಾದು ಪುನಗ ಬ್ರಹ್ಮದೇವರು ವಾಸ್ತುಗೂ ಒಂಜಿ ವರ ಕೊರ್ಪೆರುಗೆ ಎಂಜಿನ ವರ ಪಂದು ಕೇಂಡ ವಾಸ್ತುಗಿತ್ತಿನಿ ಬಂಜಿದ ಬಡವು ನನ್ನ ದುಂಬುಗು ವಾಂಡಲ ಒಂಜಿ ಹೊಸ ನಿರ್ಮಾಣ ಆಪುನಂಚಿನ ಪೊರ್ತಿತ್ತಂಡ ಅಕಲೆ ನಿಕ್ಕ ದಾದವೆನ ನೈವೇದ್ಯ ಮಲ್ಪುವೆರ ಅವು ನಿನ್ನ ಬಂಜಿದ ಬಡವನು ನೀಗಿ ಸಾವುಂಡು ನನ್ನ ದುಂಬುಗು ಪ್ರತಿಯೊಂಜಿ ಇಲ್ಲಡ್ಲ ವಾಸ್ತು ಪನ್ಪುನಂಚಿನ ನಿನ್ನ ಪುದರಡೆ ಒಂಜಿ ಪುರ್ಲ ಪೊಲಿಕೆದ ನಿರ್ಮಾಣ ಆವಡು ಪನ್ಪುನಂಚಿನ ಇಚಾರನು ಒಂಜಿ ಪುರ್ಲದ ವನನು ಬ್ರಹ್ಮದೇವರು ಅಯ ಕೊರ್ಪೆರ್ಗೆ ಅಂಚಾಂಡ ವಾಸ್ತು ಪನ್ಪಿನಾಯ ಒರಿ ಅಸುರೆ ಅಂಚ ಪಂದು ತುಂಡ ನಮ್ಮನ ತುಳುವ ನಾಡಿದ ವಾಸ್ತುಡು ಅವೇತೋ ವಿಚಾರಲು ಉಂಡು ನಮ್ಮನ ತುಳುವ ನಾಡಿಡು ಉಪ್ಪು ನಂಚಿನ ಪ್ರತಿಯೊಂಜಿ ನಿರ್ಮಾಣಲ ಮಸ್ತು ವಿಶಿಷ್ಟವಾಯಿನ ನಮ್ಮ ತುಳುವ ನಾಡದ ಪ್ರತಿಯೊಂಜಿ ನಿರ್ಮಾಣಲ ನಮ್ಮ ನಂಬೊಲಿಗೆ ಅಂಚಿನ ಹವಾಮಾನಗ ಸರಿ ಸಮಾನವಾದ ಕಟ್ಟುನಂಚಿನ ಕ್ರಮ ನಮ್ಮಡ ಉಂಡು ನಮ್ಮ ತುಳುವ ನಾಡಿದ ಇಲ್ಲದ ಚಾವಡಿದ ಬಗ್ಗೆ ಬಾರಿ ಪೊರ್ಲುಡು ಎನ್ನ ಅಣ್ಣರು ಪಾತೆರಿಯರು ಅಂಚಾದು ಪುನಗ ಪಾತೆರ್ನಂಚಿನ ಇಚಾರನೆ ಪಾತೆರ್ದು ಯಾನ ನಿಕಲ ಪೊರ್ತುನು ಕರಿಪುಜಿ ನಾನು ಮುಖ್ಯವಾಯಿನ ವಿಚಾರ ಅದಾದ ಪಂದಕ್ಕೆ ನಮ್ಮ ಕಟ್ಟುನಂಚಿನ ದೇವಸ್ಥಾನ ಅತ್ತಂಡ ಇಲ್ಲಲು ಮಾತ ನಮ್ಮ ಮೂಡಾಯಿ ದಿಕ್ಕಗ ಮೋರೆ ಪಾರ್ದು ಕಟ್ಟುವ ದಾಯಿಗ ಪಂದು ಕೇಂಡ ಮೂಡಾಯಿಡು ಉದಿಪುನಂಚಿನ ನೇಸರ ದೇವರೇ ಕಿರಣ ಸುರುಕಾದ ನಮ್ಮ ಇಲ್ಲದ ಉಲೈ ಪೊಗ್ಗಡು ನಮ್ಮನ ಮಾತೆರೆಲ್ಲ ಸಂಪುದಿ ವಡು ಪನ್ಪುನಂಚಿನ ಒಂಜಿ ವಿಚಾರ ಉಂಡು ಅಂಚಾದು ಪುನಗನೆ ನಮ್ಮ ಇಲ್ಲಡುಪ್ಪುನಂಚಿನ ಮನೆ ಮನ್ಸಾವುಡು ಮಾತ ದೈವ ದೇವರಲ್ಲೇ ನಮ್ಮ ನಂಬುವ ಈ ಪೊರ್ತುಗಾನಗ ಪುಟ್ಟಿನಂಚಿನ ನೇಸರ ದೇವರೇ ಬೊಲ್ಪು ಸುರುತ್ತ ಕಿರಣ ದೈವ ದೇವೆನ್ನ ಮನೆ ಮನ್ಸಾವುಗು ಬೂರುಂಡು ಪಂದಾಂಡ ನಮನ ಇಲ್ಲ ಕುಟುಂಬ ಸಂಸಾರ ಮಾತ ಎಡ್ಡೆಡೋ ಪೋಪುಡು ಪನ್ಪುನಂಚಿನ ಒಂಜಿ ನಂಬಿಕೆಲ ಉಂಡು ನಮನ ತುಳುವ ನಾಡಿಡು ವಾಸ್ತು ಪನ್ಪುನ ವಿಚಾರಲೆಗ್ ಐತನೆ ಆಯ್ನ ಪುರಾಪುಲು ಉಂಡು ಪ್ರತಿ ಒಂಜಿ ನಿರ್ಮಾಣಡ್ಲ ವಿಶಿಷ್ಟವಾಯಿನಂಚಿನ ವಾಸ್ತುನು ಮಲ್ಪುವ ಪ್ರತಿಯೊಂಜೈಕ್ಲ ವಾಸ್ತು ಪ್ರಕಾರನೆ ಹೊಸ ಹೊಸ ನಿರ್ಮಾಣಲೆನ ಮಲ್ಪುವ ಅಂಡ ಪ್ರತಿಯೊಂಜಿಲ ಐತನೆ ಆಯ್ನ ಪುರಾಪುನು ಪಡೆದುಪುಡು ದುಂಬುದ ಕಾಲದಕ್ಕಲ ಮಲ್ತೊಂದಿತ್ತಿನಂಚಿನ ಪ್ರತಿಯೊಂಜಿ ವಿಚಾರಲೆಗ್ಲ ಇತ್ತೆ ನಮ್ಮ ತುಲಿತಾ ಪಂದಾಂಡ ಐಕು ವೈಜ್ಞಾನಿಕವಾಯಿನ ಹಿನ್ನೆಲೆ ಉಂಡು ಅಂಚೆನೆ ಇತ್ತೆ ಕಟ್ಟುನಂಚಿನ ಪ್ರತಿಯೊಂಜಿ ನಿರ್ಮಾಣಲ ಇಲ್ಲ ಆದುಪ್ಪು ದೇವಸ್ಥಾನ ಆದುಪ್ಪು ದೈವಸ್ಥಾನ ಆದುಪ್ಪು ಒಂಜಿ ವಿಚಾರನು ಪತ್ತೊಂದೇ ನಮ್ಮ ಕಟ್ಟಿದ
ಅನ್ಸಾದು ಪುನಗ ನಮ್ಮ ತುಳುವ ನಾಡದ ಪ್ರತಿಯೊಂದು ವಾಸ್ತು ವಿಶೇಷತೆಗ್ಲ ಒಂದೆರಡು ಒಂಜಿ ಭಿನ್ನವಾದುಂಡು ವಿಭಿನ್ನವಾದುಂಡು. ವಾಸ್ತು ಪನ್ಪುನವು ನಮನ ನಂಬಿಕೆಡು ಒಪ್ಪುನಂಚಿನ ಒಂಜಿ ವಿಚಾರ. ವಾಸ್ತು ಇಜ್ಜಂದೆ ಕಟ್ಟಿನಕಲು ದಾಲ ಮಣ್ಣು ಸೇರ್ದೆರ ಪನ್ಪುನ ಒಂಜಿ ವಿಚಾರಲ ಒಪ್ಪು. ನಮಕ್ ನಂಬಿಕೆ ಒಯ್ತಮಿತ್ತು ಉಂಡ ಅನ್ಸಾದು ಅವು ನಮನು ಒರಿತೊಂದು ಪೋಪುಡು. ನಂಬಿಕೆ ಇತ್ತುಂಡ ಅವು ನಮನು ಕೈ ಪತ್ತುಂಡು, ಇಜ್ಜಿ ಪಂದಾಂಡ ಅವು ನಮನು ಕೈ ಬುಟ್ಪುನ ಸಾಧ್ಯತೆಲ ಉಂಡು. ಕಡಲ ಬರಿತ ನಾಡು ನಮ್ಮ ಪಚ್ಚೆ ಪಚಿರಿದ, ಉಡಲು ದಿಂಜಿನ ಗಟ್ಟಿ ಸೀಮೆಲು ಏತು ಪೊರ್ಲುದ, ಗುತ್ತು ಬರ್ಕೆಲು ನಾಡು ಬೂಡಲು ಅಳಿಯ ಕಟ್ಟಿದ, ಪತ್ತು ಮಂದೆಲು ಒಪ್ಪೊಡುತ್ತಿನ ಕೋಡು ಕಟ್ಟಿದ, ಸುತ್ತ ಮದಿಮಾಲು ಆಸೆ ಬಾಕಿಲು ಚಿತ್ರ ಚಿತ್ರದ, ಸತ್ಯ ದೈವಲೆ ಭೂತ ಚಾವಡಿ ಏತು ಪೊರ್ಲುದ, ಕಿದಿತು ಗೆದ್ದೆರು ಬಾಲ ಕನ್ಸಿಲು ನಲಿಕೆ ಬುಲಿಕಿದ, ಕುದಿತ ಕಂಬಲ ಕೋರಿ ಕಟ್ಟಲ ಬಾರಿ ಬಿಡ್ತದ, ಪುದರು ಪೋಯಿನ ಅಂಕ ಆಯನ ಗೌಜಿಗತ್ತದ, ಮದಪರ ಆವಂದಿ ನೇಮ ತಂಬಿಲ ವಾ ಪೊರ್ಲಿದ. ಪನ್ಪುನಂಚಿನ ಕವಿತೆದ ಸಾಲನ ಪನೊಂದು ಎನ್ನ ಈ ಒಂಜಿ ಗೋಷ್ಠಿಗ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೆ ಏನನು ಈ ಒಂಜಿ ಪೊರ್ಲ ಚಾವಡಿಗಲ್ಲೆತ್ತದು ಇದು ಪೊರ್ತು ಎನ್ನ ಪಾತೆರನ ಕೆಂಡಲು ನಿಕಲ ಬಂಜಿಡು ಬಡವು ಇತ್ತುಂಡಲ ಯಾನು ಪನ್ಪುನಂಚಿನ ರಡ್ಡು ಪಾತೆರನ ಕೆನ್ನೇಕ್ ನಿಕ್ಲೆಗ ಮಾತೆರಿಗ್ಲ ಉಡಲು ದಿಂಚಿನ ಸೊಲ್ಮೆಲನ ಸಂದೈತ ಮಂತೊಂದು ಪ್ರತಿಯೊರಿಯಗ್ಲ ಯಾನು ಪಾತೆರಿನಂಚಿನ ಇಚ್ಚಾರಡು ಓಲಾಂಡಲ ತಪ್ಪಿತ್ತುಂಡ ಅವೆನು ಬಂಜಿ ಪಾಡೊಂದು ಮಾಪು ಮನ್ಪುಲೆ ಪಂದು ಎನ್ನರ್ದು ಮಾಪು ನತ್ತೊಂದು ಮಾತೆರಿಗ್ಲ ಸೋಲೊಯ್ತು ಸೊಲ್ಮೆಲನ ಸಂದೈತ ಮಂತೊಂದು ಲೆ ಸೊಲ್ಮೆಲು ಬರೀ ಪೊರ್ಲುದ ತಿರ್ಲದ ಪಾತೆರ ಪಂಡರು ಖಂಡಿತವಾದ ಬಡವಿತ್ತುಂಡಲ ಈರ್ನ ಪಾತೆರದ ಜೋಡನಡು ಬರ್ಲ ರೀತಿದ ಅರ್ಥ ಇತ್ತು ಆ ಕೇನ್ನಗನೆ ನಮಕ್ ಮಾತೆರೆಗಳ ಬಡವು ಬೋಪಿನ ಅಂಚಿನ ವಿಶೇಷ ಕ್ಷಣನ ಉಂಡುವಂತರು ಬರೀ ಪೊರ್ಲುದ ಪಾತೆರಗು ಸೋಲ್ಮೇಲೆ ಬಂದೊಂದು ತುಳುನಾಡದ ವಾಸ್ತು ವಿಷಯಲು ಸನ್ನಿಧಿ ಎಂಬೇರು ಪಾತೆರೆಯರು SDM ಕಾಲೇಜು ಕುಡ್ಲ ಇತ್ತೆ ಮುಕ್ಲ ಮಾತೆರೆಗಳ ಸೊಲ್ಮೇಲು ಸಂದಾವಡೊಂದು ವಿದ್ಯಾರ್ಥಿ ಗುರುಕಾರ್ಮೇರಾಯನಂಚಿನ ಶ್ರೇಯಸ್ ಉಂಬೆರಡ ಕೇನಂದುಲ್ಲ ತುಳು ಸಂಘದ ವಿದ್ಯಾರ್ಥಿ ಗುರುಕಾರಾಯನಂಚಿನ ಶ್ರೇಯಸ್ ಉಂಬೆರಡ ಕೇನಂದುಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಮಾತೆರೆಲ್ಲ ಈ ಲೇಸ್ ಮೋಕೆದು ಎದುಕೊನ್ನ ಕಾಲೇಜ್ದ ಜೋಕಲೇನ ವಿಚಾರ ಗೋಷ್ಠಿಡ್ ತುಳುನಾಡ್ದ ರಾಜಮನೆತನದ ವಿಷಯ ಕುರಿತು ಪಾತೆರ್ನ ಪ್ರೀತಮ್ ನಾಯಕ್ ನಿಟ್ಟೆ ಯೂನಿವರ್ಸಿಟಿದ ವಿದ್ಯಾರ್ಥಿಗೆ ಎಂಕಲ್ನ ಕಾಲೇಜ್ದ ಅಂಚನೆ ಸೇರ್ದಿನ ಮಾತೆರ್ಲ ಪರವಾದ ಸೊಲ್ಮೇಲು ಸಂದೇತ ಮಂತು ಅಂಚನೆ ರಡ್ಡನೆ ವಿಚಾರ ತುಳುನಾಡದ ಧಾರ್ಮಿಕ ಪೊಲಬು ಪನ್ಪಿನ ವಿಷಯದ ಕುರಿತು ಪಾತೆರ್ನ ಅಭಿಜ್ಞಾ ಹೆಗ್ಡೆ SMS ಕಾಲೇಜ್ ಬ್ರಹ್ಮಾವರ ವಿದ್ಯಾರ್ಥಿಗೆ ಎಂಕಲ್ನ ಕಾಲೇಜ್ದ ಅಂಚನೆ ಸೇರ್ದಿನ ಮಾತೆರ್ಲ ಪರವಾದ ಸೊಲ್ಮೇಲು ಸಂದೇತ ಮಂತೊಂದು ಅಂಚನೆ ಮೂಚನೆ ವಿಚಾರ ತುಳುನಾಡದ ವಾಸ್ತು ಇಸೆಸಲು ಪನ್ಪಿನ ವಿಷಯದ ಕುರಿತು ಪಾತೆರ್ನ ಸನ್ನಿಧಿ SDM ಕಾಲೇಜ್ ವಿದ್ಯಾರ್ಥಿಗೆ ಎಂಕಲ್ನ ಕಾಲೇಜ್ದ ಅಂಚನೆ ಸೇರ್ದಿನ ಮಾತೆರ್ಲ ಪರವಾದ ಸೊಲ್ಮೇಲು ಸಂದೇತ ಮಂತೊಂದುಲ್ಲೆ ಈ ಲೇಸನು ಪೊರ್ಲ ಕಂಟಡು ಅಟ್ಟಣೆ ಮಲ್ಪರೆ ಸಹಕಾರ ಮಲ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಶ್ರೀ ಗೋಕರ್ಣನಾಥ ಕಾಲೇಜ್ ಆಡಳಿತ ಮಂಡಳಿ ಸದಸ್ಯರಿಗೆ ಶಿಕ್ಷಕೇತರ ಸಂಘದ ಮಾತೆರೆಗ್ಲ ಸೊಲ್ಮೇಲು ಕಡೇಕಾದ ಈ ಲೇಸಿಡ್ ಪಾಲು ಪಡೆಯಿನ ಶ್ರೀ ಗೋಕರ್ಣನಾಥೇಶ್ವರ ಪದವಿ ಕಾಲೇಜ್ ಬೊಕ್ಕ B.Ed ವಿಭಾಗದ ಮಾತಾ ವಿದ್ಯಾರ್ಥಿಲೆಗ್ ಉಡಾಲ್ದಿಂಜಿ ಸೊಲ್ಮೇಲು ಸಂದೈತ ಮಂತೊಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಸೋಲ್ಮೆ ಸಂದಾಯಿನಂಚಿನ ಶ್ರೇಯಸ್ ಮೇರೆ ಇರೆಗ್ಲ ಸೋಲ್ಮೇಲು ಪನ್ನೊಂದು ಇತ್ತೆ ಒಣಸದ ಪೊರ್ತು ತುಳುನಾಡದ ತಿನಿಸುಲು ಮಾತ ಇತ್ತು ನಂಚಿನ ಒಣಸು ಇರೆಟ್ಟು ಒಣಸು ಅನ್ಪಿನಂಚಿನ ಒಣಸು ತುಳುನಾಡು ಪಂಡ ಇರೆಟ್ಟು ಒಂಜೊಂಜೆ ಬಲಸಂದು ಪೋಪೇರು ಆ ಬಲಸು ನಂಚಿನ ಮಾತ ರೀತಿ ನಂಚಿನ ತಿನಿಸುನು ಬಂಜಿ ನೆಲ್ಕೆ ತಿನ್ನೊಂದು ಆ ಪೊರ್ಲುದ ಒಣಸದ ಕುಸಿಟು ನಿಕ್ಲ ಮಾತೆರ್ಲ ಪಟ್ಟೊನ್ಲೆ ಪನೊಂದು ಮೂಜಿಗಂಟೆ ಪೊರ್ತುಡು ತುಳುನಾಡದ ಸಂಸ್ಕೃತಿಲೇನು ಪೊಲಪು ಕೊರ್ಪಿನಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಜಿಗಂಟೆ ಪೊರ್ತುಗು ಮಾತೆರ್ಲ ಪಿರೋರ ವೇದಿಕೆದ ದುಂಬುದ ಆಸನಡು ನಿಕ್ಲ ಮಾತೆರ್ಲ ಆಸನರಾದು ಪೊರ್ಲುದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತೂಲೆ ಪನೊಂದು ಬತ್ತಿನಂಚಿನ ಮಾತೆರೇತ ಬಿನ್ನಿರೆಗಳ ಸೊನ್ಮೆ ಸಂದಾವುದು ಎಡ್ಡೆ ರೀತಿದ ತುಳುನಾಡದ ತಿನಿಸುಲು ತುಳುನಾಡದ ಬೇತೆ ಬೇತೆ ರೀತಿಯಂಚಿನ
ಒಣಸುಲುಂಡು ಆ ಒಣಸನ್ನು ತಿನ್ಬಿನ ಮೂಲಕ ಬಾದು ಖುಷಿನ ಪಟ್ಟೊನ್ಲೇ ಪನೊಂದು ಸೋಲ್ಮೆಲು.